ಕನ್ನಡ ಪ್ರಾಧ್ಯಾಪಕರು, ಶ್ರೀ ಕ್ಷೇತ್ರ ಒಡಿಯೂರು ತುಳುಪೀಠದ ಸಂಚಾಲಕರು ಇರೆಲ್ಲ ಮೋಕೆಡೆಲೆತ್ತು ಕೊಂಡಾಡೋದಿಲ್ಲ. ಅಂಚನೆ ನನ್ನೊರಿ ಬಿಲ್ಲಿರು ಸಿರಿ ರಾಜೇಂದ್ರ ಪ್ರಸಾದ್ ಎಕ್ಕರ್, ಪುಗಾರ್ತದ ನಿರೂಪಕರು ಇರೆಲ್ಲ ಮೋಕೆಡೆಲೆತ್ತು ಕೊಂಡಾಡೋದಿಲ್ಲ. ಇನ್ನಿತ ಬೂಕು ಬಿಡುಗಡೆ ಬೊಕ್ಕ ಬೂಕದ ಪೊಲಬು ಇಲೀಸ್ ನಡಪಾದ ಕೊರಿರುಪುನಂಚಿನ ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ, ಸಾಹಿತಿ ಬೊಕ್ಕ ನಿವೃತ್ತ ಪ್ರಾಧ್ಯಾಪಕರು ಶ್ರೀಮತಿ ರಾಜಶ್ರೀ ಟಿ ರೈಪೆರ್ಲ, ತುಳು ಸಂಶೋಧಕಿಯರು ಬೊಕ್ಕ ಸಾಹಿತಿ ಶ್ರೀಮತಿ ವೀಣಾ ಟಿ ಶೆಟ್ಟಿ, ನಿವೃತ್ತ ಮಹಾಪ್ರಬಂಧಕರು ಎಂಆರ್ಪಿಎಲ್ ಕುಡ್ಲ, ಶ್ರೀ ರಘು ಇಡ್ಕಿಲು, ಸಾಹಿತಿ ಬೊಕ್ಕ ಉಪನ್ಯಾಸಕರು ಶ್ರೀಮತಿ ಅಕ್ಷಯ ಆರ್ ಶೆಟ್ಟಿ, ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ಸಾಹಿತಿ ಬೊಕ್ಕ ಉಪನ್ಯಾಸಕರು. ನಿಗಲ ಮಾತಿರೆಲ್ಲ ಮೋಕೆಡು ಲೇಸ್ದ ಚಾವಡಿಗೆ ಲೆತ್ತು ಕೊಂಡಾಡೋದಿಲ್ಲ. ತುಳು ಬಾಸೆ ಮಿತ್ತರ ಮೆನ್ಕೊಡು ತುಳುವಪ್ಪಿನ ಮೋನೆಡು ಗೆಲುಮಿನದ ಮುಗುರು ತೆಲಿಕೆ ಕನೋಡು ಪನ್ಪಿನ ಉಡಲ್ದಾಸೆ ದಿಯೊನ್ನ ಗೀತಾ ಲಕ್ಷ್ಮೀಶ್ ಪನ್ಪಿನ ತುಳುವಪ್ಪೆನ ಮಟ್ಟೆಲ್ದ ಮೋಕೆದ ಮಗಲು ತುಳುವಪ್ಪೆನ ಸೇವೆಗಾದ ಕರಿನ ವರ್ಷ ಸುಗ್ಗಿ ಐನು ಪೋಪುನ ಕೊಡಿಪಾಯ್ನ ಬರವುದ ಕೊಡಿಪುದ ಬಲ ಅವ್ವೆ ತುಳುವೆರೆ ಕಲ ಊರು ಪರವುಡುತ್ತಿನ ಅವೇತು ಅವತ್ತಂದೆ ಪರದೇಶುಡುಪ್ಪುನ ನಮ್ಮ ನೆಲತ ತುಳು ಬರವುಗಾರರೇನು ಒತ್ತಟ್ಟು ಮತ್ತೊಂದು ಪುದರು ಪುಗಾರ್ತಿದ ಸಾಹಿತಿಲೇನ ಬೆರಿಬಲ ತೊಟ್ಟುಗು ಸಾಮಾಜಿಕ ಜಾಲತಾಣನಿ ತುಳುವೆರೆ ಕಲತ ಚಾವಡಿ ಮತ್ತೊಂದು ಈ ಒಂಜಿ ವರ್ಷಡು ತುಳು ಬರವುದ ಬೇತೆ ಬೇತೆ ಪ್ರಕಾರೊಲೆದ ಬುಲೇನು ಬರವುಗಾರರನ ಗೇನೊಡ್ದು ದೆತ್ತದು ಉಮೇದಿ ದಿಂಜಾಯರೆ ವಾರ ವಾರ ಪಂತನು ಅಟ್ಟಣೆ ಮಂತದು ಇನಾಮು ಗೆಂದಿನ ಕ್ಲೇದು ಬರವುಲೇನು ಪತ್ರಿಕೆಡು ಅಚ್ಚಿ ಮತ್ತೊಂದು ಪಣವುದ ಇನಾಮುನು ಕೊರೊಂದು ಬತ್ತೇರು. ಈ ಒಂಜಿ ವರ್ಷದ ಲೇಸ್ಟ್ ತುಳುವೆರೆ ಕಲತ ಬರವುಗಾರರನ ಬೆನ್ನಿದ ಬುಲೆಗ್ ಮಸ್ತಿರಿದ ರೂಪ ಕೊರ್ದು ಇನಿ ಐನು ಬಿಡುಗಡೆ ಮತ್ತೊಂದು ತುಳು ಸಾಹಿತ್ಯ ಲೋಕವು ವಿಶೇಷವಾಯಿನ ಕೈ ಕಾಣಿಕೆ ಕೊರ್ಪಿನಂಚಿನ ಎಡ್ಡೆ ಏಳೆಗಳಿಗೆ ಐಟಲ ವಿಶೇಷವಾದ ಬರೋದಕ್ಕೆ ಶಾರದೆ ನೆಲೆ ಐನ ಪುಣ್ಯತಲ ಬರವು ಸರುವುದ ನೆಲಟು ತುಳುವೆರೆ ಕಲತ ಈ ಲೇಸ್ ಅಟ್ಟಣೆ ಆವೊಂದುಂಡು ಪನ್ಪಿನವೇ ನಮ್ಮ ಯೋಗ ಭಾಗ್ಯ. ಅಂಚಾದು ಸುರುಕಾದ ತುಳುವಪ್ಪೆನ ಪಾದನು ಪರಡೊಂದು ಸೇದಿ ಬಿನ್ನೆರೆನು ಮೋಕೆಡಿಯದುಕೊಂಡು ಮಾತಿರೆಲ್ಲ ನಾನು ನಟ್ಟೊಂದು ಲೇಸ್ ಗಾದಿ ಆವೊಂದುಲ್ಲ. ನಮ್ಮನ ಮಾತಿನೆಲ್ಲ ರಚನೆದ ಬೆಪ್ಪು ಸೆರಂಗಡು ತರ್ಕದು ತಾಂಗದು ಮಾನವು ನಂಚಿನ ತುಳುನಾಡದ ಮಾತ ದೈವ ದೇವರಿಗೆ ತರೆ ತಗ್ಗಾದ ಬೆರಿ ಬಗ್ಗಾದು ರಡ್ಡು ಕೈ ಗೋಡಿಯಾದು ಸುರುತ ಸುಗಿಪು ಸಂದಾವು ನಂಚಿನ ಪೊರ್ತು ಒಂದು ತುಳುವೆರೆ ಕಲದ ಬದುಕೆರೆ ನಂಚಿನ ವಿನಂಬು ಮೇರೆನ ಮೋಕೆಡು ಲೆತ್ತೊಂದುಲ್ಲೆ ದೇವರೆ ಸುಗಿಪುಗಾದು. ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸುಲ್ಮೆ ಸಂದವೆ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸುಲ್ಮೆ ಸಂದವೆ ತುಳುವೆರೆ ನಾಡಿಡು ಮಧುರುದ ಬೂಡಿಡು ತುಳುವೆರೆ ನಾಡಿಡು ಮಧುರುದ ಬೂಡಿಡು ಬೆಳಗುನ ಸ್ವಾಮಿ ಕಾಪುಯಿಯೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸುಲ್ಮೆ ಸಂದವೆ ಮಧುವಾಹಿನಿದ ಪಡ್ಡಾಯ್ ಕರೆಟ್ಲಾ ಈಶ್ವರ ದೇವರ ಕುಲ್ದಿ ಗುಡಿಟ್ಲಾ ಮಧುವಾಹಿನಿದ ಪಡ್ಡಾಯ್ ಕರೆಟ್ಲಾ ಈಶ್ವರ ದೇವರ ಕುಲ್ದಿ ಗುಡಿಟ್ಲಾ ತೆಂಕೈ ದಿಕ್ಕುಗ್ ಮೋನೆನ ಪಾಡದು ಕುಲ್ದಿನ ಲೋಕದ ಮಾಮಲ ಶಕ್ತಿಯೇ ನಂಬಿನ ತರಕಲ ಸರಿಂಬುನು ಸೇರಾದ ಕೊರ್ಪಿನ ಗಣದುಲ್ಲಯ ಈ ಮೋಕೆಡುಲಿದ ಅಭಯ ಕೊರ್ಲ ಮುಗಿದು ಸಾರ ಸೊಲ್ಮೆ ಸಂದವೆ ಸೊಲ್ಮೆ. ಪಟ್ಟಣ ದೆಕ್ಕೆರೆ ನೀರು ಕೊಟ್ಟು ಚಾವಡಿಡು ಮಣೆ ಪಾಡ್ದು ಕುಲ್ಲಾದು ಮೂಕಿ ಜೋಕಿದ ಪಾತ್ರೆಡು ಎದುಕೊನ್ನವೇ ತುಳುವೆರೆ ಕಟ್ಟುಮಟ್ಟು. ಆ ಕಟ್ಟಿದ ಬೆಲೆ ಕೊರಂದು ತುಳುವೆರೆ ಕಲದ ಮತ್ತರ್ಮೆಗ್ ನನ್ನ ಲಾತು ಪೊರ್ಲ ಪೊಲ್ಸು ಏರ್ಕಾಯಿ ನಂಚಿನ ತುಳುವ ನಾಡದ ಐಸಿರದ ಬೊಳ್ಳಿಲೆಗು ಉಡಲು ಉಡಲ್ದ ಉಜ್ಜಾಲ್ಡು ಕುಲ್ಲಾದು ಮೋಕೆದ ನುಡಿ ಪುರ್ಪದ ಸಲಪಾರದ ಎದುಕೊನ್ನಂಚಿನ ಪೊರ್ತು ಒಂದು ಆಯ್ತ ಒಟ್ಟುಗು ಒಂಜಿ ವರ್ಷ ದಿಂಜಿನ ತುಳುವೆರೆ ಕಲ ಪಲ್ಪಿನಂಚಿನ ಪುರುಬಾಲೆ ಬರವುದ ಜಾಲ್ಡು ನಡತು ಬತ್ತಿ ತಾದಿದಂಚಿ ವರ ಪಿರ ತಿರುಗದ ತೂಪುನಂಚಿನ ಪೊರ್ತು. ತುಳುವೆರೆ ಕಲತ ಗುರ್ಕಾರ್ದಿಯಾದ ದಿನ ನಿಚ್ಚಲ ಕಲಕಾದ ಪೊರುಂಬಿನ ಗಟ್ಟಿಗೆದಿ ಅಪ್ಪೆಯಾದ ತುಳುವೆರೆ ಕಲನ ತನ್ನ ಸೆರಂಗಡ ಮಾನಾಯಿನಂಚಿನ ಅಮ್ಮ ಗೀತಮ್ಮ ಬಲೆ ಪಾತ್ರದ ಕಟ್ಟಿಗೆ ಸುರುತ ಮದಿಪು ಸಂದ ಒಂದು ಬತ್ತಿ ಬಿನ್ನೆರಿನ ಮೋಕೆಡೆ ಎದುಕೊಲ್ಲೆ ಅಂತ ಬಿನ್ನಪ್ಪ ಅಂತಂದಲ್ಲೇ. ಸುರುಕಾದ ಅರ್ಕದ ತರ್ಕದ ಮಾನಾಯನ ಅಪ್ಪೆ ಮಟ್ಟಲು ಭೂಮಿ ಅಪ್ಪೆ ತುಳುವಪ್ಪೆಗು ಕುಡ್ಯ ಪಾಡೊಂದು ಸರ್ವ ವಿಘ್ನನು ತಟ್ಟು ಪಾರಾವನಂಚಿನ ಆನೆ ಮೊಣೆದ ಸ್ವಾಮಿ ಬಾಮಕುಮಾರನು ಉಡಲ್ಡ ಸುಡಿತಂದು ಗೇನದ ಅದಕ್ಕ ನಿಚ್ಚ ನಂದಲ ಅಪ್ಪೆ ಸರಸ್ವತಿನ ಉಡಲ್ಡ್ ಭಕ್ತಿಡು ಅರಿನ ನೆನವರಿಕೆ ಮಲ್ತೊಂದು ಬೈದಿನ ಬಿನ್ನೆರೆಗು ಮೋಕೆದ ಇಷ್ಟೆರೆಗು ಮಿತ್ರೆರೆಗು ಎದುರುಡುಪುನ ಮಾನ್ಯರೆಗು ಮಾತೆರೆಗ್ಲ ಮೋಕೆದ ಕೊಡ್ಯನ. ತುಳುವೆರೆ ಕಲ ಮಾರ್ಚ್ 11 ಒಂಜಿ ವರ್ಷ ಆಪುಂಡು. ಜೈ ತುಳುನಾಡು ಸಂಘಟನೆಡ್ ಯಾನ್ ಒಂಜಿ ಕೊರೋನಾ ಸಮಯಡ್ ಲಿಪಿನ ಕಲ್ತೆ. ಲಿಪಿ ಕಲ್ತ ಆದ ಒಂಜಿ ಆಯ್ತ ಬಗ್ಗೆ ಲಿಪಿನ ಕಲ್ಪವನಂಚಿನ ಒಂಜಿ ಕಲ್ಪಾದಿಯಾದ ಯಾನು ಸುರುಕು ತುಳುವಪ್ಪೆನ ಚಾಕಿರಿಗಿಂದ ಜತ್ತಿನಾಲು ಬಾರಿ ಇಷ್ಟಡು ಜತ್ತಿನಾಲು ಆಕಸ್ಮಿಕವಾಯಿನ ಒಂಜಿ ಪರಿಚಯ ರಾಜೇಂದ್ರ ಸರ್ ಆರು ದುಂಬೆ ಪರಿಚಿತ ಬಟ್ ಸಾಹಿತ್ಯ ಕ್ಷೇತ್ರಗೆ ನಾನು ಎದುಕೊಂದಿನಾರು ಇಂಕ ಆ ಒಂಜಿ ಶಕ್ತಿ ಉಂಡು ಒಂದು ಬಂದು ತೊಜಪಾದ ಕೊಡ್ತಿನಾರು ರಾಜೇಂದ್ರ ಪ್ರಸಾದ್ ಎಕ್ಕಾರು ಐದು ಬೊಕ್ಕ ಏನ ಬಾರಿ ಎಯ್ಯ ಒಂಜಿ ಜರ್ನಿ ಪನೊಳಿ ನಮ್ಮ ಸಾಹಿತ್ಯ ಒಂಜೆಟ್ ಅಂಡ ತುಳುವಪ್ಪೆನಗ್ ಚಾಕಿರಿ ಮಲ್ಪೊಡು ತುಳು ಭಾಷೆಗೆ ಮಾನಾದಿಗೆ ಕೊರಡು ಪನ್ಪಿನ ಒಂಜೇ ಒಂದೇಟ್ ತುಳುಟು ಆಯ್ನಾತ್ ಸಾಹಿತ್ಯ ಆವಡು ಬಾಕಿತ ರೀತಿಡ್ ತುಳು ಲಿಪಿ ಆವಡು ಅಂಚ ಒಂಜಿ ಕಜ್ಜ ಆವಡಂಡ ನನಾತ್ ಜನನ ಒಟ್ಟು ಮಲ್ಪೊಡು ಸಾಹಿತ್ಯ ಸೇವೆ ತುಳುಟು ಮಸ್ತ್ ಸಾಹಿತ್ಯ ಸೇವೆ ಮಲ್ತಂಡ ಅವು ಏತ್ ಶೆಡ್ಯೂಲ್ ನಮ್ಮದಾದ ಪಾರ ಪೊಂಬಾಟ ಮತ್ತು ಐಕ್ ಅವು ಒಂಜಿ ತಾಂಗಾದ ಬರ್ಪಣ ಪನ್ಪಿನ ಒಂಜಿ ನಿಲೇಟ್ ಯಾನ ಒಂಜಿ ಜೈ ತುಳುನಾಡು ಸಂಘಟನೆ ಒಂಜಿ ಇನ್ಸ್ಪಿರೇಷನ್ ಅಕಲ ಒಂಜಿ ಎಂಚಿನ ಮೌಲ್ಯಯುತವಾಯಿನ ಒಂಚಿನ ಪೊಂಬಾಟದಾದಂಡು ಐಟೆ ಒಂಜಿ ಭಾಗ ಆದ ಯಾನು ಸಾಹಿತ್ಯ ಒಂದೇನು ತುಳುವೆರ ಕಲಾ ಪಂದು ಸಾಹಿತ್ಯ ಒಂಜಿ ಸಂಘಟನೆ ಮಲ್ತೊಂದೆ ಒಂಜಿ ವರ್ಷ ಮಾರ್ಚ್ಗೆ ಆತಂಡು ಒಂದೇಟು ಉಪ್ಪುನಕುಲು ಏನನ್ನ ಸೇರ್ದು ಏನ್ ಪಂಡ 3 ವರ್ಷ ಬಂದು ಮಾತ ಎಯ್ಯಾಕುಲು ಉಲ್ಲೇರು ಕುರು ಪಜ್ಜೆ ಬಣ್ಣ ಕುರುಬಾಲದ ಪಜ್ಜೆ ಮಾತರೆ ಕುರುಬಾಲದ ಪಜ್ಜೆ ನಾಗ ಅಪ್ಪಗ ಒಂಜಿ ನಮಕ್ ತಾನ್ ಬಲ ತಾನ್ ಬಲ ತಾನ್ ಬಲ ಪನ್ಪಿನಕ್ಲು ಒಂಜಿ ಹಿರಿಯರ್ ನಕ್ಲು ಬೋಡು ಅಂಚ ಬಂದು ನಮ್ಮ ಗೌರವದ ಸಲಹೆಗಾರರಾದ ನಮ್ಮ ಹಿರಿಯ ಕಲ ಆಯನ ಸದಾನಂದ್ ನಾರಾವಿ ಬಕ್ಕ ನವೀನ್ ಸರ್ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ಕಾವಿ ಕೃಷ್ಣದಾಸ್ ಮುದ್ದು ಮೂಡುಬೆಲ್ಲೆ ಸರ್ ಅಂಚ ಸುಮಾರು ಜನ ಹಿರಿಯರು ಎಂಕೆಲೇನು ಆ ತಾನ್ ಬಲ ತಾನ್ ಬಲ ಪನ್ಪಿನ ಉಮೇದು ಪುಟ್ಟವನ ಇಂಚಿನ ಕೆಲಸ ಮಲ್ದೇರು ಅವು ಅಕುಲು ಮಲ್ತದೇರು ಎಂಕಲ ಉಂಟು ತೂತೇರು ರಾಜೇಶ್ ಕಾವಡು ವಿಜಯ್ ಕಾವಡು ಪೂರ ಒಟ್ಟಿಗಿತ್ತದೆ ಒಂಜಿ ವರ್ಷದ ಎಂಕಲ್ನ ದಾದ ಬೆಳವಣಿಗೆ ಆ ಪೂರ ಪಜ್ಜೆ ಪೋದ ನಮ್ಮ ಆ ನಡಪುನ ಎಂಚಿನ ಬೆಳವಣಿಗೆ ಅವಿನ ತೂತೇರು ಅವು ಒಂಜಿ ವರ್ಷದ ಎಂಕು ತುಳುವೆರ ಕಲಾಟೆ ಎಂಕುಲು ದಾದ ಮಲ್ತದಂದು ಒಂಜಿ ಪ್ರಾಸ್ತಾವಿಕವಾದ ಒಂತೆ ಪೊಲಬು ಮಲ್ತೊಂದುಲ್ಲೆ ವಾರ ವಾರ ಪಂತ ಒಂದಿತ್ತು 38 ಪಂತ ಆಂಡ ಮರಣಿ ಓಟು ಮುಟ್ಟಲ ಒಂಜಿ ಪಂತ ಮಲ್ತೊಂದುಲ್ಲೆ ಐಕೊಂಜಿ ಮಾಧ್ಯಮದಕ್ಕಲು ಎಂಕ್ಲಿಗೆ ಒಂಜಿ ಆ ತುಳುಕು ಒಂಜಿ ಸ್ಥಾನಮಾನ ಕೊಡು ಪನ್ಪಿನ ಒಂದೇಟ ಅಕುಲು ಎಂಕ್ಲೆ ತಾಂಗು ಕೊಡ್ತೇರು ಪ್ರತಿ ವಾರ ಒಂದ ಒಂದಿತ್ತು ಐತೆ ಐತೆ ಒಟ್ಟಿಗೆ ಎಂಕ್ಲು ನವನೀತ್ ಸರ್ ಎಂಕ್ಲು ಒಂಜಿ ಸಂಘಟನೆ ಒಂಜಿ ತೂದು ಒಡಿಯೂರುಟು ಒಂಜಿ ಚಿಟ್ಕ ಕವಿಕೂಟಗು ಪಾಲು ಪಡೆಯರ ಅವಕಾಶ ಮತ್ತು ನಿರ್ವಹಣದ ಅವಕಾಶ ಮತ್ತು ಕೊಡ್ತಿತ್ತು ರೈಟ್ 55 ಜನ ಅಜಿಪ ಜನಟ್ಟು 55 ಜನ ತುಳುವರ ಕಲಿತ ಪದವಿಯರೇ ಪಾಲು ಪಡೆದಿದ್ದರು. ಅಂದ್ರೆ ಪ್ರತಿ ಒಂಜಿ ಒಂದಕ್ಕೆ ಎಂಕ್ಲು ಸುರುಕು ಒಂದು ಸ್ಟಾರ್ಟ್ ಮಲ್ಪುನಂಗ ಒಂಜಿ ಸಾಧಾರಣ 15,000 ಮುಟ್ಟ ಪನವದ ಇನಾಮನ ಕೊಡ್ತಿತ್ತ ಬೊಕ್ಕ ಎಂಕ್ಲೆಗ್ ಸಾಧ್ಯ ಆಂಡಲೆ ಎಂಕ್ಲು ಪುಗಾರ್ತದೊಲ್ಲೆ ಸುರುತ ಬೊಕ್ಕ ಮೂಜಿ ಪ್ಲೇಸ್ಗ್ಲ ಸ್ಪೆಷಲ್ ಆದಾಗ ಕೊಡ್ದು ಬೊಕ ಬಾಕಿದ ಸಾಲ ಪ್ರತಿಯೊರಿಯಗಲ ಪಾರ್ಟಿಸಿಪೇಟ್ ಮಲ್ದಿನಕ್ಲೆಗ್ ಐಟ್ ಮಾತೆರೆಗ್ಲ ಒಂಜಿ ಪುಗಾರ್ತೆದೊಳು ಕೊರ್ಪಿನ ಕೆಲಸ ಮಲ್ತೊಂದೇ ಉಲ್ಲ. ಬೊಕ ನಮ್ಮ ಅಯೋಧ್ಯೆದ ರಾಮ ಮಂದಿರ ಆಯಿನ ಒಂಜಿ ರಾಮಲಲ್ಲನ ಆ ಒಂಜಿ ಖುಷಿತ ಒಂದೆಟ್ಟು ಪಟ್ಟೊನೆರೆಗೋಸ್ಕರ ಆನೆ ಒಂಜಿ ವಿಶೇಷವಾಯಿನ ಒಂಜಿ ರಾಮ ಸುಗಿಪು ಪಂತ ಮಲ್ತದು ಐಟು ಅವೇನು ಆ ಪೂರ ರಚನೆನು ಈ ಬುಕ್ ಮಲ್ತದು ಅವು ರಾಜೇಶ್ವರ್ಗ್ ಆ ಕ್ರೆಡಿಟ್ ಪೂರ ಅರಿಗು ಪೋಪುಂಡು ಅವೇನು ಮಲ್ತದು ಪಬ್ಲಿಷ್ ಮಲ್ತಿದ್ದ. ಅಂಚ ಒಂಜಿ ಎಂಕಲ ಮಟ್ಟ ಪನ್ಪುನಾಂಡ ದುಂಬೆ ಪಂತ ನಮ್ಮ ಒಂಜಿ ಪುರುಬಾಲದ ಪಜ್ಜೆ ಅಂಚಾದ ಎಂಕಲ ಅವು ಇತ್ತದ ಇನ್ನಿತ ಬುಡುಗಡೆ ಅವರ ಪುನಃ ಬುಕ್ ದಾದಂಡು ಅವುದಲ ವಿಶೇಷವಾದ ಇಟ್ಟು ಮಲಮಲ್ಲ ಸಾಹಿತ್ಯ ಬಂದು ಇಜ್ಜಿ ಆಂಡಲ ಬರವು ಉದಕ್ಲೆನ ಒಂಜಿ ಅಕ್ಲೆಗ್ ಉಮೇದು ಕೊಟ್ಟೋಡು ನನ್ನ ಆತು ಬರೆಯರ ಅಕ್ಲೆಗ್ ಒಂಜಿ ಉಮೇದು ಬರಡು ಪನ್ಪಿನ ಒಂಜೇ ಕಾರಣಕ್ಕೆ ಅವೆನ ಮಸ್ತಿರೆ ಮಲ್ತದೆ ಇನಿ ಒಂಜಿ ಲೇಸು ಮಲ್ತದೆ ಮಾತೆರೆ ನಮ್ಮ ಗೌರವದ ಸಲಹೆಗಾರರು ಏರುಳಿಯರು ಬೊಕ್ಕ ಎಂಕ್ ಆಪ್ತರಾಯಿನಕ್ಲು ಅಕ್ಷಯ ಕಾಡು ರಘು ಸರ್ ಎಂಗ್ಲ ಪ್ರತಿಯೊಂಜಿ ತುಳು ಕಾರ್ಯಕ್ರಮ ಯಾನ್ ಉಂದೊಂದತ್ತು ಜೈ ತುಳುನಾಡು ಬೇತೆ ಒವು ಕಾರ್ಯಕ್ರಮಗಳ ಎಂಜಿ ಸರ್ ಪಣ್ಣ ಪನ್ನಗನ ಪಲ್ಲೆಮ್ಮ ಪಂಡು ಎನ್ನ ಒಟ್ಟು ಪ್ರತಿಯೊಂಜಿ ಉಪ್ಪುನಕುಲು ಅಂಚ ತುಳಿಯರ ಕಲಿತ ನಮ್ಮನೆ ಒಂದು ಐನರದ ಹತ್ರ ತುಳಿಯರ ಕಲಿತ ವಿಷಯ ಮಾತೆರೆಗಳ ಗೊತ್ತುಂಡು ಅಂಚದ ಈತರ ಮುಗಿಪು ನಮ್ಮ ಎದುಕೊಂಡ ಬಿನ್ನೇರು ದಯಾನಂದ್ ಸರ್ ಈ ಸಂಸ್ಥೆದ ಪ್ರಾಂಶುಪಾಲರು ನಮಕ್ ಸಭಾಂಗಣದ ವ್ಯವಸ್ಥೆ ಮಲ್ತು ಕೊಡ್ತೇರು. ಅವತ್ತೊಂದು ಕಲ್ಪೂರ ಪ್ರತಿಷ್ಠಾನಡೆಲ್ಲ ಈಗ ಒಟ್ಟಿಗೆ ಕಜ್ಜ ಬೆಂದಿನಾಕಲು ಮಸ್ತ್ ಪ್ರತಿ ಒಂಜಿ ಕೆಲಸನ ಭಾರಿ ಪೊರ್ಲುಡು ಮಲ್ತು ನಿಭಾಯಿಸೊಂದು ಪೋಪಿನಾರು ಆರೇನ ಈ ಕಜ್ಜಗು ಮೂಕೆಡು ಎದುಕೊನೊಂದಿಲ್ಲ. ಕದ್ರಿ ನವನೀತ್ ಶೆಟ್ರು ಏನನ ಒಂಜಿ ಕಾರ್ಯಕ್ರಮ ಮಾಡ್ಬೋದು ಒಂಜಿ ಸಂಘಟನಾ ಶಕ್ತಿನ ಒಂಜಿ ಗುರುತಿಸಾದ ಎಂಕ್ ಮಲ್ಲ ವೇದಿಕೆ ಕೊಡ್ತಿನ ನಮ್ಮ ಕುಡ್ಲ ಚಾನಲ್ ಕಾವಿ ಕೃಷ್ಣದಾಸ್ ಎನ್ನ ಪಲೆಯಾದ ಎನ್ನ ಪ್ರತಿಯೊಂಜಿ ಬೇಲೆಗಳ ತಾಂಗ ಕೊರ್ಪಿನಾರು ಅಂಚನೆ ಎಡ್ಡೆ ಸಂಘಟಕರು ಅರೇನ ಈ ಕಜ್ಜಗು ಮೋಕೆಡ್ ಎದುಕೊನೊಂದಿಲ್ಲ. ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ ಯಾನ್ ಎಕಡೆ ಪಂಡೆ ಯಾನ್ ಇನಿ ಬತ್ತದ ಗೀತಾ ಪೋದ ಗೀತಾ ಲಕ್ಷ್ಮೀಶಾದ್ 10 ಜನತೆ ಎದುರುಡು ಒಂಜಿ ಆಲತೆ ಸಾಹಿತಿ ಪಂದ್ ನಿಕ್ಲೆಗ್ ಗುರ್ತ ಮಲ್ತೊಂಡ್ರೆ ಒಂಜಿ ಅವಕಾಶ ಮಲ್ತದ ಕೊರ್ತು ಕರ್ರಗಾಣಿತಿನಾರು ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ ಅರೆಲ್ಲ ಮೋಕೆಡ್ ಎದುಕೊನೊಂದುಲ್ಲೆ. ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ಎಂಕೆ ಇಂಚಪ್ಪ ಪರಿಚಯ ಪಂಡ ಯಾನ್ ಅಖಿಲ ಭಾರತ ಸಾಹಿತ್ಯ ಪರಿಷತ್ the ಜವಾಬ್ದಾರಿ ದೆತೊಂದು ಅಂಡ ಒಂಜಿ ಅಪ್ಪೆ ಮನಸ್ಸುದ ಎಂಜಿ ಪ್ರತಿಯೊಂಜಿ ಪಾತೆರ್ನಗನೆ ಒಂಜಿ ಅಮ್ಮ ಪನ್ಪಿನ ಒಂಜಿ ಭಾವನೆ ಬರ್ಪಿನ ಒಂಜಿನೆ ಮಲ್ಲ ಮನಸ್ಸುದ ಪೊರ್ಲು ಮನಸ್ಸುದ ಅಪ್ಪೆ ಈ ನಮ್ಮ ಒಂದೆಕ್ ಬೆನ್ನುಡು ಕೊಡ್ಲ ಸಕಾಯಿ ಕೊಡ್ತೇವೆ ಅರೆಗ್ ಲ ಅರೆಲ್ಲ ಈ ಕಜ್ಜೊಗು ಮೋಕೆಡ್ ಎದುಕೊನೊಂದಿಲ್ಲ. ರಾಜಶ್ರೀ ಅಕ್ಕ ನಮ್ಮ ಒಂದೆಟ್ಟು ಕಲಾಟೆ ಗೌರವ ಸಲಹೆಗಾರರಾದ್ರು ಉಲ್ಲೇರು ನಿಕ್ಲಗು ಗೊತ್ತುಪ್ಪು ಆರ್ ಸಾಹಿತ್ಯಡು ಮಸ್ತ್ ಬೆಂದಿನಾರು ತುಳು ಕಾವಡು ಕನ್ನಡ ಅವಡು ನಮ್ಮ ಒಂದೆಟ್ಲ ಕಜ್ಜಾಡ ಹೋಗುಲ ಕಲಿ ನಮಕ್ ತೀರ್ಪು ಕೊರ್ಪುನಾಂಡ ಪ್ರತಿಯೊಂಜೆಕ್ಲ ಪಲ್ಲೆ ಅಕ್ಕ ಅಂದ್ ಬಂದು ನಮ್ಮ ಒಟ್ಟಿಗೆ ಉಪ್ಪುನಾರು ಅರೆನ್ನ ಈ ಕಜ್ಜಗು ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲೆ. ವೀಣಕ್ಕ ಆರ್ ಬಿನ್ನೆದೆ ಅತ್ತು ಎಂಕ್ ಎನ್ನ ಊರ್ದಾರೆ ನಾನು ಎಲ್ಲ ಬಾಲ್ಯದಂದು ಪುರು ಬಾಲ್ಯದಿಂಚಿನಿ ತೂತಿನಾರು ಎನ್ನ ಅಪ್ಪೆನ ಸಾನಡೆ ಉಪ್ಪುನಾರು ಆರೆನ ಬೆನ್ನುಡಿ ಕೊರ್ರೆ ಪನ್ನಾಗ ಮೋಕೆಡ್ ಒತ್ತುಂದೇರು ಆರು ರಿಟೈರ್ಡ್ ಇತ್ತನಲ್ಲ ಇತ್ತವಂತ ಬ್ಯುಸಿ ಉಲ್ಲೇರು ಆ ಲೈಫ್ ಆಂಡಲ ಒಂಜಿ ಬೆನ್ನುಡಿ ಬರೆತೇರಿ ಇನಿ ಇತ್ತ ಕಜ್ಜೋಡು ನಮ್ಮೊಟ್ಟುಗು ಉಲ್ಲೇರು ಅರೆನ ಮೋಕೆಡ್ ಎದುಕೊನ್ಮೆ. ರಘು ಇಟ್ಕಿದ್ದು ಸರ್ ಎಕಡೆ ಪಂಡೆ ಎನ್ನ ಹೂ ಕೆಲಸಗಳ ಸರ್ ಒಂಜಿ ಸರ್ ಪಂದ ಒಂಜಿ ಪಣ್ಣಾಂಡ್ ಪಲ್ಲಮ್ಮ ಯಾನ್ ಲಾಸ್ಟ್ ಮೂಮೆಂಟ್ ಕಡೆ ವಿನಮ್ರ ಲೆತ್ತೊಂದು ಬಲ್ಲೆ ಸರ್ ಪನ್ನಾಗಲ್ಲ ಆರು ಬಿದ್ದು ಫ್ಯಾಮಿಲಿ ಆರ್ನ ಸಂಸಾರ ಸಮೇತ ಬೈದೇರು ಮಸ್ತ್ ಖುಷಿ ಆಪುಂಡು ದಯಪಂಡ ನಿಜ ಪನ್ಪಿನಾಡ ತುಳುತ ಬೇಲೆ ಜಪ್ಪುನ ಎಂಕ್ಲು ಇತ್ತೆ ಲಿಪಿತ ಎಂಕ್ಲ ಪೋತ ಸಾಹಿತ್ಯ ಅಂಡ ಎಂಕ್ಲ ಎಕ್ಸ್ಪೀರಿಯನ್ಸ್ ದಾದ ಪಂಡ ಎಂಕ್ಲು ತುಳು ಪನ್ಸತ್ತಿಗೆ ಮಾತೆಲ್ಲ ಒಂತೆ ಪಿರ ಬರ್ಪುಂಡು ಪೂರ ವಿಷಯ ಇಲ್ಲ ತುಳು ಪನ್ನಗ ಒಂಚೂರು ನಮಕ್ ಬಾಕಿದ ಭಾಷೆಗೆ ತಿಕ್ಕುನಾತೊಂದು ತಿಕ್ಕುಜಿ ಅಂಡ ಕೆಲವೇ ಕೆಲವು ವ್ಯಕ್ತಿಗಳು ಬಂದು ತುಳು ಪನ್ಸತ್ತಿಗೆ ಆ ಉಮ್ಮೇದಡು ಆ ತಂದೆಟ್ ಬೇರೆ ಕೊಟ್ಟು ನೆಟ್ಟು ರಘು ಸರ್ ಲಗೋರಿ ಅರೆಣ್ಣ ಮೋಕೆಡ್ ಎದುಕೊನ್ಮೆ. ಅಕ್ಷಯ ಆರ್ ಶೆಟ್ಟಿ ನಿಕ್ಲೆಗ್ ರೀಸೆಂಟ್ ಆದ್ ಗೊತ್ತುಪ್ಪು ನಮ್ಮ ತುಳು ಅಕಾಡೆಮಿದಾಗ ಪದುಕೆರಾದ್ಲ ಅಜತ್ತು ಬೈದಿನಾರು ನಮಕ್ ಮುನ್ನುಡಿಲ ಬುಕ್ಕುದ ಮುನ್ನುಡಿ ಪುಣ್ಯಕಾನಿಕ ಬುಕ್ಕುಗು ಮುನ್ನುಡಿ ಬರೆದಿನಾರು ಮಸ್ತ್ ತುಳು ಸಾಹಿತ್ಯ ಎಲ್ಲ ಮಸ್ತ್ ಪ್ರಶಸ್ತಿಲದೆ ತಂದಿನಾರು ಇನಿ ಬಾರಿ ತೆಲ್ಕೆ ತೆಲ್ಕೆ ಮೋನೆಡು ನಮ್ಮ ಕಾರ್ಯಕ್ರಮಕ್ಕೆ ಬರ್ತದೆ ಪೊರ್ಲು ಮಲ್ತದ ಕೊರೊಂದುಲ್ಲೆರ್ ಅರೆನ್ನ ಮೋಕೆಡ್ ಎದುಕೊನೊಂದುಲ್ಲೆರ್. ಅಂಚನೆ ಈ ಕಜ್ಜೆಡು ಸದಾನಂದ ಸರ್ ಉಳ್ಳೇರು ಅರೆನ್ನ ಮತ್ತರ್ಮೇಗೆ ಎದುರ್ಕೊಂಡು ಎಂಕ್ ಯಾನ ರಡ್ಡು ಜನನೇ ಯಾನ ಮೆನ್ಷನ್ ಮಲ್ಪುಡೆ ಹಾಕೊಂಡು ಸದಾನಂದ ಸರ್ ಯಾನ ಪ್ರತಿ ನಿಕ್ಲದು ಪಂತೋಡು ಆ ತೀರ್ಪು ಕೊರ್ಲೆ ಪನ್ನಾಗ ರಪ್ಪ ಒಂಜಿ ಹಾ ಉಲ್ಲೆ ಯಾನ್ ಮಲ್ತು ಕೊರ್ಪೆ ಪಂದು ಪ್ರತಿಯೊಂಜಿ ಕೆಲಸಗ್ಲ ಇತ್ತೆ ಈ ಉಂದೆತ್ತ ಅಟ್ಟನೆ ಎಲ್ಲ ಫೋನ್ ಮಲ್ಪನಾಗ ಇಂಚಿನ ಮಾಂಡ ಅಟ್ಟನೆ ಅವನುಂಟ ಮಲ್ತಾರ ಅಂತ ಬಂದು ಬೊಕ ಮುದ್ದು ಮೂಡಿ ಬಲ್ಲೆ ಸರ್ ಆರು ಇಂಚ ತೋಜ ಅಂಡ ಒಂಜಿ ರಡ್ಡು ತಿಂಗಳು ಕಾಂಡಲ ಫೋನ್ ಮಲ್ತು ಗೀತ ಎಡ್ಡೆ ಬೇಲೆ ಮಲ್ತೊಂದಿಲ್ಲ ಖುಷಿ ಹಾಕೊಂಡು ನಮಕ್ ಆತ ಹಿರಿಯಕಲ್ಲ ಆ ಒಂಜಿ ಆಶೀರ್ವಾದ ರೂಪುಡು ಆತ ಪಾತೆರ ತಿಕ್ಕನಗನೆ ಬಾರಿ ಖುಷಿ ಹಾಕೊಂಡು ಆಕಲನೆ ಮೋಕೆಡಿ ಎದುಕೊನಂದಿಲ್ಲೆ ಅಂಚನೆ ಗೀತಾ ಲಕ್ಷ್ಮೀಶ್ ಇನಿ ಯಾನ್ ಎಕಡೆ ಪಂಡ ಗೀತಾ ಇತ್ತ ಗೀತಾ ಲಕ್ಷ್ಮೀಶ್ ಆಗ ಒಂಜಾತ್ ಖಾಲಿ ಸಾಹಿತ್ಯ ಅಂದತ್ತು ಬೇತೆ ಬೇತೆ ಒಂದೆಟ್ಟು ಯಾನು ಎನ್ನನು ಯಾನು ತೊಡಗಿಸವಳ ಅಂದ ಐಕ ಕಾರಣ ಲಕ್ಷ್ಮೀಶ್ ಎನ್ನ ಕಂಡನೆ ಎನ್ನ ಬಾಲಿನ ಪನ್ಪೆ ದೀಮಹಿ ಆರು ಸಂಡೆ ಅನ್ನಾಗ ಶುರು ಮಲ್ಪರ ಅಮ್ಮ ಫಂಕ್ಷನ್ ಕೋಲೆ ಕೋಲೆ ಆ ಮೋಕೆ ಎಂಗ್ಲ ಪ್ರತಿ ಒಂಜಿ ಎಂಕ್ ತಾಂಗಾದ ಉಪ್ಪುನಾರು ಲಕ್ಷ್ಮೀಶ್ ಬಕ್ಕ ದೀಮಹಿ ಅರೆನ ಅಕ್ಲೆನ ಮೋಕೆಡೆ ಎದುಕೊನುವೆ ಅಂಚನೆ ಯಾನ್ ಎಕಡೆ ಪಂಡೆ ಒಂಜಿ ತುಳುವೆರ ಕಂಡ ಒಂಜಿ ಅಕಲ ಪಂಡ ಒಂಜಿ ಪುರು ಬಾಲೆನ ಒಂಜಿ ಒಂಜಿ ಎಂಚ ಪಂಡ ಅಂಗನವಾಡಿ ದಕ್ಕ ಅವಳು ಎಲ್ಲ ಎಲ್ಲ ಒಂಜಿ ತಕ್ಕ ಅಕ್ಲೆ ಒಂಜಿ ನಿರ್ವಹಣೆ ಮಲ್ಪರೆ ಒಂಜಿ ಅಲ್ಪ ಟೀಚರ್ ನಕ್ಲು ಪೂರ ಗಟ್ಟಿದಕ್ಕೆ ಪೋಡತ್ತೆ ಆಯ್ಕೊಂಜಿ ಆಜು ಜನ ನಿರ್ವಾಹಕಿರುಲ್ಲೇರು ಹಾಕಲೇನ ಮೋಕೆಡು ಎದುಕೊಮ್ಮೆ ಅಂಚನೆ ಕುಡುಂಜಿ ಮಸ್ತ್ ವಿಶೇಷವಾಯಿನ ವ್ಯಕ್ತಿ ಎಂಕ್ ಪೂರಾ ರೀತಿಡು ಸಂಘಟನೆ ರೀತಿ ಅವಡು ಸಾಹಿತ್ಯಿಕವಾದ ರೀತಿ ಅವಡು ಅಂಚ ನೈತಿಕವಾಯಿನ ಒಂಜಿ ಬೆಂಬಲ ಒಂಜಿ ಕೊರ್ಪಿನ ಪಂಡ Madhav doctor Madhav M K sir Tulu ಪೀಠದ ಅಧ್ಯಕ್ಷರಾದಲ್ಲೇರು ಅಂಚ ತುಳುತ ಸಂಧ್ಯಾ ಇವ್ನಿ ಕಾಲೇಜು ಏತ್ತು ತುಳು ಕಾರ್ಯಕ್ರಮ ಮಲ್ದಿನ ಹೈಯೆಸ್ಟ್ ಕಾರ್ಯಕ್ರಮ ಮಲ್ತದಿನರು ಮಾಧವ್ ಸರ್ ಅರೆನ್ನ ಮೋಕೆಡೆ ಎದುಕೊನುವೆ ಅಂಚನೆ ಬತ್ತಿನ ಪ್ರತಿಯೊಬ್ಬ ಊರಿಲ್ಲ ಇನಿ ತುಳುವಪ್ಪೆ ಜೋಕ್ಲೆಗ್ ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತದ ಕೊರ ಬೈದರು ನಿಕ್ಲೆ ಮಾತಿರೆನ ಮೋಕೆಡು ಮೋಕೆಡೆ ಎದುಕೊನೊಂದುಲ್ಲೆ ಸೊಲ್ಮೆ ಮೂಕಿ ಜೋಕಿದ ನುಡಿ ಬಚ್ಚಿರಿ ಕೊಡ್ತು ಲೇಸಿಗೆ ಮಾತೆಲ್ಲ ಮಾತೆಲ್ಲ ಪರವಾದ ದಿಂಜಿ ಉಡಲ್ಟ್ ಈ ಲೇಸಿಗೆ ಎದ್ಕೊನೊಂದುಲ್ಲೆ ಬತ್ತಿ ಬಿನ್ನೆರೆಗು ನಮ್ಮ ತುಳುವ ನಾಡದ ಪೆರ್ಮೆ ಕೇಪುಲ ರಂಗದ ಶಾಲನ್ನು ಪಾಡ್ದು ಮೋಕೆಡೆ ಎದ್ಕೊಂಡು ಪಂಡದು ತುಳುವರೆ ಕಲತ ಗುರುಕಾರ್ತಿ ಶ್ರೀಮತಿ ಗೀತಾ ಲಕ್ಷ್ಮೀ ಸದಾನಂದ ನಾರಾವಿ ಮತ್ತರ್ಮಿಗೆ ಬರಡು ಪಂಡದು ಕುಡುವರ ಭಿನ್ನಾಪ ಅಂತದಲ್ಲೇ ಮಾತೆ ಅರೆಲ್ಲ ಎದುಕುನೊಂದು ಈ ಕಾರ್ಯಕ್ರಮದ ಸಭೆ ಸುಧಾರಿಕೆ ಮತ್ತೊಂದು ಪನಂಚಿತ್ತಿನ ಮೋಕೆದ ತಂಗಡಿ ರೇಣುಕಾ ಕಣಿಯೂರು ಮೆರೆಗಲ ಬೆಚ್ಚ ಶಾಲ್ ಪದೆಪುನು ಪಾಡದೆ ಎದುಕೊನೋಡು ಬಣ್ಣದೆ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೆರಡ ವಿನಮ್ರವಾದ ಏನೊಂದುಲ್ಲೆ ಮಾತೆಲ್ಲ ಉಮೇದು ಕೊರಡು ಕೈತಾಟಿ ನಮ್ಮ ಜೀವಗಳ ಉಮೇದು ಕೊರ್ಪುಡುಗೆ ಅಂಚಾದೆ ಜೋರದ ಕೈತಾಟಿ ಮಾತೆರೆ ಗಪ್ಪ ಕೊರಡು ಪಡೆದು ವಿನಂತಿ ಬಂತು. ದುಂಬರ್ತುಂದು ತುಳುವೆರೆ ಕಲಾ ವರ್ಷೋಚ್ಚಯದ ಲೇಸು ತುಡರಲಾದ ಉದಿಪನ ಮನ್ಪನಂಚಿನ ಪೊರ್ತು ಸಾಲು ಅಚ್ಚರದ ತುಡರ ಬೊರುಪು ಅರ್ಲೋಡು ಗೇನುಡಿತ್ಯ ಜ್ಞಾನದ ಇರ್ಲ ಕಲಿಯೋಡು ಲೋಕ ಮಂದಿಲು ಗೇನದ ಬೊಲ್ಪುಡು ಬದುಕನ ಬೆಳಗಾವೋಡು ಅಂಚಾಂಡ ಅಂಚಿತ್ತಿ ಬೊಲ್ಕಿರಿ ಶ್ರೀ ಶಾರದಾ ವಿದ್ಯಾಲಯದ ತುಳುವೆರೆ ಕಲತ ಚಾವಡಿಡ ಅರ್ಲೋಡು ತುಳುವೆರೆ ಕಲತ ಬರೋದ ಸೇವೆ ಲೋಕೊರ್ಮೆ ಗೇನದ ಮೆನ್ನು ಆದ ನೆಗಪೊಡು ಪನ್ಪಿನ ಬಾಮಡು ತುಡರ ಅರ್ಲಾದ ಲೇಸು ಉದಿಪನ ಮನ್ಪೊಡು ಪಂದು ಅವೇತೋ ಜೋಕ್ಲೆಗ್ ಅಚ್ಚರದ ದೀಪ ಅರ್ಲಾವು ನಂಚಿನ ಗುರುಕುಲು ಶಾರದಾ ವಿದ್ಯಾಲಯದ ಪ್ರಾಂಶುಪಾಲರು ಶ್ರೀ ದಯಾನಂದ ಕಟೀಲ್ ಬೆರಡ ಬಿನ್ನಾಪು ಮಂತೊಂದುಲ್ಲೆ ಅಂಚನೆ ಚಾವಡಿ ನಂಚಿನ ಮಾತ ಬಿನ್ನೆರ್ಲ ಕೈ ಸೇರೋಡು ತುಡರು ಅರ್ಲಾದಲೇ ಸೂದಿಪನ ಮನ್ಪೊಡು ಪಂಡದು ಬಿನ್ನಾಪು ಮಂತೊಂದು. ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಮಮ ಬುದ್ಧಿ ಪ್ರಚೋದಯಾತ್ ದೀಪಜ್ಯೋತಿರ್ನಮೋಸ್ತುತೇ ದೀಪಜ್ಯೋತಿರ್ಜನಾರ್ದನ ದೀಪಜ್ಯೋತಿರ್ಪರಬ್ರಹ್ಮ ದೀಪಜ್ಯೋತಿರ್ನಾರಾಯಣ ದೀಪೋ ಹರತಿ ಪಾಪಾನಿ ಪ್ರಾತಃ ದೀಪೋ ನಮೋಸ್ತುತೇ. ಓಂ ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಹರಿ ಓಂ. ತುಳುವರೆ ಕರಕ ಉಶ್ವಚೇದ ಲೇಸ್ ತುಡರು ಅರಲಾದ ಉದಿಪನ ಆಡು ನನ್ನ ದುಂಬುಗು ಉದಿಪನದ ಮದಿಪುಕಿಯನ್ನಂಚಿನ ಪುರ್ತು ಇನ್ನಿತ ಲೇಸ್ದ ಬಿನ್ನೇರು doctor Madhava M K ತುರ್ತು ಕಾರ್ಯ ನಿಮಿತ್ತ ಲೇಸನ ಉದ್ದುಪು ಹೊಂದಿದೆ. ಈ ಪೊರ್ತುಡು ಅರೆಗೊಂಜಿ ಮಾನಾದಿಗೆ ಸಂದಾಯ ಮನ್ಪುನಂಚಿನ ನಮ್ಮ ಕರ್ತವ್ಯ ಉಂಡು. ಬೊಲ್ಲಿದಾರಗೆ ಪನ್ಪುನಂಚಿನ ಉಪ್ಪರಿಗೆ ಬೂಕುಗು ಬೆನ್ನುಡಿ ನಮನ ತುಳುವೆರೆ ಕಲತ ಪದುಕೀರ್ನ ಗೇನೊದ ಅದಿರ್ದು ಬತ್ತಿನಂಚಿನ ಪೊರ್ಲು ತಿರ್ಲದ ಮಸ್ತಿರೆ ಉಪ್ಪರಿಗೆ ಉಂದೆಕ್ ತನ್ನ ಗೇನೊದ ಅದಿರ್ದು ಪೊರ್ಲುದ ನುಡಿನು ಕೊರ್ದು ಬೇರಿ ಬರವು ಕೊರ್ದು ಬೇರಿ ಬರವುದೊಟ್ಟುಗು ಬೇರಿ ಬಲದಿಂಜಾಯಿನಂಚಿನ doctor Madhav M K ಬೆರೆಗು ತುಳುವೆರೆ ಕಲತ ಪರವಾದ ಮಲ್ಲ ಮನಸ್ಸದ ಕಿನ್ಯ ಮಾನಾದಿಗೆನ್ನು ಸಂಗಾಯ್ತ ಮಂತದಲ್ಲ. ನನ್ನ ದುಂಬುಗುಲ ತುಳುವೆರೆ ಕಲಕ ತುಳು ಬರವುಗಾರರಿಗು ಇರ್ನ ಬೆರಿಬಲ ಸಕಾಯ ಇಂಚನೆ ಇಪ್ಪಡು ಬಂಪಿನ ನುಡಿತೊಟ್ಟುಗು ಇರೆಗು ಸಾರ ಕೈತ ಸೊಲ್ಮೆಲಿ ನೀ ಪೊತ್ತುಡು ಸಂದಾಯ ಮಂತದಲ್ಲ. ದುಂಬರ್ತೊಂದು ಉದಿಪನದ ಮದಿಪುನು ಕಿವಿಕೊಂಡೆಗು ಪಾರವನಂಚನ ಪೊರ್ತು ಬಟ್ಟ ಬುದ್ಧಿನ ತಿದ್ದದು ಎಡ್ಡೆಗೇನ ಕೊರ್ಪಿನ ಬರುವುದಪ್ಪಿನ ದೇವಾಲ್ಯ ಸಂಸ್ಕಾರ ಸಂಸ್ಕೃತಿದ ಕೊಡಿಪುನು ಜೋಕ್ಲಿನ ಗೇನುಡು ಉಂಡು ಮಂತದು ಎಡ್ಡೆಪ್ಪುದ ತಾದಿಗು ಬಲ್ಪಾಯಿನ ದೇವಾಲ್ಯ ಕುಡ್ಲದೂರುದ ಪೆರ್ಮೆದ ಶಾರದ ವಿದ್ಯಾಲಯ ಈ ಬರವುದ ಸಾಲಿದ ಪುದರು ಪಂಡನೆ ಯಾವು ಉಡಲ್ಡುಂಜಿ ಅಭಿಮಾನದ ಸೆರೆ ಲಕ್ಕುಂಡಿಗೆ. ಈ ವಿದ್ಯಾಲಯದ ಕೀರ್ತಿಗಾದ ರಾತ್ರಿ ಪಗಿರದ ಏದ ಭೇದದಾಂತೆ ಬೆನ್ಪಿನ ವ್ಯಕ್ತಿತ್ವ ಶ್ರೀ ದಯಾನಂದ ಕಟೀಲ್ ಪ್ರಾಂಶುಪಾಲರು ಶಾರದಾ ವಿದ್ಯಾಲಯ ಕುಡ್ಲ ಇನಿತ ಲೇಸನು ಉದಿಪನ ಮಂತದಿರು ಅಂಚಾದು ಅರಿನ ಮೋಕೆದು ಮೋಕೆಡು ಪಾತಿರದ ಕಟ್ಟೆಗೆ ಎದುಕೊಂದಲೆ ಬಲೆ ಗುರುಕುಲೆ ಪಾತಿರದ ಕಟ್ಟಿಗೆ ಉದಿಪನದ ಮದಿಪು ಕೊರ್ಲೆ ಪಂಡದ ಬಿನ್ನಾಪ ಮಂತೊಂದಲೆ. ಹರಿ ಓಂ. ಕಟೀಲ್ ದಪ್ಪೆ ಉಳ್ಳಾಲಿನ ಸುಗಿತೊಂದು ಬರವು ಸರವು ಕಲ್ಪನೆಂಚಿನ ಈ ಶಾರದಪ್ಪೆ ಈ ಒಂಜಿ ಜಾಗಡ್ ಅವೇತೋ ಜೋಕ್ಲಿನ ಕಾಪರಕ್ಷಣ ಮಲ್ಪುನಂಚಿನ ಅಪ್ಪೆ ಶಾರದೆ ಈ ಒಂಜಿ ಲೇಸದ ಗುರ್ಕಾರ್ಮೆನ ವಹಿಸೋದಂಚಿನ ತುಳುವೆರೆ ಕಲಾ ಈ ಒಂಜಿ ಸಂಸ್ಥೆದ ಅಪ್ಪೆ ಗೀತಾ ಲಕ್ಷ್ಮೀಶ್ ಅಂಚನೆ ನಮ್ಮ ಪುರಂಚಿನ ಬಿನ್ನೇರು ಮುಖ್ಯವಾದ ಕದ್ರಿ ನವನೀಶ್ ಶೆಟ್ರು ಆರು ಓ ಸಂಸ್ಥೆಡು ಎಂಚ ಬೇಲೆ ಮಲ್ಪೇರು ಒಂದು ತುಳುವೆರೆಗೆ ಮಾತ್ರ ಗೊತ್ತುಂಡು ಒಂಜಿ ರಡ್ಡು ಮೂಜಿ ಅಂಚತ್ ಅವೇತೋ ಸಂಸ್ಥೆಡು ರಾತ್ರ ಪಗೆಲು ಬೇಲೆ ಮಲ್ಪುನಾರು ಕದ್ರಿ ನವನೀಶ್ ಶೆಟ್ರು ಪ್ರತಿಯೊಂದು ಕಾರ್ಯಕ್ರಮಡ್ಲ ಅರ್ನೊಟ್ಟು ಬೇಲೆ ಮಲ್ಪುನಂಚಿನ ಒಂಜಿ ಸೌಭಾಗ್ಯ ಎಂಕಲ ಒದಗಿದ್ರು. ಅಂಚನೆ ರಾಜೇಂದ್ರರು ಮತ್ತರ ಮುಡುತ್ತನ ಮಾತ ಸಾಹಿತಿಲು ಅಂಚನೆ ಎದುರೊಪ್ಪುನ ಮಾತ ತುಳುವಪ್ಪೆ ಬಂದಲೆ. ಇನಿ ಈ ಒಂಜಿ ಸಂಸ್ಥೆಡು ಗೀತಾ ಲಕ್ಷ್ಮೀ ಶರ್ನ ಒಂಜಿ ಗುರ್ಕಾರ್ಮೆಡ್ ತುಳುವರ ಕಲಾ ಪನ್ಪಿನ ಒಂಜಿ ಸಂಸ್ಥೆ ಉದ್ದಿತು ಬರ್ತೇನೆ. ನೆತ್ತ ಉದ್ದೇಶ ಪಂಡೇರು ಎಂಗ್ ನೆನಪಾಪಿನ ಮಂಡ ತುಳುವೆರ ಕಲ ಅನ್ನೋ ಶಬ್ದ ಉಂಡಾಯ್ತು. ಎಂಕುಲು ತುಳುವೆರೆ ಈ ಮಣ್ಣದಕ್ಕಲೆ ಎಂಗ್ಲಿ ಕಲ ಪನ್ನಾಗ ಮುಖ್ಯವಾದ ಅರೆಕಾಲೋಡು ಗೊತ್ತಾಪಿನ ಮಂಡ ಅರೆಕಾಲೋಡು ನೀರು ಕಡಿಮೆ ಆದಪ್ಪುನಾಗ ನಮ್ಮ ಕಂಡೊಲೆಡು ಒಂಜಿ ಇತ್ತದ ಲೆಕ್ಕ ಸಂತೆಗೆ ಬೋದು ಬೋಟ್ ಬೇಣ ಇತ್ತಿನ ತರಕಾರಿ ಕನ್ಪಿನ ಕ್ರಮ ಇಚ್ಛ ಪ್ರತಿಯೊಂದು ಇಲ್ಲಡ್ಲ ಹೆಚ್ಚಿನ ಮಂಡ ಈ ಅರೆಕಾಲದ ದಿನಟ್ಟು ಒಂಜಿ ಕಂಡೋಡು ಜಿಂಜ ತೌತದ ಒಂಜಿ ಬುಳೆಪವನಂಚಿನ ಕ್ರಮ ಆಯ್ತು. ಒಟ್ಟುಗು ಎಂಗ್ಲೆ ಖುಷಿಯಾವಂತ ನೆಂಚಿನ ಮಂಡ ಪದಪೇದ ಕಲ ಮಾತ್ರಲೇ ಗೊತ್ತಪ್ಪು. ಆ ಪದಪೇದ ಕಲಾಟ್ ಆ ಎಲೆಲ್ಲ ನೀವು ಪದಪೆ ದೂದುಪ್ಪುವಾರ ಆಯ್ತವ ಬಿತ್ತಿ ಎಂಚప్పుడు ಮಂಡ ಎಲ್ಲೆಲ್ಲ ಬಿತ್ತರು ಆಂಡ ಅವನೊಂದು ಕಲ ಮಾತದ ಪಾಟ್ನಾಗ ಐಟ್ ಎಂಚ ಕೊಡಿಪುಡು ಮಂಡ ನಂಗೆ ಅವನ ದೆಪ್ಪರ್ನೆ ಆಪುಜಿ ಪಂಡ ಅವನ ಆತ ರೀತಿಡಿ ಆಯ್ತ ಕೊಡಿಪುನ ಆಪಣ ಅಂಚ ಅದು ತುಳುವೆರ ಕಲಾ ಪನ್ಪಿನ ಒಂಜಿ ಸಂಸ್ಥೆಗೆ ಆ ಪುದರ್ ದೀತಿನ ನಿಜವಾದ ಖುಷಿ ಆಣದೆ. ಪಂಡ ಆ ಕಲಾ ಪನ್ಪಿನ ಶಬ್ದ ಉಂಡತ್ತೆ ಆ ಕಲಾ ಪನ್ಪಿನ ಶಬ್ದ ಆತೆ ಒಂಜಿ ದುನ್ನ ಉಂಡು. ಬಂಡ ಇತ್ತ ಯಾರು ಬಂಡೇರು ಆ ಅಕ್ಕ ಪಾಟ್ ಪಾತ್ರನ ಎಂಜಿನ ಬಂಡ ಆ ಒಂಜಿ ಒಂಜಿ ವರ್ಷದ ಒಂಜಿ ಕಾರ್ಯಕ್ರಮ ಒಂಜಿ ಲೇಸ್ ಪಂಡು ಆಂಡ ಒಂಜಿ ವರ್ಷದ ಈ ಲೇಸ್ಡ್ ಇನಿ ಆಜಿ ಪುಸ್ತಕ ಬಿಡುಗಡೆ ಆಪಿನ ನಿಜವಾದಲ ಒಂಜಿ ನಮ್ಮ ಪ್ರತಿಯೊರ್ಲ ಅಭಿನಂದನೆ. ಬಂದ ನಮ್ಮ ಅವೇತೋ ಸಂಸ್ಥೆಲೇನು ತುಪ್ಪ ಅವೇತೋ ಸಾಹಿತ್ಯಲೇನು ತುಪ್ಪ ಅವೇತೋ ಇತ್ತಿನ ದಿನೊಟ್ಟು ಬೇತೆ ಬೇತೆ ಸಂಘ ಸಂಸ್ಥೆ ತುಪ್ಪ ಆಂಡ ಎಂಚಿನ ಮಲ್ಪೇರು ಬಂಡ ಸಂಘ ಸಂಸ್ಥೆ ಕಾರ್ಯಕ್ರಮ ಮಲ್ಪೇರು ಆಂಡ ಈ ಪುಸ್ತಕ ಪನ್ಪಿನ ಆ ಒಂಜಿ ಶಾರದನ ಪುಸ್ತಕ ಪನ್ಪಿನೇನು ಆ ಬರೆದು ದಾಯ ಪಂಡ ಇತ್ತ ಪ್ರತಿಯೊಂದು ನಮ್ಮ ಒಂಜಿ ದಾಖಲೀಕರಣ ಮಂತ್ರಿದ ಮಂಡ ನಮ್ಮ ಇತ್ತದ ಒಂಜಿ ಜನಾಂಗ ಇಂಚಿನ ನಮ್ಮ ಪೂರ್ವಲೇರು ನಂಗೆ ದುಡ್ಡು ಗೊತ್ತುಂಟು. ಇತ್ತೆ ಯಾನೊಂಜಿ ಈ ಸಂಸ್ಥೆ ಬೇಲೆ ಮಲ್ಪುನ ಹತ್ರ ಎಂಕುಲು ಪಾತೆರ್ನ ಭಾಷೆ ಮೂಲ ಇಂಗ್ಲಿಷ್ ತತ್ತಂಡ ಕನ್ನಡ ತುಳು ಎಂಗ ಎಂಗಲ ಸಂಸ್ಥೆದ ಪುದರ್ ತುಳುನಾಡಿನ ಟ್ರಸ್ಟ್ ಅಂಡ ಈ ಒಂಜಿ ಪರಿಧಿದೊಲೈ ಎಂಕುಲು ಡ್ರೈವರ್ಡ ತುಳು ಪಾತೆರು ಬಾಕಿದಗಳು ತುಳು ಪಾತೆರು ಅಂಡ ಬತ್ತಿನ ಅಪ್ಪಮ್ಮಡ ಎಂಕುಲು ದಾಲ ತುಳು ಪಾತೆರ್ನ ಎಂಚ ಪನ್ ಬೇರ್ ಪಂಡ is don't know to speak how best he can speak English English ಪಾತೆರ ಬರ್ಪಜಿ ಬೈಪುನ ಒಂಜಿ ಕೀಳಾರ್ ಮೇಲೆ ಸೊ ಅಂಚ ಈ ಸಂದರ್ಭಡು ತುಳುತ್ತ ಅವೇತ ಶಬ್ದಗಳು ನಮ್ಮ ಕದ್ರಿ ಸರ್ನ ನಿರೂಪಣೆ ಅಥವಾ ನಮ್ಮ ರಾಜರ ಕೇಂದ್ರ ದಾದಾಪುಂಡ ಅವೇತ ತುಳು ಶಬ್ದಗಳು ಗೊತ್ತಾಪುಂಡ ಎಂಕಲೆಗೆ ಅದ ದಾದ ಗೊತ್ತುಂಡ ಈ ಶಬ್ದನು ನಮ್ಮ ಹಿರಿಯಕಲು ನಮ್ಮ ಬಾಲ್ಯ ಜೀವನ ನಮ್ಮ ಕೇಂದ್ರ ಇರ್ತ ಐದಕ್ಕದಾದ ಆ ಶಬ್ದದಲ್ಲಿ ಮದತ್ಕೊಂಡು ದಾಯಪಂಡ ಇತ್ತ ನಮ್ಮ ಪಾತೆರ್ನಾಗಲ್ಲ ಹಿಂಗಿನಾಪುಡು ತುಳುತ್ತ ಶಬ್ದದ ಒಟ್ಟಿಗೆ ನಂಗೆ ಗೊತ್ತೊಂದನೆ ಬೇರೆ ಶಬ್ದಗಳು ಬರ್ಕೊಂಡು ಅಂಡ ಆ ಶಬ್ದದ ಆ ಒಂದು ದುನ್ನ ಎತ್ತಿರ್ತದೆ ಆ ಶಬ್ದದಲ್ಲಿ ಎಂಚಂಡು ಅವೇನು ದುಂಬುದ ನಮ್ಮ ಆ ಒಂಜಿ ಪೀಳಿಗೆಗೆ ತೆರಪಾರೆ ಹತ್ರ ಈ ಪುಸ್ತಕ ನಿಜವಾದ ಒಂಜಿ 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 ದಾರಿದೀಪ ಆಪುಂಡು. ದಾಯಪಂಡ ಆ ಪುಸ್ತಕ ಓದೋಡು ಓದನ ಗೊತ್ತಾಪುಂಡು ಅವೇತು ನಮ್ಮ ಇನ್ನಿ ತುಳುತ್ತ ರಂಗಭೂಮಿ ಇಪ್ಪಡು ಅಥವಾ ನಮ್ಮ ಭೂತಾರಾಧನೆ ಇಪ್ಪಡು ಬೇತೆ ಬೇತೆ ನಮ್ಮ ಆ ಕಲకు ಪೋನಾಗ ಅದ ಗೊತ್ತಾಪುಂಡು ಈ ಒಂಜಿ ಶಬ್ದ ಉಂಡು ಈ ಒಂಜಿ ಶಬ್ದ ಉಂಡು ಅಂತ ಐಕ್ ಓಲ್ಲ ನಂಗೆ ದುಂಬುದಕ್ಕಲು ಆ ಒಂಜಿ ಇತ್ತ ನಮ್ಮ ತುಪ್ಪನ ಡಿಕ್ಷನರಿ ಓದಲ್ಲ ಹೆಚ್ಚಿನ ಅವು ಬಾಯ್ದು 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 ಉದಾಹರಣೆಗೆ ನಮ್ಮ ನೋಡೋಣ ಈ ಪಾರ್ಥನ ಪನ್ಪಿನ ಪಾರ್ಥನ ಓಲ್ಲ ಲಿಖಿತ ರೂಪ ಇಜ್ಜಿ ಅವು ಎಂಜಿನ ಆಪುಂಡು ಹಿರಿಯಕ್ಕಲು ಬೊಕ್ಕೋ ಬೊಕ್ಕೋ ನಮ್ಮ ಇತ್ತೆ ಓಂಡಲಂಜಿ ಜೋಕುಲೆಗ್ ಪದ್ಯ ಬರೋಣ ಮಂಡ ಅಕುಲು ಕುದೊಂದು ನಾವೇನು ನಮಗೆ ಗೊತ್ತುಪ್ಪು ಎಂಜ ಮಲ್ಪೇರು ಅವೇನು ಕುಲ್ದವೇನು ಆ ಒಂಜಿ ಸರ್ತಿ ಎರಡು ಸರ್ತಿ ಮೂರು ಸರ್ತಿ ಪನೊಂದು ಆಂಡ ಇಂಚಿನ ಆ ತುಳುತ್ತ ಅವೇತೋ ಶಬ್ದಲು ಇಲ್ಲಿ ನಮ್ಮ ಪಾಠದೊಡು. ಸೊ ಆ ದೃಷ್ಟಿಡು ಅಕ್ಕ ಮಲ್ತಿನಂಚಿನ ಕೆಲಸ ನಿಜವಾದ ಖುಷಿಯ ಒಂದುಂಡು. ಅಂಚ ಅವತ್ತಂದೆ ನಮ್ಮ ದುಂಬುದ ಈ ಜನಾಂಗ ಅಂದ್ರೆ ನಮ್ಮ ದುಂಬುದ ಜೋಕುಲೆಗ್ ಈ ಒಂಜಿ ಆ ಸಂಸ್ಥೆದ ಮೂಲಕ ಹೊಸ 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 ಈ ಪುಸ್ತಕಗಳು ಬಿಡುಗಡೆ ಆಡು ಆ ಪುಸ್ತಕಗಳು ಓದನಂಚಿನ ಒಂಜಿ ನೋಡು ದಯಪಂಡ ಇತ್ತದ ಜೋಕುಲ ತಗೊಂಡು ಆಗಲೇ ಓದನ ಗೊತ್ತು ನನಗೆ ಮಾತ್ರ ಗೊತ್ತುಕೊಂಡು ಮೊಬೈಲ್ ಎತ್ತ ನಾಡು ಐಟ್ ಕೊಡ ತಿಕ್ಕೊಂಡು ಐಕಾದ್ರೆ ನೀ ಒಂಜಿ ಯೋಚನೆ ಮಾಡ್ತೇನೆ ಮಂಡ ಕದ್ರಿ ನವನೇ ಸೇಡೋ ವೆಬ್ಸೈಟ್ ಓಪನ್ ಮಾಡ್ತಾರೆ ದಯಪಂಡ ಪುಸ್ತಕ ಓದಿಡೋ ಮಂಡ ಹೆಚ್ಚಿ ವೆಬ್ಸೈಟ್ ತೂಪೇರು ದಯಪಂಡ ವೆಬ್ಸೈಟ್ ತೂನಾಗ ಏನ ಹಾಕೊಂಡು ಆ ವೆಬ್ಸೈಟ್ ವಿಷಯ ಗೊತ್ತಾಪಣ. ಸೊ ಆ ದೃಷ್ಟಿಡ್ಲ ಆ ಯೋಚನೆ ಮಾಡಿದೆ ದುಂಬುದ ಶಬ್ದಗಳು ಇತ್ತದ ಜನಾಂಗಕ್ಕೆ ತಿಕ್ಕೊಂಡು ಮಾಡ್ಬೇಡ ಆ ಒಂಜಿ ದೂರದೃಷ್ಟಿ ದಿವೊಂದು ಈ ಒಂಜಿ ಕಾರ್ಯಕ್ರಮ ಯೋಚನೆ ಮಾಡಿದೆ ಅಂಚಿನ ಕಾರ್ಯಕ್ರಮ ಪಾಲ್ಪಡ್ಪಿನ ಆ ಭಾಗ್ಯ ನಿಂಗೆ ಒದಗಾಯರು ಅಂಚಾದ ಅವಕಾಶ ವಂದನೆ ಮತ್ತೊಂದು ಕೇಂದ್ರಗಳ ಮಾತ್ರ ತರದಗ್ಗಾದ ಸೋಲ್ಮ ಸಂದರ್ಭ ವಂದನೆ. ಈ ಲೇಸ್ ನಡೆದ ದಿಂಜಾಯಿನಂಚಿನ ಶ್ರೀ ದಯಾನಂದ ಕಟೀಲ್ ಸರ್ನ ಪಾತೆರುಗುತ್ತರೆ ತಗವುದು ಲೇಸನ್ ದುಂಬೊರ್ತುಂಡು ಒಂಜಿ ಕಾಲದ ಮುದ್ರಣದ ಚಿಡು ವಿಚಾರಗಳನ್ನು ಪಟ್ಟುನ ಪೊರ್ತು ಬಲಿತದು ಸಾಮಾಜಿಕ ಜಾಲತಾಣ ಪಂಪಿನ ಅಂಗನುಡು ಜನ ಮಂದಲಿಗು ಬೇಗುಡು ಇತ್ತ ವಿಚಾರವು ಎತ್ತಾವನಂಚಿನ ಕಾಲುಡನು ಮಾತವುಲ್ಲ ಅಂಚಾದು ತುಳುವೆರೆ ಕಲತ ಬರವುದು ಬೆನ್ನಿಲು ಜನ ಮಂದಲಿನ ಕೈಕ್ ಬೇಗುಡು ಮುಟ್ಟುಡು ಪಂಪಿನಿಲಿಟ್ಟು ತುಳುವೆರೆ ಕಲ ಪಂಪಿನ ಯೂಟ್ಯೂಬ್ Channel ಲೋಕಾರ್ಪಣೆ ಮಲ್ಪುನಂಚಿನ ಏಳೆ ಒಂದು ಇನಿತ ಈ ಲೇಸದ ಬಿನ್ನೆರು ಶ್ರೀ ಕದ್ರಿ ನವನೀತ ಶೆಟ್ರು ಪುಗಾಟದ ಟಿವಿ ನಿರೂಪಕರು ಬೊಕ್ಕ ಸಂಘಟಕರು ಈ ಕಜ್ಜ ನಡಪಾದ ಕೊರಡು ಪಂಡದು ಬಿನ್ನಾಪು ಮಂತೊಂದುಲ್ಲೆ. ತುಳುವೆರೆ ಕಲಾ ಪನ್ಪಿನಂಚಿನ ಯೂಟ್ಯೂಬ್ ಚಾನೆಲ್ ಸಾಮಾಜಿಕ ಜಾಲತಾಣ ಬಿಡುಗಡೆ ಆಗೋದುಂಡು. ತುಳುವೆರೆ ಕಲತ ಪದುಕೇಡು ಬರೆಪಿನಂಚಿನ ಬರವುಲು ವಿಡಿಯೋ ರೂಪಡು ಅತಂಡ ಅಚ್ಚರ ರೂಪಡು ತುಳುವೆರೆ ಕಲ ಯೂಟ್ಯೂಬ್ ಚಾನೆಲ್ ಜನಮಂದಲಿಗ್ ಅತಿ ಬೇಗುಡು ತಿಕ್ಕುನಂಚಿನ ಒಂಜಿ ವಿಚಾರ ನದಿ ಉಂಡು. ತುಳುವೆರೆ ಕಲ ಈ ಲೇಸಿನ ಅಟ್ಟನೆ ಮಂತದುಂಡು. ಮಂತಿನಂಚಿನ ಕದ್ರಿ ನವನೀತ ಶೆಟ್ರಿಗೆ ಸೊಲ್ಮೆಲೆ ಸಂದಾಯತ ಮತ್ತೊಂದು ತುಳುವನಾಡು ತುಯಿನ ಪೆರ್ಮೆದ ನಿರೂಪಕಿ ಪ್ರತಿ ಪಾತೆರುಳ್ಳ ತಿರ್ಲದ ವಿಚಾರನ ಪೊರ್ಲುಡೆ ಮೊಡೆಯುನಾರು ಕದ್ರಿ ನವನೀತ ಶೆಟ್ಟಿನ ಪಾತೆರ ಪಂಡ ವರ ಕೆಬಿ ಅರ್ಲುಂಡಿಗೆ ಮನಸ್ಸು ಮರಲುಂಡಿಗೆ ತುಳುವೆರೆ ಕಲಕ್ಕೆ ಗೌರವ ಸಲಹೆಗಾರರಾದ ಬೆರಿಬಲದಿಂಜಾಯಿನಾರು ತುಳುವನಾಡದ ಪಾತೆರುದ ಪರೆಲು ಕದ್ರಿ ದೂರದ ಸಂಘಟನೆದ ನಿರೆಲು ಕದ್ರಿ ನವನೀತ ಶೆಟ್ಟಿನ ಎಡ್ಡೆಪ್ಪುದ ಮದಿಪುಗಾದ ಸಭೆ ಕಾತಂದುಂಡು. ಬಲ್ಲೆ ಶೆಟ್ರೆ ಪಾತೆರದ ಗಟ್ಟಿಗು ಎಡ್ಡೆಪ್ಪುದ ನುಡಿ ದೇಸಿ ಬಿರ್ಕಲೆ ಪಂಡದು ಬಿನ್ನಾಪು ಮಂತೊಂದುಲ್ಲೆ. ಲೇಸಿದ ಗುರ್ಕಾರ್ದಿ ಬೊಕ್ಕ ವೇದಿಕೆಡುಪುನ ಬಿನ್ನೆರೆ ಗಣ್ಯರೆ ತುಳುವೆರೆ ಕಲಾ ಯೂಟ್ಯೂಬ್ ಚಾನೆಲ್ ಬುಡುಗಡೆದ ಲೇಸಿಡ್ ನಿಕ್ಲು ಪೂರ ಸೇರ್ದ ಎಕಡ ನಿರೂಪಣೆ ಮಲ್ಪುನ ಪಂಡೆರೆ ಎಕಡೆ ವಾ ಬಣ್ಣದ ಶಾಲನ್ನು ಪಟ್ಟ ಕೇಪುಲ ಬಣ್ಣದ ಶಾಲು ಒಂದು ಕೆಂಪುಲತ್ತು ಕೇಸರಿಲತ್ತಂದು ಕೇಪುಲದ ಪುರ್ಪದ ರಂಗದ ಶಾಲೆ ಅಡ್ಕದ ಪಾಲೆ ಅಡ್ಕದ ಪೂ ದೋಟದ ಪಾಲೆ ಒಂದು ನಮ್ಮ ತುಳುನಾಡಿನ ನಮ್ಮ ಉಪಯೋಗ ಮಲ್ಪುನ ಪ್ರಧಾನ ರಡ್ಡು ಪುರ್ಪದ ಪುದರ್ ಕೇಪುಳ ವಾ ಭೂತಾರಾಧನೆದ ಕಲಟ್ಲ ಕೇಪುಲದ ಪುರ್ಪ ನಮ್ಮ ತೂಪ ಅಂಚಿನ ಕೇಪುಲದ ರಂಗದ ಶಾಲು ಪಾಡುವಂತು ಇನಿ ವೇದಿಕೆ ಪುನಃ ಮಾತೆರ್ಲ ತುಳುವೆರೆ ಕಲತ ವರ್ಷದ ಉಚ್ಚಯಡು ಪಾಲ್ಪಡೆಯುವುದಿಲ್ಲ. ಕಾವಿ ಕೃಷ್ಣದಾಸರನ ಒಂಜಿ ಕಾರ್ಯಕ್ರಮ ಸನ್ಮಾನ ಸ್ವೀಕಾರ ಮಲ್ಪರೆ ಪೋಯಿನ ಎಂಕ್ ಸನ್ಮಾನ ಖುಷಿಯಾದಿತ್ತೀನಿ ಆನೆ ನಡೆದಿತ್ತಿನ ಕವಿಗೋಷ್ಠಿ. ಆ ಕವಿಗೋಷ್ಠಿನ ನಿರ್ವಹಣೆ ಮಲ್ದಿನ ಗೀತಾ ಲಕ್ಷ್ಮೀಷ್ನ ಯಾನು ತೂತಿನ ಆನಿಯೇ ಅಂಡ್ ಆರೇನಲ್ಲ ತುಂಬ ತೂತಿರ ಸಂಸ್ಕಾರ ಭಾರತದ ಬೇತೆ ಬೇತೆ ಕಾರ್ಯಕ್ರಮ. ಆ ಕಾರ್ಯಕ್ರಮ ಮುಗಿಬೊಕ್ಕ ಕಾವಿ ಕೃಷ್ಣದಾಸರಿಗೆ ಫೋನ್ ಮಲ್ತದೆ, ಅರ್ನ ನಂಬರ್ ದೇತೊಂದು ಫೋನ್ ಮಲ್ತದೆ, ಅರ್ನ ಅರಡ ಉಪ್ಪುನಂಚಿನ ಒಂಜಿ ಸಂಘಟನೆದ ಬಿರ್ಸಾದಿಗೆ ಅರಡ ಪನ್ನಗಾರಿಗೆ ಅರ್ಥ ಇದೆಯೋ ದಾದಾ ಈ ಕಸ್ತೂರಿ ಮೃಗಕ್ಕೆ ಐತ ಉಪ್ಪುನ ಕಸ್ತೂರಿ ಗೊತ್ತುಜಿಗ ಇಡೀ ನಾಡೊಂದು ಪೋಪುನಿಗ ಕಮ್ಮೆನ ಉಲ್ಪುರದು ಬರ್ಪುನು ಅಂತ ಅಂಚನೆ ಅರಡ ಉಪ್ಪುನ ಪ್ರತಿಭೆ ಅರೆ ಗೊತ್ತಿದ್ದೀವಿ. ಅಂಡ ಒಂಜಿ ವರ್ಷ ತುಳುವೆರೆ ಕಲಾ ಪನ್ಪಿನಂಚಿನ ಒಂಜಿ ಕಲನ ಕಟ್ಟದು ಆ ಕಲಾ ಅಂತ ಪಂಡ ದಯಾನಂದ ಸರ್ ಪಂಡೇರ್ ಕಲಾ ಪಂಡ ಇಂಚಿನ ಪತ್ಪೇದ ಕಲಾ ಒಂಜಿ ಕಲಾ ತುಳುನಾಡು ಒಂಜಿ ಬೆನ್ನಿ ಬೆನ್ನಿಯರೆ ಒಂಜಿ ಕಲನ ನಿರ್ಮಾಣ ಮಲ್ಪರೆ ಸಾಹಿತ್ಯದ ಕಲನ ಅರಕಟ್ಟಿಯರು ಐದು ತುಳುವೆರೆಗೆ ಬೆನ್ನಿ ಬೆನ್ನಿಯರೆ ಅವಕಾಶ ಕೊಡಿಯರು. ಎಂಗ್ಲು ಜೋಕ್ಲಾಟಿಗೆಡು ಇಲ್ಲದ ಬಿತ್ತಲೆಡು ಪಣೋರೋಡು ಗುರಿದೆತ್ತಿದ್ದು ದಾದ ನಡಪಿನ ಬೇಲೆ ಮತ್ತು ನಿತ್ತ ಪಣೋರು ಪಣೋರು ಪಂಡ ನಾಯರಿಡು ಉಪ್ಪುನಂಚಿನ ಒಂಜಿ ಆಯುಧ ಮುನೆ ಅವು ಉಪಯೋಗ ಇಜ್ಜಂದಿನ ಪಣೋರು ಅವಿನಿಕ್ಲೆ ಜೋಕ್ಲೆ ಗೊಬ್ಬರ ಅಂಚ ಪಣೋರೋಡು ಒಕ್ಕುದು ದೈನಡಿಯರ ನಾಯರಿಡು ದತ್ತಿದು ಬೆನ್ನಿ ಬೆನ್ನಿ ಅರೆ ಇತ್ತ ನಾಯರು ಪಣೋರು ಪೋಂಡು ನಾಯರು ಪೋಂಡು ಇತ್ತ ಟ್ಯಾಕ್ಟರ್ ಬರ್ತದೆ ಟಿಲ್ಲರ್ ಬೈದುಂಡು ಸುಲಭ ಸಾಹಿತ್ಯದ ಬುಳೆ ಅವು ದೆಪ್ಪರೆ ದಾದ ಬೋಡು ಕೇಂಡ ಸುರುಕು ನಂಗೆ ವಿಷಯ ಬೋಡು ಬೊಕ್ಕೊಂಜಿ ಶಬ್ದಲು ಬೋಡು ಐದ್ಲ ಪ್ರಧಾನವಾದ ಬೋಡಾಗಿ ಮನಸ್ಸು ಮನಸ್ಸು ಇತ್ತಿಂದ ಶಬ್ದಲೇ ನಮ್ಮ ನಾಡುವ ವಿಷಯಲೇನು ಸಂಪಲಿಪುವ ಐಕೊಂಜಿ ಎಡ್ಡೆ ವೇದಿಕೆ ತುಳುವೆರೆ ಕಲತ ಮೂಲಕ ಬೇತೆ ಬೇತೆ ನಮ್ಮನೆದ ಸಾಹಿತ್ಯ ಪ್ರಾಕಾರಲು ಉದಿತ್ತು ಬತ್ತಂಡು ಕೊಡಿತ್ತು ಬತ್ತಂಡು 5 ಪುಸ್ತಕ ಬಿಡುಗಡೆ ಆಪುಂಡು. 6 ಪುಸ್ತಕ 5 ಉಪ್ಪುನ ಸಾಹಿತ್ಯ ಅವು ಆ ತುಳುವೆರ ಕಲಟೆ ಬಿತ್ತಿದು ಬಿದೆ ಬಿತ್ತಿದು ಕೊಡಿಪಾದ ದೆತ್ತಿನ ಫಲ. ಅದಕ್ಕೆ ರುಚಿ ಜಾಸ್ತಿ. ಏರೇರ್ನ ಕಂಡಡ್ದು ಕೊಯ್ದು ಕೊಯ್ದು ಬೈದಿನಂತವು ಅತ್ತಂಡ ಪುದೆ ಕಾಣಿಕೆದ ರೂಪಡ್ ಬೈದಿನಂತವು. ತುಳುವೆರೆ ಕಲಟೆ ಬೆನ್ನಿ ಬೆಂದಿದು ಆ ಬೆನ್ನಿ ಬೆಂದಿನ ಏರಿಂದು ಕೆಂಡ ಬೊಕ್ಕ ಏರಿಂದ ಪರೋಡು ನಮ್ಮ ಗೀತಾ ಲಕ್ಷ್ಮೀಶ್ ಅಡೆಗೆ ಅಭಿನಂದನೆ ಕೊರೋಡೆ. ಅರ್ನ ಒಂಜಿ ಬಿರ್ಸಾದಿಗೆ ಚಾತುರ್ಪು ಬೊಕ್ಕ ಪತ್ತಿನ ಬೇಲೆನು ಕೋಡಿ ಎತ್ತಾವು ನಂಚಿನ ಒಂಜಿ ವಿಶೇಷತೆ. ವೇದಿಕೆ ಕುಲೊಂದೆ ಮಾತದ ಒಂಜಿ ಎಣ್ಣೆ ಮೂರು ಅರ್ನ ಗಮನ ಇಡೀ ಕಾರ್ಯಕ್ರಮದ ಉಂಟು. ಕೂಡಲೇ ಪತ್ತ ಎಣ್ಣೆ ಓರೆಸಲೆ ಬಂಡೆ ಅವು ಪೂರ್ವ ನಿಗದಿತವಾದ ಆಪಿನತ್ತವು on the spot. ಒಂಜಿ ಕೂಟ ಕಟ್ಟನಾಗ ಐಟ್ ಮಸ್ತ್ ಆಶಯ ಉಪ್ಪು ಎಡ್ಡೆ ಆಶಯ ದೀದಾದ ಈ ಕೂಟ ಕಟ್ಟಿಯರು. ಒಡಿಯುರುಡು 1 ಗಂಟೆಡು 40 ಕವಿಗಳು ಅಕೆಲ್ಲ ಚುಟ್ಕನ ಓದುನೆಡು ದುಂಬು ಅಕೆಲ್ಲ ಪೊಲಬು ಮಲ್ತದೆ. ಆ 40 ಸಾಹಿತಿಲು ಚುಟ್ಕದ ಕವಿಗಳು ಒಡಿಯೂರು ಕ್ಷೇತ್ರದ ಕೆಲ ಸೇವೆ ಮಲ್ತೇವೆ ಸಾಧ್ಯತೆ ಉಂಟು. ಒಂಜಿ ಕಾಲ ಇತ್ತು ನಿಂಕುಲು ಎಲ್ಲ ಕಲ್ಕೊರ್ಲೆ ಇಂಕುಲು ಸಾಹಿತ್ಯ ಸಮ್ಮೇಳನ ಬರ ಪೋನಾಗ ನಿಂಗೆ ದುಂಬೆ ಪಾತ್ರ ಆ ಕವಿಗೋಷ್ಠಿಯಲ್ಲಿ ಹೆಚ್ಚಿನ ವಿಷಯ ಬರ್ಕೊಂಡು ಬಂದ ಒಂಜ ಬುದ್ಧ ಬುದ್ಧ ಬಿದ್ದ ಎದ್ದ ಒಂಜಿ ವಿಭಾಗ, ಬೊಕ್ಕೊಂಜಿ ಕೆಂಪು ರಕ್ತ ಕ್ರಾಂತಿ, ಈ ನೆಗೆಟಿವ್ ಮೆಂಟಾಲಿಟಿ ಒಪ್ಪುನ ಭಾರತ ದೇಶದಿದ್ದದೆ ಭಾರತ ಮಾತೇನೆ ಅವಮಾನ ಮಲ್ಪುನಂಚಿನ ಶಬ್ದ ಪ್ರಯೋಗಲು ಆ ಒಂದಿತ್ತಿನ ಚಪ್ಪಾಳೆ ತಿಕ್ಕುಣಕಿಲೆ ದೆತೊಂದಿತ್ತೇರವು ಬೊಕ್ಕ ಆ ಕವಿಕುಲು ಅವೇ ಅವೇ ಕವಿಕುಲು ವಾ ಸಮ್ಮೇಳನ ಪೋಂಡ ಹಾಕುಲೇವು ಅಕ್ಲೆ ಕೊಂಚ ಹಣೆ ಪಟ್ಟು ಕವಿಕುಲು ಬಂಡೆ ಇಂಚ ಸಾಹಿತಿಲು ಬಂಡೆ ಇಂಚ ಅಕೆಲ್ಲ ರೂಪಲ ಒಂಜಿ ಚಿತ್ರ ಇರ್ತದೆ. ಸಾಹಿತಿಲು ಬಂಡೆ ಒಂಜಿ ಏಳದ ಲೆಕ್ಕಂತೆ ಗಡ್ಡದಿ ಓಡು ಉದ್ದ ಅಂಗಿ ಬಾಡೋಡು ಒಂಜಿ ಜೋಳಿಗೆ ಬೋಡು ಜೋಳಿಗೆ ಬೂಕು ಒಂಜಿ ಕಿಸೆಟ್ ಒಂಜಿ ಐನಾಜಿ ಪೆನ್ ಒಂದು ಸಾಹಿತ್ಯನ ಚಿತ್ರಣ. ಬೊಕ್ಕ ನೆಗೆಟಿವ್ ಪಾತ್ರ ಬೊಕ್ಕ ಬೇಗ ಪಬ್ಲಿಸಿಟಿ ತಿಕ್ಕು. ಆಂಡ ತುಳುವೆರ ಕಲತ್ತ ನಮ್ಮ ಬಂಧುಲು ಭಾರತೀಯತೆ ಕನ್ನಡದ ಅಭಿಮಾನ ಐದಲ ಹೆಚ್ಚಾದ ತುಳುವಪ್ಪೆನ ಮೋಕೆದ ಜೋಕುಲು ಒಂಜಿ ಕುಟುಂಬದ ಸದಸ್ಯರು ಪಂಪಿನಂಚಿನ ಆ ಒಂಜಿ ಪ್ರೀತಿಡೆ ಧನಾತ್ಮಕವಾಯಿನ ವಿಚಾರಲು ಈ ತುಳುವೆರ್ನ ಕಲಟ್ಟೆ ಕುಡಿತೊಂದು ನೆಟ್ಟು ಏನಿಲ್ಲ ಬೇಜಾರು ಮಲ್ಪುನ ಹೆಚ್ಚು. ಅಯೋಧ್ಯೆಯ ರಾಮ ಮಂದಿರ ಅನ್ನಾಗ ರಾಮನ ವಿಷಯದ ಕವಿತೆ ಬರೆಯಲಿ ಎಂದು ಬಂದಾಗ ಏತು ಪೊರ್ಲುದ ಸಾಹಿತ್ಯಲು ಬರ್ತದೆ. ನೆಗೆಟಿವ್ ಇಚ್ಛೆ ಪೂರ ಪಾಸಿಟಿವ್ ಇಂಚಿನ ಧನಾತ್ಮಕ ಚಿಂತನೆಲು ಆ ಕವಿತೆ ಬರೆನಾಗಲ ನಂಗೆ ಖುಷಿ ಆವಡು ಮನಸ್ಸಿಡು ನಂಗೆ ರೋಷ ಬರ್ಪಿ ಲೆಕ್ಕ ಉಪ್ಪರೆ ಬಲ್ಲಿ ಪ್ರೀತಿ ಪುಟ್ಟು ನಂಚಿನ ಸಾಹಿತ್ಯ ಮೂಲ ಸೃಷ್ಟಿ ಆವೊಂದುಂಟು. ಹೊಸ ಶಬ್ದ ಮತ್ತೆ ಈ ನಂಗೆ ನಮ್ಮ ತುಳು ತುಳುಟು ನವಿಲಿಗೆ ಮೈರು ಎಂದೇ ಬರದಿತ್ತೀನಿ. ಮೈರು ಮೈರದ ರೆಂಕೆದ ಇಟ್ಟು ಬಲತ್ತಿನಾಯಿ ಮೈರು ನೈಲೆ ಬರ್ಪಿನ ಶಬ್ದ ಇತ್ತೀಚಿ ಐದು ಬೊಕ್ಕ ಏರ ಒಂಜಿ ಕವಿ ಆರ ಆ ಶಬ್ದನ ಒಂಜಿ ಕವಿತೆಡೆ ಉಪಯೋಗ ಮಲ್ಪುನಾಗ ಆ ನೈಲೆ ಬರ್ಪಿನವು ಸಾರ್ವತ್ರಿಕ ಆಂಡ್ ಹೊಸ ಶಬ್ದ ಅರ್ಥ ಪಿಲಕಲ ಉಂಡವು ಆಂಡ್ ಇಂಚಿನ ಹೊಸ ಶಬ್ದಗಳು ತುಳುಕು ಅವು ಮಾತ ಭಾಷೆ ಎಲ್ಲ ಉಂಡವು. ಹೊಸ ಶಬ್ದಲು ಸೃಷ್ಟಿ ಅವಂದೇ ಉಪ್ಪು ಮಾತ ಭಾಷೆ ಇಲ್ಲ. ಆ ಹೊಸ ಭಾಷೆಲು ಮಾತಿರ್ಲ ಅನುಕರಣೆ ಮಲ್ಪುನಂಚಿನ ಹೊಸ ಹೊಸ ಶಬ್ದಲು ಈ ನಮ್ಮ ತುಳುವೆರೆ ಕಲಟೆ ಉದಿತ್ತು ಬರೋದುಂಟು. ಉಡುಗಡೆ ಕಲತ್ತ ಮಸ್ತಿರೆ ಅಂತ ಎಲ್ಲವೂ ಫಸ್ಟ್ ಟೈಮ್ ಕೇಳಿ ಮಸ್ತಿರೆ ಅಂತ. ಅಂಚನೆ ಪಸಂದ್ರನ್ ಪಸಂದ್ರನ್ ಮುಂದೆ ಸಾಮಾನ್ಯರಿಗೆ ಎರಡಲ್ಲ ಕೇಂದ್ರ ದಾದ ಅಂದು ಕೇಂದ್ರ ಇದು ತಮಿಳ ತೆಲುಗು ಅಂದು ಕೇಳಿದೆ. ಅಂಚನೆ ಮಸ್ತಿರೆ ಬಂಡವು ಪರ ಶಬ್ದ ಉಪ್ಪರೆ ಯಾವು ಹೊಸ ಶಬ್ದಲ ಉಪ್ಪರೆ ಯಾವು ಅವು ತುಳುವೆರ ಕಲಟೆ ಮೆನ್ಕಾಡು. ನೆಟ್ ಯೂಟ್ಯೂಬ್ದ ಚಿತ್ರ ಅಂಚಿಂಚಿಡು ಕೋರಿದ ಚಿತ್ರ ಉಂಟು. ಈ ಒಂಜಿ ಕೋರಿ ಯಾವು ನಮ್ಮ ತುಳುತ ಶಬ್ದದ ಮಹಾತ್ಮೆನೆ ತೆರಿಪಾಯ. ಕೋರಿದ ರಂಗ್ ಒಂದು ವಾ ಭಾಷೆ ಉಪ್ಪ ಮೈಪೆ ಕೆಮ್ಮೈರೆ ಕಡಲೆ ಬೊಲ್ಲೆ ಇಂಚಿನ ಪಟ್ಟಿ ಐದು ಬೊಕ್ಕ ವಾ ಭಾಷೆ ದಾಂಡಲ ಕೋರಿಡ ಆಣು ಕೋರಿ ಬೊಕ್ಕ ಪೊಣ್ಣು ಕೋರಿ ರಡ್ಡು ವಿಭಾಗ ಮಾತ್ರ ಉಂಟು. ನಮ್ಮೇಟೆ ಪೂಂಜೆ ಬೇತೆ ಬೆರಡೆ ಬೇತೆ ಲಾಕಿ ಬೇತೆ ತೆಲವು ಬೇತೆ ಮದ್ಮಲ್ ಲಾಕಿ ಬೇತೆ ಕಿನ್ನಿ ಬೇತೆ ಏತ್ ಶಬ್ದಲು ಆ ಒಂಜಿ ಕೋರಿಡುಂಡು. ಬಹುಶಃ ಆಮೇಟು ಇಮೇಟು ಕೋರಿಲುಂಡು. ಕೋರಿದ ಕಾರಿಗೆ ಬಾಲ್ ಕಟ್ಟಿದ ಜೇರು ತುಲೈಟ್ ವಿಶೇಷ ಕಟ್ಟದ ಕೋರಿದ ಲೆಕ್ಕನೆ ಉಂಡು ಆಂಡ ಬಾಲ್ ಕಟ್ಟಿದ ಜೇರು ಆ ಕೋರಿದ ಗರ್ವ ಅವು ನಮ್ಮ ತುಳುವೆರಡು ಉಪ್ಪೋಡು. ಕೋರಿದ ಕೋರಿದ ಉಪ್ಪುನಾತ್ ಗರ್ವ ಎರಡರ ಉಪ್ಪುಜಿ ಪೆಟ್ಟು ತಿಂದಿ ಬೊಕ್ಕಲ ಬೊಕ್ಕಲವು ಮುಟ್ಟದ ಹೋಗ್ಬಿಡು. ಅಂಚಿನ ಕಟ್ಟದ ಕೋರಿದ ಗರ್ವ ಪಂಡ ಪೆರ್ಮೆ ನಮ್ಮಡ ಉಪ್ಪಡು ಪನ್ಪಿನಂಚಿನ ಆಶಯಡ್ ಯೂಟ್ಯೂಬ್ ಚಾನೆಲ್ ಇನಿ ಬಿಡುಗಡೆ ಆತದೆ. ತುಳುವೆರೆ ಕಲತ ಮಾತ ಬಂದುಳು ನಿಕಟ ಅಸಾಮಾನ್ಯವಾಯಿನ ಸಾಮರ್ಥ್ಯವು ನಂಚಿನ ತುಳು ಬರವುಗಾರರಿನ ಪೆರ್ಮೆದ ತಲ ಒಂಜತ್ತು ಒಂಜಿ ರೀತಿಡು ಮುಲ್ಪ ಇಪ್ಪುನ ಬರವುಗಾರರು ಕಲಟು ತನಕುಲಿನ ಚಾತುರ್ಪು ತೋಜಾದಿರು. ಐಟಲ ವಿಶೇಷವಾದ ಪ್ರತಿ ಪಂತೊಡು ಹೆಚ್ಚಿನ ಬರವುದ ಕಜ್ಜೊಡು ಪಾಲು ಪಡೆಯುವುದು ತುಳುವೆರೆ ಕಲತ ಬೊಳ್ಳಿಲಾದ ಮೆನ್ಕದಿರು. ಇತ್ತೆ ಕಲತ ಬೊಳ್ಳಿಲಾದ ಮೆನ್ಕಿನಂಚಿನ ಮೂವೆರೆಗ್ ಚಾವಡಿಡು ಮಾನದಿಗೆ ನಡಪೆರಂಡು ಮಾತಿನ ಮೋಕಿದ ಕೈ ತಾಟಿದ ಹೊರಟು ಮಾನದಿಗೆದ ಮನೆಟ್ಟು ಅರ್ತಿ ಪಿರ್ತಿಡು ಲೆತ್ತು ಕೊಂಡಾಡೊಂದುಲ್ಲೆ ತುಳುವೆರೆ ಕಲತ ಪದುಕೆರು ಶ್ರೀಮತಿ ಹರಿಣಿ ಎಂ ಶೆಟ್ಟಿ ಕಾಪು. ಹರಿಣಿ ಎಂ ಶೆಟ್ಟಿ ಕಾಪು ಬೇರು ಚಾವಡಿಗೆ ಬರುಡು ಮಾನದಿಗೆದ ಮನೆಟು ಒಲಗಾವುಡು ಬಂಡದು ಬಿನ್ನಾಪ್ ಮತ್ತೊಂದು ಅಂಚನೆ ಶ್ರೀ ಪದ್ಮನಾಭ ಪೂಜಾರಿ ನೇರಂಬೋಳು ಬಂಟ್ವಾಳಂಬೇರ್ಲ ಚಾವಡಿಗೆ ಬರುಡು ಈ ತಿಂಚಿ ಮಾನದಿಗೆದ ಮನೆಟು ಒಲಗಾವುಡು ಬಂಡದು ಬಿನ್ನಾಪು ಮತ್ತೊಂದು ಈರ್ವೆರು ತುಳುವೆರೆ ಕಲತ ಪದುಕೆರೆಗೆ ಇತ್ತೆ ಲೇಸಿದ ಚಾವಡಿಡು ಮಾನದಿಗೆ ನಡಪೆರುಂಡು. ಚಾವಡಿ ಪುನಂಚಿನ ಬಿನ್ನೆರು ಒಟ್ಟು ಸೇರಿದು ಈ ಈರ್ವೆರೆಗ್ಲ ಮಾನದಿಗೆ ಮನ್ಪೊಡು ಪಂಡದು ಬಿನ್ನಾಪುನು ಮಂತೊಂದುಲ್ಲ. ಶ್ರೀಮತಿ ಹರಿಣಿ ಎಂ ಶೆಟ್ಟಿ ಕಾಪು ಮೇರು ಈ ಒಂಜಿ ವರ್ಷಡು ಕಲಟು 38 ಪಂತುಲು ನಡುತ್ತುಂಡು. ಈ 38 ಪಂತುಡ್ಲ ಪಾಲು ಪಡೆಯುವ ನೆಂಚಿನ ಬರವುದಪ್ಪಿನ ಪೆರ್ಮೆದ ಮಗಲು ಶ್ರೀಮತಿ ಹರಿಣಿ ಎಂ ಶೆಟ್ಟಿ ಕಾಪು. ಕಾಪು ದೂರದ ಬರವುದ ಬೊಳ್ಳಿದು ಇನಿ ತುಳುವೆರೆ ಕಲತ ಬೊಳ್ಳಿ ಪಂಪಿನಂಚಿನ ಬಿರುದನ್ನು ಕೊರ್ದು ವರೆಗೂ ಶಾಲದ ಮಾನಾದಿಗೆ ಅಂಚನೆ ತಮ್ಮನ ಬಲ್ಮನ ಮಂಪುನಂಚಿನ ಪೊರ್ತು ಒಂದು ಶ್ರೀಮತಿ ಹರಿಣಿ ಎಂ ಶೆಟ್ಟಿ ಕಾಪು ತುಳುವೆರೆ ಕಲಟು ನಡೆದಿನಂಚಿನ 38 ಪಂತದ ಕಲಟು 38 ಪಂತಡ್ಲ ಬಾರಿ ಉಮೇದಡು ಪಾಲು ಪಡೆಯಿನಂಚಿನ ಬರುವುದಪ್ಪಿನ ಮುಖ್ಯದ ಮಗಳು ನನ್ನ ಲಾತ್ ಬರುವುದಪ್ಪಿನ ಸೇವೆನ ಮನ್ಪುನಂಚಿನ ಯೋಗ ಭಾಗ್ಯ ಇರೆಗ ಒದಗದು ಬರಡು ಪನ್ಪಿನಂಚಿನ ಅರಿಕೆ ಎಂಕ್ಲಿನವು ಅಂಚನೆ ಕುಡುವರಿ ಶ್ರೀ ಪದ್ಮನಾಭ ಪೂಜಾರಿ ನೇರಂಬೋಳು ಬಂಟ್ವಾಳ ತುಳುವೆರೆ ಕಲಟು ಬೇತೆ ಬೇತೆ ಪ್ರಕಾರನ ಪರಿಚಯ ಮನ್ಪುನ ಆ ಪೊರ್ತುಡು ಮಾತ ಪ್ರಕಾರಡ್ಲ ಬಾರಿ ಉಮೇದಡು ಪಾಲು ಪಡೆಯುವುದು ಚಿಟ್ಕಾಯಿ ಪಡು ಚುಂಗುಡಿ ಪಡು ಟಂಕಾಯಿ ಪಡು ಪ್ರತಿ ಒಂಜಿ ಪ್ರಕಾರಡ್ಲ ಪಾಲು ಪಡೆಯಿನಂಚಿನ ನಮನ ಪೆರ್ನೆ ಶ್ರೀ ಪದ್ಮನಾಭ ಪೂಜಾರಿ ನೇರಂಬೋಳು ಬಂಟ್ವಾಳ ಬೆರೆಗು ತುಳುವೆರೆ ಕಲತ ಬೊಲ್ಲಿ ಪಂಪಿನಂಚಿನ ಮಾನಾದಿಗಿನ ಈ ಪೊರ್ತುಡು ಸಂದಾಯ ಮಂತೊಂದುಲ್ಲ ಶಾಲದ ಮಾನಾದಿಗೆ ಅಂಚನೆ ತುಳು ಸಾಹಿತ್ಯನ ಬೊಲೆಪಾಲೆ ಪಸಂದ್ರನ ಒರಿಪಾಲೆ ಪಂಪಿನವೇ ನಮ್ಮ ಈ ಲೇಸದಾಡಿ ಬರುವ ಆ ನೆಲೆಟ್ಟು ಪಸಂದ್ರನ ಒರಿಪಾಲೆ ಪಂಪಿನ ನೆಲೆಟ್ಟು ಪೊರ್ಲದ ಮಾನಾದಿಗೆನ ಮಂತೊಂದುಲ್ಲ ನನ್ನ ಲಾತ್ ಬರುವುದ ಬೆನ್ನಿನ ಮನ್ಪುನಂಚಿನ ಯೋಗ ಭಾಗ್ಯನ ನಿಖಿಲ್ನ ತರೆಗೆ ತುಳುನಾಡದ ದೈವ ದೇವರ ಒದಗಾದ ಕೊರಡ ಪಂಪಿನ ಬಿನ್ನಾಪು ಎಂಕ್ಲಿನವು. ಇತ್ತೆ ನಮ್ಮ ಟಾಪ್ 10 ಬರವಡು ಆರ್ನ ಏಪಲ ಪುದರಪುಡು ಅವತ್ತಂದೆ ನಿಕ್ಲೆಗ್ ಇನಿ ಆರೆಂತುನಗೆನ್ನು ಈ ಗೀತಾ ಗೀತಕ್ಕ ಮೇರೆಗೊಂಜಿ ಏತ್ತು ಬೇಲ ಕೊರ್ಪೇರು ಬಂದು ಎಂಕಲ್ನ ಡಿಜಿಟಲ್ ವರ್ಕ್ ಅವಡು ವಿಡಿಯೋ ಅವಡು ಪೋಸ್ಟರ್ ಅವಡು ಬರವು ಅವಡು ಪ್ರತಿಯೊಂಜಿನ ಮಲ್ಪನ ಬಾಲೆ ಏರೆಗ್ಲ ಪಂತೆಜಿ ಅವು ಬಾಲೆ ಎಂಚೊಂಡು ಬಂದು ರೇಪಂಡ ಯಾನೊಂಜಿ ಸ್ಪೆಷಲ್ ಬಾಲ್ ದಾಕ್ವೆ ಆಕಲ್ನ ಸಾಮರ್ಥ್ಯ ಎಂಚೊಪ್ಪುಂಡು ಬಂದು ಎಂಕ್ಲೆ ಗೊತ್ತುಂಡು ಆ ಸಾಮರ್ಥ್ಯ ನಿಕ್ಲೆಗ್ ದುಮ್ಮು ತೋಜಪಾಯೆ ಆ ಬಾಲೆನ ಇಷ್ಟೇ ತೋಜಪ್ಪ ಅಂದಲ್ಲೇ ಮಾತೆರೆಗ್ಲ ಮೋಸದ ಸಾಧ್ಯ ಆ ಬಾಲೆ. ಬರುವುದ ಕಂಡುಡು ಗೇನುದ ಬಿದೆ ಬಿತ್ತದ್ದು ನಿಚ್ಚಲ ತುಳುವೆರೆ ಕರಟು ಅಚ್ಚರದಾದೆಟ್ಟು ಬೆಗರರಿಯ ಬೆಂದಿದ್ದು ಸರ್ವೆರೆ ಉಡಲಗಿಂದಿಯರು ಇರೆ ಬರವು ಬೆನ್ಕೆದ ಸಾದಿದೊಚ್ಚಿಗೆ ಒಂದು ತಾಟಿ ಉಮೇದದ ಮಾನಾದಿಗೆದ ಓಲೆ ತುಳುವೆರೆ ಕಲಟು ಅಚ್ಚರದ ಬಲ್ಪುದಾರಗೆಯಾದ ಕಲತ ಬೊಲ್ಲಿಯಾದ ಮೆನ್ಕಿನ ಇರೆಗ್ ಮೋಕೆದ ತಮ್ಮನನ್ನು ತುಳುವೆರೆ ಕಲತ ಹೊಸೋಚೆಯದ ಈ ಎಟ್ಟೆ ಏಳಿಗೆಡು ಮಸ್ತಿರಿ ಬುಡುಗೆಡೆದ ಲೇಸಿದು ಅತ್ತಿಪಿತ್ತಿಡು ಸಂದಾಯ ಮತ್ತೊಂದುಲ್ಲ. ಬೇರ್ನ ಅಮ್ಮ ಎದುರುದ ಭಾಗಕ್ಕೆ ಬರಡು ಪಂಡದ ಬಿನ್ನಾಪು ಮತ್ತೊಂದಲೆ ಅಮ್ಮ ಬೊಕ್ಕ ಅಣ್ಣಿ ಬೇರೆಗ್ ಪ್ರತಿಯೊಂಜಿ ಮೇರ್ನ ಪಜ್ಜಿಡ್ಲ ತಾಂಗು ಕೊರ್ಪುನಕಲು ಜೋರಾಯಿನ ಕೈತಾಡಿ ಬರುಡು ನಮ್ಮನ ಸಮಾಜದ ಒಂಜಿ ಸ್ಫೂರ್ತಿಯಾದ ನಮ್ಮ ಕಣ್ಣೆದುರು ಬತ್ತದು ಮುಂಚುದಿರು ಬೇರೆಗ್ ತಾಂಗು ಕೊರ್ಪುನಂಚಿನ ಅಮ್ಮ ಬೊಕ್ಕ ಅಣ್ಣೆಲ ಜೊತೆಯಾತಿರು ನನ್ನಲಾತ್ ಬರುವುದಪ್ಪಿನ ಸೇವೆ ಇರೆ ಕೈಟ್ ನಡಪಡು ತುಳುವೆರೆ ಕಲತ್ ನನ್ನಲಾತ್ ಈರು ಬಲದಿಂದ ಜಾವಡು ಪಂಪಿನಂಚಿನ ಅರಿಕಿರುಟ್ಟು ಈ ತಮ್ಮನ ನೀರಿಗೆ ಸಂದಾಯ ಮತ್ತೊಂದಿಲ್ಲ. ಟೈಮ್ಸ್ ಆಫ್ ಕುಡ್ಲ, ತುಳುನಾಡು ವಾರ್ತೆ, ತುಳುನಾಡು ಧ್ವನಿ, ಪಿಂಗಾರ, ಬೊಕ್ಕ ಪೂವರಿ ಈ ಪತ್ರಿಕೆದ ಪ್ರಧಾನ ಸಂಪಾದಕಿಯರು ಮುಕುಲು ಚಾವಡಿಗೆ ಬರಡು ಪಂಡದ ಬಿನ್ನಾಪು ಮತ್ತೊಂದುಲೆ. ಟೈಮ್ಸ್ ಆಫ್ ಕುಡ್ಲದ ಪ್ರಧಾನ ಸಂಪಾದಕರು ಶಶಿ ಬಂಡಿಮಾರ್ ಅನ್ಯಕಜ್ಜ ನಿಮಿತ್ತ ರೇಸಿಗ್ ವೈದ್ಯರು ಅದರ ಪರವಾದ ಶ್ರೀತ ಯಶೋಧರ ಕೋಟೆ ಅಂಗಡಿಯ ಮಾನವಿಗೆನ ಪಡೆಯಲು ಪಡೆದು ಭಿನ್ನಾಪ ಮತ್ತೊಂದಲ್ಲೇ ಚಾವಡಿ ನಂಚಿನ ಮಾತ ಬಿನ್ನೆರು ಒಟ್ಟು ಸೇರಿದು ನಮ್ಮನ ತುಳುವೆರೆ ಕಲಕು ಬರವುದ ನಿಲೆಟ್ಟು ಪ್ರಚಾರದ ನಿಲೆಟ್ಟು ತಾಂಗುಕೂರು ನಂಚಿನ ನಾಲು ಪತ್ರಿಕೆಗೆ ತುಳುವೆರೆ ಕಲತ ವರ್ಷೋಚ್ಚಯದ ಈ ಸಂಭ್ರಮದ ಗಳಿಗಿಡು ಮಾನವಿಗೆ ಮನ್ಪು ನಂಚಿನ ಪೊಟ್ಟು ಉಂಡು. ತುಳುವೆರೆ ಕಲಟ ನನ್ನ ದುಂಬುಗು ನಡಪು ನಂಚಿನ ಬರವುದ ಬೆನ್ನಿಗು ನನ್ನ ದುಂಬುಗುಲ ನಿಕ್ಲಿನ ಸಕಾಯ ಬೋರ್ಡು ಬೆರಿಬಲ ಬೋರ್ಡು ಬಂಡದು ಈ ಪೊರ್ತು ನಿಕ್ಲಿಡ ಅರಿಗೆ ಮತ್ತೊಂದು ಈ ಪತ್ರಿಕೆ ತುಳುಕಾದ ತುಳು ಭಾಷೆಗಾದ ತುಳು ರಾಜ್ಯಗಾದ ಮತ್ತು ನಂಚಿನ ಬೇಲೆಗಾದ ನಿಕ್ಲಿಗೊಂಜಿ ಸಾರ ಕೈತ ಸೊಲ್ಮೆಲಿನ ಸಂದಾಯ ಮತ್ತೊಂದು ನನ್ನ ಲಾತ್ ತುಳು ಪರ ವಿಚಾರಧಾರೆಲು ನಿಕ್ಲ ಪತ್ರಿಕೆ ಮೂಡುದು ಬರಡದು ಮತ್ತಿನ ಆಶೆಯನ್ನು ಮತ್ತೊಂದಿಲ್ಲ. ತುಳುವನಾಡದ ಪೆರುಮೆದ ಪತ್ರಿಕೆಗಳು ಟೈಮ್ಸ್ ಆಫ್ ಕುಡ್ಲ, ತುಳುನಾಡ ಧ್ವನಿ, ಪಿಂಗಾರ, ಬೊಕ್ಕ ಪೂವರಿ ಈ ಪತ್ರಿಕೆಗೆ ತುಳುವೆರೆ ಕಲತ ಹೊಸೋಚೇದ ಈ ಲೇಸಿಡ್ ಮಾನದಿಗಿನ ಮನ್ಪೆರೆ ಎಂಕ್ಲ ಪೆರ್ಮೆ ಪಡೋದಿಲ್ಲ. ಪೂವರಿದ ಪ್ರಧಾನ ಸಂಪಾದಕರು ಶ್ರೀ ವಿಜಯ್ ಕುಮಾರ್ ಭಂಡಾರಿ ಮೇರೆಗೆ ತುಳುವೆರೆ ಕಲತ ಪರವಾದ ಮಾನದಿಗೆ ನಡೆತಂದಳು. ಮಾನವರಿಗೆ ಸಂದಾಯ ಬಂತ ನಂಚಿನ ಬಿನ್ನೆರೆಗ್ ಸೊಲ್ಮೆನ್ ಸಂದಾಯ ಬಂತಂದು ಈ ಪೊತ್ತುಡು ತುಳುವೆರೆ ಕಲತ ಬಂಗಾರದ ಬುಲೆ ಆಜಿ ಮಸ್ತಿರೆಲು ಲೋಕಾರ್ಪಣೆ ಅಪನಂಚಿನ ಪೊರ್ತು ಒಂದು ಒಂಜಿ ವರ್ಷದಿಂಚ ತುಳುವೆರೆ ಕಲತ ಬರವುದ ಬಿರ್ಸಿರೆನ ಗೇನುಡು ಮೂಡಿನ ಬರವುದ ಬುಲೆಕ್ ಮಸ್ತಿರೆ ರೂಪ ಕೊರ್ದು ಐನ ತುಳುವಪ್ಪನ ಸಿರಿಮುಡಿಕ್ ಸಂದಾವು ನಂಚಿನ ಕಜ್ಜೊ ಇತ್ತೆ ನಡಪೆರಂಡು. ತುಳುವೆರೆ ಕಲತ ಗುರ್ಕಾರ್ದಿನ ಈ ಕನ ನನ ಆಯರೆ ಅರೆ ನೊಟ್ಟುಗು ಅವೇತು ಜನಕ್ಲು ಕೈಗೋಡಾಯನಕ್ಲು ಬುಲ್ಲೇರು ಐಟಲ ದಿನ ನಿಚ್ಚಲ ಪ್ರತಿ ಪಜ್ಜೆಗ್ ಪಜ್ಜೆನು ಗೋಡಾದು ಈ ಪೊರ್ತುಡು ಕಲತ ಚಾವಡಿಡು ಈ ಪೊರ್ಲುದ ಮಸ್ತಿರೆ ಆವಡಾಂಡ ಬೆರಿಬಲ್ಲೆ ದಿಂಜಾಯನಂಚಿನ ಈರ್ವೆರೆಗ್ ಗುರ್ಕಾರ್ದಿ ನೆಂಪುದ ಕಾಣಿಕೆ ಕೊರಡು ಪಂಡದ ಬೆನ್ನಾಪು ಮತ್ತೊಂದಲೆ ಶ್ರೀತ ರಾಜೇಶ್ ಶೆಟ್ಟಿ ದೊಡ್ಡಂಬೇರು ಚಾವಡಿಗೆ ಬರಡು ಗುರ್ಕಾರ್ದಿನ ಕೈಟ್ ನೆಂಪುದ ಕಾಣಿಕೆ ಪಡೆಯಡು ಪಂಡದ ಬಿನ್ನಾಪು ಮತ್ತೊಂದಲೆ ಶ್ರೀತ ರಾಜೇಶ್ ಶೆಟ್ಟಿ ದೋಟ ಚಾವಡಿಗೆ ಬರಡು ಪಂಡದ ಕೇನೊಂದಲೆ. ಅಂಚನೆ ನನ್ನೊರ್ತಿ ಶೀಶವಾಸವಿ ಮೇರೆನ ಈ ಪೊರ್ತುಡು ನೆಂಪು ಮತ್ತೊಂದಿಲ್ಲ ತಿಳುವೆರೆ ಕಲತ ಈ ಆಜಿ ಮಸ್ತಿರಲು ಬರಡಾಂಡ ಮುಖನ ಸಕಾಯ ಅವೇತೋ ಇತ್ತುಂಡು ಈ ಪೊರ್ತುಡು ನೆಂಪುದ ಕಾಣಿಕೆನ ಸಂದಾಯ ಮತ್ತೊಂದಿಲ್ಲ. ಇನ್ನಿತ ಈ ಲೇಸದ ಅತಿ ಮುಖ್ಯ ಘಟ್ಟ ಆಜಿ ಬೂಕುಲು ಬಿಡುಗಡೆ ಅಪನಂಚಿನ ಪೊರ್ತು ಮೂರು ತುಳುವೆರೆ ಕಲಟು ನಡಪುನಂಚಿನ ಪಂತದ ಕಲತ ಕಬಿತೆಲಿನ ಮಾತ ಒಟ್ಟು ಸೇರಾದ ಮಂತನಂಚಿನ ಮಸ್ತಿರೆ ಬೊಲ್ಲಿ ದಾರಗೆ ಪಂಪಿನ ಪೊರ್ಲ ಕಂಠದ ಪುದರಡಿಗೆ ಲೋಕಾರ್ಪಣೆ ಆರಂಡು ಈ ಬೂಕು ಬುಡುಗಡೆ ಲೇಸು ನಡಪಾದ ಕೊರಡು ಪಂಡದ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಸಾಹಿತಿ ಬೊಕ್ಕ ಕಲ್ಪಾದಿ ಬೆರಡ ಬಿನ್ನಾಪು ಮಂತೊಂದುಲ್ಲೆ ಬೊಲ್ಲಿದಾರಗೆ ಪಂಪಿನಂಚಿನ ಪಂತದ ಕಲತ ಕಬಿತೆಲಿನ ಮಸ್ತಿರೆಗೆ ಬೆರಿ ಬರವು ಕೊರನಂಚಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಮೇರೆನು ಮೋಕೆಡು ಚಾವಡಿಗು ಎದುಕೊಂಡೊಂದುಲ್ಲೆ. ಮುಂದೆಕ್ ಆಶೀರ್ವಚನದ ನುಡಿದೇಸೆ ಪಾರಾದಿರು ಎಡನೀರು ಮಠದ ಶ್ರೀ ಶ್ರೀ ಸಚ್ಚಿದಾನಂದ ಭಾರತಿ ಸ್ವಾಮಿಲು ಮದಿಪುದ ಪಾತೆರದ ಬಲ ಕೊಟ್ಟಿರು ಶ್ರೀ ಮುದ್ದು ಮೂಡುಬೆಲ್ಲೆ ಅಂಚನೆ ಬೆರಿಬರು ಕೊಟ್ಟಿನಾರು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಕೊಲ್ಲಿದಾರಗೆ ಪಂಪಿನಂಚಿನ ಕೊರ್ಲು ತೀರ್ಲದ ಬೂಕು ತುಳುವೆರೆ ಕಲತ ವಸ್ಸೋಚ್ಛೇದ ಈ ಸಂಭ್ರಮದ ಗಲಿಗಿಡ್ ಲೋಕಾರ್ಪಣೆ ಆವೊಂದುಂಡು. ಅವ್ವೆತ್ತು ಜೋಕ್ರಿಗ್ ಗೇನದ ತುಡರ ಅರ್ಲಾದ ಬಾಳು ಬೆಳಗಾವುನಾರು ಪೊಲ್ಲ ಕಂಠದ ತುಳು ಅಚ್ಚರೆಲ್ಲು ಗೋಡಾದು ತುಳು ಅಪ್ಪಿನ ಸಿರಿಮುಡಕ ಸಂದಾವನಂಚಿನ ನಮನ ತುಳುನಾಡದ ಪೆರ್ಮೆ ವಿಜಯಲಕ್ಷ್ಮಿ ಕಟೀಲ್ ಬೂಕುದ ಬಗೆಟ್ ಪಲಬ ಕೊರಡು ಪಂಡದ ಬಿನ್ನಾಪ ಅಂತಂದಲೆ. ಮಾನಾದಿಗೆದ ಮಂದಿಲೆಗ್ ತೆರೆತಗ್ಗ ಒಂದು ದಿಟ್ಟ ಶಾವಡಿಡುಪ್ಪುನ ಮಾತ ತುಳುವ ಬಂದುಲೆಗ್ ಸ್ವಲ್ಪ ಸಂದ ಒಂದು ಇಂಕ್ 5 ನಿಮಿಷ ಮಾತ್ರ ಪಾತಾರೆ ಒಂದು ಮಲ್ಲ ಕಡಲ್ ನೆಟ್ 5 ನಿಮಿಷಡು ಪಾತೆರ್ನಂಚಿನ ಎಂಕ್ ಖಂಡಿತ ಸಾಧ್ಯ ಇಜ್ಜಿ ನಿಕಲ್ಲ ಕೈಕ್ ಈ ಪೊರ್ಲ ಕಂಟು ಇತ್ತೆ ಬೊಲ್ಪು ತೋಚಿನಂಚಿನ ಈ ಬೂಕು ಬೊಲ್ಲಿ ದಾರಗೆ ಬೊಲ್ಲಿ ನಮ್ಮ ಉಪ್ಪು ನಿಚ್ಚ ಗೊತ್ತಿಜ್ಜಿ ಅಕ್ಕಸಡು ಏಪಲ ಮೆನ್ಕೊಂದುಪ್ಪನ ಬೊಲ್ಲಿ ದಾರಗೆ ಅವು ನಮ್ಮ ಕೈக்கு ಒಂತೆ ಪೊರ್ತನಕ ತಿಕ್ಕೊಂಡು ನಿಕಲು ನೆಟ್ ಏರು ಬೆಂತೇರು ಏರು ಬರೆತೇರು ಏತತ್ತು ಪೊರ್ಲುದ ಕಬಿತೇರು ನೆಟ್ಟು ಉಲ್ಲಾಂದು ನಿಕ್ಲೆಗ್ ತೂವರ ತಿಕ್ಕೊಂಡು ನೆಟ್ 10 ಎಗ್ಗೆಲೆನ್ ಮಲ್ದೇರು ತುಳುನಾಡ ಬೀರೆರು ತುಳುನಾಡ ಗೊಬ್ಬುಲು ಆಚಿತು ಪೋಯಿನ ಮೋಕೆ ಮನ್ನ ಕಮ್ಮೆನ ತನ್ನಾಲ್ಮೆ ಅಷ್ಟಮಿ ದೇವಿರಿ ಸುಗಿಪು ಚಿತ್ರ ಕವಿತೆ ತುಳು ಗಸಲ್ ಇಂಚ 10 ಎಗ್ಗೆ ಮಲ್ತದು ನಮ್ಮ ನಾಡೊಮ್ಮೆ ಎತ್ತಿನ ಪುಗಾರ್ತೆದ ಕವಿಕುಲು ಬರತಿನಂಚಿನ ಕವಿತೆಲೆನು ಒಟ್ಟು ಮಲ್ತದು ಈ ಒಂಜಿ ಸಂಚಿನ ಮಲ್ದೇರು ಬಂದುಲೆ ನೆಟ್ ನಮಕ್ ಒಂಜಿ ಓವಾಂಡಲ ಒಂಜಿ ಇಂಕೊಂಜಿ ಕೃಷ್ಣದೇವರನ ಪದ ಬೋಡು ಪಣದ ಯೋಚನೆ ಮಲ್ತನ ಅಟ್ಟೆಮಿ ಅಟ್ಟೆಮಿದ ಪುದರಡು ತೂನಾಗ ಐಟು ನಮಕ್ ಕೃಷ್ಣದೇವರನ ಒಂಜಿ ಆತ ಪದಗೋಲು ದಿಕ್ಕೊಂಡು ಎಡ್ಡೆಡ್ಡೆ ಪದಕೊಲು ಅಂಚನೆ ತುಳುನಾಡ ಬೀರರು ಒಂಜಿ ತುಳುನಾಡ ಬೀರರ್ನ ಒಂಜಿ ಕವಿತೆ ಬೋಡುಂದು ಪಂಡ ಆ ಯಜ್ಞನ ತುಳುನಾಡು ಇಂಚ ಬಾರಿ ಒಂಜಿ ಯೋಚನೆ ಮಲ್ತದು ಈ ಬೂಕು ಬಿಡುಗಡೆ ಆತಂಡು. ನೆಟ್ ತುಳುವೆರೆ ಕಲತ್ತ ಕಲ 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 ಬಹುಶಃ ಕಲತ್ತ ಬಗ್ಗೆ ಮಸ್ತ್ ಜನ ಪಾತೆರ್ದಾಂಡು. ನಮ್ಮ ಪನ್ಪ ನಮ್ಮ ತುಳುನಾಡು ಬೆನ್ನಿ ಮೂಲದಕುಲು ನಮ್ಮ ಒಂಜಿ ದೈ ಆವಡಂಡ ಕೇಯ್ ಕೇಯ್ ಕೇದು ದುಂಬು ದೈ ಈ ನೇಜಿದ ಕಲಾ ಪನ್ಪ ನಮ ನಮ ಉನ್ಪಿನ ಅರಿ ಆಪಿನಂಚಿನ ಆ ಸುರೂತ ದೈ ನೇಜಿದ ಕಲ ಪರಪಿ ನೀರು ಕಲಕಲ ಅಂದು ಶಬ್ದ ಬರ್ಪಡು. ಅಂಚನೆ ಜೋಕುಲು ಒಂಜಾತ ಸೇರ್ದ ಜೋಕುಲು ಪಟಪಟ ಪಾತರಂತುಂಡ ಅಲ್ಪ ನಮ ಕಲಕಲ ಶಬ್ದಕ್ಕೆ ಎನ್ನುವ ಇಂಚ ಈ ಕಲ ಪನ್ಪಿನ ಪುದರೆ ಮಮಲ್ಲ ಅರ್ಥ ಇತ್ತಿನಂಚಿನ ಅಂಚಿನ ನಮ್ಮ ತುಳುವೆರೆ ಕಲ ಒಂದು ನಮ್ಮ ನಾಡೊಮ್ಮೆ ಇತ್ತಿನ ಒಂಜಾತ ಪುಗಾರ್ತೆ ಪಡಿತಿನ ಕವಿಕುಲು ಮೂಲ ಒಟ್ಟು ಸೇರ್ದೇರು. ಆ ಮಾತ ಕವಿ ಮುತ್ತುಲೇನು ಒಟ್ಟು ಮಲ್ತದು ಒಂಜಿ ಪೆಲತ ಮರತ ಗೋಲ್ದ ಮರತ ಅಡಿಟ್ಟು ನೇಲಿ ಲೆಕ್ಕ ಮಾತೆನೆಲ್ಲ ಒಟ್ಟು ಮಲ್ತದ ನೀರೆಲ್ಲ ಕೊರತು ಈ ಕಲನು ಉಂಡು ಮಲ್ತಿನ ಗೀತಾ ಲಕ್ಷ್ಮೀಶ್ ಮೆರೆಗೊಂಜಿ 10 ಬಿರೆಲು ಒಪ್ಪ ಮಲ್ತಿ ಆನು ಸೊಲ್ಮೆ ಸಂದರ್ಭ ಮಾತೆನ್ನವರ ಜೋರ್ದ ದಾಟಿ ಪಂಡ ಒಂಜಿ ಸಂಘಟನೆ ಪಂಡ ಒಂಜಿ ಪೊಣ್ಣು ಪೊಂಜವಾದ ಸಂಸಾರ ಒಂದು ಸಾಮಾಜಿಕ ಬದ್ಧತೆ ದೊಟ್ಟು ಒಟ್ಟುಗು ಈ ಒಂಜಿ ಸಂಘಟನೆ ಮಲ್ಪೊಡಂಡ ಆತ ಸುಲಭದ ಕೆಲಸ ಆತ್. ಆರು ಐಟ್ ಎಡ್ಡೆಲ ಕೇಂದ್ರೆಪ್ಪುಂಡು ಹಾಳಲ ಕೇಂದ್ರೆಪ್ಪುಂಡು ರಡ್ಡೆಕ್ಲ ತರೆ ಕೊರ್ತು ಈ ಸಂಘಟನೆನು ಇನಿ ಮಲ್ಪೊಡು. ಇನ್ನೊಂಜಿ ಈತ ಮಲ್ಲ ಚಾವಡಿದ ಎದುರುಡು ಈತ ಮಲ್ಲ ಒಂಜಿ ಲೇಸ್ ಆವಡು ದಾಂಡ ಐತ ಪಿರವಡು ಮಸ್ತ್ ಶಕ್ತಿ ಉಂಡು. ಅಂಚೆನೆ ತುಳುವೆರೆ ಕಲತ್ತ ಮಸ್ತ್ ಜನ ಅರ್ನ ಪಿರವಡು ಮೂಲ ಬೆರಿಸಾಯ ಕೊಡ್ತೇವೆ. ಅಂಚಿನ ಈ ಒಂಜಿ ಕಲೊಟ್ಟು ಬಾರಿ ಪೊರ್ಲುದ ಸುರೂತ ಬುಕು ನರಾಯಣ ಬಿಡುಗಡೆ ಅವರೆಂಡು ಇಂಚ ನೆಟ್ ಬರೆತಿನಂಚಿನ ಯಾನೊಂಜಿ ಪೂರ ಕವಿತೆಯನ್ನು ಓದುದೇನೆ ಒಂಜಿ ಹಿನ್ನೆಲೆ ಬರೆನಗ ಪ್ರತಿಯೊಂಜಿ ಕವಿಕುಲೇನು ಕವಿತೆ ಓದುನಗ ಎಂಚೆಂಚಿನ ಒಂಜಿ ಸಾಮರ್ಥ್ಯದ ಎಂಚೆಂಚಿನ ಚಾತುರ್ಪದ ಕವಿಕುಲು ನಮ್ಮ ತುಳುನಾಡು ಉಲ್ಲೇರು ಪನ್ಪಿನ ಪೆರ್ಮೆ ಎಂಕಾತಂಡು. ಒಂತೆ ಮಸ್ತ್ ಸಮಯದಿಂಚಿ ಪೊಲ ಬಿತ್ತಿನಕುಲು ತುಳುತ ಬಗ್ಗೆ ಆಳವಾದ ತೆರೆಯಿನಂಚಿನಕುಲು ಬೊಕ್ಕ ಹೊಸ ಎಗ್ಗೆಗ್ ಬತ್ತದ ಕೊಡಿತಿನಕುಲು ಅಂಚ ಮಸ್ತ್ ಕವಿಕುಲು ನೆಟ್ ಪಾಲು ಪಡಂದೇರು ಪೊರ್ಲು ಪೊರ್ಲುದ ಕವಿತೆಯನ್ನು ಕೊಡ್ತೇರು. ಗಜಲ್ ಆದಿಪ್ಪು ಅದು ನಮಕ್ ತುಳುಟು ಗಜಲ್ ಬಾರಿ ಅಪರೂಪ ಅಂಚಿನ ಗಜಲುಂಡು. ಅಂಚನೆ ಗೊಬ್ಬುಲು ಒಂಜಾತ ನಮ್ಮ ತುಳುನಾಡದ ಪಿರಾಕದ ಗೊಬ್ಬುಲೇನು ಪರಿಚಯ ಅಂತ ಕೊರ್ಪಿನಂಚಿನ ಕವಿತೆಲುಂಡು. ಇಂಚ ಈತ ಪೊರ್ಲುದ ಬೊಳ್ಳಿ ದಾರಗೆ ಇನಿ ನಮ್ಮ ಕಣ್ಣೆದುರು ಬೈದಡು ನೆಟ್ಟು ಬರೆತಿನ ಮಾತ ಕವಿಕ್ಲೆಗ್ ಯಾನು ಉಡಲು ಜಿಂಜಿನ ಸೊಲ್ಮೆಲಿನ ಸಂದಾವೆ ನಿಕಲ್ನ ಬರವದ ಅಚ್ಚಿಡು ನನಾತ ಕವಿತೆಲು ಈ ತುಳುನಾಡು ಮೂಡಡು ಪನ್ಪಿನ ಒಂಜಿ ಎಡ್ಡೆಪ್ಪದ ಪಾತ್ರ ದೊಟ್ಟಗು ಈ ಲೇಸಗು ಸರ್ವ ಎಡ್ಡೆನು ಬೈತಂದು ಎನ್ನ ಪಾತ್ರನು ಅಂತ ಒಂದು ಸೊಲ್ಮೆ ನನ್ನ ದುಂಬುಗು ಕಲತ ಬುಲೆ ಕಲತ ರಡ್ಡನೆ ಬುಲೆ ಬಿಡುಗಡೆ ಆಪುನಂಚಿನ ಪೊರ್ತು ಉದಿಪು ತುಳುವೆರೆ ಕಲತ ಪದುಕೇರಿನ ಕವಿತೆಲಿತ್ತೆ ಬಿಡುಗಡೆ ಆಪುಡು. ಈ ಬೂಕ್ ಬಿಡುಗಡೆ ಬೊಕ್ಕ ಪೊಲಬುನು ಕೊರಡು ಪಂಡದು ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ಬೆರಡ ಭಿನ್ನಾಪು ಮಂತೊಂದುಲೆ. ತುಳುವೆರೆ ಕಲತ ಪದುಕೀರ್ನ ಕವಿತೆಲಿನ ಮಾತ ಒಟ್ಟು ಸೇರಾದ ಮಂತಿನಂಚಿನ ಉದಿಪು ಪನ್ಪಿನಂಚಿನ ಪೊರ್ಲು ತಿರ್ಲುದ ಮಸ್ತಿರೆ ಲೋಕಾರ್ಪಣೆ ಆವರನ್ನು ಈ ಬೂಕು ಬಿಡುಗಡೆ ಕಜ್ಜನ ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ಮೇರು ನಡಪಾದುಕೊಂಡುಳ್ಳೇರು. ಉಳಿದು ಆಶೀರ್ವಚನದ ಮದಿಪು ಕೊಟ್ಟಿರು ಶ್ರೀ ಕ್ಷೇತ್ರ ಒಡಿಯೂರು ಮುಲ್ತ ಸಾಧ್ವಿ ಶ್ರೀ ಮಾತಾನಂದಮಯಿ ಮದಿಪುದ ಪಾತೆರು ಡಾಕ್ಟರ್ ಜ್ಯೋತಿ ಚೇಳ್ಯಾರು ಅಂಚನೆ ಬೇರಿ ಬರವು ಕೊರ್ನಾರು ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ. ತುಳುವೆರೆ ಕಲತ ಪದುಕೀರ್ನ ಗೇನದ ಅದೇರ್ದು ಜತ್ತು ಬತ್ತಿನಂಚಿನ ಅಚ್ಚರುಲು ಪದ ಆದ ಕವಿತೆಲಾದ ಲೋಕಮಂದಲಿಗು ತೆರಿಪುನಂಚಿನ ಪೊರ್ತು ಉದಿಪು ಪನ್ಪುನಂಚಿನ ತುಳುವೆರೆ ಕಲತ ಪದುಕೀರ್ನ ಕವಿತೆಲು ಬಿಡುಗಡೆಯಾಡ ಬೂಕುದ ಬಗ್ಗೆ ಪೊಲಬು ಕೊರಡು ಪಂಡದು ಪೆರ್ಮೆದ ಸಾಹಿತಿ ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ಮೆರಡ ವಿಜ್ಞಾಪ ಮಂತೊಂದುಲ್ಲೆ. ಮಾತೆರೆಡ್ಗ ಸೊಲ್ಮೆಲೆ. ಎಂಕ್ ಸತ್ಯ ಪನ್ನಡಂಡ ತುಳುಟು ಪಾತೆರೆ ಒಂಚೂರು ಬಂಗ ತುಳುಟು ಬರೆ ಪೆ ಪಾತೆರೇಡ ಬಂಗ ಯಾನ ಏಪಲ ಪಂತೆ ತುಳುಟು ಬರೆಯಲಿ ಆಂಡ ಪಾತೆರೇಡ ಆ ಒಂದ ಎಂಚಿನೆಲ್ಲ ಅವನು ಮಿತ್ತ ಚಾವಡಿ ಉಡುಪಿನ ಮಲ್ಲ ಮಲ್ಲ ಬಿನ್ನೆ ತೀರ್ಥ ಚಾವಡಿ ಉಡುಪಿನ ಐದುಲ ಮಲ್ಲ ಬಿನ್ನೆ ಆತಿರ್ಲಿಕ್ಲ ಮೋಕಿಡು ಯಾನ ಸೊಲ್ಮೇಲೆ ಪನೊಂದು ಅಡ್ಬೊಕ್ಕ ಒಂದೆರಡು ಪಾತ್ರೆ ಮಾತ್ರ ಪಂತೆ ನಂಗೆ ಗೊತ್ತುಂಟು. ಗೀತಾ ಲಕ್ಷ್ಮೀಶನ ಬಗ್ಗೆ ಬೋಡಿತನಾಥ ಪಂಡೆ ಪನೋಡಾಂಡ ನಾನಲ್ಲ ಐಡ್ದಲ ಜಾಸ್ತಿ ಉಂಡು ಪನೆ ಅದನ್ನ ಆ ತುಲನ ಸ್ಟೈಲ್ ತುನಗಲೇ ಗೊತ್ತಾಪು ಅರೆಗೆ ಸಂಘಟನೆದ ಸಾಮರ್ಥ್ಯ ಏತು ಉಂಡು ಪಂಪಿನೇನ ಐಟೆ ನಂಗೆ ತಿಳಿಯೋಣ. ಆಯ್ತು ಒಟ್ಟು ಗೊತ್ತಿನ ಆಚರಣೆ ಅಂಚನೆ ಮಲ್ಲ ಮಲ್ಲ ಹಾಕ್ಲೆ ಅವನು ಕಾವಿ ಕೃಷ್ಣದಾಸ್ ಸರ್ ಒಳ್ಳೆ ಅರ್ಲ ತುಳುತ ಮಲ್ಲ ಬೇಲಿದ ಬೊಕ್ಕ ಮೂಲ್ಕುಲ್ ದಿನ ನಮ್ಮ ದಯಾನಂದ ಸರ್ ಒಳ್ಳೇದತ್ತ ಕಟೀಲಿರ ಆರ್ಲ ಅಂಚನೆ ತುಳುತ ಬೇಲಿ ಮಲ್ತೊಂದು ತಿನ್ನಲ್ಲ ಮನಿ ಪಾಂದೆ ಮಲ್ತೊಂದು ತಿನ್ನಲ್ಲ. ನಂಗೆ ಗೊತ್ತು ತುಳುಟು ಒಂದು ರೀತಿಯ ಭಾವಗೀತೆಲೇನ ಬುಕ್ಕುದಲೆಕ್ಕೆ ಎಂಕ ತೋಚು ಏನೇನು ಓದೊಂದು ಕೊನೆಗೆ ಎಂಕ ಬೇಂದ್ರೆ ಪಂಡಿನ ಪಾತೆರ ನೆಂಪಾಪು ಅದ್ರ ಭಾವಗೀತೆ ಪಂಪಿನ ಬೂಕುಡು ಅದ್ರ ಶೋಕ ಕೊಂಚ ಭಾವಗೀತೆ ಎಂಚ ಬರ್ಪುಂಡು ಅವೆಂಚ ರೂಪು ತಳೆಯುಂಡು ಪಂಪಿನೇನು ಬಾರಿ ಶೋಕకు ಪಂಪಿನ. ತಿರುಗುತ್ತಿತ್ತು ತನ್ನ ಸುತ್ತು ಮುಖ ಭಾವಯಂತ್ರ ಗರ್ಭಗುಡಿಯ ಗರ್ಭದಲ್ಲಿ ಪಡಿ ನುಡಿಯುವ ಮಂತ್ರ ಮಾತು ಮಾತು ಮತಿಸಿ ಬಂದ ನಾದದ ನವನೀತ ಎಂದು ಈ ಪಾತೆರ ಆ ಕಣ್ಣಿನ ಈ ಸಾಲುಂಡತ ಐಕ್ಕೆ ಸರಿಯಾದ ಉಂಡು ಈ ಉದಿಪು ಬದುಕದ ಬೇತೆ ಬೇತೆ ಬೇನೆ ಯಾವುದಕ್ಕೂ ಅಥವಾ ದುಃಖ ದುಃಖ ಆದಕ್ಕೂ ಬೇಜಾರಾದಕ್ಕೂ ಮೋಕೆ ಆದಕ್ಕೂ ಒಂದು ಪೂರ ಒಂದು ನರಮಾನಿನ ಮನಸ್ಸದ ಉಲಾಯಿ ಆಯನ ಭಾವನೆಯನ್ನು ಎಂಚ ವಿದಾಯಕ ಕಲಕೊಂಡು ಪಂಪಿಣೆ ಭಾವಗೀತೆ ಬರೆಯಟೆ ಒಂಜಿ ಪ್ರಕಾರ ಒಂದು ಪಂಪಿ ಅಂಚನೆ ಇಡೀ ಬದುಕನ್ನು ಕಟ್ಟದ ಕೊರ್ಪಿನ ಮಲ್ಲ ಬೇರೆ ಅವು ಭಾವಗೀತೆಗೆ ಉಂಟು. ನಂಗೆ ಗೊತ್ತು ಗೀತೆಲಡು ಬೇತೆ ಬೇತೆ ರೀತಿ ಉಂಟು ಪ್ರಕಾರ ಉಂಟು ಅಂಡ ಕರಿಶತಮಾನದ ಭಾವಗೀತೆ ಕರಿಶತಮಾನದ ಆದಿದೆ ಭಾವಗೀತೆ ಪಂಪಿನ ಒಂದು ಪ್ರಕಾರ ಬತ್ತಿ ಬೊಕ್ಕ ಇಡೀ ಒಂಜಿ ಕವಿಕುಲಿನ ಒಂಜಿ ಮಲ್ಲ ಗುಂಪೆ ಬತ್ತಿ ಲೆಕ್ಕ ನಂಗೆ ತೋಚು. ಅವು ಬೊಕ್ಕ ನವ್ಯ ಬತ್ತಂಡೆ ಬೊಕ್ಕ ಬೇತೆ ಬೇತೆ ದಲಿತ ಬತ್ತಂಡೆ ಬಂಡಾಯ ಬತ್ತಂಡೆ ಇದು ಪೂರ ಬತ್ತಂಡೆ ಆಂಡಲ ಭಾವಗೀತೆದ ಒಂಜಿ ಪೊರ್ಲು ಉಂಡತ್ತ ಅವು ಇಡಮುಟ್ಟಲ ಅಂಚನೇ ಒರಿದಂಡೆ ಪಂಪಿನವು ಮಲ್ಲ ಒಂಜಿ ವಿಷಯ. ಅಡಿದ ಪಕ್ಕ ಇದು ಸ್ವಲ್ಪತ್ತೆಯಲ್ಲಿ ಕವಿತೆಯಲ್ಲಿ ಸ್ವಲ್ಪ ಏನು ಪೂರ ಎಲ್ಲ ಓದದೆ ನಮ್ಮ ವಿಜಯಲಕ್ಷ್ಮಿ ಕಟೀಲ್ ಪಂಡಿಲೇಖ ಪೂರ ಕವಿತೆ ಎಲ್ಲ ಯಾನು ಓದದೆ ಒಂದೊಂದೇ ಕವಿತೆದ ಬಗ್ಗೆ ನಂಗೆ ಏತು ಬೋಡ್ರಾಂಡಲ ಪನು ಆತ್ ವಿಷಯ ಈ ಕವಿತೆಯಲ್ಲಿ ಉಂಟು. ಮೂಲು ದೇವೇರೊಲ್ಲೇರು ಮೂಲು ತುಳುನಾಡು ಉಂಡು ಮೂಲು ಇಜ್ಜಾಂದಿನ ವಿಷಯ ಇಜ್ಜಿಂದೇ ಪನು ಮೋಕೆ ಉಂಟು ಪಣ್ಣಾನನ ಮೋಕೆ ಉಂಟು ಅಪ್ಪೆನ ಮಿತ್ತದ ಮೋಕೆ ಉಂಟು ಪ್ರಕೃತಿದ ಮಿತ್ತದ ಮೋಕೆ ಉಂಟು. ಭಾವಗೀತೆಗೆ ಅಗತ್ಯವಾಯಿನ ವಾವ ಭಾವನೆಯಲ್ಲೂ ಬೋಡೋ ಅವು ಪೂರೆಲ್ಲ ಅವನು ಕವಿತೆಯಾದ ಕೊಡ್ತಾನೆ. ಒಂದೊಂದೇ ಕವಿತೆ ಅಲ್ಲ ಒರಿಯೊರಿಯನ ಆ ಇಡೀ ಎಂದು ನಮ್ಮ ಬೇಂದ್ರೆ ಪಂಡಿಲೆಕ್ಕನೆ ಆ ಗರ್ಭ ಗುಡಿ ಉಂಡಕ ಆ ಮನಸ್ಸುಂಡಕ ಆ ಮನಸ್ಸಿಗೆ ಎಂಚ ತಾಗದಂಡೆ ಬೊಕ ಅವು ಎಂಚ ಪಿರಾ ಪ್ರಕಾಶಕ್ಕೆ ಬರಡು ಪನ್ಪಿನ ಭಾರಿ ಪೊರ್ಲುಡು ತೋಜಾದೇರೆ ಒಂಜೊಂಜಿಲ ಯಾನು ಎಂಚ ಆರೆ ನಮ್ಮ ಬೇಂದ್ರೆ ಪಂತಿರ ಒಂಜಿ ಒಂಜಿ ಭವಗೀತಡೆ ಒಂಜಿ ಪಂಡಿನ ಒಂಜಿ ಪಾತ್ರ ನೆಂಪಾಪುಂಡು. ಏನು ಏನು ಜೇನು ಜೇನು ಎನೆ ಗುಂಗುಂಗಾನ ಓಂಕಾರದ ಶಂಕನಾದಕ್ಕಿಂತ ಕಿಂಚಿತ್ ಊನ ಅಂತ ಕರೆಕ್ಟ್ ಎಂದು ಆ ಓಂಕಾರದ ಶಂಕನಾದಡ್ದು ಒಂಚೂರು ಕಮ್ಮಿ ಆ ನಿಲೆಟೆ ಇಂದೊಂಜಿ ಚೀಯದ ಮಲ್ಲ ಕುಪ್ಪಿ ಅಂತ ಬಂದು ಚೀಯದ ಮಲ್ಲ ಕುಪ್ಪಿ ಆತ ಪೊರ್ಲುದ ಚೀಪೆದ ಕವಿತೆಲು ಉಪ್ಪುನ ಒಂದು ಮಲ್ಲ ಬುಕ್ಕು ಒಂದೊಂದು ಪನ್ನಳಿ ಆಯ್ತು ಪಕ್ಕ ಒಂದೊಂದು ಕವಿತೆಯ ಬಗ್ಗೆ ಪನ್ನೆ ರಾಮಂದ ಆಂಡಲ ಎಂಕ ಇಷ್ಟ ಒಂಜಿ ರಡ್ಡೆನ ಆಂಡಲ ಪನ್ನೋಡ ಒಂಜಿ ಆ ಐದಲ ಆ ವಿಷಯನ ಕನಪಿನ ರೀತಿ ಇರ್ತಲ್ಲ ಐನು ಆ ಶಬ್ದಲೆಡು ನಮ್ಮ ನವನೀತ್ ಸರ್ ಪಂಡೇರಿ ಶಬ್ದನು ಪುಟ್ಟೋಡು ಬಾರಿ ಪೊರ್ಲುದ ಶಬ್ದನು ಪುಟ್ಟೋಡು ಹೊಸ ಹೊಸ ಶಬ್ದಲು ಪುಟ್ಟೊಂದು ಅಂದ್ ಏನ್ ತುಣ್ಣಗ ಎಂಕ್ ಅವೇ ಆ ಮಲ್ಲ ಮಲ್ಲ ಎಡ್ಡೆಡ್ಡೆ ಶಬ್ದಲು ಅವಲವಲು ಪುಟ್ಟದಿವೇನು ನಂಗೆ ತೋಜು ಬಕ್ಕ ಆ ತುಳುನಾಡಿನ ಬಗ್ಗೆ ಬಂದಾಗ ಹೇಗೆ ವಾಪೂರ ವಿಷಯ ಬರ್ಕೊಂಡು ಪಂಡ ಪಿಲಿನಲ್ಲಿಗೆ ಬರ್ಕೊಂಡು ತುಳುನಾಡು ಬಂದಾಗ ಕೇಪಲ ನೆಂಪಾಕಿದೆ ಪಿಲಿನಲ್ಲಿ ತುಳುನಾಡದ ಕೆಸರ ಗಂಡಲ ಅವರು ಐತೊಟ್ಟು ಪೆಲಕಾಯಿ ತಿಂತಿನ ಪೊರ್ಲುಲ್ಲ ಅವರು ನಂಗೆ ಎತ್ತು ನಮ್ಮ ಮನಸ್ಸಿಗೆ ಎತ್ತು ಕೈ ತರ ಕೊಡ್ತದೆ ಬುಕ್ಕ ಸಂಪುದ ನೆಂಪು ಸಂಪಾಯಿ ಮನಸ್ಸುದಾಲೆ ತುಳುವೇದಿ ಆ ಪೊರ್ಲು ತುಳಿಗೆ ಸಂಪಾದ ಮನಸ್ಸುದಾಲೆ ತುಳುವೇದಿ ಬೊಕ್ಕ ದೂಂಬೋರಿ ಪಂಡೆಗೆ ನಮ್ಮಮ್ಮ ಸಾಧಾರಣ ಪಾತ್ರೆ ದುಂಬೇರಿ ಪಂತೆಗೆ ದುಂಬರಿ ಅಂಚ ಪಂಡೆಗೆ ದುಂಬರಿ ಇಂಚ ಪಂಡೆಗೆ ಏನ್ ಏತ್ ಪಡಿ ಏನ್ ಏನೇನು ಅನ್ಕೊಂತದೆ ಅಂಗ್ ತುಣಗನ ಏನೇ ನಿಕ್ಲೆ ಓದನಗನ ನಿಕ್ಕೋತಾವ ನಿಕ್ಲೆ ಏನೇ ಖಂಡಿತ ಗೊತ್ತಾಗ ಬೊಕ್ಕ ಅಬ್ಬರದ ಅಟ್ಟೆಮಿ ಪರಿಶೋಕ ಆತಂಗ ಆತ ಒಟ್ಟುಗು ಎಂಕ ಇಷ್ಟ అయిన ಒಂಜಿ ಈ ಊರು ದಾಯೆ ಆ ಊರು ಹೊರಡುಗೊಡು ಈ ಊರು ದಾಯೆ ಆ ಊರು ಪರದೇಶಕ್ಕೆ ಪೋಯಿನಾಯನ ಮನಸ್ಸುದ ಬೇನೆ ಎಂಚಿನ ಅಂತ ಪಂಪಿನೇನೆ ಆತ ಪುರ್ಲುಗು ಗೊತ್ತೇರೆ ಈ ಊರ ಅವು ವಿಶ್ವನಾಥ ಕುಲಾಲ್ ಪಂಪಿನ ಆ ಬೇನೆ ಎಂಚಿನ ಅವೇ ಪಂಡಿನ ಭಾವನೆಯಲ್ಲಿ ಎಂಚ ಒಂಜಿ ಕವಿತೆಡು ಬರ್ಪಣ ಪೂರಾ ಭಾವನೆ ಎಲ್ಲ ಮೂಲ ಉಂಡು ಕಾವಿ ಕೃಷ್ಣದಾಸರನ ಮನಸ್ಸುದ ಮರ್ಲ್ എനിക്ക് ಇಷ್ಟ ಆಯ್ನ ಕವಿತೆ ಸರ್ ಮನಸ್ಸುದ ಮರ್ಲ ಮನಸ್ಸು ಒಂಚೆಂಚು ಪಾಪಣ ಬಸವಣ್ಣನ ಆ ಬಸವಣ್ಣ ಪಂಡಿನ ಪಾತ್ರ ನೆನಪಾಪಣ ಎಂಕ ಅಂದಣವನೇರಿದ ಶುನಕನಂತೆ ಅಂಚನೆ ಉಂಡು ಅಂದಣವನೇರಿದ ಶುನಕನಂತೆ ಕಂಡೊಡೆ ಬಿಡದ ಸ್ವಭಾವವನ್ನು ಪಂಡಿ ಲೆಕ್ಕನೆ ಉಂಡು ಆರ್ನ ಮನಸ್ಸುದ ಮರ್ಲ ಪಂಪಿನ ಅವಂಜಿ ಎಡ್ಡೆ ಕವಿತೆ ಪಕ್ಕ ಎಡ್ಡೆ ಸಂದೇಶಲ ಉಂಡು ಪೂರ ಕವಿತೆಗಳ ಎಡ್ಡೆ ಸಂದೇಶ ಉಂಡು ಒಂದು ಎಡ್ಡೆ ಬೇಲೆನು ನಮ್ಮ ಗೀತಕ್ಕ ಮಲ್ತೊಂದುಲ್ಲೇನೆ ಮಲ್ಲ ಮಲ್ಲಾಕ್ಲೇನು ಸೇರ ಎಲ್ಲಿ ಯಾಕ್ಲೇನು ಸೇರ ಅಂದ್ರೆ ಮಾತಿರಿಗಲ್ಲ ಒಂದೇ ರೀತಿದು ಒಂದೇ ರೀತಿದ ಮಾತಿರೆಲ್ಲ ತೂಂದೆ ಅವಳು ಕುಲ್ದರ ನಮ್ಮ ಮೇರ್ಲ ಏರೆ ಪಿಂಗಾರ್ಗಾರ್ ನೇಪಲಾರಣ ತಾಕೊಡೆ ಎಂದು ತಾಕೊಡೆ ಕೊಡೆ ತಾಕೊಡೆ ಆ ತಾಕೊಡೆನ ಒಂದು ಕವಿತೆಲ ಬರ್ಷೋಕೊಂಡ ಅಲ್ಲ ಉಗಾದಿತ ಕೊಡುಗೆ ಕಾಣಿಕೆ ಉಗಾದಿತ ಕಾಣಿಕೆ ನಿಜದಲ್ಲ ನಮ್ಮ ಈನಿತ ನಮ್ಮ ಈ ದುಂಬುದ ಊರ ನಮ್ಮ ಕಾಲಡ ಗೇಣಿದಾಕ್ಲೆನ ಬೇನೆ ಎಂಚ ಉಂಡು ಪಂಪಿ ನನ್ನ ಬಾರಿ ಶೋಕರು ತೋಜಾದೇರ ಅವು ಪೂರ ಅವೇ ಬಣ್ಣಿಲೆಕ್ಕ ಮಾತಾ ವಿಷಯ ಅಲ್ಲ ಆತು ಪೊರ್ಲುಗು ಉಪ್ಪಿನ ಒಂದು ಎಟ್ಟೆ ಬೂಕನ್ನು ಕೊಡ್ತಾರೆ ಈತ ನಾನಾತ ಇಂಚಿತ್ತಿನ ಬುಕ್ಕು ಕೊರಕೆ ಆವಡೆ ನಾನಾತ ಎಡ್ಡೆಡ್ಡೆ ಬೇರೆ ನೀರಿನ ಕೈಗೆ ಆವಡೆ ಒಂದು ಆತ ಪಾತ್ರೆ ಒಂದು ಈತ ಸಾರಿ ಒಂದು ಈತ ಪಾತ್ರೆ ನಂಗೆ ಅನುಮತ ಕೊಡ್ತಾರೆ ಬಾರಿ ಬಂಗಡು ತುಳುಟು ಪಾತ್ರೆ ಕನ್ನಡ ಕಾಂಡಲ್ಲ ಏ ಬಾರಿ ಸೊಪ್ಪು ಪಾತ್ರೆ ಒಂದು ಪಾತ್ರೆ ಇದ್ರೆ ಇದೆ ಬಾರಿ ಎಂಕೊಂಜಿ ತುಳುಟು ಪಾತ್ರೆಯಲ್ಲಿ ಪಂಪಿನ ಒಂಜಿ ತುಳುಟು ಪಾತ್ರೆಯಲ್ಲಿ ಪಂಪಿನ ಒಂಜಿ ತುಳುತಾಟಿ ಮೂರುಳ್ಳೆ ಮಲ್ಲ ಮಲ್ಲ ಶಬ್ದ ಕನಪ್ಪನ ಎಂಚೆ ಬರಲಿ ಸರ್ ಕಲತ ರೆಡ್ನಿ ಬುಲೆ ಉದಿಪ್ಪುನು ಬಿಡುಗಡೆ ಮಂತದ್ದು ಐತ ಬಗೆಟ್ಟು ಪೊಲವು ಕೊರಂಚು ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ಮೇರೆಗೆ ಸೊಲ್ಮೇನ್ ಸಂದಾಯ ಮಂತದ್ದು ಕಲತ ಮೂಜಿನೆ ಬುಲೆ ಉಪ್ಪರಿಗೆ ತುಲುವೆರೆ ಕಲತ ಪದುಕೆರೆನ ಕತೆತ ಮಸ್ತಿರೇತೆ ಬಿಡುಗಡೆ ಆಪನಂಚಿನ ಪೊರ್ತು ಈ ಬೂಕ್ ಬಿಡುಗಡೆ ಬೊಕ್ಕ ಪೊಲ ಬೊಲೇಸ್ ನಡಪಾದ ಕೊರಡು ಪಂಡದು ಶ್ರೀಮತಿ ರಾಜಶ್ರೀ ಟಿ ರೈ ಪೆರ್ಲಾಂಬೆರಡ ಬಿನ್ನಾಪು ಮತ್ತೊಂದಲೆ ಕಲತ ಬುಲೆ ಉಪ್ಪರಿಗೆ ಮೂಜಿನೆ ಬುಲೆ ತುಲುವೆರೆ ಕಲತ ಪದುಕೆರೆನ ಕತೆತ ಮಸ್ತಿರೆ ಈ ಮಸ್ತಿರೆಯನ್ನು ಬಿಡುಗಡೆ ಮಾಡ್ತಿರಲು ಶ್ರೀಮತಿ ರಾಜಶ್ರೀ ಟಿ ರೈ ಪೆರ್ಲಾ. ನಮ್ಮನ ತುಳುವ ನಾಡದ ಪೆರ್ಮೆದ ಸಾಹಿತಿಯಾದ ತುಳು ಲೋಕದ ಪೊರ್ಲು ತಿರ್ಲನ ಜನಮಂದಲಿನ ಕೆಬಿಕು ಪಾರಾವನ ಉಡಲಗ ತಲ್ಮೆನ ಕೊರ್ಪುನಂಚಿನ ತುಳು ಪದ ಪ್ರಯೋಗನ ಮನ್ಪುನಂಚಿನ ತುಳುನಾಡದ ಪೆರ್ಮೆ ಶ್ರೀಮತಿ ರಾಜಶ್ರೀ ಟಿ ರೈ ಪೆರ್ಲ ಅವ್ವೇತು ಬೂಕುನು ತನ್ನ ಗೇನದ ದೆಡ್ದು ಜಪುಡಾದ ತುಳುವಪ್ಪೆನ ಸಿರಿಮುಡಿಕ್ ಅವೆನ ಏರಾದ ಪುದರ್ ಪುಗಾರ್ತೆ ಪಡೆಯಿನಂಚಿನ ಶ್ರೀಮತಿ ರಾಜಶ್ರೀ ಟಿ ರೈ ಪೆರ್ಲ ಇನಿ ತುಳುವೆರೆ ಕರತ ಪದುಕಿರನ ಕಥೆದ ಮಸ್ತಿರಿನ ಬಿಡುಗಡೆ ಮಂದಿರ ಮುಂದೆ ಆಶೀರ್ವಚನದ ಮದಿಪು ಕೊಡ್ತೇರು ಶ್ರೀ ಕ್ಷೇತ್ರ ಕೇಮಾರು ಸಾಂದೀಪನಿ ಸಾಧನಾಶ್ರಮದ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮದಿಪುದ ಪಾತ್ರ ಶ್ರೀಮತಿ ರಾಜಶ್ರೀ ಟಿ ರೈ ಪೆರ್ಲ ಬೇರಿ ಬೆರವನ್ನು ಗೊತ್ತಿನ ಡಾಕ್ಟರ್ ಮಾಧವ್ ಎಂ ಕೆ ಇತ್ತೆ ಉಪ್ಪರಿಗೆ ಉನ್ನತ ಬಲಿಟ್ ಪೊಲಬನು ಕೊರಡು ಪಣ್ಣದ ಶ್ರೀಮತಿ ರಾಜಶ್ರೀ ಟಿ ರೈ ಪೆರ್ಲ ಮೇಡ ಕೇನೊಂದಲೆ 5 ನಿಮಿಷದ ಅವಕಾಶ ಇರೆ ಕೊರೊಂದಲೆ ಬಿತ್ತ ಚಾವಡಿ ಪುನಂಚಿನ ಮಾತ ಹಿರಿಯರ್ ನಕ್ಲೆಗ್ ಕಿರಿಯರಿಗೆ ಮಾತರೆಗ್ಲ ಒಂಚೆ ಪಾತ್ರ ಸೊರಮೆಲು ಬರಂದು ತಿಟ್ಟುಕೊಲ್ದಿನಂಚಿನ ಮಾತ ಗಣ್ಯರಿಗೆ ಮಾನ್ಯರಿಗೆ ಪೂರರೆಗ್ಲ ಸೊರಮೆಲು ಬರಂದು 5 ನಿಮಿಷ ಬಂಡೇರಿ ಯಾನ್ ಕೋಡಲ ಗೀತಮ್ಮ ಅಮ್ಮ ಅಪ್ಪೇನಂದ್ರೆ ಇಪ್ಪು ಯಾನ ಕಾಲ್ ಮಲ್ಪನಾಗ ಇಪ್ಪಲ್ಲ ಅಂಚ 5 ನಿಮಿಷ ಪಾತೆರಡು ಬಂಡೇರಿ ಯಾನ್ ಅಟೀಲ್ ಮಲ್ತೊ ನಿಂತೆ 5 ನಿಮಿಷ ದಾದ ಪಾತೆರ್ನೆ ನಂದು ಕಚ್ ಮತ್ತು ಕಚ್ಪೆಡ್ಡೆ ಪಾಕ ಬತ್ತನ ಅಂಡ ಪಾಕ ವಿಷಯ ಬತ್ತನೆ ತಂದು 5 ನಿಮಿಷ ಇಂಚ ಒಂದಾವನೆ ನಂದು ಗೊತ್ತಾಯ್ತು ಇಂಕ ಭಾಷಣ. ಸುಮಾರು ದಿನಕ್ಕೆ ತುಂಬು ಯಾನ್ನಕ್ಕೆ ಮುನ್ನುಡಿ ಬರೀನೆ ಬಾರಿ ಶೋಕ್ ಶೋಕದ ಕತೆಕುಲು ಇನಿ ಕಲಾ ಕಲಾ ನನ್ ಪಣ್ಣಗ ಮಾತೆ ಇಂಕ್ ಲಕ ಲಕ ನಂದು ಗೀತಕ್ಕ ಮೆನ್ಕು ಲೆಕ್ಕ ತೋಚಿಡು ಪಂಡ ಸಂಘಟನೆ ಮನ್ಪುಣ ಅನ್ಪುಣ ಒಂಜಿ ಬಾರಿ ಬಂಗದ ಕೆಲಸ. ಇದು ಸ್ವಂತದ ಹೂವೇ ವಿಷಯಗಳೆಲ್ಲ ಒಂಜಿ ಗುಮನ ಕೊರಿಯರ್ ಆಪುಜಿ ಸಂಘಟನೆಗೆ ಜತ್ತಿನ ಹಿಡ್ದು ಬೊಕ್ಕ ಅಂಡ ಒಂಜಾತ ಜನನ ದುಂಬು ಕನಪುನಂಚಿನ ಕಲಟ ಮೆನ್ಕಾವನಂಚಿನ ಒಂಜಿ ಪುಣ್ಯದ ಕೆಲಸ ಅವು ಮಾತರಿಗ್ಲ ಆಪುನಲತ್ತು ಮಾತರಿಗ್ಲ ತಿಕ್ಕುನಂಚಿನ ಭಾಗ್ಯಲತ್ತು ಒಲಿಯುನಂಚಿನ ಭಾಗ್ಯಲತ್ತು ಎಂಕ್ ತುಳುವೆರೆ ಏನ ಮಸ್ತ್ ಕೋಪೆಲೆಡುಲ್ಲೆ ತುಳುತ ಅಂಡ ತುಳುವೆರೆ ಕಲತ್ತ ಒಂಜಿ ವಿಶೇಷದಾದ ಪಂಡ ಅಕ್ಲು ಪ್ರಕಟಣೆಗೆ ವಿಶೇಷವಾದ ಗೀತಾ ಲಕ್ಷ್ಮೀ ಲಕ್ಷ್ಮೀಶ್ವರೈನ ಇಂದೇರಿಗೆ ತೊಂದು ಜವಾಬ್ದಾರಿಗೆ ತೊಂದು ಪ್ರಕಟಣೆಗೆ ಪ್ರಾಮುಖ್ಯತೆ ಕೊರೊಂದುಲ್ಲ ಇನ ಒಂಜಿ ನಮ್ಮ ತುಳುವೆರ ನೆಟ್ ಬೆನ್ನಿ ಪಂಡ ವರ್ಷದ ಮೂಜಿ ಪುಲೆಗೆ ಮೂಲು ಆಜಿ ಪುಲೆಗೆ ಇತ್ತದೇರು ಅಂಚ ಅದು ಪಂದಿಲ್ಲ ಕಲಕ ಕಲ ಒಂಜಿ ಪುಸ್ತಕ ಮಲ್ಪುಣೆ ಪಂಡ ಏತ್ ಬಂಗ ಉಂಡು ಒಂಜಿ ಬೂಕು ಬಿಡುಗಡೆ ಮಲ್ಪುನು ಐನ ಅಚ್ಚಿ ಕೊರ್ಪುನವು ಐನ ಪನವುದ ಲೆಕ್ಕಾಚಾರಗಳು ಮಾತ ಏತ್ ಬಂಗ ಉಂಡು ನಂದು ಸ್ವತಃ ಒಂಜಿ ಬರಹಗಾರ್ತಿ ಅದು ಎಂಕ್ ಗೊತ್ತುಂಡು. ಅಪ್ಪ ಈ ಆಜಿ ಪುಸ್ತಕನ ಇನಿ ಬುಲ್ಪು ಕನೈದೇರ್ ಪಂಡ ಒಂಜಿ ಮಲ್ಲ ಸಾಮರ್ಥ್ಯಕ್ಕೆ ನಂದು ಯಾನ್ ವೈಯಕ್ತಿಕವಾದ ಮಸ್ತ್ ಪೆರುಮೆಡೆ ಪುಗರಂದುಲ್ಲೆ. ಅತ್ತಂದೆ ಈ ಪುಸ್ತಕ ಡಿತ್ತನಂಚಿನ ಕತೆಕುಲು ಮಾತಲ ಬಾರಿ ಒಪ್ಪತಪ್ಪಾದ ಬಾರಿ ಶೋಕುಡೆ ಎಡೆಡ್ಡೆ ತುಳುತ ಮದತು ಪೋಯಿನಂಚಿನ ಶಬ್ದಗಳನ್ನ ನೆನಪು ಪುಟ್ಟ ಒಂದು ಎಡ್ಡೆ ವಿಷಯಗಳನ್ನು ದಿಂಚ ಒಂದು ಬೈದಿದ್ದು ಕತೆತ್ತ ಪ್ರತ್ಯೇಕ ಪ್ರತ್ಯೇಕವಾದ ಕತೆಗಳನ್ನ ಬಗ್ಗೆ ಪಾತೆ ರುಚಿಯಾನ ದಯಪಟ್ಟ 5 ನಿಮಿಷ ಉಂಡತೆ ಮತ್ತೆ ಉಂಡೆ ಎಲ್ಲ ಪಾತೆರು ಪಾತೆ ರುಚಿ ಎಡ್ಡೆ ಕತೆಕುಲು ಬೈದರೆ ಎಡ್ಡೆ ಸಂಕಲನ ಆತನ ಈ ಪೊರ್ತುಗೆ ನನಂಚಿ ಮುಖ್ಯವಾದ ವಿಷಯ ಪನ್ಪೆ ತುಳು ಸಾಹಿತ್ಯ ಲೋಕಗ ಇನಿ ಬರವುಗಾರರು ಮಸ್ತಾದ ಜನ ಬರೊಂದುಲೇರು ಎಡ್ಡೆ ಉಮೇದದ ಕೆಲಸಗಳು ನಡತುಂಡು ಐನ ಒಟ್ಟಿಗೆ ಒಂಜಿ ತಾತಿ ಕೊಟ್ಟೊಡ್ನಾಗ ರಡ್ಡು ಕೈ ಬೋಡು ಅಂಚಾದ ಬರೆಪುನಕ್ಲಿನ ಒಟ್ಟಿಗೆ ಓದುಗ ಸಮೂಹ ಒಂಜಿ ಓದುನಕ್ಲಿನ ಸಮೂಹನ ಕಟ್ಟದು ಕೊರ್ಪುನಂಚಿನ ಅವಶ್ಯಕತೆ ಇನಿತ ದಿನ ನಮಕ್ ಉಂಡು. ಅಂಚ ಏನಂದ್ರೆ ಪುಸ್ತಕ ತಮಾಷೆಗೆ ಪನ್ಪೇರ ಅಥವಾ ಬೇಜಾರು ಪನ್ಪೇರ ಗೊತ್ತು ಒಂಜಿ ಪುಸ್ತಕ ಬಿಡುಗಡೆ ಆನಾಗ ಐನ್ ಸರಿಯಾ ಒಂಜಿ ಪುಸ್ತಕ ಬಿಡುಗಡೆ ಆನಾಗ ಐನ ಬೊಕ್ಕ ಐನ್ ಸರಿಯಾದ ಓದು ಇಪ್ಪುನೈಕ್ ಮುನ್ನುಡಿ ಬರೆಯಿನ ಆರ್ ಮಾತ್ರಗೆ ಬೇತೆ ಎಲ್ಲ ಓದು ಜೇರು ನನ್ನದು ಪೂರ್ತಿಯಾದ ಓದುನೆ ಮುನ್ನುಡಿ ಬರೆಪುನಾಗ್ಲು ಪೂರ್ತಿಯಾದ ಓದು ಬೇರೆ ಅಗ್ಲಿಗೆ ನಿಮ್ಮರ್ತಿದ್ದಿ ಅಂಚ ಅಂಡ ಅಂಚತ್ ನಮಕೊಂಜಿ ಓದುಗ ಸಮೂಹನ ಸೃಷ್ಟಿ ಮನ್ಪುನಂಚಿನ ಅನಿವಾರ್ಯತೆ ಇನಿ ಉಂಡು. ಅಂಚಾನನೇ ತುಳುಕು ಒಂಜಿ ತುಳು ಸಾಹಿತ್ಯಗ್ ಎಟ್ಟೆ ಬುಲೆಚ್ಚಿಲ್ ತಿಕ್ಕಿರ ಸಾಧ್ಯ ಉಂಡು ಪನಂದು ನೆಟ್ ಬರೆ ಕತೆ ಬರೆಯಿನಂಚಿನ ಕತೆಗಾರೆ ಅಂಚೆನೆ ಇನಿ ಬಿಡುಗಡೆ ಆಯಿನಂಚಿನ ಆಜಿ ಬೂಕುಲೇಡ್ ಬರ ತಮ್ಮ ಬರಹುದ ಚಾತುರ್ಪುತ್ತೋಜಾಯಿನಂಚಿನ ಮಾತ ಕವಿ ಶ್ರೇಷ್ಠರಿಗೆ ಅಥನ ಸಾಹಿತ್ಯ ಲೋಕಡು ಮಿನ್ಕುನಂಚಿನ ಬೊಳ್ಳಿಲೆಗ್ ಮಾತೆರೆಗ್ಲ ಒಂಜೇ ಪಾತೆರಡು ಎಡ್ಡೆ ಪುರಬಯಕೊಂದು ನನ್ನ ರಾತ್ ನಿಕ್ಲಿನ ಬರವುಗಳು ಬುಲ್ಪುಗು ಬರಡು ಪನೊಂದು ಎನ್ನ ಪಾತೆರ ಮುಗಿತಲದ ಚುಕ್ಕಿ ಬಾಳ್ವೆ. ಉಪ್ಪರಿಗೆ ಕಥಿತ ಸೆರೆನ ಬರವುದ ಸಂಚಿ ಪಂಡ ಲೇಖನದ ಸಂಚಿ ತುಡರ್ ಈ ಕಲತ ಬುಲೆತ ಮಸ್ತಿರಿಯನ್ನು ಬಿಡುಗಡೆ ಮನ್ಕೊಡು ಬೊಕ್ಕ ಪೊಲಬು ಕೊರಡು ಪಂಡದು ಶ್ರೀಮತಿ ವೀಣಾ ಟಿ ಶೆಟ್ಟಿ ಬೆರಡ ಬಿನ್ನಾಪು ಮತ್ತೊಂದುಲೆ ತುಳುವೆರೆ ಕಲತ ನಾಲ್ನೇ ಬುಲೆ ತುಡರು ಬರವುದ ಬಿರ್ಸೆರಿನ ಬರವುದ ಸಂಚಿ ಒಂದು ಇದೆ ಲೋಕಾರ್ಪಣೆ ಆಯರುಂಡು ಉದೆಕ್ ಆಶೀರ್ವಚನದ ಮದಿಪು ಕೊರ್ಪೇರು ಶ್ರೀಧಾಮ ಮಾಣಿಲದ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನದಾಸ ಸ್ವಾಮೀಜಿರು ಅಂಚನೆ ಮದಿಪುದ ಪಾತೆರ ಶ್ರೀಯುತ ಸದಾನಂದ ನಾರಾವಿ ಬೆರಿಬರವು ಕೊರ್ನಾರ್ ಶ್ರೀಮತಿ ವೀಣಾ ಟಿ ಶೆಟ್ಟಿ. ತುಳುವೆರೆ ಕಲಟು ಪುಂಚಿನ ಬರವುದ ಬಿರ್ಸಿರು ಗೋಡಾಯಿನಂಚಿನ ಬರವುದ ಸಂಚಿ ಕಲತ್ತ ನಾಲ್ನೇ ಬುಲೆ ತುಡರು ಲೋಕಾರ್ಪಣೆ ಆಡು ಮುಂದೆದ ಬಗ್ಗೆ ಪೊಲಬು ಕೊರಡು ಪಂಡದು ಪೆರ್ಮೆದ ಸಾಹಿತಿ ಶ್ರೀಮತಿ ವೀಣಾ ಟಿ ಶೆಟ್ಟಿ ಬೆರಡ ಬಿನ್ನಾಪ ಮಂತನಲ್ಲೇ. ಮೊದಲೊರ್ಮೆದ ಸೊಲ್ಮೆನ ಸುರೂಪು ಸಂದ ಒಂದು ತುಳುತಕಲ ನೆತ್ತ ವರ್ಷದ ಉಚ್ಚಯದ ಈ ಕಾರ್ಯಕ್ರಮಡು ಒಂಜಿ ಪುಸ್ತಕ ಬಿಡುಗಡೆದ ಒಂಜಿ ಅವಕಾಶ ಎಂಗ್ ತಿಕ್ಕುದುಂಡು ಒಂದು ಎಲ್ಲ ಸೌಭಾಗ್ಯ ಅಂದೆ ಎನ್ನುವೆ. ಕಡಿನ ವರ್ಷ ತುಳುವರೆ ಕಲ ಶುರುವಾದಾಗ ಯಾನಿತ್ತೆ, ಬಹುಶಃ ಅವೇ ವೇದಿಕೆಡೆ ಯಾನಿತ್ತೆ. ಒಂದು ಎರಡು ಮೂರು ವಿಷಯ ಎಂಕ್ಲ 5 ನಿಮಿಷ ಎಲ್ಲ ಪಂಟದೆಲ್ಲ ಎಂಕ್ ಅವೇನು ಯಾರು ಅರ್ಥ ಮಲ್ತೊಂದು ಒಂದು ಎರಡು ಮೂರು ವಿಷಯ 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 ರಡಡ್ ಪಾತೆರ ಯಾನ್ ಪಾತೆರ ಉಲ್ಲೆ ಸುರುಟಾತ್ರ ಈ ತುಳುವೆರೆ ಕಲಾ ಮಸ್ತ್ ಜನ ಪಂಡೇರು ಕಲಾ ಪಂಡ ನಮ್ಮ ಕೃಷಿ ಕೃಷಿಕರಾಯಿನ ನಮಕ್ ತುಳುವೆರೆಗ್ ಕಲಾ ಪಂಡ ಏತು ಪ್ರಾಮುಖ್ಯ ಪಂಡ ಐಟ್ಲ ಬೊಕ್ಕೊಂಜಿ ವಿಷಯದಾದ ಪಂಡ ಇನಿ ಪಕ್ಕುಡು 18 ಪೋಪಿನ ದಿನ ಈ ಕಲಟ್ಟು ನೇಜಿ ಪಾಟ್ರೆ ಅತ್ತಡ ಪತ್ಪದ ಕಲಟ್ಟು ಪತ್ಪದ ಬಿತ್ತು ಬಿರ್ಕೆರೆ ಇನಿ ಪ್ರಶಸ್ತವಾಯಿನ ದಿನ ಮಾತೆಟ್ಲ ದುಬ್ಬದ ಕಾಲಡು ಪಕ್ಕುಡು 18 ಪೋಪಿನಾನಿ ನಮ್ಮ ಪತ್ಪೆ ಬಿರ್ಕೊಂಡಿತ್ತ. ನನ್ನೊಂದು ವಿಷಯದಾದ ಪಂಡ ಈ ಬಿತ್ತು ಬಂಪಿನ ಅವು ಪತ್ಪೆದ ಬಿತ್ತಾದಪ್ಪು ಅತ್ತಿಡ ಬಾರದ ಬಿತ್ತೇ ಅದಪ್ಪು ಅತ್ತಿಡ ಮಲಮಲ್ಲ ವೃಕ್ಷ ಅವು ಆಲದ ಮರ ಅದಪ್ಪು ಅಶ್ವತ್ಥ ಮರ ಅದಪ್ಪು ನೆತ್ತ ಪೂರ ಬಿತ್ತು ಬಣ್ಣ ಆ ಬಿತ್ತಿನ ತೂನಾಗ ಅವು ಕೊಡಿದು ಮರ ಅದು ಒಂಜಿ ಬೃಹತ್ ವೃಕ್ಷ ಅದು ಮಾತೆರೆಗಳ ನಿರೆಲು ಕೊರು ಪನ್ಪಿನ ಒಂಜಿ ಕಲ್ಪನೆ ನಂಗೆ ಬರ್ಪುಜಿ. ಆಂಡ ಒಂಜಿ ಎಲ್ಲಿಯ ಬಿತ್ತುಗ್ ಸರಿಯಾದ ಒಂಜಿ ಅವಕಾಶ ತಿಕ್ಕಂಡ ಪಂಡ ಒಂಜಿ ಫಲವತ್ತಾಯನ ಭೂಮಿ ಬೋಡ್ತಿನಾತ ನೀರು ಅಂಚ ಬೊಕ್ಕ ಸೂರ್ಯನ ಬೊಳ್ಪು ಒಂದು ಪೂರ ತಿಕ್ಕಂಡ ಅವು ಒಂಜಿ ಮಹಾವೃಕ್ಷ ಅದು ಮಾತೆರೆಗಳ ನಿರೆಲಾದ ಬರ್ ಬದುಕುಂಡು. ಈ ಪಾತೆರ ಯಾನು ದಾಯ ಪನ್ಪೆ ಪಂಡ ಎನ್ನ ಇಲ್ಲದ ಬರಿಟ್ಟು ಚೆಳಾರ್ದು ಎನ್ನ ಇಲ್ಲದ ಬರಿಟ್ಟು ಇತ್ತಿನ ಒಂಜಿ ಎಲ್ಲೇ ಬಿಟ್ಟು ಗೀತಾ ಲಕ್ಷ್ಮೀಶ್ ಅದಾಗ ಲಕ್ಷ್ಮೀಶ್ ಅತ್ತು ಬಜಿ ಗೀತಾ ಎನ್ನ ಇಲ್ಲದ ಇತ್ತದು ಕೂಪಾಡೇಡ ಆನ ಇಲ್ಲ ಕೇನು ಆತ ಮುಟ್ಟ ಮುಟ್ಟ ಎಂಕ್ಲು ಇತ್ತಿನಕ್ಕಲು ಈ ಎಲ್ಲಿಯ ಬಾಲೆ ಈತು ಮಲ್ಲ ಒಂಜಿ ವೃಕ್ಷ ಅದು ಬುಳೆಪೋಲು ಪಂಪಿನೇನೆ ಯಾನು ಎನ್ನು ನಿಂತಿಚಿ ಆಂಡ ಆ ಒಂದು ಬೀಜೊಡತ್ತಿನ ಆ ಪೊಟೆನ್ಷಿಯಲ್ ಅಂತ ಪನ್ಪ ನಮ್ಮ ಇಂಗ್ಲಿಷ್ ಆ ಸಾಮರ್ಥ್ಯ ಅವು ಅವೇನು ಮದಪ್ಪದ ಅವೇನು ದಬ್ಬಾದ ದೀವರೆ ಆಪುಚಿ ಏರೆಗಿಲ್ಲ ಆ ಸಾಮರ್ಥ್ಯ ಒಂಜತ್ತು ಒಂಜಿ ದಿನ ಬಲ್ಪುಗು ಬರೋಳೆ ಅಂಚಿನ ಒಂಜಿ ಕೊಡ್ಲುದ ಕೆಲಸ ಮತ್ತೊಂದು ಪುನಃ ಗೀತಗ ಎನ್ನ ಪರವಾದ ಎಂಕೆಲ್ಲ ಇಡೀ ಚೆಳಾರದ ಊರ್ದ ಪರವಾದ ಯಾನು ಅಭಿನಂದನೆ ಸಲ್ಲಿಸಲು ಬಯಸಿದೆ. ಈ ಪುಸ್ತಕ ತುಡರು ಒಂದು ಒಂಜಿ ಲೇಖನಲ್ಲ ಸಂಚಯ ನೆಟ್ಟು ಮುಖ್ಯವಾದ ರಡ್ಡು ವಿಷಯದ ಮಿತ್ತ ಲೇಖನಗುಲ್ಲ ಒಂಜಿ ಆಟಿದ ವಿಷಯಡು ನನ್ನೊಂಜಿ ದೈವಾರಾಧನದ ವಿಷಯ. ಆಟಿ ದೈವಾರಾಧನೆ ರಡ್ಡಲ ನಮ್ಮ ತುಳುವರ್ನ ಬದುಕಿಡು ಹಾಸು ಹೊಕ್ಕಾದಪ್ಪು ನಾವು ಪಂಡ ಅವೇನು ಬಿಡ್ತು ಉಂದುಜ್ಜಿ ಉಂದು ಬಿಡ್ತು ಅವು ಇಜ್ಜಿ ಬಂದ್ಪಿನಲ್ಕ ಆಟಿದ ತಿಂಗಳು ಅವು ನಮಕ್ ತುಳುವೇರ್ನ ನಮ್ಮ ಒಂಜಿ ವಿಶಿಷ್ಟವಾಯಿನ ಈ ಒಂಜಿ ಮುಲ್ಪದ ಸಂಸ್ಕೃತಿಡು ಒಂಜಿ ಮರಿಯಲ ಪಂಡ ಒಂಜಿ ಆಟಿ ಪಂಡ ಆಯ್ತು ವಿಷಯ ಬಹುಶಃ ಇವತ್ತು ಕಳೆದ ಕೆಲವೊಂದು ವರ್ಷಡು ಈ ಆಟಿದ ಕೂಟ ಮಲ್ತದೆ ಮಸ್ತ್ ಜನ ದಾಯ ಮಲ್ಪುನು ಕೇಂದ್ರ ಮಲ್ತಿಯಡಲ ಅವು ಮಲ್ತಿನೆಟ್ಟು ಇತ್ತೆ ನಮ್ಮ ಜೋಕ್ಲೆಗ್ ಒಂಜಿ ಆಟಿ ಬಂಡ ದಾದ ಆಟಿದ ತಿನಸು ಪನ್ಪಿನ ಪಂಡ ದಾದ ಆಟಿದ ಬದುಕು ಎಂಚೆ ಇತ್ತಿಂಡ ಪನ್ಪಿನ ಒಂಜಿ ಕಲ್ಪನೆ ಆಂಡಲ ಉಂಡು. ಅಂಚಿನ ಆಟಿದ ವಿಷಯಗಳು ಐತೊಟ್ಟಿಗೆ ದೈವಾರಾಧನೆದ ವಿಷಯಗಳು ದೈವಾರಾಧನೆ ಎಲ್ಲ ಅಂಚೆನೆ ನಮ್ಮ ಬದುಕಿನ ಬದುಕದ ಸೂತ್ರ. ಇತ್ತೆ ಒಂಚೂರು ತಾದಿ ತತ್ತೊಂದುಂಡು ಅಂತ ಪನ್ಪಿನ ಒಂದು ಭಾವನೆ ಎಂಕ್ ಬರ್ಪುಂಡು ನಿಕ್ಲೆಡ್ ಏತು ಜನಕ್ಕೆ ಬರ್ಪುಡ ಇಚ್ಚೆ ಹೆಂಗ್ ಗೊತ್ತಿಚ್ಚಿ ಆಂಡ ಅವು ಅಂಚ ಪೋವಂದಿನಲ್ಕ ಅವು ಏತು ಪರಿಶುದ್ಧವಾದ ದುಮ್ಮದ ಕಾಲೋಡು ಇತ್ತಿನ ಅಂಚೆನೇ ದುಂಬರಿವು ನಲ್ಕ ತೂಪಿನ ಒಂಜಿ ಜವಾಬ್ದಾರಿ ನಂಕ್ ಮಾತೆರೆಗ್ಲ ಉಂಡು. ಇಂಚ ಈ ರಡ್ಡು ವಿಷಯಡು ಮಸ್ತ್ ಜನ ಲೇಖಕಿರು ಈ ಪುಸ್ತಕಡು ಅಕಲ್ಲ ಅಕಲ್ಲ ಲೇಖನ ಬರೆತಿರು. ಇಂದೇನು ಓದುನಗ ಈ ವಿಷಯ ಎಲ್ಲ ನಂಗೊಂಜಿ ಮಾಹಿತಿ ದೊಟ್ಟಿಗೆ ಎರ ಪಂಡೆರು ಪುಸ್ತಕ ಮಲ್ತದ ಈ ನೆಟ್ಟು ಏತು ಪ್ರಯೋಜನದಾದ ಪಂಡ ನನ ತುಂಬುಗು ನಮ್ಮ ಜೋಕುಲು ನಮ್ಮ ಭವಿಷ್ಯದಕ್ಕಲು ಈ ವಿಷಯಡು ಮಾಹಿತಿಗಾತ್ರ ಅಲ್ಪ ಮುಲ್ಪ ತೂಪಿನ ಅಗತ್ಯಜ್ಜಿ ಪೂರ ಮಾಹಿತಿ ಈ ಪುಸ್ತಕಡು ದಿಕ್ಕುಡು. ಅಂಚಾದ ಉದೇನೊಂಜಿ ಪುಸ್ತಕ ರೂಪಗು ಕಣ್ಣಿನ ತುಳುವೆರೆ ಕಲಕಲ ಎನ್ನ ಅಭಿನಂದನೆ ಸಲ್ಲಿಸಾವೆ. ನನ್ನ ಒಂಜಿ ಎರಡು ವಿಷಯ ಅಲ್ಪ ನೋಡು. ಒಂಜಿ ನವನೀತ್ ನಮ್ಮ ಇತ್ತೆ ಆಲ್ರೆಡಿ ಪಂಡೆ ನವನೀತ್ ಶೆಟ್ಟಿ ಕತ್ರಿ ಬರೆಪಿನಕುಲು ಪಂಡ ಅವು ನಮ್ಮ ಭಾರತೀಯ ಸಂಸ್ಕೃತಿದ ವಿರುದ್ಧ ಪಾತಿರುಡು ಪಂಪಿನ ಒಂಜಿ ಒಂತೆ ಸಮಯ ತುಂಬು ಅಂಚಿನ ಒಂಜಿ ಕಲ್ಪನೆ ಇರ್ತದೆ. ಅವು ಅಕ್ಲು ಅಡ್ಡ ಪಾತೆರಿಯಡ ಪಂಡ ಐತ ವಿರುದ್ಧವಾದ ನಮ್ಮ ಓವು ಈ ಒಂಜಿ ಭಾರತದ ಹಿಂದೂ ಸಂಸ್ಕೃತಿ ಪಂಡ ಅವು ಭಾರತೀಯ ಸಂಸ್ಕೃತಿ. ಈ ಭಾರತದ ತಿನಕಲು ಮಾತೆಗ್ಲ ಹಿಂದೂಲು ಒಂದು ನಂಬಿನಕಲು ನಮ್ಮ ನಮ್ಮ ಒಂಜಿ ವಿಶ್ವಮಾನ್ಯವಾದ ಒಂದು ಸಂಸ್ಕೃತಿ ನಮ್ಮಡ ಉಂಟು. ಆಂಡ ಅವು ತಪ್ಪು ಅವು ಬೊರ್ಚಿಂದು ಬಣ್ಣನೇ ನಮ್ಮ ಒಂಜಿ ಎಂಕ್ಲು ಇಂಟೆಲೆಕ್ಚುವಲ್ಸ್ ಎಂಕ್ಲು ಬುದ್ಧಿಜೀವಿಲು ಒಂದು ಒಂಜಿ ಜನಕ್ಕಲು ತೆರೆದಿತ್ತಿನ ಕಾಲ ಇತ್ತುಂಡು. ಆಂಡ ಇತ್ತೆ ಆ ಒಂಜಿ ಕಲ್ಪನೆ ಕ್ರಮೇಣ ಮರೆ ಆ ಒಂದುಂಡು ಅವು ಮಸ್ತ್ ನನಲ ಒಟ್ಟ ಐಕ್ ನಿಕುಲು ಆ ಒಂಜಿ ನಿಕಲ್ನ ಲೇಖನಲೆಡು ಆ ಒಂಜಿ ವಿಷಯ ಬರ್ತದೆ ಜನಕ್ಲೆಡ ನಮ್ಮ ಜೋಕ್ಲೆಡ ನಮ್ಮ ಸಂಸ್ಕೃತಿ ನಮ್ಮ ಬೇರೆದಾದ ಪಂಪಿನೇನು ತೆರಿಪಾವನಂಚಿನ ಕೆಲಸ ನಿಕ್ಕಲು ಬರೆಪಿನಕಲು ಮಲ್ಪೊಡು. ನನೊಂಜಿ ಕಡೆಯ ವಿಷಯ ಅವು ದಾದ ಪಂಡ ಒಂಜಿ ಕಾಲಡು ದೈವೋಲೇನು ನಮ್ಮ ತೋಡ ನೀರು ಕಾಡ ಪುಷ್ಪ ನೀರು ಆರಾಧನೆ ಮಲ್ಪೊಂದಿತ್ತಿನಕುಲು. ಪ್ರಕೃತಿ ಬಣ್ಣ ನಮ್ಮ ಉಸುರಾಗಿರ್ತದೆ. ಒರಿ ಕವಿ ಬರೆವೊಟ್ಟ ಆಯಗ ಪ್ರಕೃತಿನ ತೂಂಡನೇ ಆಯಗೊಂಜಿ ಆ ದಾದವನ್ ಪೇರು ಆ ಒಂಜಿ ಬರೆಪಿನಂಚಿನ ಒಂಜಿ ಒಂದು ಬರ್ಪುಂಡು ಮನಸ್ಸು ಬರ್ಪುಂಡು. ಆಂಡ ಇತ್ತೆ ಪ್ರಕೃತಿ ನಮ್ಮರ್ದು ಮರೆ ಆವಂದುಂಡು. ಅಂಚಾದ ಪ್ರಕೃತಿನ ಒರಿಪುನಂಚಿನ ಅವು ತುದತ್ತ ನೀರಾದುಪ್ಪು ಮಣ್ಣಾದುಪ್ಪು ನಮ್ಮ ಗಾಳಿ ಆದುಪ್ಪು ಮುಂದೇನು ಒರಿಪುನಂಚಿನ ದೃಷ್ಟಿ ನನ್ನೊಂಜಿ ಕಾಲಕ್ಕೂ ನಮ್ಮ ಬೊಕ್ಕ ಕೂಡ ಪ್ರಕೃತಿ ಆರಾಧನೆ ಮಲ್ಪುನಂಚಿನ ಒಂಜಿ ಕೆಲಸ ನಮ್ಮರ್ದ ಆವಾಡನ್ನು ಪಣೊಂದು ಎಂಟ ಕೆಲಸ ಮತ್ತೊಂದು ಪುನಃ ಮಾತೆರಿಲ್ಲ. ವಿಶೇಷವಾದ ಗೀತಾ ಲಕ್ಷ್ಮೀ ಶೆಟ್ಟಿ ಬೊಕ್ಕ ಆಟ ಪೂರ ಕೂಟದ ಕ್ಲೇಟ್ ಎನ್ನ ಉಡಲೋರ್ಮೆದ ಸೊಲ್ಮೆ ಸಂದ ಒಂದು ಅವಕಾಶ ಗಾತ್ರ ಸೊಲ್ಮೆ ಸಂದ ಒಂದು ಎನ್ನ ರಡ್ಡ ಪಾತ್ರ ತುಳುವೆರೆ ಕಲತ ಶ್ರೀಮತಿ ವೀಣಾ ಟಿ ಶೆಟ್ಟಿ ಬೆರೆಗ ಸೊಲ್ಮೆಲೆ ಸಂದಾಯ್ತ ಮತ್ತೊಂದು ನನ್ನ ದುಂಬುಗು ಕಲತ ಐನೇ ಬುಲೆ ತುಳುವೆರೆ ಕಲತ ಬರವುದ ಬುಳ್ಳಿಲಿನ ಚಿಟ್ಕ ಬೊಕ್ಕ ಐನೇ ಸೆಲ್ ಬರವುದ ಬೂಕು ಬುಡುಗಡೆ ಲೇಸ್ ನಡಪೆರ ಉಂಡು. ಕೇಪುಲ ಪಂಪಿನ ಪುದರದ ಚಿಡುಮೆನ್ಕುನಂಚಿನ ಈ ಮಸ್ತಿರೇನು ಬುಡುಗಡೆ ಮನ್ಪುಡು ಪಂಡದು ಶ್ರೀ ರಘು ಇಡ್ಕಿ ದುಂಬೇಡ ಬಿನ್ನಾಪು ಮತ್ತೊಂದಲೆ ನಮ್ಮನ್ನ ತುಳುವ ನಾಡದ ಪೆರ್ಮೆದ ಸಾಹಿತಿಯು ಬರುವುದಪ್ಪಿನ ಸೇವೆನ ನಿಚ್ಚಲ ಮನ್ಪುನಂಚಿನ ಪುದರ್ ಬುಗಾರ್ತೆ ಪಡೆಯಿನಂಚಿನ ಸಾಹಿತ್ಯಗಳ ಶ್ರೀ ರಘು ಇಡ್ಕಿ ದುಂಬೇರು ತುಳುವೆರೆ ಕಲತ ಬರವುದ ಬುಳ್ಳಿಲಿನ ಚಿಕ್ಕ ಬೊಕ್ಕ ಐನೆಸಲು ಬರವುದ ಬುಕ್ಕುನು ಬಿಡುಗಡೆ ಮತ್ತೊಂದಲ್ಲೇರು ಕೇಪುಲ ಪಂಪಿನಂಚಿನ ಪುದರಡು ಮೆನ್ಕೊಂದುಂಡು ತುಳುವೆರೆ ಕಲತ ಮಸ್ತಿರೆ. ಈ ಮಸ್ತಿರೆಗೆ ಆಶೀರ್ವಚನದ ಪಾತ್ರ ಕೊಡ್ತಿರು ಶ್ರೀ ಕ್ಷೇತ್ರ ಒಡಿಯೂರುದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು ಮದಿಪುದ ಪಾತಿರ ಶ್ರೀ ಶಾಂತಾರಾಮ್ ಶೆಟ್ಟಿ ಅಂಜನೆ ಬೇರಿ ಬರೋ ಕೊರ್ದು ಬಲದಿಂಜಾಯಿನಾರು ಶ್ರೀ ರಘು ಇಡ್ಕಿದೊಂಬೇರು. ಕಲತ ಐನೇ ಬುಲೆ ಕೇಪುಲಗ ಬೇರೆ ಬರವು ಕೊರ್ದು ಬೇರೆ ಬಲದಿಂಜಾಯಿ ನಂಚಿನ ಅಂಚನೆ ಇನಿ ಬೂಕು ಬಿಡುಗಡೆ ಮಂತಿನಂಚಿನ ಹಿರಿಯ ಸಾಹಿತಿರು ಶ್ರೀ ರಘು ಇಟ್ಕೆ ದೊಂಬೆರು ಪೊಲಬು ಕೊರಡು ಪಂಡದು ಭಿನ್ನಾಪು ಮಂತೊಂದುಲ್ಲೆ ಮೋಕೆದಿಂಜಿ ಸೊಲ್ಮೆಲು ಗದ್ದಿಗೆಡು ಕುಲ್ದಿನ ಬಿನ್ನೇರು ಎದುರು ಚಾವಡಿಡು ಒಲಗಾತನ ಬಿನ್ನೇರು ಮಾತರೆಗ್ಲ ಸೊಲ್ಮೆ ಪಂಡೊಂದು ಕೇಪುಲ ಪಂಪಿನ ಬೂಕುನು ಬಾರಿ ಸಂಭ್ರಮಡು ಬಾರಿ ಖುಷಿಟ್ಟು ನಿಕ್ಲನ ಎದುರು ಯಾನ ಬುಡುಗಡೆ ಮತ್ತೆ ಪಂಪಿನವೇ ಎಂಕೊಂಜಿ ಮಲ್ಲ ಸಂಭ್ರಮ. ವಿಶೇಷವಾದ ತುಳುವೆರೆ ಕಲಾ ನೆತ್ತ ನೀರಳಿಡು ಗೀತಾ ಲಕ್ಷ್ಮೀಶ ಆರ್ಯನ ಸಂಪಾದಕತ್ವಡು ಅರಲ್ದು ಬತ್ತಿನಂಚಿನ ಪೂವು ಒಂದು ಕೇಪುಳ ಪಂಪಿನ ಗೊತ್ತು ನಮಗೆ. ಕೇಪುಳ ಪಂಪಿನ ಪೂವು ఆయన ಏರ್ಲ ಇಷ್ಟ ಮಲ್ಪುಜೆ ಆಂಡ ತುಳುನಾಡದ ಸಂದರ್ಭಡ್ ದೈವಾರಾಧನೆಗೆ ಭಾರಿ ಮಂದ ಶಕ್ತಿನ ಪಡೆಯೊಂದಿನ ಪೂವು. ಆ ನೆರೆಟ್ ಈ ಒಂಜಿ ಬೂಕುಗು ಕೇಪುಳ ಪನ್ಪಿನಂಚಿನ ಪುದರ್ನು ದೀತೆರ್ ಬಾರಿ ಅರ್ಥಪೂರ್ಣವಾಯಿನಂಚಿನ ಪುದರ್. ಈ ಬೂಕುಡು ಈ ತೋರ್ತಡೆ ಪಂಡೆರ್ 4 ಸಾಲದ 4 ಎಸಲದ ಬುಕ್ಕ 5 ಎಸಲದ ಕವಿತೆಲು 4 ಸಾಲು ಬುಕ್ಕ 5 ಸಾಲದ ಕವಿತೆಲು ಈ ಬುಕ್ಕುಡು ಅರಲ್ದುಂತು. ವಿಶೇಷವಾಗಿ ನಮ್ಮ ತುಳು ಕಾವ್ಯ ಅಥವಾ ಕವನ ಆಧುನಿಕದ ಕವಿತೆಗೆ ಬಂದಾಗ ಕವನಗೆ ಬಂದಾಗ ನಮ್ಮ ಸುರೂಟು ತುಳುತ್ತ ಕಾವ್ಯವಂತೆ ಆಧುನಿಕದ ಕವನ ಸಾಹಿತ್ಯಕ್ಕೆ ಬಂದಾಗ ನಮಕ್ ಸುರುತ್ತ ತುಳು ಕವನ ಸಂಕಲನ ಓ ಪಂಡ ನರ್ಕಳ ಮಾರಪ್ಪ ಶೆಟ್ಟರು ಬರಿತೇನ ಅಮಲ್ ತೆಪ್ಪಡೆ ಪಂಪಿನಂಚಿನ ಕವನ ಸಂಕಲನ. ಕಾವ್ಯ ಬೇತನೆ ಉಂಡು ಅವ ಹಿಡಿದ ದುಂಬಗೆ ಕಾವ್ಯಲು ಬರ್ತದೆ ನಮ್ಮ ತುಳು ಕವನಕ್ಕೆ ಬಂದಾಗ ಕವನಲು ಏಪ ಹೊಸ ನಮೂನೆಯ ಕವಿತೆಲು ಸುರುವಾಡ ಪಂಡ ಆಧುನಿಕವಾಯಿನ ಶಿಕ್ಷಣ ಕ್ರಮ ನಮಕ್ ಬತ್ತು ನಡೆದ ಬುಕ್ಕ ಕನ್ನಡ ಬುಕ್ಕ ತುಳುಟುಲ ಹೊಸ ನಮೂನೆದ ಕವಿತೆಲು ಬರೆಯಲು ಶುರುವಾಡ. 1929 ಅಮಲ್ ದೆಪ್ಪಡೆ ಕವನ ಸಂಕಲನ ಬತ್ತಂಡು ಭಾರಿ ಜಾಗೃತಿನ ಪುಟ್ಟವನಂಚಿನ ಕವಿತೆಲು ನರ್ಕಲ ಮಾರಪ್ಪ ಶೆಟ್ಟರು ಕೊಡ್ತೇವೆ. ಆ ಪೂರ್ತಿ ಕವಿತೆಯನ್ನು ಮಾತ್ರ ನಾರಾಯಣ ಕವಿತೆಯನ್ನು ನಾನು ಓದಿದೆ. ಐದು ಬುಕ್ಕ ನಾರಾಯಣ ಕಿಲ್ಲೆ 1932 ಕಾನಿಗೆ ಪಂಪಿನಂಚಿನ ಒಂಜಿ ಕವನ ಸಂಕಲನ ಕೊರಿಯರು. ಐಟ್ ತುಳುನಾಡು ತುಳುನಾಡದ ಕಂಬಳ ಇಪ್ಪು ಕೋರಿದ ಕಟ್ಟ ಇಪ್ಪು ಅಥವಾ ಬೆನ್ನಿ ಬೇಸಾಯ ಇಪ್ಪು ಇಂಚಿನ ಮಾತ ಬಗೆಟ್ಟು ದೈವಾರಾಧನೆ ಇಪ್ಪು ಕವಿತೆಯನ್ನು ಆ ಕಾನಿಗೆ ಪಂಪಿನ ಬುಕ್ಕುಡು ನಾರಾಯಣ ಕಿಲ್ಲಾಯರು ಕೊರಿಯರು. ಒಂದು ಸುರೂತ ಸಂದರ್ಭ ನಮ್ಮ ತುಳು ಕವಿತೆಗಳನ್ನು ತೂಪನಂಚಿನ ಸಂದರ್ಭ. ರಡ್ನೇ ಹಂತಕ್ಕೆ ಬಂದಾಗ ವಿಶೇಷವಾದ ಅಮೃತ ಸೋಮೇಶ್ವರ ಇಪ್ಪು ಅದನ್ನ ಐದು ಬುಕ್ಕ ಪಾತಾಡಿದಾರಿಪ್ಪು ನಾನು ನಮೂನಿದ ಬುಕ್ಕಾದ ಕವಿಗಳು ರಡ್ನೇ ಹಂತಡು ಬರ್ಬೇಕು. 1974 ಬಂದಾಗ ತುಳುತ್ತ ಕವನ ಸಾಹಿತ್ಯಡು ಹೊಸ ನಮೂನೆದ ಕವಿತೆಯನ್ನು ಬುಕ್ಕಲಾತ ಬರೆಯಲು ಶುರುವಾಡ. ಗಾಯಪಂಡ ಆಧುನಿಕ ಶಿಕ್ಷಣ ಬುಕ್ಕ ತುಳು ಅಕಾಡೆಮಿದ ಉದಿಪು ಆಯ್ನೆಡೆದ ಬುಕ್ಕ ತುಳುತ್ತ ಕವಿತೆರೆಡ್ಲ ಹೊಸ ಒಂಜಿ ಸಂಚಲನ ಶುರು. ಈ ಹೊಸ ಸಂಚಲನ ಶುರು ಅಪನಟ್ಟು ನೆಗತ್ತು ತೋಜಿನಂಚಿನ ಕೆಲವು ಪುದರ್ಲು ಪಂಡ ಎಸ್ ಪಿ ಮಂಜಿ ಪಂಪಿನಂಚಿನ ಒಂಜಿ ಕವಿ ಬಾರಿ ಬೊರ್ಲುದ ಬಾರಿ ಹೊಸ ದೇಕಿದ ಕವಿತೆಯನ್ನು ತುಳುಟು ಕೊರಿಯಲು ಶುರು ಮಾಡ್ತೇವೆ. ಅವೇ ನಮ್ಮನೆ ನಮ್ಮ ಎದುರುಗಡೆ ಕೂತಿನಂಚಿನ ಮುದ್ದು ಮೂಡುಬೆಳೆ ಆರ್ವುಲ್ಲೆ ಆರ್ಲ ಹೊಸ ದೇಕಿದ ಕವಿತೆಯನ್ನು ಕೊರಿಯಲು ಶುರು ಮಾಡ್ತೇವೆ. ಆಕಾಶವಾಣಿ ನಿಪ್ಪನಂಚಿನ ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲ ಆರ್ಲ ತುಳುಕು ಹೊಸ ದೇಕಿದ ಕವಿತೆಯನ್ನು ಕೊರಿಯಲು ಶುರು ಮಾಡ್ತೇವೆ. ಪಿರಾಕಡು ಸುರೂಟು ಕಾಲಿಗೆ ಅಥವಾ ನರ್ಕಳ ಮಾರಪ್ಪ ಶೆಟ್ಟರು ಬರೆಯನಂಚಿನ ಕವಿತೆಗಳನ್ನೇ ನಮ್ಮ ನನ್ನ ನನ್ನಲಾತ ಬರೆಯೊಂದು ಪೋಪುನಂತೆ ತುಳುನಾಡು ಮುಲ್ತ ಪೊರ್ಲು ತಿರ್ಲು ನನ್ನ ಬರೆದ ಆಚುಂಟು ಬರೆದ ಆ ಒಂದಿನ ವಿಷಯ ಉಂಟು ಐತ ಬಗ್ಗೆ ನಮಗೆ ಕವಿತೆಗಳು ಬೋಡು. 1974 ಬುಕ್ಕದ ಹೊಸ ಎಗ್ಗೆಲು ಶುರುವಾಡ ಪನ್ನಾಗ ನನ್ನೊಂಜಿ ಪುದರ್ ನೆನಪಾಪನ ವಿಶೇಷವಾದ ಕೆ ಟಿ ಗಟ್ಟಿಯಾರ್. ಕೆ ಟಿ ಗಟ್ಟಿಯಾರ್ ಇಂಚು ಬತ್ತೀರ್ಪು ಆರು ತುಳು ಅಕಾಡೆಮಿದ ಸದಸ್ಯರಾದಿಪ್ಪುನಾಗ ಒಂಜಿ ಎಡ್ಡೆ ಬೇಲೆ ಬರ್ತಾರೆ. ಎನ್ನ ಮೋಕೆದ ಪೊಣ್ಣು ಪಂಪಿನಂಚಿನ ಒಂಜಿ ಕವನ ಸಂಕಲನ ಕೊರಿಯರು. ಆ ಕವನ ಸಂಕಲನ ದಾದ ಪಂಡ ಅವು ಇಂಗ್ಲಿಷ್ ಕವಿತೆಯನ್ನು ಆ ತುಳುಕು ಭಾಷಾಂತರ ರೂಪಾಂತರ ಮಲ್ತದ್ದು ತುಳುತ್ತವೇ ಕವಿತೆನು ಪಂಪಿನ ನೆಲೆಟ್ಟು ಆರು ಕೊರು. ಅವು ತುಳುಕು ಒಂಜಿ ಹೊಸ ಸಾಧಿನ, ತುಳು ಕವನ ಸಾಹಿತ್ಯಕ್ಕೆ ಹೊಸ ಒಂಜಿ ಸಾಧಿನ ಕೊರು. ಕನ್ನಡ ಬಿ ಎಂ ಶ್ರೀ ವಾಥರ ಒಂದು ಪ್ರಯೋಗ ಮಾಡ್ತಾರೆ 1924 24 B M Shri English ಗೀತಗಳು ಪಂಪಿನ ಸಂಕಲನ ಪ್ರಕಟ ಮಂತದ್ದು ಕನ್ನಡದ ಕಾವ್ಯ ಲೋಕಗೂ ಹೊಸ ಕವನ ಲೋಕಗೂ ಹೊಸ ವಸ್ತುದ ಹೊಸ ರೀತಿದ ಹೊಸ ಶೈಲಿದ ಪರಿಚಯ ಎಂಚ ಮಾಡ್ತಾರ. ಅಂಚನೆ ಕೇಟಿ ಗಟ್ಟಿ ಆಗಲ್ಲ ಹೊಸ ದೇಕಿದ ಒಂದು ಪರಿಚಯ ತುಳುವರಿಗೆ ಮತ್ತೊಂದು ಪೈರು ಅಲ್ಪಡ್ದ ಬುಕ್ಕ ತುಳುತ್ತ ಬೇತೆ ಬೇತೆ ರೂಪದ ಬೇತೆ ಬೇತೆ ರೂಪದ ದೇಕಿದ ಹೊಸ ಶೈಲಿದ ಹೊಸ ಮಾರ್ಗಗಳನ್ನು ತಗೊಂಡು ಪೋಪೆನಂಚಿನ ಕವಿತೆಯನ್ನು ಬರೆಯಲು ಶುರುವಾಡ. ಇಂಚಿಪ ಇತ್ತೆ ನಮ್ಮ ಇತೋರ್ತೊಡೆ ತುಳುವರೆ ಕಳ ಬತ್ತಲು ಅದನ್ನ ತುಳುತ ಸಂದರ್ಭ ಬಂದಾಗ ಮಸ್ತ್ ಜನ 1900 ಸ್ವಲ್ಪ ಸ್ವಲ್ಪ ಮುಟ್ಟ ಬಾರಿ ಕಡಿಮೆ ಜನ ಕಲಿತಾರೆ. ಐದು ಬುಕ್ಕ ತುಳುತ ಕವಿತೆಲಿಪ್ಪು, ತುಳುತ ಬರವಲು ಇಪ್ಪು, ಕಥೆಗಳಿಪ್ಪು, ಗದ್ಯಲು ಇಪ್ಪು, ಈ ನೆರಟು ಮಸ್ತ್ ಜನ ಬರೆಯರೆ ಶುರು ಮಾಡ್ತಾರೆ. ಈ ತರ ಬರೆದಾಗ ಹೊಸ ಎಚ್ಚರರು ನಮಕ್ ಬೋಡಾಪು ತುಳುಕು ನಮ್ಮ ಹೊಸ ಪಸತನ ಎಂಚ ಕೊರೊಲಿ ಪಂಪಿನಂಚಿನ ಒಂಜಿ ಸಾಧ್ಯತೆಯನ್ನು ನಮ್ಮ ತೂವೊಂದು ಪೊಸತನ ಕಟ್ಟುನಂಚಿನ ಒಂಜಿ ಪ್ರಯೋಗಗಳನ್ನು ಮತ್ತೊಂದು ಬೋಡಾಪು. ಈ ನೆಲೆಟ್ಟು ಮುಲ್ಪ ಕೇಪುಳ ಪಂಪಿನ ಬೂಕುಡು ಬತ್ತಿನ ನಾಲೆಸಲು ಐನೆಸಲು ಕವಿತೆಲ ಒಂಜಿ ಹೊಸ ದೇಕಿದ ಕವಿತೆಲು ನುಪ್ಪನೊಲಿ ದಾಯ ಪಂಡ ಒಂಜಿ ರೀತಿಡು ನಾಲೆಸಲದ ಕವಿತೆಲು ಕನ್ನಡಡು ಚುಟುಕು ಪಂಪಿ ನಾಲ್ಕು ಸಾಲದ ಕವಿತೆಲು ಚುಟುಕು ಕನ್ನಡದ ಬಾರಿ ಮುಖ್ಯ ಪುದರ್ ಪಂಡ ದಿನಕರ ದೇಸಾಯಿ ಯಾರ ನಾಲ್ಕು ಸಾಲದ ಕವಿತೆಯನ್ನು ಕೊರ್ಪುನ ಮುಖಾಂತರ ಕನ್ನಡ ಹೊಸ ರೀತಿಯ ಕವಿತೆದ ಸಂಚಲನ ಕೊರಿಯರು. ಅಂಚನೆ ಮೂಲ ನಾಲ್ಕು ಕವಿತೆಯನ್ನು ಮಸ್ತ್ ಜನ ತುಳುತ ಕವಿಗಳು ಮೂಲ ಕೊಡ್ತಾರೆ. ಅವನಿಗೆ ತುಳುಕು ಹೊಸ ರೀತಿಯ ಕವಿತೆಯನ್ನು ಒಂದು ಪ್ರಯೋಗ ಅಂತ ಎಂಕಾಪು. ಅದೇ ರೀತಿ ಅವತ್ತೊಂದೇ ಐದು ಸಲದ ಕವಿತೆಲು ನೆಟ್ಟಿ ಈ ಕವಿತೆದ ಸಂಕಲನ ಉಂಟು. ಈ ಐದು ಸಲದ ಕವಿತೆದ ವಿಚಾರನು ಸಂಗತಿಗಳನ್ನು ತೂನಗ ಎಂಕ ನೆನಪಾಪನಿ ಇಂಗ್ಲಿಷ್ದ ಅದರ ಬೇತೆ ಭಾಷೆ ಲಿಮೆರಿಕ್ ಸಾಹಿತ್ಯದ ಇಂಗ್ಲಿಷ್ದ ಲಿಮೆರಿಕ್ ಸಾಹಿತ್ಯನು ಅನುಕರಣೆ ಮತ್ತೊಂದು ಐದು ಸಲದ ಕವಿತೆಲು ಮೂಲು ಪಡಿಮೂಡ್ತುಂಡು. ಬಹುಶಃ ನಮಗೆ ಒಂಜಿ ಭಾಷೆನ ಕಟ್ಟುನಾಗ ಒಂಜಿ ಭಾಷೆನ ಕಟ್ಟುನಾಗ ನನೊಂಜಿ ಭಾಷೆದ ಸಾಹಿತ್ಯ ಪೂರ ನಮ್ಮ ತೆರೆಯೊಂದು ಐನಲ ನಮ್ಮ ಭಾಷೆಗೆ ವರ್ಗಾವೊಂದು ಪೋದು ನಮ್ಮ ಸಾಹಿತ್ಯನ ಕಟ್ಟುನಂಚಿನ ನಮ್ಮ ಸಾಹಿತ್ಯದ ಬುಳೆನ ಹೆಚ್ಚ ಹೆಚ್ಚು ಮಲ್ಪುನಂಚಿನ ಒಂಜಿ ಸಾಧ್ಯತೆನ ನಮ್ಮ ಈ ನಿರ್ಮಾಣ ಮಲ್ತೊಂದು ಪೋಡಾಪುಂಡು. ನಮ್ಮ ಭಾಷೆ ಪನ್ನಾಗ ಅವು ಕೇವಲ ನಮ್ಮ ಭಾಷೆ ಆದಿಪ್ಪುಜಿ, ಅವು ಇತರ ಭಾಷೆ ಇತರ ಭಾಷೆದ ಸಾಹಿತ್ಯ ಒಂದೇನು ಕೂಡ ಗಮನದ ಒಂದು ಬುಳೆವಡ. ಈ ನೆರಟು ಮುಲ್ಪದ ಲಿಮೆರಿಕ್ ಸಾಹಿತ್ಯನ ಅನುಕರಣೆ ಮತ್ತೊಂದು ತುಳುತ್ತವೇ ತುಳು ನೆಲತ್ತ ತುಳು ಭಾಷೆದ ಕಮ್ಮೆನ ಪೊರ್ಲು ತಿರ್ಲುನ ಮಾತ ದೀವೊಂದು ಮುಲ್ಪದ ಐನಸರದ ಕವಿತೆ ಎಲ್ಲ ಬಾರಿ ಪೊರ್ಲುಡು ಪಡಿ ಮೂಡುದು ಬರ್ತದೆ. ಪಂಡ ಅಲ್ಪದನೇ ಅನುಕರಣೆ ಮಲ್ತದೇರು ಪಂಪಿನ ಯಾನತ್ತು ಮುಲ್ಪದನೇ ರೀತಿ ನೀತಿ ಸೋಂಕು ದೇಕಿ ಭಾಷೆ ಒಂದನ್ನು ಪೂರ ದೀವೊಂದು ಮುಲ್ಪದ ಕವಿತೆಯನ್ನು ಇಂಚಿ ಪದ ಈ ಕವಿತೆ ಸಂಕಲನ ಡಿಪ್ಪಣ ಮಾತ ಕವಿಕಲು ಕಟ್ಟುಕೊರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಾಡ್ತಿದ್ದೀರಿ. ಒಂದು ತುಳುಕು ಒಂಜಿ ಒಂಜಿ ರೀತಿಯ ಹೊಸ ಪ್ರಯೋಗ. ಈ ತರದ ಹೊಸ ಪ್ರಯೋಗಲು ಬರೊಂದೇ ಇಪ್ಪಡಪ್ಪ ನಮ್ಮ ಕಟ್ಟುನೇ ಕಟ್ಟಿನ ಪಂಡನೇ ಪನ್ಪುನಂತ ಹೊಸ ರೀತಿದ ಹೊಸ ದೇಕಿದ ಕವಿತೆಲು ಮತ್ತೊಂದಾಂಡ ಸಾಹಿತ್ಯ ಬುಕಲಾತ ಬುಕಲಾತ ಬುಳೆವೊಂದು ಪೋಪು ಈ ಬೆಳವಣಿಗೆ ಸಾಧ್ಯತೆ ಆಗುವುದು. ಬಹುಶಃ ಇನಿ ಮೂಲು ಆಜಿ ಪುಸ್ತಕಲು ಬಿಡುಗಡೆ ಆವೊಂದುಂಟು. ಒಂದು ಭಾರಿ ಮಂದ ಬೇರೆ ಒಂಜಿ ಸಾಹಿತ್ಯ ಒಂಜಿ ಸಾಹಿತ್ಯ ನಮ್ಮ ಗುರುತಿಸವನೆ ಎಂಕ್ ಈ ಭಾಷಣ ನಮ್ಮ ಭಾಷಣ ಮತ್ತೊಂದು ಪೋಂಡ ನಮ್ಮ ಸಾಹಿತ್ಯ ಒರಿಪುಜಿ ಭಾಷಣ ಮತ್ತೊಂದು ಪೋಂಡ ಸಾಹಿತ್ಯ ಒರಿಪುಜಿ ಸಾಹಿತ್ಯ ಒರುಪಿನು ಒರಿಪುನು ಈ ರೀತಿಯ ಬೇಲೆದ ಮೂಲಕ ಮಾತ್ರ ಸಾಹಿತ್ಯ ಒರಿಪು. ಈ ಸಾಹಿತ್ಯ ಒರಿದು ನನ್ನ ದುಂಬುದ ಪೀಳಿಗೆಗೆ ಒಂದು ಎಚ್ಚರ ಕೊರೋದ್ರಿಂದ ಈ ರೀತಿಯ ಬೇಲೆದ ಅವೊಂದು ಕೋಡಾಪಡು ಅಂಚಿನ ಬೇಲೆನು ತುಳುವೆರೆ ಕಲ ಬಾರಿ ಸೋಕುಡು ಬಾರಿ ಪೊರ್ಲುಡು ಮತ್ತೊಂದು ಪೋಪುಂಡು ತುಳುತ ಬಗೆಂತ ಒಂದು ಎಚ್ಚರದ ಬೇಲೆನ ಮತ್ತೊಂದು ಪೋಪೆನು ಆ ನೆಲೆಟ್ಟು ಈ ಮಾತ ಪೋಕ್ಲೆನ ಸಂಪಾದಕತ್ವ ವಹಿಸೊಂದು ಬಾರಿ ಪೊರ್ಲುಡು ತುಳುವೆರೆ ಕಲಲ್ಲ ಕಟ್ಟೊಂದು ಈತ ಲಕ್ಷ್ಮೀಶ್ವರ ದುಬ್ಬು ಪೋವಡು ಆರೆಗೆ ಎಡ್ಡೆ ಆವಡು ಆ ನೋಟುಗು ಕೂಡಿದಿನ ಮಾತ ತುಳುವೆರೆಗಳ ಆ ನೋಟುಗು ನಮಲ ಉಲ್ಲ ನಮ್ಮ ಪೊರ್ಲುಡೆ ತುಳುನು ಬೆಳೆಪ ಒಂದು ಕಟ್ಟೊಂದು ಪೋಯಿ ಮಾತೆರೆಗಳ ಎಡ್ಡೆ ಆವಡು ಬಂದು ಶುಭ ಹಾರೈಕೆ ಮಂತದ್ದು ನನ್ನ ಪಾತ್ರ ಮುಕ್ತಾಯ. ನಮಸ್ಕಾರ. ಮತ್ತೊಮ್ಮೆಡು ಓಲಗಾತಿನ ಮಾತ ಮಲ್ಲ ಬಿನ್ನೆರೆಗ್ಲ ವೇದಿಕೆದ ದುಂಬುಡು ಸೇರ್ದಿನ ಮಾತ ತುಳುವ ಮನಸ್ಸಲಿಗ್ಲ ಎನ್ನ ನಮಸ್ಕಾರ. ಇನಿ ಕಥೆದ ಅಡಿಟ್ ತುಳು ಸಾಹಿತ್ಯಲೆನ ಬುಲೆಚ್ಚಿಲು ನಡತದಡು ಬರಿ ಮಲ್ಲ ಕೆಲಸ, ಬರಿ ದುನ್ನದ ಕೆಲಸ. ವರ್ಷ ವರ್ಷದ ಮೂಜಿ ಬೆನ್ನಿ ದೆಪ್ಪುನ ನಮ್ಮ ತುಳುವೆರೆ ಇನಿ ತುಳುವೆರ ಕಲಟ್ ಆಜಿ ಬೂಕುಲೆದ ಬೆನ್ನಿನ ಮಲ್ದ ಆಯ್ತ ಮುಖ ಪುಟ ಮಾತ ಆಜಿ ಬೂಕುಲೆದ ಮುಖ ಪುಟಕುಲೆನ ತೂಪ ಅಂದಾಂಡ ನಮ್ಮ ತುಳು ಬದುಕದ ಮೂರ್ತ ರೂಪ ಈ ಬೂಕುಡು ನಂಗೆ ತಿಕ್ಕೊಡು. ಬಹುಶಃ ಪುಂಡಿ ಕಾಣಿಕೆ ಅಂದ್ ಈ ಬೂಕುಗು ಪುದರ್ ಕೊಡ್ತೇವೆ. ನಮ್ಮ ತುಳುವೆರೆಗ್ ನಮ್ಮ ದೇವ ದೈವ ಬೊಕ್ಕ ದೇವರನ್ನ ಆರಾಧನೆದೊಲೈ ನಮಕ್ ಪುಂಡಿ ಪನವು ಪುಂಡಿ ಕಾಣಿಕೆ ಪನ್ಪುನ ಒಂಜಿ ನಂಬೋಲಿಗೆದ ಕಟ್ಟುಂಡು. ಬಹುಶಃ ಆ ನಂಬೋಲಿಗೆದ ಹಿನ್ನೆಲೆಡೆ ಈ ಬೂಕು ಅಥವಾ ಈ ಬೂಕುಗೆ ಎಂಚ ಈ ಪುದರ್ ಕೊಡ್ತೇರು ಪಂದ ತೂಪನಿಂದ ಬಹುಶಃ ಕೈತ ಪುಂಡಿಂದ ಪಂಡ ಅವು ಒಂಜಿ ನಮ್ಮತನ ಸೆಲ್ಫ್ ಅತಂಡ ನಮ್ಮ ತಾಕತ್ ಕಾನ್ಫಿಡೆನ್ಸ್ ಅತಂಡ ನಮ್ಮ ಇಂಚಿನ ಆಪುಣು ಈ ನಮೂನೆಡೆ ಬತ್ತಂದ ಪುಂಡಿ ಕಾಣಿಕೆ ಪನ್ಪುನವು ನಮ್ಮ ಎತ್ತಾನ ಭಕ್ತಿ, ನಮ್ಮ ಎತ್ತಾನ ಭಕ್ತಿನ ಒಂಜಿ ಪರಕೆದ ರೂಪಡು ಕೊರ್ಪುನ ನಿಲೆಟ್ಟು ಸಾಮಾನ್ಯವಾದ ನಮ್ಮ ಅರ್ಥ ಮತ್ತೊಂದುಲ್ಲ. ಈ ಬೂಕುನು ತೂಪುನು ನಾಂಡ ಮೂಲು 29 ಕವಿಕಲ್ ನಕುಲು ಬರೆತಿನ ಸುಮಾರು ಚುಂಗುಡಿ ಬರವಲು ಅದಕ್ಕೆ ತುಳುವೆರ ಕಲತ ಚುಂಗುಡಿಲು ಒಂದು ಕೊಡ್ತೇವೆ ರಡೇ ಸಾಲದ ಪದಕುಲು. ಈ ಬೂಕುದ ಮಲ್ಲಾದಿಗೆ ಇಂಚಿನ ಅಂದ ಪಂಡ ಬಹುಶಃ ಕನ್ನಡದ ನಮ್ಮ ಅಂತ್ಯಪ್ರಾಸ ಅಂದ ಪನ್ಪ ಆ ಅಂತ್ಯಪ್ರಾಸಡು ಬರ್ಪುನ ಸಾಲದ ಅಕೇರಿದ ಪದಕು ಪ್ರಾಸನು ಕೊಡ್ದು ಆ ಪದದ ಕುಡೊಂಜಿ ಅರ್ಥಡು ರಡ್ನ ಸಾಲನ್ನು ಮುಡಿದು ಕೊಡ್ತು ನಂಚಿತ್ತನ ಒಂಜಿ ಚುಂಗುಡಿ ಬರವಲು ನೆಟ್ಟು ಉಂಟು. ಬಹುಶಃ ಸ್ವರೂಪಡ್ ಇದು ಚುಂಗುಡಿ ನಾಂಡಲ್ಲ ಎಲ್ಲಿಯ ಮಟ್ಟದ ನಾಂಡಲ್ಲ ಗೇನದ ನಿಲೆಟತ್ ಆತ್ ವೈಶಿಷ್ಟ್ಯವಾಯಿನ ಬಹುಶಃ ಇಂಕ ಒಂಜಿ ಅರ್ಥಡು ತೂನಗ ಒಂದು ಒವ್ವ ಒಂಜಿ ಒಂಜಿ ಹಂತಕ್ಕೂ ನಮಗೊಂದು ಡಿಕ್ಷನರಿದ ಲೆವೆಲ್ ಇಡ್ಲಂದೇನು ನಂಗೆ ತೂವೋಲಿ ಇನ್ನಾಡು. ಬಹುಶಃ ಆ ಮಾದರಿಡ್ ಡಿಕ್ಷನರಿದ ಮಾದರಿಡ ನೆತ್ತ ಬರವುಲೆದ ಅಕ್ಷರ ಜೋಡಣೆ ಮಲ್ತದ ಜೇರಂಡಲ್ಲ ಎತೋ ಬಿರ್ಕದ ಪೋತಿನ ತತ್ತದ ಪೋತಿನ ಮತಿಕ ಸಂತನ ಎತೋ ಬರವುಲು ಎತೋ ಶಬ್ದಲು ನಂಗೆ ಈ ಚುಂಗುಡಿ ಬರವುಲೆಡ್ ತಿಕ್ಕುವ ಆತ ಬಿನ್ನೇರು ಪಂಡಿಲೆಕನೆ ಬಹುಶಃ ತಾನು ಮಾತ್ರ ತಂದೆ ತನ್ನೊಟ್ಟಿಗೆ ಒಂಜಾತ್ ಮಂದೆನು ಒಟ್ಟು ಸೇರ ಒಂದು ಬುಲೆಚ್ಚಿಲದ ಕಜ್ಜೋನು ಮಲ್ತದಿನ ಈತ ಪೊರ್ಲುದ ಬಹುಶಃ ಸಾಹಿತ್ಯ ಬರವು ಸರವುದ ಒಟ್ಟಿಗೆ ಸಂಪಾದನೆದ ಕೆಲಸ ಐನೊಂಜಿ ಮೂರ್ತ ರೂಪದ ಕನಪುನ ಕೆಲಸ ಅವು ಸುಲಭದತ್ತ ಅಂಚಿತ ನಮ್ಮೆಲ್ಲ ಕೆಲಸನ ಬುಚ್ಚ ನಮ್ಮ ಅಕ್ಕೇರು ಮಲ್ತದೇರು ಅರೆಗು ಸುರುತ್ತ ಅಭಿನಂದನೆಯನ್ನು ಸಂದ ಒಂದು ಬಹುಶಃ ನಮ್ಮ ತುಳು ಸಾಹಿತ್ಯ ಪನ್ಪುನವು ಬಾಯಿ ತೆರೆದ ಸಾಹಿತ್ಯ ಮೌಖಿಕ ಸಾಹಿತ್ಯ ಅವು ಒರಿಯನ ಸೃಷ್ಟಿಯತ್ತು ಅವು ಸಮುದಾಯದ ಸೃಷ್ಟಿ ಐನೇ ಇನಿ ಪೊಸ ಕಾಲುಡು ತೂನಗ ಮೂಲು ಒರಿಯನ ಬರವಿಜ್ಜಿ ಸುಮಾರು ಬೂಕುಲೆಡ್ಲ ಮಾತಾ ಬೂಕುಲೆಡ್ಲ ಮಾತಾ ಬರವುಗಾರರನ್ನು ಒಟ್ಟು ಸೇರ್ಸ ಒಂದು ಒಂಜಿ ರೀತಿಯ ಸಮುದಾಯದ ಸೃಷ್ಟಿದ ಪೊಸ ಕಾಲದ ಪೊಸ ಒರುನು ಗೀತಾ ಲಕ್ಷ್ಮೀಶ್ವರಿ ಈ ಆಜಿ ಬುಲೆಕ್ಲೇನ ಇನಿ ಬುಲ್ಕಿರಿಗ ಕನರ್ಪುಣೆಂತ ಮುಖಾಂತರ ನಂಗೆ ತೋಜಾದೇರ ಪಂದ ಪನೊಂದು ಬಹುಶಃ ನಮ್ಮ ತುಳುನು ಉರಿಪೊಡು ಉರಿಪೊಡು ಪನ್ಪುನ ಒಂಜಿ ಸ್ವರ ಲಕ್ಕಾವುನೆ ತೊಟ್ಟಿಗೆ ಇಂಚಿತನ ದುನ್ನದ ಬೇಲೆಲು ನಮ್ಮ ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳು ಸಾಹಿತ್ಯ ಒರಿಪುನ ನಿಲೆಡ್ದು ಮಲ್ಲ ಎಡ್ಡೆಪ್ಪುದ ಕಜ್ಜೋನು ಮಲ್ಪುವ ಪನೊಂದು ಕುಡೋರ ತುಳುವೆರೆ ಕಲಕ್ಕು ಅಭಿನಂದನೆಗಳು. ನಮಸ್ಕಾರ. ಲೇಸನು ದುಂಬರ್ತೊಂದು ತುಳು ಬರವುದ ಆಜಿ ಮಸ್ತಿರಲು ತುಳುವಪ್ಪೆಗೆ ಸಂದಾಯ ತಾವಣಾಂಡ ಐತ ಪಿರವುಡು ಅವೇತು ದಿನದ ನಿದ್ರೆ ಬಡವು ಬಾಜಿಲ್ದ ಅಂತಿನ ದಿನ ಕುಲಿಪ್ಪು ಅಂಚಾಂಡ ಆ ಮಸ್ತಿರಿನ ಬಿಡ್ಪನಗ ಐಕೊಂಜಿ ದಿಟ್ಟಿ ಬೊಟ್ಟು ಆದ ಮೆನ್ಕುನವೇ ಮದಿಪುದ ಪಾತೆರನು ಈ ಮಾತ ಮಸ್ತಿರೆಗ್ಲ ಪಾಡದು ಮದಿಪುನು ಕೊರ್ನಂಚಿನ ಆಜಿ ಜನ ಹಿರಿಯ ಸಾಹಿತಿರಿಗೆ ಮಾನದಿಗೆ ಮನ್ಪುನವು ನಮ್ಮ ಕರ್ತವ್ಯ ಆ ನೆಲೆಟ್ಟು ಆಜಿ ಮಸ್ತಿರೆಗ್ಲ ಮದಿಪುದ ಪಾತೆರನ್ನು ಕೊರ್ದು ಬೆರಿಸಾಯ ಕೊರ್ನಂಚಿನ ಹಿರಿಯ ಸಾಹಿತಿಲೇನ ಲೇಸದ ಚಾವಡಿಗು ಮೋಕೆಡು ಲೆತ್ತು ಕೊಂಡಾಡೋದಿಲ್ಲ ಮದಿಪುದ ಪಾತಿರದ ಮಾನಾದಿಗೆಗು ಮಾನಾದಿಗೆದ ಮನಿಕು ಲೆತ್ತು ಕೊಂಡಾಡೋದಿಲ್ಲ ಬೊಲ್ಲಿದಾರಗೆ ಈ ಮಸ್ತಿರೆಗು ಮದಿಪುದ ಪಾತೆರ ಕೊನ್ನಂಚಿನ ಶ್ರೀ ಮುದ್ದು ಮೂಡುಬೆಳ್ಳೆ ಮಾತಿನ ಮೋಕೆದ ಗೌರವದ ತಾಟಿದ ಹೊರಟು ಶ್ರೀ ಮುದ್ದು ಮೂಡುಬೆಳ್ಳೆ ಮಾನಾದಿಗೆದ ಮನಿಕು ಬರಡು ಪಡೆದು ಬಿನ್ನಾಪು ಅಂಚನೆ ಉದಿಪು ಈ ಮಸ್ತಿರೆಗು ಮದಿಪುದ ಪಾತೆರ ಕೊನ್ನಂಚಿನ ಡಾಕ್ಟರ್ ಜ್ಯೋತಿ ಚೇಳಾಯರ್ ಉಪ್ಪರಿಗೆ ಉನೇಕ ಮದಿಪುದ ಪಾತೆರಕೊನ್ನು ಶ್ರೀಮತಿ ರಾಜಶ್ರೀ ಟಿ ರೈಪೆರ್ಲ ಮಾನದಿಗೆದ ಮನಿಕು ಬರಡು ಪಂಡದ ಬಿನ್ನಾಪು ಮತ್ತೊಂದುಲ್ಲೆ ಅಂಚನೆ ತುಡರ್ ಈ ಮಸ್ತಿರೆಗ್ ಮದಿಪುದ ಪಾತೆರಕೊನ್ನಂಚಿನ ಶ್ರೀ ಸದಾನಂದ ನಾರಾವಿ ಈರ್ಲ ಚಾವಡಿಗೆ ಬರಡು ಮಾನದಿಗೆದ ಮನಿಟು ಒಲಗಾವಡು ಪಂಡದ ಬಿನ್ನಾಪು ಮತ್ತೊಂದುಲ್ಲೆ ಕೇಪುಲ ಈ ಮಸ್ತಿರೆಗ್ ಮದಿಪುದ ಪಾತೆರ ಸಂದಾಯ್ತ ಮಂತಿನಂಚಿನ ಶ್ರೀ ಶಾಂತಾರಾಮ್ ಶೆಟ್ಟಿ ಈರ್ಲ ಮಾನದಿಗೆದ ಮನಿಟು ಬತ್ತದ ಒಲಗಾವಡು ಪಂಡದ ಬಿನ್ನಾಪು ಮತ್ತೊಂದುಲ್ಲೆ ಅಂಚನೆ ಪುಂಡಿ ಕಾಣಿಕೆ ಈ ಮಸ್ತಿರಿಗೆ ಮದಿಪುದ ಪಾತೆರ ಕೊನ್ನಂಚಿನ ಪ್ರೊಫೆಸರ್ ಅಕ್ಷಯ ಆರ್ ಶೆಟ್ಟಿ ಈರ್ಲ ಮಾನದಿಗೆದ ಮನಿಟು ಒಲಗಾವಡು ಪಂಡದ ಬಿನ್ನಾಪು ಮಂತೊಂದಿಲ್ಲ ಪ್ಲೀಸ್ the ಚಾವಡಿ ಪುನಂಚಿನ ಮಾತ ಬಿನ್ನಿರ್ಲ ಕೈ ಸೇರ್ದು ನಮನ ಇನಿ ಬಿಡುಗಡೆ ಆಯನಂಚಿನ ತುಳುಬೇರೆ ಕಲತ ಬರವುಗಾರರನ್ನ ಗೇನುದ ಅದೆಟ್ಟು ಮೂಡುದ ಬತ್ತಿನಂಚಿನ ಮಸ್ತಿರೆಗು ಮದಿಪುದ ಪಾತೆರ ಕೊನ್ನಂಚಿನ ಮಾತ ಹಿರಿಯ ಸಾಹಿತಿಲೆಗು ಮಾನದಿಗೆ ಮನ್ಪುಡು ಪಂಡದ ಬಿನ್ನಾಪು ಮಂತೊಂದಿಲ್ಲ. ನಮ್ಮನೆ ತುಳುವನಾಡಿದ ಪೆರ್ಮೆದ ಸಾಹಿತಿಲಿಗು ಶಾಲುಪಾಠ ಅಂಚನೆ ಇನಿ ತುಳುವೆರೆ ಕಲತ ವರ್ಷೋಚ್ಚಯದ ಅಡಿ ಬರವುಲ ಅಂಚನೆ ತುಳು ಸಾಹಿತ್ಯನ ಒರಿಪಾಲೆ ಪಸಂದ್ರನ ನಲಿಪಾಲೆ ಆನಲಿಟ್ಟು ನಮ್ಮ ಉಡಲಿಗ ಇರ್ಮೆನ ಕೊರ್ಪನಂಚಿನ ಪೂತ ದೈನ ಕುರ್ದು ಅಕ್ಲಿಗ ತಮ್ಮನ ವಲ್ಮನ ಮನ್ಪುಡು ಪಂಡದ ಭಿನ್ನಾಪ ಮತ್ತೊಂದಲ್ಲೇ ಬರವು ಜಾಲದ ಪೂಕೊಪ್ಪಲಡು ತುಳುವಪ್ಪಿನ ಮಟ್ಟೆಲಿಡು ಪೊರ್ಲುದ ಬರುವುದ ಪೂಕಲಾದ ಅರ್ಲೊಂದಿಪ್ಪುನ ನಮಕ ಮಾತೆರೆಗ್ಲ ತಾದಿ ಬೊಲ್ಪಾದ ತುಳು ಭಾಷೆ ತುಳುವ ನಾಡು ಒರಿಪು ಬುಲಿಚಿಲದು ನಮಕ ಮಾತೆರೆಗ್ಲ ಸ್ಫೂರ್ತಿಯಾದಿಪ್ಪುನಂಚಿನ ಸಾಹಿತಿಲು ನಮ್ಮ ಕಣ್ಣೆದುರುಲ್ಲಿರು ತುಳುವೆರೆ ಕಲತ ವರ್ಷೋಚ್ಚಯದ ಈ ಶುಭ ಸಂದರ್ಭಡು ಅಕ್ಲಿಗೆ ಮಾತೆರೆಗ್ಲ ಮಾನಾದಿಗೆ ಮನ್ಪುನವು ನಮ್ಮ ಯೋಗ ಭಾಗ್ಯ ಅಂದು ಪಂಡೊಂದು ನನ್ನ ಲಾತ್ ತುಳುವಪ್ಪೆನ ಬರುವುದಪ್ಪೆನ ಸೇವೆನ ಮನ್ಪುನಂಚಿನ ಯೋಗ ಭಾಗ್ಯ ನಿಖಿಲ್ನ ಮಟ್ಟೆಲಿಗು ಆಶೀರ್ವಾದ ನೆಲೆಟ್ಟು ಬರಡು ಪಂಡದ ಭಿನ್ನಾಪ ಮತ್ತೊಂದಿಲ್ಲ ತುಳುವೆರೆ ಕಲಕ್ ನಿಖಿಲ್ನ ಬೆರಿಬಲ ಸಕಾಯ ನನ್ನ ದುಂಬುಗಲ ಇಪ್ಪಡ ಪಂಪಿನಂಚಿನ ಅರಿಗೆ ಎಂಕ್ಲೆ ನಾವು ತುಳುವೆರೆ ಕಲ ಬರವುದ ಕೂಟ ಕಡೀರ ವರ್ಷದ ಗೌಜಿದ ಏಳ್ಯಗಳಿಗಿಡುಪುನ ಬಲ್ಪು ಬಲ್ಕಿನದ ಪೊರ್ತು ವರ್ಷೋಚ್ಚಯದ ಸಡಂಗರ ದೊಡ್ಡ ಬೂಕು ಬುಡುಗಡೆದಲ್ಲಿ ಸಿಡ್ಲ ಚಾವಡಿಡುಂಜಾಯಿ ಸಾಹಿತ್ಯ ಕಲತ ಪರ್ಬದ ಗೌಜಿ ತುಳುವೆರೆ ಕಲತ ಉಲೈಡಿತಿ ಬರುವುದ ಬಿರ್ಸೆರೆ ಅಚ್ಚೊರೆನ್ನು ಒಂಜೇ ಮಂತು ಬೂಕುದ ಹೊರಟು ಅಚ್ಚಿ ಮತ್ತದು ಸಾಹಿತ್ಯದ ಮಟ್ಟಿಲ್ದ ಸಂದಾಯ ಅಲಿಯಂದಿ ನೆಂಪುದಗಳಿಗೆ ಬೂಕುದ ಉಲ ಅಚ್ಚಿನ ಗೇನದ ದೆಟ್ಟು ಅರಿತದು ತೂದು ಬೂಕು ಕೊಂಜಿ ಪೊರ್ಲುದ ಮದಿಪುದ ಪಾತೆರ ಮೊಡೆಯಿನ ಇಕ್ಲಿಗ ಮಾತೆರೆಗಲ ತುಳುವೆರೆ ಕಲತ ನೆಂಪುಗು ಮೋಕಿಟ ಸಂದಾವನಚಿನ ಪುಗಾರ್ತೆದ ಓಲೆಂದು ಅಂಚನೆ ನನ್ನ ದುಂಬುಗು ಮಾತ ಬೂಕುಲಿಗ್ಲ ಬೆರಿ ಬರವು ಕೊರ್ತು ಬೆರಿ ಬಲದಿಂಜಾಯಿ ನಂಚಿನ ಕ್ಲೀನು ಚಾವಡಿಗಲೆಪ್ಪು ನಂಚಿನ ಪೊರ್ತು ಬೊಲ್ಲಿದಾರಗೆ ಈ ಮಸ್ತಿರೆಗ್ ಬೆರಿ ಬರವು ಕೊರ್ತು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಮಾನಾದಿಗೆದ ಮನಿಕ್ ಬರಡು ಪಂಡದ ಅತಿ ಪಿತ್ತಿಡಲೆತ್ತು ಕೊಂಡಾಡದಲ್ಲಿ ಅಂಚನೆ ಉದಿಪು ಈ ಮಸ್ತಿರೆಗ್ ಬೆರಿ ಬರವು ಕೊರ್ತು ನಂಚಿನ ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ಬೆರ್ಲ ಲೇಸದ ಚಾವಡಿ ಪುನಚನ ಮಾನಾದಿಗೆದ ಮನಿಟು ಒಲಗಾವಡು ಪಂಡದ ಬಿನ್ನಾಪ ಮತ್ತೊಂದುಲೆ ಅಂಚನೆ ಉಪ್ಪರಿಗೆ ಮಸ್ತಿರೆಗ್ ಬೆರಿ ಬರವು ಕೊನಚಿನ ಡಾಕ್ಟರ್ ಮಾಧವಿ ಎಂ ಕೆ ತುಡರ್ ಈ ಮಸ್ತಿರೆಗ್ ಬೆರಿ ಬರವು ಕೊನಚಿನ ಶ್ರೀಮತಿ ವೀಣಾ ಟಿ ಶೆಟ್ಟಿ ಬಿರ್ಲಾ ಚಾವಡಿದ ಮಾನದಿಗೆ ಮನೆಟು ಒಲಗಾವಡು ಕೇಪುಲ ಮಸ್ತಿರೆಗ್ ಬೆರಿ ಬರವು ಕೊನಚಿನ ಶ್ರೀ ರಘು ಇಡ್ಕಿದು ಬಿರ್ಲಾ ಮಾನದಿಗೆ ಮನೆಟು ಒಲಗಾವಡು ಪಂಡದ ಭಿನ್ನಾಪ ಮಂತೊಂದಲೆ. ತುಳುವೆರೆ ಕಲ ಬರುವುದ ಕೂಟ ಕಡೀರ ವರ್ಷದ ಗೌಜಿದ ಏಳ್ಯಗಳಿಗೆಡುಪುನ ಬೊಲ್ಪು ಬೊಲ್ಕಿನದ ಪೊರ್ತು ವರ್ಷೋಚ್ಚಯದ ಸಡಂಗರ ದೊಡ್ಡ ಬೂಕು ಬುಡುಗಡೆದ ಲೇಸಿಡ್ಲ ಚಾವಡಿಡೊಂಜಾಯಿ ಸಾಹಿತ್ಯ ಕಲತ ಪರ್ಬದ ಗೌಜಿ ತುಳುವೆರೆ ಕಲತ ಉಲೈಡಿತ್ತಿ ಬರವುದ ಬಿರ್ಸೆರೆ ಅಚ್ಚರುಲಿನ ಒಂಜೆ ಮಲ್ತ್ ಬೂಕುದ ಒರಟು ಅಚ್ಚಿ ಮಲ್ತದು ಸಾಹಿತ್ಯದ ಮಟ್ಟಿಲ್ಗ್ ಸಂದಾಯಿ ಅಲಿಯಂದಿ ನೆಂಪುದ ಗಳಿಗೆ ಬೂಕುದ ಉಲ ಅಚ್ಚಿನ ಗೇನದ ದೆಡ್ಡು ಅರಿತದು ತೂದು ಬೂಕುಗೊಂಜಿ ಪೊರ್ಲುದ ಬೆರಿ ಬರವು ಮುಡೆಯಿನ ನಿಕ್ಲಿಗ ಮಾತೆರೆಗ್ಲ ತುಳುವೆರೆ ಕಲತ ನೆಂಪುಗು ಮೋಕೆಡು ಸಂದಾವು ನಂಚಿನ ಮಾನಾದಿಗೆ ಒಂದು ತುಳುವೆರೆ ಕಲತ ವರ್ಷೋಚ್ಚಯದ ಈ ಗಳಿಕಿಡು ಮಸ್ತಿರಲೆಗು ಬೆರಿ ಬರವು ಬರೆದು ಬೆರಿಬಲ ಜಿಂಜಾಯಿನಂಚಿನ ನಮ್ಮನ ತುಳುವ ನಾಡದ ಪೆರ್ಮೆದ ಸಾಹಿತಿಲು ಮುಕ್ಕಲಿಗ ಮಾನಾದಿಗೆ ಮನ್ಪುನವು ನಮ್ಮ ಯೋಗ ಭಾಗ್ಯ ಇಂಚಿತ್ತಿ ಸಾಹಿತಿಲು ತುಳುವೆರೆ ಕಲಕ್ ಬೆರಿಬಲ ದಿಂಜಾದೆರು ಪನ್ಪಿನ ಪೆರ್ಮೆ ನಮಡముంಡು ನನ್ನ ದುಮ್ಮುಗುಲ ತುಳುವೆರೆ ಕಲಕ ಮಿತ್ತು ಒಂದೇ ರೀತಿದ ಅಭಿಮಾನ ನಿಕ್ನ ಉಡಲ್ಡ್ ಏಪಲ ಏಪಡ ಪನ್ಪಿನಂಚಿನ ಅರಿಕಿನ ಮಂತೊಂದು ಮಲ್ಲ ಮನಸ್ಸುದ ಕಿನ್ಯ ಮಟ್ಟದ ತಮ್ಮನ ಬಲ್ಮನನ ನಿಕ್ಲ ಮಟ್ಟಿದ ದಿಂಜಾವೊಂದುಲ್ಲ. ಸಿದ್ಧಮಲ್ಪರೆ ಮಸ್ತ್ ಬಂಗ ಬೈದೇರಿ ಮಸ್ತ್ ಪುಣಿತೀರಿ ಅರ್ನ ಬಹುಶಃ ನಮ್ಮ ತುಳಿನ ಮಾತಾ ಭಾಷೆದ ಬೆಳವಣಿಗೆ ಆಪುಂಡು ಆ ಟೈಮ್ ಆಪಿನ ಬೆಳವಣಿಗೆದ ಹೆಚ್ಚಿನ ಆರಂಭಿಕ ಸ್ಥಾನ ಉಂಟು ಅವು ಇತ್ತೆ ಆವೊಂದು ತುಳುಟು ಮಸ್ತ್ ಕೆಲಸಲು ಆದಕ್ಕೂ ಆಡ ಇನಿ ಬೈದಿನ ಆಜಿ ಪುಸ್ತಕ ಇನ್ನ ಮಸ್ತಿರೆ ಮಲ್ಪುನಮ ಆ ಮಸ್ತಿರದ ಮುಖಪುಟ ತುಂಡನೆ ಗೊತ್ತಾಪುಂಡು ಬೊಕ ರಾಜೇಶ್ ಶೆಟ್ಟಿ ದೋಟ ಅವಿನ ವಿನ್ಯಾಸ ಮಾಡಿದ ರೀತಿ ಆ ಮುಖ ಆ ಪುಟ ವಿನ್ಯಾಸ ಮಾಡಿದ ರೀತಿ ಅವು ಭಾರಿ ಭಾರಿ ಬದಲಾತದೆ. ಎನ್ನ ತಂಗಡಿಗೆ ಈತ್ ಕೆಲಸ ಮಲ್ಪರೆ ಆ ಸಮಯನ ಕೊರ್ನ ಅಂಚಿನ ಗೌರವ ಕೊರ್ನ ಎನ್ನ ಬಾವೆರೆಗ್ಲ ಬೊಕ ಅರ್ನ ಇಲ್ಲದಕ್ಕೆ ಮಾತೆರೆಗ್ಲ ಸುರೂಕಾದಿ ಅನ್ನ ಸೊಲ್ಮೆಲೆ ಸಂದರ್ಭ ಇಷ್ಟ ಮಾಡ್ತಾರೆ. ದಯಮಂಡ ಅಕ್ಕನ ಸಹಾಯ ಚಂದೆ ಒಂದು ಊಲ ಮಲ್ಪರೆ ಸಾಧ್ಯಜಿ ಬಹುಶಃ ಇದು ತೋಜೊಂದುಂಡು ಗೀತಕ್ಕನ ನಮಕ್ ದಿಕ್ಕುಜೇರು ಇತ್ತೇನೆ ಆರು ಬಿಸಿ ಆಗ್ತೇನೆ ಒಂದು ವರ್ಷ ಆರು ಓಲ ಕುಂದಿಲಕ್ಕ ತೋಜಿಂಗ್ ಆ ನನ್ನ ಪೋನಾಗ ನಾನು ನನ್ನ ತುಂಬ ನನ್ನ 25 ವರ್ಷ 30 ವರ್ಷ ಹೋದು ತುಳು ರಾಜ್ಯ ಆಪಿನ ಹೋರಾಟ ಆಪಿನ ಟೈಮ್ ಆರು ಬಾರಿ ಎದುರು ಬತ್ತೊಂದು ಬೇರೆ ಅಂಚಾದ ನನ್ನ ಮಸ್ತ್ ಬಿಸಿ ಆಪೇರಿ ತುಳುನಾಡಿನ ಮೂಲೆ ಮೂಲೆಗಳ ಪೋಪೇರಿ ಅರಿಗೆ ಮಸ್ತ್ ಗೇರು ತಿಕ್ಕಡು ಆರ್ನೂಟು ತುಳುವೇರ್ನ ಕಲ್ಲೊಟ್ಟು ಬೇರೆ ಬೇರೆ ಮಲ್ಪನ ಮಾತೆರೆಗಳ ಬೆನ್ಪಿನಕ್ಲಿ ಮಾತೆರೆಗಳ ಎಡ್ಡೆ ತಿಕ್ಕಡು ಬಂದು ಎಡ್ಡೆ ಬೈಪೇರು ತುಳುವೇರು ತುಳುವೆರೆ ಕಲಕ್ ಪಾತೆರ ಪಟ್ಟಣೋಡು ಪಂಡದು ಬಿನ್ನಾಪ್ ಮಂತೊಂದುಲ್ಲೆ. ಪುಟ್ಟುಗೊಂಚಿ ಪುಲಿಪು ಸಾವುಗೊಂಚಿ ಪುಲಿಪು ಐತ ನಡುತ್ತ ಬದುಕು ಹೆಚ್ಚಿನ ಉಂಡ ಐಟ್ ಈ ಒಂಜಾತ್ ತಿಳಿಪು ಸಮಾರಂಭದ ಗುರುಕರ್ಲೆ ವೇದಿಕೆ ಗಣ್ಯರೇ ಬಹುಶಃ ಸಾಧಕಗೆ ತನ್ನ ಜೀವನಡು ಓಲ ತನ್ನ ಸಾಧನೆಗೆ ಅಡ್ಡಿ ಪನ್ಪುನ ಬರ್ಪೂಜಿ ಪನ್ಪುನೇನೆ ತೋಜಾಯಿನಾರು ಗೀತಾ ಲಕ್ಷ್ಮೀಶ್. ಈ ಪೊರ್ತುಡೊಂಜಿ ಪಾತ್ರ ಪನ್ಪೆ ಪ್ರತಿಯೊಂಜಿ ಸಾಧಕನ ಪಿರವುಡು ಪ್ರತಿ ಪೊಣ್ಣು ಉಪ್ಪೋಲು ಪನ್ಪುನೇನೆ ಇಡೀ ಲೋಕ ಪನ್ಪುನು ಅಂಡ ಇನಿತ ದಿನ ಗೀತಕ್ಕನ ಈ ಸಾಧನದ ಪಿರವುಡು ಅರೆಗೆ ಪಡಿನಿರಲಾದ ಉತ್ತೇನೆ ಆರ್ನ ಕಂಡನೆ ಲಕ್ಷ್ಮೀಶ್ ಶೆಟ್ಟಿ ತನ್ನ ಮಗನ ತನ್ನೊಟ್ಟಿಗೆ ದೇವಳದು ಗೀತಕ್ಕಾಗಿ ಬಹುಶಃ ನಮ್ಮ ಮಾತೆಲ್ಲ ತೂವನ್ ಆ ಆಜಿ ಪುಸ್ತಕ ಹೆಂಚಿನವನ್ನ ಐತ ಪಿರವುಡು ಏತ್ ಬೇಲೆ ಏತ್ ಬೇಲೆ ಉಂಡು ಪನ್ಪುನೇನೆ ಮಾತೆಲ್ಲ ತಿಳಿಯೋದಿಲ್ಲ. ದಯಮಂಡ ಒಂಜಿ ಪುಸ್ತಕ ಮಲ್ಪರೆಗೆ ಇಡೀ ಲೋಕಡೊರ್ಮೆ ಬೊಬ್ಬೆ ಪಾಡೋನಂಚಿನ ನಮ್ಮ ಆ ಆಜಿ ಪುಸ್ತಕದ ಪಿರವು ಅವಲ ಆತು ಜನ ಸಾಹಿತ್ಯ ಅವೇನು ಒಟ್ಟು ಮಲ್ತೊಂದು ಐಕೊಂಚಿ ಪೊರ್ಲುದ ಚಿತ್ರಣ ಕೊರ್ಪುನಲ್ಪ ಅತ್ತಡ ಐತ ಬರವುದ ಪ್ರತಿಯೊಂಜಿ ಅಚ್ಚರ ಅಚ್ಚರನು ಬೊಕ್ಕೊರಿ ಎಡನ ನನ್ನೋರಿ ಎಡನ ಅತ್ತ ತಾನೇ ಓದುದು ಆ ಪುಸ್ತಕನು ಸಿದ್ಧ ಮಲ್ಪುನಲ್ಪ ಅತ್ತಡ ಇಂಚಿತ್ತಿನ ಒಂಜಿ ವ್ಯವಸ್ಥಿತವಾಯಿನಂಚಿನ ಕಾರ್ಯಕ್ರಮ ಮಲ್ಪುನಲ್ಪ ಗೀತಕ್ಕ ಏತ ಭಂಗ ಬರ್ತದಾರೆ ಏತ ನಿದ್ರೆ ಬಿಡ್ತಾರೆ ಗೊತ್ತೇಜಿ ಅಂತೂ ಒಂಜಿ ವಿಶೇಷವಾಗಿ ನಂಚಿನ ಸಾಧನೆಯನ್ನು ಒಂಜಿ ಪೊಣ್ಣು ಮಗಲ ಏನಿ ಮಾತದರು ಐಕ್ ಬೋಡಾದೆ ಅರೆಗೆ ತುಳುವರ ಕಲತ ಪರವಾದ ಒಂಜಿ ಕೈತಾಟಿದ ಮಾನಾದಿ ಖಾಲಿ ಕುಲೊಂದು ಕೊಟ್ಟುಂಡಾಯಿಜಿ ಲಕ್ಕದು ಉಂಟು ಒಂಜಿ ಮಾನಾದಿ ಏನನಿಕೊಂಡು ಕೈತಾಟಿದ ಒರುಟು ಏನಿ ಗೀತಕ್ಕ ಸಂದಾಯಿತ ಮಾಡ್ತಾರಲ್ಲ ನಮ್ಮಡ ಬೇತೆ ದಾಲ ಕೊಡಲಿಕ್ಕೆ ಸಾಧ್ಯ ಇಜ್ಜಿ ಅಂಡ ಆರು ನಮ್ಮ ಮಿತಿ ರೀತಿ ನಂಚಿನ ಪ್ರೀತಿ ಹೆಂಚಿನ ಉಂಡ ವಿಶ್ವಾಸ ಹೆಂಚಿನ ಉಂಡ ಐತ ಪರವಾದ ಇನಿ ಒಗ್ಗಟ್ಟು ನೋಡ್ತದು ತುಳುವರ ಕಾಲ ಅರೆಗೆ ಅಭಿನಂದನೆದ ಸವಿದೇಶ ಕೊಡ್ತುಂಡು ನಿಗ್ಲೆ ಮಾತಿರಗಲ ಬೊಕ್ಕರ ಅಭಿನಂದನೆ ಮಠ ಒಂದು ಬಂದೊಳೆ ಯಾರು ಒಂದು ದಿನ ಪಾತ್ರೆ ಒಂದು ದಿನ ಪೊರ್ತು ಹೆಂಚಕ್ಕೆ ಅಂಡ ದೇವಿಯರ ತೇರಡಾದ ತಂಡೆ ಬಲ್ಲ ಕೈಟು ಪತ್ತದಾತ ಮಾತ್ರ ನಾನು ಏನ್ ಕೋರಿದ್ದೀನಿ ಗೋವಿಂದ ಪಾಠ ಮಾತ್ರ ಅಂಚಿತ್ತಿನ ಗೋವಿಂದ ಪಾಡು ನಂಚಿನ ಪೊರ್ತುಡು ಗೋವಿಂದನೇ ಪಾಡೊಂದು ಇನಿತ ದಿನ ಈ ವೇದಿಕೆ ಅವಕಾಶ ಕೊರ್ನಂಚಿನ ಗೀತಕ್ಕಾಗ ತುಳುವರ ಕಲತ ಪದಾಧಿಕಾರಿಗಳಿಗೆ ಅಂಚನೆ ಮುಲ್ಪ ಸೇರ್ದಿನಂಚಿನ ಮಾತೆರೆಗಳ ವಂದನೆ ಸಲ್ಲಿಕೆ ಮತ್ತೊಂದು ಎಲ್ಲ ಪಾತ್ರೆಗೂ ಮುಗಿತರದ ಚುಕ್ಕಿದ್ದೀವಿ. ಧನ್ಯವಾದಗಳು. ಸಂದಾಯ್ತ ಮತ್ತೊಂದು ತುಳುವರೆ ಕಲ ಛೇದ ಕಲತ ಮಸ್ತಿರಿ ಬಿಡುಗಡೆ ಲೇಸಿದ ಗುಂಜಿ ಐಸಿರದ ಬೊಟ್ಟುಗೆ ಅಂಚಿತಿ ತುಳು ಸಾಹಿತ್ಯ ಆನಿ ಕಾಲದ್ದು ಇನಿವರೆ ಮುಟ್ಟ ಇನಿವರೆರ್ದು ಏನಿ ಕಾಲ ಮುಟ್ಟಲ ಬುಲೆಚಿಲ್ದ ತಾದಿ ಪತ್ತುನ ಬಗೆಟ್ಟು ಪೊಲಬು ಕೊರಿಯರು ಉಲ್ಲೇರು ಆನಿ ಕಾಲದ್ದು ಆಕಾಶವಾಣಿದ ಮೂಲಕ ತುಳುತ ಪೊರ್ಲು ತಿರ್ಲು ಊರೊರ್ಮೆ ಬಸರಾಯನ ಹಿರಿಯರು ತುಳು ಸಾಕ್ಷರೂಪಕ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿನ ಪಡೆಯಿನಾರು ತುಳುನಾಡಿದ ಬಗೆಟ್ಟು ಅಧ್ಯಯನ ಮಂತೊಂದು ತುಳುವಪ್ಪಿನ ಸೇವೆ ಮನ್ಪುನಂಚಿನ ಪೆರುಮೆದ ಮಗೆ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿದ ಗೌರವ ಪ್ರಶಸ್ತಿದ ಒಟ್ಟುಗು ಅವೇತು ಪ್ರಶಸ್ತಿಲಿನ ಮಟ್ಟಿಲ್ ನಿಲಿಕೆ ದಿಂಜಾಯಿನಾರು ಹಿರಿಯರು ಶ್ರೀಯುತ ಮುದ್ದು ಮೂಡುಬೆಳ್ಳೆ ಸರ್ ನಮ್ಮೊಟ್ಟುಗುಲ್ಲೇರು ಬಲೆ ಪಾತಿರದ ಜಿಡ್ಡೆಗ ತುಳು ಸಾಹಿತ್ಯದ ಬುಲೆಚಿಲ್ದ ಬಗೆಟ್ಟು ಪೊಲಬು ಕೊರ್ಲೆ ಪಂದು ಈ ಪೊರ್ತುಡು ಭಿನ್ನಾಪ ಮತ್ತೊಂದಲ್ಲ. ಮಿತ್ತ ಕಲಟೆ ತೀರ್ಥ ಕಲಟೆ ಓಲಿಗ ಆಯನ ಚಿತ್ರ ಮಾಮಲ್ಲ ತುಳು ಬಂಧುలు ಅಭಿಮಾನಿಗಳು ಸಾಹಿತ್ಯ ಅಭಿಮಾನಿಗಳು ಮಸ್ತ್ ಗೊತ್ತು ಪಾತ್ರ ಎಂದು ಬಂತೀರಿ. ಬಹುಶಃ ಯಾರು ಯಾಕೆ ಕೀರ್ನವೇ ಇಷ್ಟ ಭಾಷಣ ಮಸ್ತ್ ಬರುತ್ತು ಮಲ್ಪನ ಕಡಿಮೆ ನನ್ನ ಮಾಧ್ಯಮ ಲೆಕ್ಕಾಚಾರದ ಮಾತ್ರ ಪಾತಿರ್ದು ಮದಿಟ್ಟು ಇತ್ತಿನ ಹೆಚ್ಚಿನ ವರ್ಷ ಯಾನು ವಿಷಯ ಒಂದು ಮಲ್ಲವು ಅವನ ನಿಕಲಿಗೆ ಬೇಜಾರು ಆವೊಂದಿನಾತ್ ಬೋರ್ ಆವೊಂದಿನಾತ್ ಮಾತ ವಿಷಯ ಇಲ್ಲ ಒಂದು ಮೇಲ್ಮೇಲೆ ಮುಟ್ಟಿಲೆಕ್ಕ ಮಲ್ತದೆ ಕೆಲವು ವಿಷಯ ಪಾತ್ರ ತುಂಬ ತುಳುವೆರ ಕಲತ ಗುರುಕಾರದಿನ ಬಗ್ಗೆ ಮಾತೆಗಳ ಪಂಡರು ಎಂದಲ ಅಂಚನೆ ನಾನು ಪಂಡ್ರೈತಿನೇನು ಬೊಲ್ಲಿದಾರಕ್ಕೆ ಬೂಕುದ ಸುರುತ ಮರಿಪುಡು ಬಾರತ್ತೆ ಎಡ್ಡೆ ಕೆಲಸ ಉಂಟು ಒಂಜಿ ಕಲ ಮಲ್ತದೆ ಬುಲೆಗೆ ಪೋನಂಚಿತ್ತಿನ ಬಾರಿ ಮಲ್ಲ ತ್ರಾಣದ ಕೆಲಸ ಇನ್ನು ಹೊಸ ನಮೂನೆ ಆಗ್ತದೆ. ಇರುತ್ತೆ ಆಜಿ ಬೂಕ್ ಲೆಗ್ಲ ಆಜಿ ಬೂಕ್ದ ಏತು ಜನ ಕವಿಗಳೆಲ್ಲ ಗ್ರೂಪ್ಲೇರ್ ನೆಟ್ಟಿ ಅಕ್ಲೆಗ್ಲ ಐತ ಸಂಪಲ್ತಿನಾರೆಗ್ಲ ಒಂದು ಎಡ್ಡೆ ಉಡಲ್ ತನ್ಮೇಲದ ಒಂದು ಸಂದರ್ಭ ಪಡೆದಿಯಾ ಅಂತ ತೊಂದರೆ ಮುಲ್ಪ ಈ ತುಳುವೆರ ಕಲಟೆ ಊರ್ದ ಊರೂರ್ದ ಮರವೂರುಡು ಬರ್ತೀನಿ ಅವು ಒಲ್ತಿರ್ದು ವಾವ ಊರುಡ್ದು ಪುನಚಿತ್ರ ಮೂಲತಃ ಈ ತುಳುಮನ್ನ ಕಮ್ಮೆನ ಕೆತ್ತೊಂದು ಮಲ್ಲಾಯಿನ ಚಿತ್ರ ಮಸ್ತ್ ಜನ ಈ ಕೂಪೆಡು ಉಳ್ಳೇರು. ಉದಾಹರಣೆಗೆ ಮುಲ್ಪ ಸುರೂತ ಸಾಲುಳ್ಳ ಕೊಡೋದಿನ ಚಿತ್ರ ನಿರಂಜನ್ರು ಮಸ್ಕತ್ರಿ ಯಾರು ಮಸ್ಕತ್ ಹೋದ್ರು ಸುಮಾರು ವರ್ಷ ಅನ್ಬೋದು ಪೋಯಿನ ಚಿತ್ರ ಅಪ್ಪಗ ತೂಯಿನ ನೆನಪನ ಪಾಂಡವೆ ಯಾರು ಬರವಲ್ಲ ಯಾರು ಓದಿದ ಯಾರು ತುಳು ಅಭಿಮಾನಲ್ಲ ಯಾರು ಕೇಂದ್ರ ಆಯ್ತು. ಇಡೀ ಕಾರಗ ಈ ತುಳುವೆರೆ ಕರೆಕ್ಟ್ ಆಜಿ ಕೂಪುಡು ಆಜಿ ನೋದು ಬಗೆತ ವಿಚಾರಗಳು ತುಳುತ ವಿಚಾರಗಳು ಹೊಸತ್ತು ಬರ್ಪೊನಂಚಿತ್ತಿನ ಈ ಒಂಜಿ ಐತಿಹಾಸಿಕ ಸಂದರ್ಭ ಉಂಟು. ತುಳು ಸಾಹಿತ್ಯ the ಸಾದಿ ಆನಿ ಈನಿ ಬೊಕ್ಕ ಎಲ್ಲೆ ನಮ್ಮ ಪನ್ನಾಗ ಏತ್ ಗುರುತಿಸಲು ಮಲ್ಪುನು ಭಯ ಬೊಕ್ಕ ಭಕ್ತಿ ಒಂದು ನರಮಾನ್ಯನ ಉಡಲೆಡ್ದು ಉಡಲ್ದ ದುನಿಪು ನುಡಿ ಆವರೆಗೆ ಕಾರಣ ಆದಿಪ್ಪು ಆ ಕಾರಣಡು ಅಂಚಿನ ನರಮಾನ್ಯನ ಕಾಮ ಕ್ರೋಧ ಮದ ಮತ್ಸರ ಮೋಹ ಲೆಕ್ಕಿಳಿದ ಬೇತೆ ಬೇತೆ ತರತ ನುಡಿಕುಲು ಬಿಗಾಡ್ರೆ ಸಾಧ್ಯ ಆಗುತ್ತೆ. ಈ ಭೂಮಿ ಲೋಕಡು ಎತೋ ಲಕ್ಷ ವರ್ಷದ ದುಂಬು ಈ ಭೂಮಿ ಉಂಡಾದ ಭೂಮಿ ಉಂಡಾನಿದ್ದ ಬಗ್ಗೆ ಬೆದಬೇತ ಪುರಾಣದ ಕಥೆಗಳು ಮತ ಉಲ್ಲ ಬೆದಬೇತ ಹೆಚ್ಚ ಉಂಡಾಡು ಸುಮಾರು ಸರ್ತಿ ಪ್ರಳಯ ಆದು ಉಡ ಭೂಮಿ ಉಂಡಾದು ಉಡ ಅಲ್ಪ ಅಲ್ಪ ಭೂಮಿಯಲ್ಲಿ ಕುದುರುಲಾದು ಉಡ ಉಲೈ ಸೇರ್ದು ನಮ್ಮ ಈ ತುಳುನಾಡ್ಲ ಅಂಚನೆ ಏತೋ ವರ್ಷದ ದುಂಬು 2000 ವರ್ಷದ ದುಂಬು 2000 ವರ್ಷದ ಲಕ್ಷ ವರ್ಷದ ದುಂಬು ಪಿರ ಇತ್ತಿನ ಚಿತ್ರ ಕೂಡ ಕಡಲ್ ಪಿರ ಪೋದು ಉಂಡಾಯಿನ ಚಿತ್ರ ಈ ಭೂಮಿ ಸಾಧಾರಣ 50 ಲಕ್ಷದ ವರ್ಷ ದಿಂಚಿ ಈ ತುಳುನಾಡದ ಭೂಮಿ ಪನ್ಪಿನೆಲ್ಲ ಉಂಡಾಯಿನ ಉಂಡು ಪನ್ ನಮ್ಮ ಕೇಂದ್ರ ಕೇಂದ್ರ ಮುಲ್ಪ ಅರಮಾನಿ ಏಪ ಪುಟ್ರೆ ಶುರುವಾಯಿವೆ ಅದರಲ್ಲಿ ಭಾಷೆ ಹೆಚ್ಚಿನ ಇತ್ತು. ಈ ಥರದ ಯೋಚನೆ ನಮ್ಮ ಕಲ್ಪನೆಗಳು ಕೆಲವು ನಮ್ಮದಿದೆ. ಅಂಚನೆ ಭಾಷಾ ವಿಜ್ಞಾನಿಗಳು ಭೂವಿಜ್ಞಾನಿಗಳು ಬೇತೆ ಬೇತೆ ನಮ್ಮನ್ನು ಮಾತ್ರ ನಮಗೆ ಪನಂದು ಬೈದೇವೆ. ಕಮ್ಮಿ ಬಗ್ಗೆ 5000 ವರ್ಷದಾತ ಪ್ರಾಕ್ತನ ಮುಲ್ಪತ್ತದ ಜನಮಾನಿಗೊಂಡು ಸಾಹಿತ್ಯವೂ 2000 3000 ವರ್ಷದ ನಮ್ಮ ಪಂಟದ ಆತ ಪಿರೋಡ್ದು ಕುಟ್ಟೊನ್ಯ ನರಮಾನಿ ಕಾಡು ಕಡ್ತದೆ ಈ ಗರ್ಭ ಯುಗ ಐರನ್ ಸ್ಟೇಜ್ ಯುಗೊಟ್ಟು ಗರ್ಭದ ಯುಗ ಕುಡಾರಿ ನರಮಾನಿ ಕುಡಾರಿ ಉಪಯೋಗ ಬಳಕೆ ಮಲ್ಪರೆ ಕತ್ತಿ ಬಳಕೆ ಮಲ್ಪರೆ ಪತ್ತಿನ ಕಾಲದ ಕಾಲ ನಿಂಚಿ ತುಳುನಾಡದ ಜನಮಾನಿ ಮುಲ್ಪ ಜಾಸ್ತಿ ಉಂಡಾಡು ಪಂಡ ಕಾಡು ಕಡ್ತದೆ ಈ ಈ ನಾಡಿಗೆ ಬರ್ತದೆ ಗಟ್ಟಗ್ಲ ಇಡಗ್ಲ ಓಪಿನ ಬರ್ಪಿನ ಸಾದಿ ಮಲ್ತೊಂದು ಓದು ಬರ್ಪಿನ ಚಿಂತನೆ ಶುರುವಾಡು ಭಾಷೆ ಹೆಚ್ಚಿನ ವಾದಿತ್ತದ ಭಾಷೆ ತುಳುವಾದಿತ್ತದ ಓವಾದಿತ್ತದ ಬೇತೆ ಅಂತೂ ಅವರೇ ಸಾಧ್ಯತೆ ನಮ್ಮ ಭೂಮಿದ ನಮ್ಮ ಮಂಡದ ನಮ್ಮ ಬದುಕದ ಆಪಿನ ಚಿಂತನ ಭಾಷೆ ಮುಲ್ಪ ಶುರುವಾದಿಪ್ಪು. ನಮ್ಮ ಪಾಡದನ ಭಾಷೆದ ಒಂಜಿ ಸೊಲ್ಲು ಸಂಗೀತ ನಮ್ಮ ಮತ್ತೆ ತಿಳಿದುಂಟು. ಬಾಲೆಗೆ ಅಮ್ಮ ಇಂದ ಗುಲ್ಪರೆಗೆ ಬಡವಾನ ಗುಲ್ಪರೆಗೆ ಆ ಅಪ್ಪೆ ಆ ಬಾಲೆನ ಉಪ್ಪು ಕೊರ್ರೆಗೆ ಬಡವು ಕೊರ್ರೆಗೆ ಅವೇನು ಬೇತೆ ಬೇತೆ ನಾನಾ ನಮ್ಮನೆಡು ಮಾನಾದ ಜೆಪುಡಾದ ಮಲ್ಲೆ ಮಲ್ಪುರ ಒಂದಕ್ಕೆ ಬಳಕೆ ಆಯ್ತ ಭಾಷೆಗಳು ಬೇತೆ ಬೇತೆ ನುಡಿಕುಲಾಯ ಜನಕುಲ ಗುಂಪು ಸೇರಿಯರೆ ಗುಂಪುದ ಬಾಡುವೆ ಮಲ್ಪರೆ ಶುರು ಮಲ್ತೇವೆ ಒರಿಯವರಿಗೆ ಲಡೈ ಮಲ್ತನಂದೆ ಲಡೈ ಮಲ್ತನ ಚಿತ್ರ ಕಾಲ ಇರ್ತಾರೆ ಹೊರಪಾಟೊಡೆ ಕೆರ್ದು ಒರಿ ನನ್ನೊರಿಯಲ್ಲಿ ಕೆರ್ತಿಂಪಿನ ಚಿತ್ರನ ಕಾಲ ಇರ್ತದೆ. ಮಾತೆಲ್ಲ ಬಾಳುವೆ ಮಲ್ಪನಾಗ ಗುಂಪು ಬಾಳುವೆ ಹೆಚ್ಚೆ ಒರಿಯ ಒರಿ ಬಂಗ ಬಂದಿರಕ ಬದುಕುನು ಪನ್ಪನ ಚಿತ್ರಕ್ಕೆ ಕೆಲವು ನೀತಿ ರಿವಾಜಿಗೆ ಬತ್ತ ಓಡಿಗೆಗೆ ನನಗೆ ಗೊತ್ತಿಚ್ಚೆ ಅಂದ್ರೆ ಪ್ರಕೃತಿನ ಆರಾಧನೆ ಮಲ್ಪರೆಗೆ ಪ್ರಕೃತಿಯ ತೋಜಿನ ರೂಪುಲೆಗೆ ಒರುಪುಲೆಗೆ ಕೈ ಮುಗಿದು ಕಾಪುಲ ಬಂದು ಕೇರ್ನ ಚಿತ್ರಕ್ಕೆ ಭಾಷೆಗೆ ಬತ್ತ ಹೊಡಿಕಲು ಬತ್ತ ನಲಿಕೇಸರು ವಾಯ ರಾಣಗುಟ್ಟದ ಬರ್ಪಿನಂಚಿನ ಮನೆಯವರು ಬರ್ಸ ಚಿಮ ಮೈ ಕೊಕ್ಕಿರನ ಚಿತ್ರ ಚಿಮ ಅಂಡ ಸೆಕೆಂಡದ ಬಹುಶಃ ಕಾಲ ಕಾಲ ಹೆಚ್ಚು ಕಾಡು ಮಾತ್ರ ಇತ್ತಿನ ಚಿತ್ರ ಕಾಲ ಸೆಕೆ ಅಂತ ಪರಿಣಾಮ ಬಹುಶಃ ಹೆಚ್ಚು ತುಂಬ ಮಾತ್ರ ಇತ್ತೀಚೆ ಹಿರಿಯಾಂಡ್ರ ಮತ್ತು ಬಗ್ಗೆ ಹೇಳಿದ್ರೆ ರಾತ್ರಿ ಪುಲ್ಯ 3-4 ಗಂಟೆ ಒರಿಸ್ಸಾದ ಸಮಯ ಒರಿಸ್ಸಾದ ಜಾಗದಲ್ಲಿ 4 ಗಂಟೆಗೆ ದೆಂಪು ಪಂಡ ದೆಂಪು ತಡೆ ಇರ್ತೀವಿ ಚಿತ್ರ ಪೊಯ್ರೆಗಳಿಗೆ ಗೊತ್ತುಂಟು. ಆ ನಮನಿದ ದೆಪ್ಪು ನಮಕ್ ಜೆಪ್ಪುದ ಬೆಚ್ಚ ನಮಕ್ ಕುಡ್ಲದ ಚಿತ್ರ ಪೇಟೆಡ್ ಇನಿ ಈನಿ ಕಾಲದ ಅನಗ ಸಾಧಾರಣ 5 ಗಂಟೆಯಿಂದ ಶುರುವಾಪಿನ ಚಿತ್ರ ಪರಿಸ್ಥಿತಿ ಇತ್ತೆ ನಮಕ್ ನಮಕ್ ಮುನ್ಪಲ ನಮ್ಮ ಅನುಭವಿಸುವುದಿಲ್ಲ ಸೆಕೆ ಅಂಚೆ ಪರಿಸ್ಥಿತಿ ಬದಲಾಗ್ತದೆ. ಅಚಿತ್ರ ಕಾಲಗಡೆ ಜನ ಒಟ್ಟು ಬದುಕೊಡು ನಾಟ ಯಾಕಂದ್ರೆ ಅದಾಂಡ ಒಂದು ರೀತಿ ರಿವಾಜ ನಲ್ಕೊಡು ಬಂಗಗು ಕಾಲ ಬೇಜಾರನ್ನಾಗ ಓಡಿಗೆ ಆನಾಗ ಬದುಕಲು ಬತ್ತ ನಮ್ಮ ಯಾರು ಯಾರು ಎಲ್ಲಿ ಪುರಗ ಬೇತೆ ತಿಕ್ಲೆಲ್ಲ ಗೊತ್ತಿಪುರ ಎಲ್ಲಿ ಪುರಗ ಇರ್ತಲ್ಲ ಊರದ ಇಲ್ಲದ ಕೈತರ ರಸ್ತೆಡು ಅನ್ನೇ ಪೂಜಾರಿ ಬಂದ್ರೆ ದರ್ಶನದ ಪೂಜಾರ್ದು ತೂಟೆ ಬತ್ತು ತೂಟೆ ಬೀಜ ಒಂದು ಸಂದೀಪನ ಒಂದು ಸಾಕೋದಿತ್ತು. ಅವು ಹೋಗಿ ಪಟ್ಟ ಕೋಡಿಗೆ ಕೋಡಿಗೆ ಹಾಕುವ ರಾತ್ರಿ ಕೋಡಿಗೆ ಹಾಕಿದ್ರೆ ಮುಖ್ಯ ಯಾರು ಬರೋದಿಲ್ಲ ನನಮಾನೆ ಉಂಟು ಬಂದು ಬೇತೆ ಇತ್ತೆಲ್ಲ ಚಿರತೆಗೆ ಮತ್ತೆ ನಮ್ಮ ಊರಲ್ಲಿ ಇತ್ತೆ ಕೂಡ ಶುರುವಾದ ಮತ್ತೆ ಪಂಚಾಯತಿ ಪೋಪನ ಚಿತ್ರ ಅಂಚಿನ ಕೋಡಿಗೆ ಶುರುವಾದ ತುಂಬ ಜಾಸ್ತಿ ಇತ್ತು. ಐಕೆ ಕೋಡಿಗೆ ಭಕ್ತಿ ಕೆಲವು ರಿವಾಜರು ಶುರುವಾಯ, ಕೆಲವು ಭಾಷೆ ಶುರುವಾಯ, ಕೆಲವು ನುಡಿಕರು ಶುರುವಾಯ. ಅಂಚೆ ನಮ್ಮ ಗಾದೆಯರು ಎದುರು ಕತೆಕರು ಒರಲು ಕವಿತಾ ಮಲ್ಲ ಮಲ್ಲ ವೀರ ವೀರ್ಯನ ಬಗ್ಗೆ ಬಂದಾಗ ಸಂದಿರು ಪಾಡದನ ಶುರುವಾಯ, ರಾಗರು ಶುರುವಾಯ. ಅಂಚೆ ತುಳುತ ಸಾಹಿತ್ಯ ಪುಟೊಂಡು ಎಲ್ಲಿ ಅವನಿಗೆ ಜೋಕ್ಲೆಲ್ಲ ಏತು ಪದ ಬರೆದ ಸಾಧ್ಯ. ಒಂಜಿ ಒಂಜಿ ಉದಾಹರಣೆ, ಬೆರಡೇರು ಇಲ್ಲಡು ಕಾರ್ಯ ಜೋಕುಲ್ ಮಾತ ಪಾರ್ಯ ಕಾರ್ ಚಾರ್ ಪೂರ್ಯ ಒಂದು ದುಂಬುದ ವಿಚಿತ್ರ ಮಾತ ಎತ್ತೆತ್ತೋ ಓದುಗಟ್ಟಲೆ ಚಿತ್ರ ಪದಕ್ಕುಲು ರಾವೋ ರಾವ್ ಕೊರಂಗೋ ರಾಯಂದೇ ನಾನೇದೆ ಕೊರಗುನು ಪಕ್ಕಿ ಆದ ರಾವತಿಪ್ಪನ ಕೊರಗುನು ಒಂಜಿ ಕಾಲಡು ಪಕ್ಕಿಲಿನ ಪಾರು ಪಕ್ಕಿಲಿಲ್ಲ ಬಾಣ ಕೊಡುದು ಜನನ ಕಲ್ಲು ದಕ್ಕಿದ ತಿಪ್ಪುನ ಚಿತ್ರನ ಕಾಲ ಪೊರ್ಲು ರಾವುದ ಪೊರ್ಲುನು ಕೊರಗುದ ಪೊರ್ಲುನು ತೋಜಪವನಂಚಿನ ಆ ಭಾವನೆ ಆ ಭಾವ ಪುಲೇಡಿ ಸೌಂದರ್ಯಗೂ ಸೌಂದರ್ಯ ಪೊರ್ಲುಗು ಬೆರಗಾಪಿನ ಚಿತ್ರ ಆಮೇಲೆ ಪುಗರ್ನ ಚಿತ್ರ ಆಮೇಲೆ ಮೋಕೆ ಮಲ್ಪನ ಚಿತ್ರ ಐಕೆ ಗೌರವ ಕೊಲ್ಪನ ಚಿತ್ರ ಭಾವ ಶುರುವಾಡು ಈ ಚಿತ್ರ ಬೇರೆ ಬೇರೆ ಭಾವನೆ ಶುರುವಾಯ. ಅಂಚೆ ತುಳುವ ಸಾಹಿತ್ಯ ಪಂಪಿನವು 2-3 ವರ್ಷದ 2-3 ಸಾವಿರ ವರ್ಷದ ದುಂಬುಡು ದಿಂಚಾಡಲ ಬತ್ತಿನ ನಮ್ಮ ಸಂಧಿ ಪಾಠದ ನಮ್ಮ ಜನಪದ ಸಾಹಿತ್ಯ ಮೌಖಿಕ ಸಾಹಿತ್ಯ ಒಂದು ಹುಟ್ಟೊಂದು ಬರ್ತದೆ. ಆಂಡ ತುಳುವೆರು ಬರವು ಸರವು ಇತ್ತೀಚಿ ಅವು ಸಾಧಾರಣ 1936ನೇ ಇಸ್ವಿಗೆ ಇಸ್ವಿಗೆ ಭಾಷೆ ಮಿಷನ್ ಹೆಚ್ಚಿ ಬರ್ತದೆ ಇಡೇ ಬರ್ತದೆ. ಶಾಲೆಲೇನೆ ಮಾತೆರ್ನ ಕಲ್ಪೊಲಿ ಪನ್ಪನ ಚಿತ್ರ ಅವಕಾಶ ಕೊಲ್ಪನ ಚಿತ್ರ ಸಂದರ್ಭ ಬಂದಾಗ ಮಾತೆರ್ನ ಶಾಲೆ ಹೋದೆ ಐನಾರು ಜನ ಜಾಸ್ತಿ ಜನ ಶಾಲೆ ಹೋಗ್ರೆ ಜನ ಪರಿಸ್ಥಿತಿ ಒದಗಿದು ಬರ್ತದೆ. ಅಂಚೆ ಬೋದು ಬರವು ಶುರು ಯಾಕಂದ್ರೆ ಮತ ಪ್ರಚಾರಕ್ಕೆ ಆದಿಪ್ರಯವು ಸುವಾರ್ಥ ಚಿತ್ರ ಬೈಬಲ್ ಚಿತ್ರಗಳ ಅನುವಾದ ಮತ್ತು ಕನ್ನಡ ಕೊರ್ಪನ ಚಿತ್ರ ಶುರು ಮಾಡ್ತೀರಿ ಹೇಳ್ಬೇಕ. ನಮ್ಮ ಮೇನರ್ ತುಳು ಪಾಡ್ದನರು ಮತ್ತೆ ಅವೇನೆ ಸಂಗ್ರಹ ಮಾಡ್ತದೆ ಪೂರ್ಣ ಚಿತ್ರ ಮಾಡ್ತೀರಿ. ಕೆಲವರು ಮಾತ್ರ ಕನ್ನಡ ಮೂಲಕ ನಮ್ಮ ಭಾಷೆಯನ್ನು ಬರೆಯುವ ಚಿತ್ರ ಶುರು ಮಾಡ್ತೀರಿ. ತುಳು ಪ್ರಾಚೀನ ಸಾಹಿತ್ಯ ಇಚ್ಚೀರ್ ಪನ್ಪಿನ ಚಿತ್ರ ಕಾಲಪುರಗ ವೆಂಕಟರಾಜ ಮುಡಿಚಿತ್ತಾಯರು ನಾಡಪತಿಯರು ಅಂಚ ತುಳು ಪ್ರಾಚೀನ ಕಾವ್ಯలను ಮತ್ತು ಉಲ್ಲ ಮಹಾಭಾರತ ರಾಮಾಯಣ ಚಿತ್ರ ಬೇತೆ ಬೇತೆ ಕಾವ್ಯలను ಮತ್ತು ಆನಿ 13ನೇ 14ನೇ ಶತಮಾನಡು ಇಲ್ಲ ತುಳುತ ಕಾವ್ಯಲಿಂತ ಬೆರಡೆರೆ ಕಲ್ತಿನ ಚಿತ್ರನ ಬೆರಡೆರೆ ಕಲ್ಲ ಭಾಷೆಡು ತಾಳೆ ತಾರೆದ ಒಲ್ಲೆಡು ಸಾಹಿತ್ಯ ಬರೆಯುತ್ತೀರ ಚಿತ್ರ ತುಳು ಸಾಹಿತ್ಯದ ಉಂಟು 13ನೇ 14ನೇ ಶತಮಾನದ ತುಳು ಸಾಹಿತ್ಯ ಉಂಟು ಅಂತ ನಮಗೆ ತಿಳಿದು ಇಚ್ಚಿದ ಭಾಷೆ ಮಿಷನ್ದರು ಆಯ್ತ ಮೂಲಕ ಬರವಣಿಗೆ ಶುರುವಾಯಿದಾಗ ತುಳುತ್ತ ತುಳುವೆರೆಗೆ ದಾದ ತುಳುವೆರೆಗೆ ಉಂಡತ್ತ ಅಕಲ್ಲ ಪ್ರತಿಭೆ ಉಂಡತ್ತ ತುಳುತ್ತ ದಾದ ತೋರಿಸಿಪವರು ಪಡೆದು ಸ್ವಾತಂತ್ರ್ಯ ಕಾಲಕ್ಕೂ ಪಣಿಯಾಡಿದ್ದಾರೆ ಪಣಿಯಾಡ ಶ್ರೀನಿವಾಸ ಉಪಾಧ್ಯಾಯರು ಒಡಿಪುಡು ತುಳುವ ಸಾಹಿತ್ಯ ಮಾಲೆ ಶುರು ಮಾಡ್ತಾರೆ. ಹಾಗೆ ತುಳುತ ಕೆಲವು ಪ್ರಕಾರಗಳ ಕಾದಂಬರಿ ಕತೆ ನಾಟಕ ಇಂಚಿನ ಕೆಲವು ಪ್ರಕಾರಗಳ ಸುರುತ್ತ ಒಂದು ಸಾಹಿತ್ಯ ಬರ್ತದೆ. ನೃತ್ಯ ತುಂಬೆ ಕೀರ್ತರಾಜ ಪ್ರಸಂಗ ಬಳಕಬೈರ ಪರಮೇಶ್ವರಾಯನ ಯಕ್ಷಗಾನ ಪ್ರಸಂಗ ಅನುವಾದ ಪ್ರಸಂಗ ಬರ್ತದೆ. ಯಕ್ಷಗಾನ ದುಂಬು ಬುಕ್ಕ ಉಲೇವುದು ಬರ್ತದೆ. ಬೇತೆ ಬೇತೆ Nagashree ಕನ್ನೆಗೆ ಮುಟ್ಟ ಅಮೃತ ಸೋಮೇಶ್ವರನ ಪ್ರಸಂಗನ ಮುಟ್ಟ ತುಳುತ ಬಾರಿ ಬಾರಿ ಪ್ರಸಂಗ ಯಕ್ಷಗಾನ ಪ್ರಸಂಗದಲ್ಲಿ ಬತ್ತ ಪಣಿಯಾಡಿಯರನ್ನ ಚಳುವಳಿ ಬೊಕ್ಕ ತುಳುವ ಸಾಹಿತ್ಯ ಮಾಲೆ ತುಳುವ ಮಹಾಸಭಾ ಹತ್ರ ತುಳುತ ಸಾಹಿತ್ಯ ಬೊಕ್ಕ ಬುಲೇಡು ಕ್ರಮೇಣ ನಾಟಕ ಬರೆವಲಿ ಬಂಡು ಗೊತ್ತಾಡು ನಾಟಕ ಗೊಪ್ಪಲಿ ಬಂದು ಗೊತ್ತಾಡು ನಾಟಕರು ಜಾತ ಒಡೆನಾಥ ನಾಟಕರು ಬರ್ತ ಅವು ಮಾಧವ ಕೀಳಾಯಿ ಪಡೆದ ದೇಶಮಾನ ಹೆಗಡೆ ಬಂತಿದ್ರೆ ಬಕ್ಕದ ಮೊಡಂಗ ಮದ್ಮ ಅಬ್ರಹ್ಮೆ ಮದ್ಮೆ ದಿಬ್ಬಣ ಪೋನಾಗ ತೋಡುಡಿತ್ತಿನ ಕೈ ಪೆತ್ತರಕುಲು ಮಸ್ತಿ ಮಲ್ತೆ ಮಲ್ತೆಗೆ ಬತ್ತೆ ತುಳು ಜನಪದವೇ ಭಾಷೆ ಕೆಂತೋರು ದೊಡನ್ ಶೆಟ್ಟರು ಆ ನಾಟಕರಿಗೆ ಕೊತ್ತನ ಮದುವೆ ನಿಶ್ಚಿತ ಕಲ್ಸಿಗೆ ಕಲ್ದಿನ ಕಲ್ಪ ವಿಚಿತ್ರ ನಾಟಕಗಳು ಕೆಂತೋರು ದೊಡನ್ ಶೆಟ್ಟರು ರಾಮ ರಾಮ್ ರಾಮ್ ಕಿರೋಡಿಯವರು K N tailor ಈ ಚಿತ್ರ ಎತೋ ಎತೋ ಜನ ಬಾರಿ ಬಾರಿ ನಾಟಕಗಳಿಂದ ಮಲ್ತೋದ್ ಬರ್ತೀರಿ ಬೋಂದ್ ಬರ್ತೀರ ನಾಟಕ ಕಂಪನಿಯಿಂದ ಬರ್ತೀರಿ ಇದ್ರ ಮೂಲಕ ತೋಳ್ತಾ ಸಾಹಿತ್ಯ ಒಡೆಯಿಂದ ಪರೋಡ ಹಾಕೋದು ಅದು ಬರ್ತಾನೆ ಕಲ್ಪನೆಯೂ ಸಹಿತ ಬರ್ತದೆ ತುಳುಕೂಟ ಕೂಟ ತುಳುಕೂಟ ಆಡು ಉಂಡಾಡು ತುಳುಕೂಟದ ಪತ್ರಿಕೆ ಶುರು ಮಾಡ್ತಾರೆ ಅಂಚೆ ತುಳು ನಾಟಕ ತುಳು ನಾಟಕದ ಸಪ್ತಾಹವನ್ನು ಕೊಂಡಾಡು ನಡಪಾಡು ಅಂಚೆ ಬೇತೆ ಬೇತೆ ಊರ್ಲೇಡು ನಾಟಕದ ಚಟುವಟಿಕೆಗಳು ಹೆಚ್ಚಿಯ ತುಳುತ ಸಾಹಿತ್ಯ ಬರ್ತದೆ. ಕೆದಬಾಡು ಜತ್ತಪ್ಪ ಕನ್ನಡದ ಆರು ತಡಾವಿಷಯ ದಾಟದ ಕನ್ನಡದ ಚೋಮನದೊಡಿ ಕಾಲಂತರನ ಚೇಮನದೊಡಿ ಅಂಚನೆ ಕುವೆಂಪುರ್ನ ಆರ್ನ ಸಾಹಿತ್ಯರು ಠಾಗೂರ್ನ ಕಾಬೋಲಿವಾಲ ಇಂಚಿತ್ತಿನ ಸಾಹಿತ್ಯಗಳನ್ನು ಅನುವಾದ ಮಲ್ತು ಕೊಡುಗೇರಿ ಮಂದಾರ ಕೇಶವ ಭಟ್ರು ಮಂದಾರ ತುಳುಟು ಬೇತೆ ಬೇತೆ ಬಂದ ಕವಿ ಕವಿಗೋಷ್ಠಿಲು ತುಳು ಕೂಟಲು ಬತ್ತಿ ಬೊಕ್ಕ ಬೇತೆ ಬೇತೆ ಕಡೆ ಆಯ್ತಾ ಎಗ್ಗೇರಾಯ ಬೇತೆ ಬೇತೆ ಊರ್ಲೇಡು ಆಯ್ತಾ ತುಳು ಕೊಡ್ದು ಎಗ್ಗೇರಾಯ ಮಾತಾಡಿ ಜಾಸ್ತಿ ಬೊಂಬಾಯಿ ಪೋಯಿನ ಬೊಂಬಾಯಿದ ಅಭಿಮಾನಿ ಇನಿಕಾರಾಗ ಬೇತೆ ಬೇತೆ ಕೊಲ್ಲಿ ರಾಷ್ಟ್ರ ಮಲ್ಲ ತುಳುವೇರು ಮಲ್ಲ ಮಾತುಂಡಿದೆ ಅದಕ್ಕೆ ಸುರುಟ ಆನಾಗ ಬೊಂಬಾಯಿ ಪೋರಿಸ ಮಾಡ್ತೀನಿ ಬೊಂಬಾಯಿದ ತುಳುವೇರು ಅಭಿಮಾನ ಬಂದ ಉಂಡತೆ ಭಾರಿ ಮಲ್ಲ ನಿಜವಾದ ಅಭಿಮಾನ ಮಾತ್ರೆಗಳ ನಿನಗೆ ಗೊತ್ತಿತ್ತೆ ಬೊಂಬಾಯಿದ ತುಳುವೇರು ನಾಟಕ ಮಾಡ್ತೀರಿ ತುಳು ಕೂಟಲ ಕಟ್ಟಿಯರಿ ಓಲ್ ಪೊಂಡಲ ತನಕ ತುಳು ರಿವಾಜಿಯಲ್ಲಿ ಪತ್ತೊಂಡಿರಿ ತುಳು ಸಾಹಿತ್ಯ ಮಾಡ್ತೀರಿ ಏತೇತೆ ತುಳು ಸಾಹಿತ್ಯ ನಾಟಕಕಾರರು ಸಾಹಿತ್ಯ ಬೊಂಬಾಯಿಡು ಬೇರೆ ಕೂಟಲುಲ್ಲ ಏತೆ ಊರ್ದಕ್ಲೆ ನೆಪುಡಾದ ನಾಟಕ ಮಾಡ್ಬೇರು ಅಕಲಿ ನಾಟಕ ಮಾಡ್ಬೇರು ಐಡ್ಬಕ್ಕ ಕೊಲ್ಲಿ ರಾಷ್ಟ್ರಗಳನ್ನ ಈ ಅಭಿಮಾನ ಶುರುವಾಡ ಅಂಚ ತುಳು ಸಾಹಿತ್ಯ ಆಧುನಿಕ ಸಾಹಿತ್ಯ ಪಂಪಿನ ಬರೆಯಲು ಶುರುವಾಡದು ತುಳು ಒಂಜಿ ಮಾರ್ಗಿಲ್ದೆ ತುಳು ವಿಶ್ವವಿದ್ಯಾನಿಲಯ ತುಳು ಅಧ್ಯಯನ ಶುರುವಾಡು ಒಡಿಪುಡು ಖುಷಿ ಹರಿದಾಸ್ ಭಟ್ಟನ ಮುತಾರಿ ಕೇಳಿ ಅವ್ರು ತುಳು ಅಧ್ಯಯನ ತುಳು ತುಳು ಭಾಷಾ ಪದಕೋಶ ಆಜಿ ಸಂಪುಟಡು ಅವು ಪಿದೈ ಬರ್ತದೆ. 76ನೇ ಇಸ್ವಿಡು ಕೊಟ್ಟದ ಆಕಾಶವಾಣಿ ಶುರುವಾಡು ಆಕಾಶವಾಣಿ ಬೇತೆ ಬೇತೆ ಭಾಷೆಗಳ ಒಟ್ಟು ತುಳುತ್ತ ಮುಖ್ಯವಾದ ತುಳುಕ ಬಾರಿ ಮಲ್ಲ ಒಂಜಿ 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 ಅಂಗಣ ಒದಗಿರ ಕಾರಣ ತುಳು ಕವಿಕರು ಸಾಹಿತಿಗಳು ನಾಟಕಕಾರರು ಯಕ್ಷಗಾನ ಬೇತೆ ಬೇತೆ ಪ್ರತಿಭೆಯರು ಲೆಕ್ಕಲ್ನ ನುಡಿಕರು ಪಾತಿರಲು ತುಳು ಸಂಸ್ಕೃತಿ ಏನೇ ತಿಕ್ಕುಲ ಕಾರಣ ಅವೇ ಮಟ್ಟಡು ಸ್ವಲ್ಪ 4ನೇ ಇಸ್ವಿಡು ಕಡೆ ಪಂಡೇರು ಅಂಚೆ ತುಳು ಅಕಾಡೆಮಿ ಉಂಡಾಡು ತುಳು ಅಕಾಡೆಮಿ ಉಂಟಾಗಿರೋದು ತುಳುಕ್ ಒಂಜಿ ಒಂಜಿ ವ್ಯವಸ್ಥಿತ ರೀತಿಯ ಒಂಜಿ ಅಧ್ಯಯನ ತುಳು ದಾದ ಉಂಡು ಪನ್ಪಿನ ತೆರೆಯರೆ ಶುರುವಾಪಿನ ಕಾರಣ ಬರು ಸೋಮೇಶ್ವರರು ವಿವೇಕ ರೈತರು ಚಿನ್ನಪ್ಪ ಗೌಡರು ಮಾರ್ತಾಡಿದಾರರು ನಂದಾವರರು ಇಚ್ಚಿತ್ರರು ಎರಡು ಪತ್ತದ ಇನಿತ ಸಾಹಿತ್ಯ ಮುಟ್ಟ ಬೇತೆ ಬೇತೆ ನಮ್ಮ ಚಟುವಟಿಕೆಯಲ್ಲಿ ತುಳುತ ಬರೆಯರೆ ಶುರು ಮಾಡಿ ತುಳುತ ಪ್ರಾತಿನಿಧಿಕ ಪನ್ಪಿನ ಕತೆ ಬೇತೆ ಬೇತೆ ಪ್ರಕಾರದ ಸಾಹಿತ್ಯ ಬರೆಯ ಶುರು ಮಾಡಿ ಉಡಿಪುಡು ಕೆಂತೂರು ನಾಟಕ ಸ್ಪರ್ಧೆ ಶುರು ಮಾಡಿ ಅಲ್ಪ 8 ನಾಟಕರು ಕೆಂತೂರು ನಾಟಕ ಸ್ಪರ್ಧೆ ಬರೆಯ ಶುರು ಮಾಡಿ ಕುಂಡಾಡು ಧರ್ಮಸ್ಥಳ ರತ್ನವರ್ಮ ಹೆಗಡೆಯನ್ನ ಪುದರಡು ರತ್ನವರ್ಮ ಹೆಗಡೆಯನ್ನ ಪುದರ್ ತುಳು ನಾಟಕದ ಒಂಜಿ ಸಾಹಿತ್ಯ ಹಸ್ತಪ್ರತಿ ಐಕ್ಯ ಇನಾಮ್ ಕೊರ್ಪುನಂಚಿನ ಪಂಥತಿ ಬರ್ಪುನಂಚಿನ ವ್ಯವಸ್ಥೆ ಆಡು ಒಂಜಿ ಮಾರ್ಕೆಟ್ ಅಂಚನೆ ಇಂಚಪ್ಪದ ವಿಷಯ ಪಂಪಿನಿಂದ ಐರೇಸ ನೆನಪಾಪಡು ಐರೇಸ ಬೆಂಗಳೂರದ ಶಾಂತರಾಮ್ ಶೆಟ್ಟರನ ಅಂಚೆ ರಮೇಶ್ ಚಂದ್ರನ ಈ ಚಿತ್ರಕನ ಕೆಲವರನ್ನ ಮುತಾರಿ ಕೇಳಿ ಒಂಜಿ ಹೊಸ ದೇಕಿನ ಐರೇಸ ನಮ್ಮ ಬೆನಕಿದನೆ ಒಂಜಿ ಕಡಲ್ದ ಬರಿತ ಕಡಲ್ದ ಮೀನುಗಾರರು ಓಡನ ನೂಕುರಾಗ ಇಜ್ಜಿನ ಒಕ್ಕೋತಿ ನಮ್ಮ ಕೋಯಲ್ದ ಮಂಡದೆಪ್ಪುನಾಗ ಒಯ್ಪುನಾಗ ಆ ಒಯ್ಪುನಾಗ ಬರ್ಪುನ ಚಿತ್ರ ಒಯ್ಯ ಬರ್ಪಿನ ಒಂಜಿ ಐರೇಸ ಐರೇಸ ಈ ಥರದ ಒಂಜಿ ಪೊರ್ಲುಗಟ್ಟದ ಶಬ್ದ ಒಂಜಿ ಐತ ಮೂಲಕ ಇಡೀ ಜಾಗತಿಕ ಮಟ್ಟದ ತುಳುವೆಯನ್ನು ಒಟ್ಟು ಮಲ್ಪನ ಚಿತ್ರ ಆ ಕೆಲಸನು ಮಲ್ಪನ ಚಿತ್ರ ಆ ಕೆಲಸ ಮಲ್ತೀರ ಮಲ್ತೊಂದು ಬರ್ತೀರ ಐದು ಮಕ್ಕಳ ಮಸ್ತ್ ಕೆಲಸ ಅಂತ ಮುಖ್ಯವಾಯಿನ ಮಲ್ಲ ಒಂಜಿ ತೋಜಿನ ತುಳುವೆರ ಕಲ ಬರ್ತದೆ. ನಮ್ಮ ತುಳುತ ನಮ್ಮ ತುಳುಸ ಸಾಹಿತ್ಯ ತುಳು ಹೊಸ ಆಧುನಿಕ ಸಾಹಿತ್ಯ ಬಂದಾಗ ಅವು ವಾನಮನಿಡು ಕೂಡು ಪನ್ಪಿನಕ್ಕೆ ಸುರುಟು ನಮಕ್ಕೆ ಅನುಕರಣೆ ಸ್ವಾಭಾವಿಕ. ಕನ್ನಡ ನಮ್ಮ ತಿರುಪತಿ ತೂತ ವಚನ ತೂಪ ಛಂದೋಬದ್ಧವಾಯಿನ ಕಾವ್ಯನು ಸಾಹಿತ್ಯ ತೂಯ ಬೇತೆ ಬೇತೆ ಪ್ರಕಾರಗಳ ಬತ್ತಿನಂಚಿನ ಸಾಹಿತ್ಯ ತೂಯ ನಮಕ್ ಮಾದರಿಯಾದ ಹೊರತೋಜಿನಿ ಕನ್ನಡ ಕನ್ನಡದನೇ ಮಾದರಿ. ಅವೇ ಅವೇ ಪ್ರಕಾರ ನಮ್ಮ ಅನುವಾದ ನಮ್ಮ ನಮ್ಮ ತುಳು ಮಾತ್ರ ತುಳು ಬಣ್ಣ ಮಾತ್ರ ಮಲ್ಲ ಅಂತ ಎನ್ನುವ ನಾವು ಹೊರ ಆ ಐತ ಒಟ್ಟಿಗೆ ಬೇತೆ ಭಾಷೆಗಳಾದ ಬೇತೆ ಭಾಷೆ ಹೆಚ್ಚಿನ ಕೆಲಸ ಆಗ್ತದೆ. ನಮ್ಮ ತುಳುನು ಇದರ ತುಳುನು ಐಕೆ ಸರಿಕಟ್ಟನ ಚಿತ್ರ ಉಂಡ ಐದಲ್ಲ ವಿಶೇಷತೆ ನಮ್ಮ ಉಂಡ ಉಂಟು ಕಟ್ಟಿತದ ಅವೇ ತೋಜ್ಪಾದರೆ ಬೇತೆಗಳು ಐಕೆ ನಮ್ಮ ಆ ಗೇನೆಲ್ಲ ಬೋಡಾಪಡವೆ ಅವೇನ ಆ ಗೇನನ್ನು ಬರಿ ಬರಿಟ್ಟೆ ಇವೊಂದು ಐತ ಗೇನನ್ನು ನಮ್ಮಡಲ್ಲ ಮತ್ತೊಂದು ನಮ್ಮ ತುಳುತ ಸಾಹಿತ್ಯನೋ ಬೇತೆ ಬೇತೆ ಪ್ರಕಾರದ ಸಾಹಿತ್ಯನೋ ಆ ಗೇನದ ಒಟ್ಟಿಗೆ ಮೊಗ್ಗ ಒಂದು ನಮ್ಮ ತೋಜಿಪವನ ಚಿತ್ರ ಮತ್ತು ನಮ್ಮ ಅವಕಾಶ ಪಡೆಯುವ ಚಿತ್ರ ನಮ್ಮ ಅಂಗನೋಡು ತೋಜಿನ ಚಿತ್ರ ನಮ್ಮ ನಮ್ಮ ಬುಳೆಪವನ ಚಿತ್ರ ಈ ಕೆಲಸ ತುಳುವೇರ ಕಲ ಸುಲಭವಾಯಿನ ಚಿತ್ರವು ನೆಕ್ಕ ನಿಜವಾದ ಮಲ್ಲ ಎಕ್ಕಡೆ ಅಕ್ಷಯ ಶೆಟ್ಟಿ ಚಿತ್ರಕ್ಕೆ ಪನ್ಲೆಕ್ಕ ಒಂಜಿ ನೆಟ್ ನೆಟ್ ಡಿಕ್ಷನರಿಗೆ ಆಪಿನ ಚಿತ್ರ ಶಬ್ದಲು ತೋಜಿಯ ಒಂಜಿ ಆನಮನಿದ ಒಂಜಿ ಪ್ರಯೋಗ ಮತ್ತು ಸಾಧ್ಯತೆ ನೆಟ್ಟುಂಟು. ಈ ಚಿತ್ರ ರಡ್ಡು ಅಂಶದಿಂದ ಹಾಕೊಂಡಿರು ನಮ್ಗೆ ನಮ್ಮ ಬೇತೆ ಬೇತೆ ಜನಪದ ನಮ್ಮ ಪಾಡದನದಲ್ಲಿ ನಲಿಕೆ ಬರವ ಪಂಬದಿರ ನಮ್ಮ ತುಳು ಭಾಷೆಯ ಒರಿಜಿನಲ್ ನಿಜವಾದ ಒರಿಪೋದು ಬರ್ತಿನ ಚಿತ್ರ ಸತ್ತಿಗಿದಾಟ ಮಲ್ಲೆ ಹರಿಯಾಣದ ಆಟ ಉಂಟು ಪಂಜಿರುಳಿ ಪಾಡದ ಬರ್ಪಿನಂಚಿನ ಆ ಶಬ್ದ ಕೈಯಾರ ಕಿಣ್ಣನ ರೈತರು ಏತ ಪೊರುಳದ ಭಾಷೆ ತುಳಿದಮ ಸಾರ ಎತ್ತರಿಸದ ಮರೆ ಪನ್ನಂಚಿತ್ತೆವು ಕೆಲವು ಪುರ ಮಸ್ತ್ ಆವಡದಿಜ್ಜಿ ಕೆಲವೇ ಶಬ್ದಗಳು ಕೆಲವೇ ಕಾವ್ಯಗಳು ಬತ್ತಿನ ಚಿತ್ರ ಏತು ಪೊರುಳು ನಮ್ಮ ತುಳು ತೋಜಿರುತ್ತೆ ತುಳುತ ಮಹಿಮೇನೆ ಮಾತ್ರ ತೋಜಿಪವನ ಚಿತ್ರ ಸಾಹಿತ್ಯ ನಮ್ಮ ಬತ್ತಿರ ಬರ್ತಿನ ಅಂಚ ನಮ್ಮ ಬೇರೆ ನಮ್ಮ ಒರಿಜಿನಾಲಿಟಿ ನಮ್ಮ ಸ್ವಂತಿಕೆ ದಾದ ಇತ್ತಿರ ತುಂಬು ಅವೇನು ತೆರೆತು ತೋಜಪವನ ಚಿತ್ರ ತುಳುತ್ತಾನೆ ಒಂಜಿ ಮಟ್ಟ ನಮಕ್ ಬೋಡು ಬರ್ತಿರಲ್ಲ ಒಂಜಿ ಪ್ರಯೋಗ ಬಂತ ಕನ್ನಡದ ಮಾದರಿಗೆ ನಮ್ಮ ಪೋಯಿನಂಚೆನೆ ತುಳುತ್ತ ಮಾದರಿ ಅವೇನ ಇನಿಕಾನಾಗ ತೋಜಪವನೆಂಚ. ಉದಾಹರಣೆಗೆ ತುಳುಟು ಸಿರಿಕಾವ್ಯ ಬರ್ತದೆ. ತುಳುಟು ತುಳುತ ಸಿರಿಕಾವ್ಯ ಸಿರಿಮಹಾಕಾವ್ಯ ಕೋಟಿ ಚೆನ್ನಯ್ಯ ಪಾಡದನ ಇದು ಬಹಳ ಮಹಾಕಾವ್ಯದ ಒರುನೇ ಮತ್ತೊಂದು ಬತ್ತಿನ ಚಿತ್ರ ಮಲ್ಲ ಮಹಾಕಾವ್ಯರು ಅಂಚಿತನೆ ಪಂಜುರ್ಲಿ ಪಾಡ್ದನ ಅವಳು ಬೇತೆ ಬೇತೆ ನಮ್ಮ ಜಮ್ಮದೇನ ಪಾಡ್ದನ ಅವಳು ಮತ್ತೆ ಬೇತೆ ಬೇತೆ ಅಧೀನ ಬರೋದಿಲ್ಲ ಪಂಜು ಈ ಸಿರಿ ಪಾಡ್ದನ ಪಂಪಿನವು ಹೋಮರ್ನ ಈ ಹೋಮರ್ನ ಮಹಾಕಾವ್ಯಡು ಕೆಲವೇ ಸಾಲ ಕಡಿಮೆ ಹೋಮರ್ನ ಮಹಾಕಾವ್ಯದ ಈಲಿಡೆಡ್ ಒಡಿಸಿ ನಮಗೆ ನಮಗೆ ಗೊತ್ತುಂಟು. ನಾವು ಎಂಕಲು ದೈವರ್ಷದ ಮುಖ ಚಂದಮಾವಡು ಎಲ್ಲಿ ಪುನಗ ಚಂದಮಾವಡು ಆ ಗ್ರೀಕ್ ಟ್ರೋಜನ್ ಪಕ್ಕ ಆಯ್ತು ಏಲಿಯಡ್ ಒಡಿಸಿದ ಕಥನ ನಮಗೆ ಕಥೆಕ್ಕಲು ಬರೋದಿತ್ತ ಏಲಿಯಡ್ 17,000 ಚರಣಗಳೆಲ್ಲ ಒಂದು ಕಾವ್ಯ ದಂಡ ಐದು ಒಕ್ಕದ ಆಯ್ತ ಮುಂದರಿಕೆದ ಎರಡನೇ ಭಾಗ ಒಡಿಸಿ ಒಂದು 12,000 ಸಾಲಿನ ಕಾವ್ಯ ಒಂದು ಏಪ ಬಂದಾಗ ಕ್ರಿಸ್ತ ಪೂರ್ವ 800 ವರ್ಷದ ದುಂಬು ಗ್ರೀಸಿಡ್ ಆಯ್ನ ಚಿತ್ರ ಮಹಾಕಾವ್ಯ ನಡತ್ತಿನ ಮಹಾಕಾವ್ಯ ಆ ಹೋಮರ್ ಕವಿ ಆಯೆ ಆ ಪುನರ್ರಚನೆ ಮಲ್ತಿಗೆ ಅಂಚೆ ನಮಡ ನಮಡ ನಡತ್ತ ಪೋಯಿನಂಚೆ ನಮದ ಇನಿ ಪಾಡ್ದನಡು ನಮಕ್ ಇಂತ ತಿಕ್ಕುನಂದಾಟ ವಾಕಾರಡು ನಮ ಇನಿ ಆಕಾರಡು ಕೊಟ್ಟಿನ ಚಿತ್ರವಂತವು ಪಾಡ್ದನ ನಮ್ಮ ವೀರರ್ನ ವೀರ ಪೊಂಜುವನ ಕಣ್ಣ ಘಟನೆಗಳು ಚರಿತ್ರೆ ನಡತಿನಂಚಿನವು ಎದು 100 ವರ್ಷಗಳ ದುಂಬು ನಡತಿನಂಚಿನ ಹೆಚ್ಚಿನವು ಕೂಡ ದುರಂತದ ಕಾವ್ಯ ದಾಂಡ ಕೆಲವು ಪ್ರತಿಭಟನೆದ ಕಾವ್ಯ ದಾಂಡ ಅವು ಪುಟ್ಟಿನಿ ಆಯಾ ಕಾಲಡು ಮಾತ್ರ ಏತೇವು ಕಾರಣದಿಚ್ಚಿ ಜನಗಳು ಪನಂದು ಬರ್ತದೆ ಜನರ ಬಾಯಿ ಬಾಯಿಗೆ ಕೊಡೋದು ಬರ್ತದೆ. ಈ ಕಾಲಗಾನಗ ನಮ್ಮ ಕಾಲಗಾನ ಪ್ರತಿ ಇತ್ತೆ ಸಿರಿ ಪಾಡ್ದನಲ್ಲ ಅಂಚನೆ ಮತ್ತೆ ಬೈತ ಕಡೆ ರಾಮಕ್ಕ ಗಿಡಿಕೆರೆ 6 ಪಂಥ್ಯ ಸಿರಿಕಾವ್ಯ ಆದಿಪ್ಪು ಉಜಿರೆದ ಗೋಪಾಲ ನಾಯ್ಕೆರೆ ಪಂಥ್ಯ ಸಿರಿಕಾವ್ಯ ಆದಿಪ್ಪು ಈ ಮಲ್ಲ ಮಟ್ಟದ ತೋಜಿದ ಬರ್ತದೆ. ಅಂಚಿನ ಪ್ರದೇಶ ಪ್ರಾದೇಶಿಕವಾದ ಬೇತೆ ಬೇತೆ ಕಡೆ ಪಾಡ್ದನ ಪಂಥ್ಯಗಳು ಪಾಡ್ದನ ಪಂಥ್ಯಗಳು ಒಂಜಿ ಕಾಲಡು ಪನ್ನೇನೆ ಇಚಿನ ಒಂಜಿ ಜನತ ಎದುರು ಪನ್ನೇನೆ ಒಂಜಿ ಸಂದರ್ಭಡು ಪನ್ನೇನೆ ಒಕ್ಕ ಕೂಡ ಪನ್ನಾಗ ಆ ಕಥೆಟ್ಟು ವ್ಯತ್ಯಾಸ ಆಪುಜಿ ಆಂಡ ಎತೆತ್ತೋ ಬದಲಾವಣೆಲು ವ್ಯತ್ಯಾಸ ಆಪ ಪರ್ಪಿನ ನಮ್ಮ ತೆರಿದ ಆಂಡ ಐತೆ ಮೂಲತವಾದ ಐಕ್ ಗೋಡೈನ ಸಾಮರ್ಥ್ಯಕ್ಕೆ ಇಪ್ಪನ ಚಿತ್ರ ಆ ಕಾವ್ಯ ಏಳೆರಡು ಒಡಿಸಿ ನಮ್ಮ ತೂಪ ಅವು ಒಂಜಿ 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 ರಡ್ಡು ಅವು ಗ್ರೀಸ್ದ ರಾಜಕುಮಾರೆ ಪ್ಯಾರಿಸ್ ಟ್ರಾಯ್ದ ಹೆಲೆನ್ ಪನ್ಪಿನ ಸುಂದರಿ ಆರೆನ್ ಆರೆನ್ ಕಂಡಿದ ಲೆತ್ತತ್ಬೋದು ಆರೆನ್ ಪತತ್ಬೋದು ಐಕ ಆಯನ ಚಿತ್ರ ಯುದ್ಧ 10 ವರ್ಷ ನಡತಿನ ಯುದ್ಧಡು ಏತೇತ್ತೋ ಸಾವಿರ ಜನ ಏರೆಗ್ಲ ಸೋ ಸೋ ಟ್ರಾಯ್ಲ ಸೋತುಜಿ ಗ್ರೀಸ್ಲ ಸೋತುಜಿ ಏತೇತ್ತೋ ಜನ ಸೈತ್ಯರು ಏರ್ಲ ಸೋಪದಿನದಾಗ ಅಕುಲ್ ಬೊಕ್ಕ ಆ ರಾಜಕುಮಾರೆ ಗಿಲ್ಗಮೇಶ್ನ ಬಾರಿಮಲ್ಲ ವೀರೋ ಬಾರಿಮಲ್ಲ ವೀರತ್ವ ಮತ್ತು ಇಚ್ಛನ ಇಟ್ಟು ಕಡೆಗೆ ದೇವತೆಯನ್ನು ಐಕ ಸಹಕಾರ ಕೊಡ್ತೀನಿ ದೇವತೆಗಳು ಒಂಜಿ ಯುದ್ಧಕ್ಕೂ ಸಹಕಾರ ಕೊಡ್ತೀನಿ ದೇವತೆಗಳು ಬೇತೆ ಬೇತೆ ಕಷ್ಟ ಕೊಟ್ಲೆ ಕರ್ಪಣ ಬರ್ಸದ ಬರ್ಪವನು ಅಂಚೆ ಪ್ಲೇಗ್ ಪ್ಲೇಗ್ ಕನಪಾದ ಒಂಜಿ ಊರ್ದ ಏತೋ ಜನಗಳಿಗೆ ಸಾಯ್ ಕೆಪ್ಪಿಲೆಕ್ಕ ಆಪಣೆ ಕಡೇಕಲ ಆ ರಾಜಕುಮಾರನ ಬೇರೆ ಕೊರಪಿನ ಚಿತ್ರ ಆನಕ 10 ವರ್ಷ ಕರಿನಾಗ ಅವು ಆಯ್ತು ಎತ್ತೆತ್ತೋ ಪಾತ್ರಗಳು ಬರ್ಪ ಎತ್ತೆತ್ತೋ ನರಮಾನಿ ಪಾತ್ರಗಳು ದೈವ ದೈವ ದೈವದ ಪಾತ್ರಗಳು ದೈವಲ್ಲ ಪಾತ್ರಗಳು ಹೆಚ್ಚೆಚ್ಚಿನ ಘಟನೆಗಳು ಬರ್ಪ ಅರ್ಚಿತ್ತಿನ ಕಾವ್ಯಗಳು ಆತನ ಪಾಶ್ಚಾತ್ಯ ಗ್ರೀಸ್ ನಮ್ಮ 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 ಸಿರಿಪಾಡನ ಆವಡು ಕೋಟಿ ಚೆನ್ನಯ್ಯ ಆವಡು ಬೇತೆ ಬೇತೆ ತಲೆಮಾರದ ಕಾವ್ಯರು ಕೋಟಿ ಚೆನ್ನಯ್ಯ 2 ತಲೆಮಾರದ ಎತ್ತೆತ್ತೋ ಪಾತ್ರಗಳು ಬರ್ಪಣಿಂಚಿನ ಅನ್ಯಾಯ ಪ್ರತಿಭಟನೆ ಮಾಡ್ತಾರಂಚಿತ್ತಿನ ಆತ್ಮ ವಿಶ್ವಾಸ ಪುಟ್ಟಾಯಿನಂಚಿತ್ತಿನ ಒಂಜಿ ಕಾವ್ಯ ತಾಂಡ ಸಿರಿ ಮಹಾಕಾವ್ಯ ಒಂಜಿ 4 ತಲೆಮಾರು ಸಿರಿ ಅಲ್ಲ ಮಗ 0 ಅಂಚನೆ ಹೇಳ್ಬೇಕು ಅಬ್ಬಗದಾರಗ ಇಂಚಿತ್ತಿನ ಪೂಜಿ 4 ತಲೆಮಾರದ ಕಥನ ಒಂಜಿ ಪ್ರತಿಭಟನೆದ ಒಂಜಿ ಆತ್ಮವಿಶ್ವಾಸದ ಪೊಣ್ಣನ ಆತ್ಮವಿಶ್ವಾಸದ ಒಂಜಿ ಪ್ರತಿಭಟನೆ the ಕಾವ್ಯ ಆದಿಪುರ ಮಲ್ಲ ಕಾವ್ಯ ಆದಿಪುರ ಅಂಚನೆ ಬೇತೆ ಬೇತೆ ನಮ್ಮ ಪಾಡುವರ ಕಥಕ ಕಥೆಗಳುಲ್ಲ ಅಂಚಿತ್ತಿನ ತುಳು ಸಾಹಿತ್ಯ ತುಳು ಕಥನ ನಮ್ಮ ಚರಿತ್ರೆ ಇಲ್ಲಿ ಏತೋ ಈ ಕಾಲದಾಗ ನಮ್ಮ ನಗರ ಬೊಕ್ಕ ಗ್ರಾಮೀಣ ವ್ಯತ್ಯಾಸ ಮಸ್ತ್ ಬದಲಾಗೋದಿಲ್ಲ, ವ್ಯತ್ಯಾಸ ಕಡಿಮೆ ಆಗೋದಿಲ್ಲ. ಆಂಡಲ ಆ ಗ್ರಾಮಾಂತರ ಪುನಶ್ಚಿತ್ತಿನ ಸತ್ವ ಹೆಚ್ಚಿನ ನಮ್ಮ ಆರಾಧನೆಯ, ನಮ್ಮ ಸಾಹಿತ್ಯದ, ನಮ್ಮ ಪರಂಪರೆದ, ನಮ್ಮ ರೀತಿ ರಿವಾಜಿನ ಒಂದು ಮಹತ್ವದ ಆದ ಬರ್ತೇನೆ ನಮ್ಮ ಕಾವ್ಯ ದೇವತೆ ಕೊರಡು ಬರ್ತೇನೆ. ಈ ರೀತ ಈ ಇನಿ ಬುಡುಗಡೆಯನ್ನು ಆಜಿ ಬೋಕಲಾಗಿ ಒಲ್ಲಿದಾರಿಗೆ ಒದಿಪು ಉಪ್ಪರಿಗೆ ತೊಡರು ಕೇಪುಲ ಪೊಂಡಿಕಾರಿಕೆ ವಿಚಿತ್ರ ಆಜಿ ಬೋಕಲಡು ಎದೆತ್ತು ಕವಿಕರು ತೆರಿಪಾದ ಕೊಡ್ತೇವೆ. ಉದಾಹರಣೆಗೆ ಕಲತ ತುರುವೆರೆ ಕಲತ ಬೇತೆ ಬೇತೆ ವಾರಗೊಂಜಿ ಈ ನೆತ್ತ ಗುರುಕಾರ್ಗೆ ವಾರಗೊಂಜಿ ಪಂತ ಕೊರೊಂತೀರಿ ಪದ ಪದ ಒಂಜಿ ಶಬ್ದ ಕೊರೊಂತೀರಿ. ಯಾಕೆಂದ್ರೆ ಕವಿತೆ ಪಡಕ ಬಡಕ ಬರೋದಿ ಪುನಚಿತ್ರ ಕವಿತೆ ನೆನಪು ಓದಿರ್ತದೆ. ಐದು ದುಂಬು ನಮ್ಮ ಮಂಗಳೂರು ತಾಲೂಕು ಚುರುಕು ಸಾಹಿತ್ಯ ಪರಿಷತ್ತು ಈ ಕೊರೋನಾ ಕಾಲಡು ಈ ಮಾತ ಕಷ್ಟದ ಕಾಲಡು ಕಷ್ಟ ತೀರ ಕಷ್ಟ ಆಗಿಬೇಕ ನಮ್ಮ ನಮ್ಮ ಬದುಕುನ ಕಷ್ಟ ಉಂಟದಾನೆ ನಮ್ಮ ಸಾಧ್ಯಕ್ಕಿನ ಪ್ರತಿಭೆ ನಮ್ಮ ಹೆಂಚ ಉಪ್ಪು ನಮ್ಮ ಇತ್ತಿನ ಸೊಗಸಿನ ಬದುಕುನ ಹೆಂಚ ಇತ್ತಿನ ನಮ್ಮ ಅರ್ಥವತ್ತಾದ ಬದುಕುತ್ತೆ ನಿತ್ಯ ಬದುಕು ಎಡ್ಡ ರೀತಿಯ ಮಲ್ಪನ ಹೆಂಚ ಇಂಚೆತ್ತಿನ ಅಭಿಮಾನ ಇಂಚಿತ್ತಿನ ಪ್ರಜ್ಞೆ ನಮಗೆ ಪೊಟ್ಟನ ಕಾಲ ಬರ್ತದೆ. ಆ ಕಾಲಡು ಒಂಜಿ ಮರ್ಗಿಂಡು ಚುರುಕು ಸಾಹಿತ್ಯ ಪರಿಷತ್ ಸಾಹಿತ್ಯ ಪರಿಷತ್ ಕೆಲಸ ಆಯ್ತದೆ ಬೇತೆ ನಮ್ಮನ್ನು ಹಿಡಿತದೆ. ಚುರುಕು ಸಾಹಿತ್ಯ ಪರಿಷತ್ ಬೇತೆ ಬೇತೆ ನಮ್ಮ ಕಾವ್ಯ ಕೃಷ್ಣದಾಸರ ಚಿತ್ರ ಅಕ್ಕಲು ಅಕ್ಕನ ನೇತೃತ್ವ ಮುಲ್ಪ ಉಳ್ಳೆ ಸುರೇಶ್ ನೆಗಳಗುಳಿ, ಡಾಕ್ಟರ್ ಸುರೇಶ್ ನೆಗಳಗುಳಿ, ರೇಮಂಡ್ ತಾಕೊಡೆ ಪ್ರತಿ ವೈದ್ಯಕಲ ಬರಕ್ಕೆ ನಾಲ್ದಿ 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 ಯಾರನ್ನ ಬರುತ್ತೆ ಹೇಳ್ತದೆ ಅಚ್ಚ ಬಂದು ಚಿತ್ರ ಅನ್ನ ಹೊಸ ಪ್ರಯೋಗ ಹೊಸ ಪ್ರಯತ್ನ ಮಾಡ್ತೀನಿ. ಆಂಡಲ ಬರೇ ಉಗುಳಿ ಉಗುಳಿ ರೋಗ ಬಗಳಿ ಬಗಳಿ ರೋಗ ಆರಾಗ ಬರ್ಬೇಕ ಸಾಹಿತ್ಯ ಸಾಹಿತ್ಯ ಬರೆಸರು ಅಚ್ಚ ಈ ಐದು ಬಕ್ಕ ಈ ಕರಿನ ಒಂಜಿ ವರ್ಷ ಈ ತುಳುವೆರೆ ಕರೆಂಟ್ ಬತ್ತಿನ ಚಿತ್ರ ನಮ್ಮ ಅಸಲಿ ನಮ್ಮ ತುಳು ಭಾಷೆದ ನಮ್ಮ ಸಂಸ್ಕೃತಿನ ನಮ್ಮ ತೋಡಕೊಡೆ ನಮ್ಮ ನಮ್ಮ ಬಿಸು ನಮ್ಮ ದೇವರು ನಮ್ಮ ಕಲುಕುಲು ನಮ್ಮ ಕಂಡುಲು ನಮ್ಮ ರಿವಾಜುಲು ನಮ್ಮ ಅಷ್ಟಮಿ ಇಂಚಿತ್ತಿನ ಮಾತ ಆ ಒಂಜಿ ಪೊರ್ಲು ಕಂಡದ ಪದ ಪ್ರಯೋಗಗಳು ಬರ್ಪನ ಚಿತ್ರ ಮಲ್ಪನ ಚಿತ್ರ ಒಂದು ಪ್ರಯೋಗ ಅವು ಒಂಜಿ ಕಡೆ ತೋಜಿ ತೋಜರೆ ಬತ್ತಿನ ಚಿತ್ರ ಆ ಪ್ರಯೋಗ ನಿಜವಾಗ್ಲ ಎಡ್ಡೆ ಸೂಚನೆ ನಮ್ಮ ತುಂಬುದಿನ ಮದತ್ತು ಬಿಡ್ಪನ ಚಿತ್ರ ಏತೋ ವಿಷಯದಲ್ಲಿ ನಮ್ಮ ನೆಟ್ ತೆರೆಯುವ ಕಾಡು ಮಾತೆರೆಗಳ ಬರ್ಪಿರ ಕಾಡು ಗ್ರಂಥದ ಮೂಲಕ ಬರ್ಪಿರ ಕಾಡು ಅಂಚೆ ಇರಿತ ಸ್ಥಿತಿ ಇಂಚೆ ಉಂಟು ಎಲ್ಲ ಇಲ್ಲ ಆರಾಗ ಎಂಚೆ ಮಲ್ಪು ಡಿಜಿಟಲ್ ನಮ್ಮ ಈಗ ಅನಗ ಡಿಜಿಟಲ್ ಯುಗುಟ್ಟಲ್ಲ ನಮ್ಮ ಅವೆಲ್ಲ ಬಳಕೆ ಮಲ್ತೊಂದು ಯೂಟ್ಯೂಬ್ ನಿಕಲು ಅರ್ಪಣೆ ಮಾಡ್ತಾರೆ ಡಿಜಿಟಲ್ ಬಳಕೆ ಮಲ್ತೊಂದು ಅವೇ ಹೊರತುಕು ತುಳುಟು ಇನ್ನಿತ ತುಳುತ ತುಳುಕರಂತ ದುರ್ಗಾರ್ದಿ ತುಳು ಲಿಪಿತ ಮಲ್ಲ ಶಿಕ್ಷಕಿಲ ತುಳು ಲಿಪಿ ಇನ್ನು ಮಸ್ತ್ ಕಡೆಗೆ ತೆರಿಪಾದ ತುಳುಕು ಸಾಮರ್ಥ್ಯ ಉಂಡು ತೆರಿಪಾದ ತೆರಿಪಾಯಿನ ಚಿಂತನೆ ಮಲ್ಲ ಕೆಲಸಲ್ಲ ಮಾಡಿದ್ದೀವಿ. ಅಂಡ್ ತುಳು ಲಿಪಿ ಯಾನ ತುಳು ಲಿಪಿ ಯಾನ ಹುಷಾರಿச்சு ಯಾಕೆ ತಿಳಿದಿಸಿ ತುಳು ಲಿಪಿಯ ಬೋರ್ಡ್ ತುಳುಕು ಅವೆಲ್ಲ ಹೊಲಿಪಾದ ಮರಕಿಂಡ ಅಂಡ್ ತುಳು ಲಿಪಿಟಿ ಸಾಹಿತ್ಯ ಕನ್ನಡ ಲಿಪಿಟಿ ನಮ್ಮ ನಮ್ಮ ಕಲ್ತೊಂದು ಬರ್ತೀನಿ ನಮ್ಮ ಕನ್ನಡವು ನಮ್ಮ ಕೃತಜ್ಞರಾದ ಕೂಡ ದಯಮಾಡ ನಮ್ಮ ಕಲ್ತೀನಿ ನಮ್ಮ ಭಾಷೆ ಕಲ್ತೀನಿ ನಮ್ಮ ಕಲ್ ನಮ್ಮ ದಾದಲ ವ್ಯವಹಾರ ಮಾಡ್ಕೊಂಡು ಇಂಗ್ಲೀಷ್ ಬೇತೆ ಭಾಷೆ ಮತ್ತು ಬೇತೆ ಬೇತೆ ನಮ್ಮ ಆಂಡ ಬೇತೆ ಭಾಷೆಯಲ್ಲ ನಮಗೆ ತಿಳಿಯಬೇಕು ಇಂಗ್ಲಂಗೆ ಆಜೆ ಭಾಷೆ ಅಂತ ಪರಿಚಯ ಉಂಟು ಅವು ಮಾತೆ ಗೊತ್ತಾವ್ರೆ ನಮಗೆ ಕನ್ನಡದ ಮೂಲಕ ಅದು ಸಾಧ್ಯ ಇಲ್ಲ. ನಮಗೆ ಕನ್ನಡದ ಕೃತಜ್ಞತೆ ಇತ್ತೊಂದು ನಮ್ಮ ತುಳುನು ನಮ್ಮ ಬುಡಲ್ಲೇ ಮಾಜಿನ ಹೋದಿರಕ ಮಲ್ತದೆ ಮಾಜಿನ ಹೋದಿರಕ ನಮ್ಮ ಒರಿತೊಂದು ಆ ತುಳುದು ಒರಿಪಾವಡು ಅಂಚಾದ ಈ ಕಲಕ್ಕೆ ಡಿಜಿಟಲ್ ಒಂಜಿ ಮಾರ್ಗಿಲ್ಲ ಡಿಜಿಟಲ್ ಅಂಚನೆ ಪುಸ್ತಕದ ಮೂಲಕ ಬರ್ಪಿನೆಲ್ಲ ಬರೋಡು ಬೊಕ್ಕ ಕುರಿತು ಓದೋದು ಎಂ ಪರಿಣಿತ ಮತಿಗಳು ಕುರಿತು ಓದೋದು ನಮ್ಮ ಕವಿ ಪ್ರಯೋಗ ಪರಿಣಿತ ಮತಿಗಳು ಆದಿತ್ಯನವು ಈ ಪ್ರದೇಶದ ಕುಲ್ಲ ಎಂಚನ ಕಟ್ಟಿಯು ಮೈನವ ಹೊಸ ವಾಸಿಂಗಂ ಮೂಡಿಯುವ ಭೋಗಿಗಳಿಲ್ಲದೆ ಬಾಡಿ ಹೋಗದೆ ಪಂಪಿನ ಕವಿಯ ಪನ್ನ ಪಂಪಿನ ಪಾತ್ರದಚ್ಚ ನಮ್ಮ ಪತ್ತಿನ ಸಾಹಿತ್ಯನು ಇತ್ತ ಖಂಡಿತಲ ಈ ಕಲತಕ್ಕರು ಖಂಡಿತಲ ತೂಪೆರು ಕುತೂಹಲ ಇತ್ತಿನ ಚಿತ್ರ ಬೇತಕ್ಕಿಲ್ಲ ತೂಪೆರು ತೂವೋಡು ಪುಸ್ತಕರು ಅವು ಹೆಚ್ಚ ಬಂಗಾವದೆ ಅವು ಪ್ರಕಟ ಅವರ ಕಷ್ಟ ಖರ್ಚಿ ಆಯಿನ ಚಿಂತನೆ ಬೇರೆ ಬರ್ಪಿಲಕ್ಕ ವ್ಯವಸ್ಥೆ ಇಲ್ಲ ಅವಳು ಪುಸ್ತಕದ ಪುಸ್ತಕ ವಿದ್ಯುದಾನ ಮಂಜಿ ಪುಸ್ತಕ ಪುಸ್ತಕ ದುಡ್ಡು ಪಾಡದ ಪಿರ ಬರಂತೆ ಸೋತು ಹೋದ ಯಾವ ಒಂದು ಎರಡು ಪುಸ್ತಕಗಳು ಯಾವ ಬರ್ತಾನೆ ಚಿಂತನೆ ಬ್ಯಾತೆ ಬದಲು ಮತ್ತೆ ಎರಡು ದಾದಾದ ಹೆಚ್ಚಿನ ಪ್ರಯತ್ನ ಅಡಿಮೆ ಮಲ್ತೊಂದು ಮಲ್ಪಣ ಚಿಂತನೆ ಆಚೆ ತುಳು ಸಾಹಿತ್ಯವು ತುಳು ಪತ್ರಿಕೆಯಲ್ಲಿ ಭಾರಿ ಬಂಗೋಡು ಪತ್ರಿಕೆ ನಡಪಣ ಚಿಂತನೆ ವಿಜಯ್ ಕುಮಾರ್ ಭಂಡಾರು ಹೂವರಿಸಲು ಬರ್ತದೆ ಅವ್ರು ಅದನ್ನ ಕಸರತ್ತು ಮತ್ತೊಂದು ಬಾರಿ ಪೊರ್ಲಡು ಪುಸ್ತಕ ಕನ್ನಡ ಇಂತಿಲ್ಲ అయితే ಪ್ರಯೋಗ ಎತ್ತು ಬಂದು ಗೊತ್ತಿದೆ ಅವೇ ನಮ್ಮ ನಡೆ ತುಳುತ ಟೈಮ್ಸ್ ಆಫ್ ಆದಿಪ್ಪು ತುಳುನಾಡು ಪತ್ರಿಕೆ ಆದಿಪ್ಪು ತುಳುನಾಡು ವಾರ್ತೆ ಆದಿಪ್ಪು ಒಬ್ಬರು ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೆ ಐಕೆ ಅಂಚ ಅದು ಪುಸ್ತಕದ ಬರೆಯುವ ಸಾಹಿತ್ಯವು ಒಂದು ಪ್ರೋತ್ಸಾಹ ಬೆರಿಸಾಯರ ಬೊಡಾಪುಲು ಐಕೆ ಅವಳು ಬಂದ ಆ ಪ್ರತಿಭೆಗೆ ಗೌರವಲ ಬೋಡಾಪುಂಡು ಮಾನಾದಿಗೆಲ ಬೋಡಾಪುಂಡು ಅವಲ ಬೇತೆ ಬೇತೆ ಮಾರ್ಕೆಟ್ ನಡತಾ ಅಂತ ಇರ್ತದೆ ಅಂಚನೆ ತುಳುವೆರ ಕಲಾ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಲಾ ಆದರೆ ಒಂಜಿ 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 ಪುಂಡಿದ ಒಂಜಿ ಸೂತ್ರಧಾರಿಕೆದ ಮಲ್ಪುನಂಚಿನ ಸಾಧ್ಯತೆ ಉಂಟು ಇಡೀ ಇಂಚ ಎಡ್ಡೆ ಯಶಸ್ಸಾದನ ಅವೇನ ಮುನಿ ಒಂದು ಬಂಗ ಆ ಒಂದಿರಕ್ಕ ಮುಂದಿನ ಪೊರ್ಲು ನಡಪ ಒಂದು ಮಾತ್ರ ನಡಪ ಒಂದು ಪೂಪಿರಕ್ಕ ಆ ಪುನವೇ ಎಲ್ಲರ ಸಾಧ್ಯ ಬನ್ನೊಂದು ಅಂಚೆ ಈ ಚಿತ್ರ ಕೆಲವು ಪಾತ್ರಗಳನ್ನು ಪನ್ಪಿನ ಮೂಲಕ ಎನ್ನ ಎನ್ನ ಪಾತ್ರೆಯನ್ನು ಉಂತಾವೆ ಪಾತ್ರೆ ಕಥೆಯನ್ನು ಮಾಡಿದ್ದಿನ ನಾಟ ಏರ್ಲ ಪಾತ್ರೆ ಕಥೆ ಮಲ್ಪೊಲಿ ಎಂಕು ತೆರೆಯಿಂದ ಯಾರೆಲ್ಲ ಉತ್ತರ ಕೊಡಲಿ ಬೇಸಕ್ಕೆಲ್ಲ ಉತ್ತರ ಕೊಡಲಿ ಇಂಚಿತ್ರ ಒಂಚೂರು ಕೊಡ್ತು ಮಲ್ಪ ನಾಟ ಮಲ್ಪೊಲಿ ಬಂದು ಎಲ್ಲ ಪಾತ್ರೆ ಹೊರತೆ ಕುಲ್ತಾವೆ ಸ್ವಲ್ಪ ಪಾತ್ರೆ ಸಾಂಡ್ ಪಾತ್ರೆ ಕಥೆ ತಪ್ಪುರ್ತು ನಮ್ಮಡದಲ್ಲ ವಿಚಾರನ ಪಟ್ಟಣ ಇತ್ತಿನ ಪಟ್ಟಣದಲ್ಲಿ ಅತಡ ತುಳು ಸಾಹಿತ್ಯದ ಬಗ್ಗೆ ಅದಲ್ಲ ಪ್ರಶ್ನೆ ಕೇನೋ ಇತ್ತಂಡ ಕೇನಲ್ಲಿ ಪಟ್ಟದು ಭಿನ್ನಾಪ ಅಂತಂದ್ರೆ ತುಳು ಸಾಹಿತ್ಯದ ಬಗೆಟ್ ನಮ್ಮ ತೆರೆಯೋಡು ಪನ್ಪಿನ ಬಡವುಡುಪುನ ಮಾತಿರಿಗ್ಲ ತನ್ನ ಗೇನದ ಕರಟಿತ್ತಿ ತಿರ್ಲದ ನುಪ್ಪುನು ಪಾತಿರದ ಕೈಡು ಬರಿ ಪೊರ್ಲುಡೆ ಬರಸೊಂದು ಪಾತಿರ ಕತೆಗುಜ್ಜಿನ ಉಪನ್ಯಾಸದ ದುನ್ನ ಬಂಧನ ದಿಂಜಾಯನಾರು ಶ್ವೇತ ಮುದ್ದು ಮೂಡುಬೆಳ್ಳೆ ಪೆರಿಯ ಸಾಹಿತ್ಯ ಬೊಕ್ಕ ಸಂಶೋಧಕರು ಬೆನ್ನ ಪಾತಿರೆಗ್ ತೆರೆತಕ್ಕ ಒಂದು ಲೇಸನ್ನು ದುಂಬರ್ತೊಂದು ಈ ಒಂದು ವರ್ಷದ ತುಳುವೆರೆ ಕಲಟ್ 38 ಪಂತಲು ಬೇತೆ ಬೇತೆ ಬರುವುದ ಕಜ್ಜನು ನಡೆತಂಡು ಐತ ಜವಾಬ್ದಾರಿಕಿನದೆ ತಂದು ಕಲತ ನಿರ್ವಾಹಕರಾದ ಗುರ್ಕಾರ್ದಿಗ್ ನನ್ನಲಾತು ಉಮೇದ್ ದಿಂಜಾಯಿನ ಕಲತ ನಿರ್ವಾಹಕರಿಗೂ ಇತ್ತೆ ಮಾನದಿಗೆ ಮತ್ತರ್ಮೇಡೆ ನಡಪೆರ ಉಂಟು. ಕಲತ ನಿರ್ವಾಹಕರಾದ ತುಳುವೆರೆ ಕಲತ್ ಉಮೇದ್ ದಿಂಜಾಯಿನಕಲು ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ, ಶ್ರೀಶವಾಸವಿ ತುಳುನಾಡು, ಶ್ರೀ ಉಮೇಶ್ ಶಿರಿಯಾ, ಶ್ರೀ ಅಶೋಕ್ ಎನ್ ಕಡಶಿವಾಲಯ, ಶ್ರೀ ಶ್ಯಾಮ್ ಪ್ರಸಾದ್ ಭಟ್ ಬೆನ್ನ ಪರವಾದ ಬೆನ್ನ ಬೊಡಿದಿ ಶ್ರೀಮತಿ ಸುಧಾ ಶ್ಯಾಮ್ ಪ್ರಸಾದ್ ಭಟ್ ಚಾವಡಿಗೆ ಬರಡೊಂದು ಭಿನ್ನಪ್ಪ ಮತ್ತೊಂದಲ್ಲೇ ಅಂಚನೆ ಶ್ರೀ ಶರತ್ ಶೆಟ್ಟಿ ಪಡು ಪಳ್ಳಿ ಮಿಕ್ಲು ಚಾವಡಿಗೆ ಬರಡು ಈ ಮಾನದಿಗೆ ಪಡೆಯಲು ಪಂಡದ ಭಿನ್ನಪ್ಪ ಮತ್ತೊಂದಲ್ಲೇ ಅಂಚನೆ ಈ ಪೊತ್ತುಡು ಮಾನದಿಗೆ ಮನ್ಪೆರೆ ಒಟ್ಟು ಸೇರುಡು ಬಂದು ಶ್ರೀತ ಲಕ್ಷ್ಮೀ ಶೆಟ್ಟಿ ಬೆರಡ ಭಿನ್ನಪ್ಪ ಮತ್ತೊಂದಲ್ಲೇ ಗೀತಾ ಲಕ್ಷ್ಮೀ ಶೆಟ್ಟಿ ಬೆರ್ನ ಪತಿ ಶ್ರೀಯುತ ಲಕ್ಷ್ಮೀ ಶೆಟ್ಟಿ ಚಾವಡಿಗೆ ಬರಡು ಕಲಕ ನಿರ್ವಾಹಕರಿಗೆ ಮನ್ಪುನ ಮಾನಾದಿಗೆ ಒತ್ತು ಸೇರಡು ಪಂಡದ ಭಿನ್ನಾಪ ಮತ್ತೊಂದಿಲ್ಲ. ತುಳುಬೇರೆ ಕಲತ ಪ್ರತಿ ಪಂತೊಡು ಅಂಚನೆ ಬೇತೆ ಬೇತೆ ಬರುವುದ ಕಜ್ಜುಡು ಗುರ್ಕಾರ್ದಿಗು ಕೈ ತಾಂಗು ಅದು ಕಲಟ ನಡಪು ನಂಚಿನ ಪಂತ ಆದಿಪ್ಪುಡು ಬರುವುದ ಬೆನ್ನಿ ಇಪ್ಪಡು ಪ್ರತಿ ಒಂಜೆಗ್ಲ ನಿರ್ವಾಹಕರಾದ ತಾಂಗು ಕೊರು ನಂಚಿನ ಕಲತ ನಿರ್ವಾಹಕರು ಮಾನಾದಿಗೆ ನಡಪುಡು ಚಾವಡಿ ಪುನಂಚಿನ ಬಿನ್ನೇರು ಮಾತೆಲ್ಲ ಕೈ ಸೇರುಡು ಕೈ ಸೇರುಂದು ಈ ಕಲತ ನಿರ್ವಾಹಕರಿಗೆ ಮಾನಾದಿಗೆ ತಮ್ಮನ ಬಲ್ಮನನ ಮಟ್ಟೆಲೆ ದಿಂಜಾವಡ ಪಂಡದು ಭಿನ್ನಾಪ ಮತ್ತೊಂದಲ್ಲ. ಶ್ರೀಯುತ ಲಕ್ಷ್ಮೀ ಶೆಟ್ಟಿ ಗೀತಾ ಲಕ್ಷ್ಮೀ ಶಿಂಬೇರ್ನ ಸಂಸಾರದ ಪಜ್ಜೆಡು ಮಾತ್ರ ತುಳುವಪ್ಪಿನ ಚಾಕಿರಿಗೆ ದೀಪನಂಚಿನ ಪ್ರತಿ ಪಜ್ಜೆಡಲ ತನ್ನ ಪತ್ನಿಗೆ ಸಾಥ್ ಕೊರೊಂದು ಕೈ ತಾಂಗು ಕೊರೊಂದು ಬೆರಿಬಲ ದಿಂಜಾಯಿನಂಚಿನ ಶ್ರೀಯುತ ಲಕ್ಷ್ಮೀ ಶೆಟ್ಟಿ ಕಲತ ನಿರ್ವಾಹಕರಿಗೆ ಶಾಲಪಾರ್ದ ಮಾನಾದಿಗೆ ಮತ್ತೊಂದರಲ್ಲಿ ತನ್ಕುಲಿನ ಬೇಳೆ ಬಿಲ್ಪಾಟಿಗೆದ ನಡುಡುಲ ತುಳುವಪ್ಪೆನ ಸೇವೆಗೊಂಜಿ ತುಳುವಪ್ಪೆನ ಚಾಕಿರಿಗೊಂಜಿ ಆದು ಪೊತ್ತು ನದಿ ಒಂದು ತುಳು ಭಾಷೆ ಮಿತ್ತರ ಮೆನ್ಕೊಡು ನಮನ ತುಳು ರಾಜ್ಯ ಮೆನ್ಕೊಡು ಪಂಪಿನಂಚಿನ ಉಡದಾಸೆ ದೀವೊಂದು ತುಳುವೆರೆ ಕಲಕ್ ಬಲದಿಂಜಾವು ಕೈತಾಂಗಾವೊಂದು ಒವ್ವೇ ಒಂಜಿ ಸ್ವಾರ್ಥ ದೀವಂತೆ ನಿಸ್ವಾರ್ಥವಾದ ತನ್ನ ಸಮಯವನ್ನು ತುಳುವೆರೆ ಕಲಕಾದ ಕೊಟ್ಟು ಕಲಕ ನಿರ್ವಾಹಕರಾದ ತಾಂಗ ಕೊತ್ತಿನಂಚಿನ ಮಾತರೆಗಳ ತುಳುವೆರೆ ಕಲಕ ಪರವಾದ ಉಡಲ್ದಿಂಚಿನ ಸೊಮ್ಮೆನ ಸಂದಾಯ ಮಂತಂದು ನನ್ನ ದುಂಬುಕುಲ ಎಂಚಿತ್ತನೇ ಸಕಾಯ ತುಳುವೆರೆ ಕಲಕ ಇದಿನ ಇಪ್ಪಡು ಪಂಪಿನಂಚಿನ ಭಿನ್ನಾಪನು ಮತ್ತೊಂದು ಅಂಚನೆ ತುಳು ಬರುವುದ ಜಾಲಡ್ ಮೆನ್ಕು ಬೊಳ್ಳಿಲೆಕ್ಕ ಮೆನ್ಕೊಂದು ತುಳು ಭಾಷೆದ ಒರಿಪು ಬುಲಿಚಿನದು ನಿಖಿಲ್ನ ಸಕಾಯ ಇಪ್ಪಡು ಪಂಪಿನಂಚಿನ ಅರಿಕೆ ನಾವು. ಇನ್ನು ತುಳುವೆರೆ ಕಿಪ್ಪನು ತುಳುವೆರೆ ಕಲತ ವರ್ಷೋಚ್ಚ ಸಂದಾಯತ ಮಂತದಿರು ಸಂಗೀತ ಅಭ್ಯಾಸಲ ಮತ್ತೊಂದು ಸಂಗೀತ ಶಾರದೆ ನಲ್ಲಾತ್ ಬುಳಿಚಿದ ತಾದಿದು ಅನುಬಲ ಕೊರಡು ಪಂಪಿನಂಚಿನ ಹರಿಕೆ ಇಂಕ್ಲವು ಅಂಚನೆ ತುಳು ಸಾಹಿತ್ಯ ಕ್ಷೇತ್ರುಳ್ಳ ಪುದರು ಪುಗಾರ್ತೆ ಮಿತ್ತ ಜೇರಡ ಮೆನ್ಕಡು ಪಂಪಿನಂಚಿನ ಹರಿಕೆ ಇಂಕ್ಲ ಮತ್ತೊಂದನ್ನು. ತುಳುವೆರೆ ಕಲತ ವರ್ಷೋಚ್ಚಯದ ಮಸ್ತರಿ ಬಿಡುಗಡೆಗೊಳಿಸಿದ ಈ ನಮ್ಮ ವರ್ಷೋಚ್ಚಯದ ಲೇಸುಡು ನಮನ ತುಳುವ ನಾಡದ ಪೆರ್ಮೆದ ಸಾಹಿತಿ ಚೇತನ್ ವರ್ಕಾಡಿ ಒಟ್ಟು ಸೇರಿದರೆ ಚಾವಡಿಗೆ ಬರುಡು ಪಂಡದು ಭಿನ್ನಾಪ ಮತ್ತೊಂದಿಲ್ಲ. ಚೇತನ್ ವರ್ಕಾಡಿ ಬೇರೆ ಚಾವಡಿಗೆ ಬರುಡು ಕೊಲ್ಲ ಕಂಠದ ತುಳು ಅಚ್ಚರ ಅಚ್ಚರನ್ನು ಕೂಡ ತುಳು ಒಪ್ಪಿಗು ನಿಚ್ಚಲ ಅಚ್ಚರದ ಮಾಲಿ ಸಂದಾಯ್ತ ಮನ್ಪುನಂಚಿನ ಚೇತನ್ ವರ್ಕಾಡಿ ಚಾವಡಿಗೆ ಬರುಡು ಪಂಡ ಭಿನ್ನಾಪ. ನಮ್ಮ ಬೆನ್ನುಡಿ ಮುನ್ನುಡಿ ಐಕು ಬೋತಿನ ಸಾಹಿತ್ಯನ ಪೂರ ಒದಗಿಸಿದ ನಮ್ಮ ಚೇತನ್ ವರ್ಕಾಡಿ ನಿಕ್ಲೆ ಮಾತಿರೆಗಳ ಗೊತ್ತುಂಡು. ತುಳುಟು ಆರು ಮಸ್ತ್ ಬೆನ್ನಿನಾರು ಸಾಹಿತ್ಯ ಆರ್ನ ಸಾಹಿತ್ಯತುನ ಭಾರಿ ಪೆರ್ಮೆ ಹಾಕೊಂಡು ಅರೆ ಒಂಜಿ ಎಲ್ಯ ಮಾನಾದಿಗೆ ತುಳಿಯರೆ. ನನ್ನಲಾತ್ ತುಳುವಪ್ಪೆನ ಸೇವೆನ ಮಲ್ಪುನಂಚಿನ ಯೋಗ ಭಾಗ್ಯ ಇರು ನಂಬಿನಂಚಿನ ತುಳುನಾಡದ ದೈವ ದೇವಿಯರಿಗೆ ಒದಗಾವಡು ಬರವು ಜಾರಡು ಮೆನ್ಕು ಬೊಳ್ಳಿಯಾದು ನೆಗತ ತೋಜಡು ಇರಿನ ಪುದರು ವರ್ಕಾಡಿ ದೂರುದ ಬರವುದ ಜಾಲದ ಬಿಡ್ಸದು ತುಳುವೆರೆ ಕಲತ ವರ್ಷೋಚ್ಚಯದ ಸಂಭ್ರಮದ ಈಗಳಿಗಿಡು ಮಾನವಿಗೆಯನ್ನು ಸಂದಾಯ ಮಾಡಿಕೊಂಡಿಲ್ಲ. ಕೇರಿಗು ಗುರ್ಕಾದಿನ ಮದಿಪು ವಂಚನೆ ಸೊಲ್ಮೆನದ ನುಡಿನಿಕೆಯನ್ನು ಅಂಚಿನ ಪೊರ್ತು ಮಣ್ಣನ ಅಪ್ಪೆಂದು ಮಾನಾಯಿನ ತುಳು ನಮ್ಮ ತುಳುವೆರು ತುಳು ಭಾಷೆಯನ್ನು ಅಪ್ಪೆಂದು ಮುಟ್ಟ ತುಳುವೆರೆ ಕಲತ ಬೆನ್ನಿ ಜಾಳ್ಡ ಬೆಗರರಿಯೇ ಬೆಂದೊಂದು ಇನಿ ಕಾನಗ ಜತ್ತಿ ಬೆಗರು ಪೊಟ್ಟಾತಿಜಿ ಇನಿ ತುಳು ಅಪ್ಪೆನ ಮುಂಡುಡು ಮೆನ್ಕುನ ಬಂಗಾರದ ಮುಂದಳೆ ಆತನ ಪನ್ಪಿನ ಪೆರ್ಮೆನ ನಮ್ಮ ಉಡಲ್ಡು ಉಂಡು ಮಂತಿನ ತುಳುವೆರೆ ಕಲತ ಗುರ್ಕಾದಿನ ಗುರ್ಕಾರ್ಮೆದ ಮದಿಪುಕೆಯನ್ನು ಅಂಚಿನ ಪೊರ್ತು ಉಂದು ವರ್ಷದ ಲೇಸು ಪೊರ್ಲಾತನ ಪನ್ಪಿನ ಬಿನ್ನೆರ ಪಾತರಕೇಂದು ಉಡಲ ಬಾಜನ ನಿಲಿಕೆ ಉರ್ಕರುನ ಕುಸಿತ ರಡ್ಡು ಪಣ್ಣಿನ ಕಣ್ಣು ಅರಟು ಜಾರ ಒಂದು ಪುನ ಗೀತಮ್ಮ ಬಲೆ ಪಾತೆರದ ಕಟ್ಟೆಗು ಗುರ್ಕಾರ್ಮೆದ ಪಾತೆರದ ಒಟ್ಟುಗು ಲೇಸುಗು ಬತ್ತಿ ಬಿನ್ನೆರೆಗು ಸೊಲ್ಮೆನೆದ ನುಡಿ ಸಂದಾಯ್ತ ಮನ್ಪೊಲೆ ಪನ್ಪಿನ ಬಿನ್ನಾಪು. ಸೊಲ್ಮೆಲು ಮಾತೆಲ್ಲ ಪಾತೆರದ ಆತಂಡು ನಮ್ಮ ದಾದ ಒರಿದುಂಡು ಬಂದು ಇಂಚಿ ಗೊತ್ತಾಗಿಜ್ಜಿ ಅದಕ್ಕೂ ಪುರ ಅಡೆಗೆ ಉಲಯ ಬಾಕಿ ಆದ ಪೋಪುಂಡು ಅಂಚಿನ ಒಂಜಿ ಸ್ಥಿತಿ ಯಾನುಳ್ಳೆ. ಅಂಡ ಒಂಜಿ ವರ್ಷಡ್ ಒಂಜಿ ತುಳುಕು ಒಂಜಿ ಸ್ಥಾ ಇಂಕ ತುಳುವೆರ ಕಲಿತ ಉದ್ದೇಶ ಇತ್ತೀನಿ ತುಳುಕು ಒಂಜಿ ಸ್ಥಾನಮಾನ ಕೊರಡು ಅವೇನೊಂಜಿ ರಾಜ್ಯದ ಒಂಜಿ ಎರಡನೇ ಭಾಷೆ ಮಲ್ಪೊಡು ಐಕ್ ಎಮ್ಮನೆ ಪರಿಚ್ಛೇದಗ್ ಸೇರಾವಡು ಪನ್ಪಿನ ನೆಲೆಟ್ ಯಾನೊಂಜಿ ಆ ಕಲ ಮಲ್ತದು ಅವೇನು ಐಕ್ ಎಂಕಲೆನೊಂಜಿ ನಡಪಾವೊಂದು ಪೋರೆ ಒಂಜಾತಿ ಹಿರಿಯರನ್ನು ಒಟ್ಟು ಮಲ್ತದು ಒಂಜಿ ಕಲಾಕ್ ಒಂಜಿ 100 ಜನ ಒಟ್ಟು ಬರ್ತದೆ ಸೇರೊಂದು ಆ ಒಂಜಿ ಕಜ್ಜನ ಮಲ್ಪರೆ ಇನಿ ಭಿನ್ನಾದಿಗೆದ ಮನೆಟ್ ಎಂಕ್ಲ ಈ ಕಜ್ಜನು ನಮ್ಮ ಇಲ್ಲದ ಕಜ್ಜ ಅವಿನ ಪೊರ್ಲು ಮಲ್ಪರೆ ಬೈದಿನ ಬಿನ್ನೆರೆಗು ಸುರುಕಾದ ಸೋಲೈತ ಸೊಲ್ಮೇನ್ ಸಂದಾಂಗುಲ್ಲೆ ಪಂಡ ಒಂಜಿ ಕಂಜ ನಿಕ ಕಜ್ಜ ಒಂಜಿ ಪೊರ್ಲಾತನು ಪಂಪುನ ಪಂಡ ಒಂಜಿ ನಮ್ಮ ವೇದಿಕೆ ಡಿತ್ತಿನಕ್ಲು ನಾಲು ಆ ಪೊರ್ಲಾಂಡ್ ಕಾರ್ಯಕ್ರಮ ಪಂಡ ಒಂಜಿ ಈ ಸಂಘ ನಮ್ಮ ಸಂಘಟಕಾತ್ಮಕವಾದಿ ಕೆಲಸ ಮಾಡ್ಪೇರು ಅಥವಾ ಲೇಸ್ ನೀರು ಪನ್ಪೇರು ಅಕ್ಲೆಗ್ ಒಂಜಿ ಭಾರಿ ಖುಷಿ. ದಾದನ ಒಂಜಿ ಈತ ದಿನ ಒಂಜಿ ನಿದ್ರೆ ಕಜ್ಜರ್ನೆ ಕೆಂಚಿನ ಒಂಜಿ ಸಮಾಧಾನ ಆಂಡ್ ಪನ್ಪಿನ ಅಂಡ್ ಯಾನ್ ಎನ್ನುವೆ ಬೈದಿನಕ್ಲೆಗ್ ಮಾತ ಖುಷಿ ಆದಪ್ಪು. ಅಂಚನೆ ನಮ್ಮ ದಾದ ತುಳುವೆರೆ ಕಲತ ನಮ್ಮ ಇಲ್ಲದಪ್ಲೇ ಉಲ್ಲ ಮುಲ್ಪ ನಮ್ಮ ಒಂಜಿ ವರ್ಷ ದಾದ ಮಲ್ತೊಂದುಲ್ಲ ಅನ್ಪಂದು ನಮಕು ಗೊತ್ತುಂಡು. ಅಂಡ ಕೆಲವೇರನೆ ಯಾನು ಮೆನ್ಷನೆ ಮಲ್ಪೊಡಾಪುಂಡು ನಿಜವಾದ್ಲ ದಾಯಪಂಡ ಕಲತ ಪಿರವುಡು ಸ್ಪೆಷಲಿ ದಯಾನಂದ ಸರ್ ಪನೊಂದಿತ್ತೆರ್ ಒಂಜಿ ಬುಕ್ ಮಲ್ಪರೆ ಏತ್ ಕಷ್ಟ ಆಪುಂಡು. ಅಂಡ ಈ ರಾಜಿ ಬುಕ್ ಮಲ್ತಾರ್ ಒಂದು ಎಂಚ ಅಂದ್ ನಿಜವಾದ್ಲ ಪನ್ಪೆ ಯಾನ ನಿದ್ರೆ ಬುಡ್ದೆ. ಅಂಡ ಒರಿ ವ್ಯಕ್ತಿ ಉಲ್ಲೇರು ಇತ್ತೆ ಮಾತ್ರ ನಮ್ಮ ಮುಲ್ಪ ಎದುರು ತೋಜೊಂದುಲ್ಲ ಬಟ್ ಆರು ಇಂದೆತ್ತ 80% ಕ್ರೆಡಿಟ್ ಆರೆಗ್ ಪೋಪುಂಡು. ಅಂಡ ಆರು ಸೈಲೆಂಟ್ ಉಲ್ಲೇರು ಏರೆಗ್ಲ ಗೊತ್ತಾವುಂಡು ಜಾರೊಂಜಿ ಜನ ಉಲ್ಲೇರುಂದು ರಾಜೇಶ್ ಶೆಟ್ಟಿ ದೋಟ ಅರೆ ಒಂಜಿ ಜೋರಾಯಿನ ಕೈಟಾಕಿ ದಾಯಪಂಡ ಬೂಕುದ ವಿಷಯಡ್ 80% ಪೂರ ಬೇಲೆ ಮಲ್ತದ ನಾರು ಆತ ಬೇಲೆ ಮಲ್ತುಂಡಲ ಏತ್ ಶಾಂತವಾದ ಕುಲ್ದೇರು ಯಾನ್ ದಾಲ ಮಲ್ತುಜಿ ಪನ್ಪಿನ ಒರಟು ಕುಲ್ದೇರು. ಅಂಡ ಆರ್ನ ಒಂಜಿ ಕೆಲಸ ಉಂಡು ಅವನಿನಿ ಆಜಿ ಬುಕ್ಕ ಸರ್ಪನ್ಯಕ ಏತ್ ಬಂಗದ ಬೇಲೆ ಬಂದ ಬುಕ್ಕು ಮಲ್ತಿನಕ್ಲೆ ಗೊತ್ತುಪ್ಪುಂಡು ಒಂಜಿ ಬುಕ್ಕುದ ಪಿರವುಡು ಏತ್ ನಮ್ಮ ಕೆಲಸ ಆಪುಂಡು ಪಂದ್. ಅಂಡ ಆ ಒಂದಿಟ್ಟು ಮಲ್ಲ ಕಜ್ಜೆ ಬೆಂದಿನಕ್ಲು ರಾಜೇಶ್ ಶೆಟ್ಟಿ ದೋಟ ಫಸ್ಟ್ ಬರ್ಪೇರು ಬೊಕ್ಕ ಶೀರ್ಷ ಬರ್ಪೇರು ಅಂಚ ಅಕಲೇನೊಂಜಿ ಎಂಕ್ ಏತ್ ಪನ್ಪ ಅಕ್ಲೆಗ್ ಸೊಲ್ಮೆ ಸಂದಾಯ ಮಲ್ತಿನಕ್ಲೆ ಎಂಕ್ ಕಮ್ಮಿಂದ ಆಪುಂಡು. ಅಕ್ಲೆಗ್ ಒಂಜಿ ಕುಡೋರ ಒಂಜಿ ಜೋರಾಯಿನ ವೇದಿಕೆ ನಮಕ್ ಒವ್ವೇ ಕೆಲಸ ಮಲ್ಪುನಾಡಲ ನಮಕ್ ಇನಿ ಇನಿ ಪಂಡೇರು ನಮಕ್ ತುಳುಕು ಪೂರ ಮಲ್ಪೊಡು ತುಳುತ ಭಾಷೆ ಬಿರವಡು ಸಾಹಿತ್ಯ ಬಿರವಡು ನಮ್ಮ ಬೆಂತಾನ್ ಅಂಡ ಯಾನ್ ಏಕಡೆ ಪಂದೆ ನಮ್ಮ ಪುರು ಬಾಲದ ಪಜ್ಜೆ ಐತ ಸಾಹಿತ್ಯ ಅಂಚಿನದಲ ವಾ ವಾ ಪಂಡ ಕೆಲವೇ ಮಲ್ಪುದ ಪಂಡ ತುಳುವೆರ ಕಲೆ ಎಂಚ ಪಂಡ ಅವಳು ಮಲ್ಲಕ್ಲ ಉಲ್ಲೇರು ಪುರು ಬಾಲಲೇರು ಪಂಡ ಹಿರಿಯ ಸಾಹಿತ್ಯ ನಕುಲೇರು ಒಂಜೆರಡು ವರ್ಷ ಆಯ್ತಾ ಬೆಂದಿನಕುಲ ಉಲ್ಲೇರು ಆ ಪಕ್ಕ ಇಂಚಪ್ಪ ಒಂಜೊಂಜಿ ಏನನ್ನ ಸೇರೋದು ಪಜ್ಜ ದೀಪಿನಕುಲ ಉಲ್ಲೇರು ಅಂಡ್ ಅಕಲ ಒಟ್ಟು ಸೇರ ಒಂದು ಒಂಜಿ ಆತಿನ ಮಸ್ತಿರೆ ಅವು ತೂನಾಗ ಮಸ್ತ್ ವೇರಿಯೇಷನ್ಸ್ ಪೊರಕೊಂಡು ಬೇತೆ ಬೇತೆ ಒಂದು ತೋಜುಂಡು ಆಂಡಲ ಆ ಒಂಜಿ ಬೂಕುನು ಪೊರ್ಲು ಮಲ್ತದು ಐತ ಐತ ಅನುಕು ಜಾಸ್ತಿ ಓಲ ತೋಜ ಪಾತಿದ್ರೆ ಐತೆ ಎಡ್ಡೆ ವಿಷಯನೇ ಏನು ಮಾಡ್ತದೆ ನಮಕ್ ಉಮೇದು ಪುಟ್ಟವನ ರೀತಿಡು ಮಾತ ಮುನ್ನುಡಿ ಬೆನ್ನುಡಿ ಬರಪಿನ ಅಕ್ಲು ಪಂತಿರ್ಲ ಅಂಚೆ ವೇದಿಕೆ ಎಡ್ಲ ಪಂತೇರು ಯಾರು ಈ ಒಂದೆಟ್ಟು ಒಂಜಿ ವಿಷಯ ಪನ್ಪೆ ಲಾಸ್ಟ್ ಎನ್ನ ಪೆರ್ಗೆದ ಸಿರಿ ಬೂಕು ಬುಡಿಗೆ ಎಡ್ದಪ್ಪಗ ಕೆಲವೇರ ಐಕೆ ಸಾಕ್ಷಾತಿನಕ್ಲು ಮೂಲ ಉಲ್ಲೇರು ಆರ್ ಸರ್ ವೇದಿಕೆಡೆ ಬಂದಿತ್ತಾರ ಬೂಕು ಬಿಡುಗಡೆ ಮಲ್ತಿದ್ದೀನಿ ಮುನ್ನುಡಿ ಬರೀತಿದೆ ಬರೀತಿನಾರ್ಲ ಮೇರ ಪೆರ್ಲ ಸರ್ ಆರ್ ವೇದಿಕೆಡೆ ಬಂದಿತ್ತೇರು ಏಪಲ ಸಾಹಿತಿನಕ್ಲು ಸಂಘಟಕರ ಆರೆ ಬಲ್ಲಿ ದ್ಯಾಪಂಡಾಕ್ಲು ಹೊರ ಸಂಘಟಕರ ಅಂಡ ಅಕ್ಕಲ್ನ ಬರವದ ಸಾಮರ್ಥ್ಯದ ದಂಡ ಅಕ್ಲೆ ಪುರ್ಸೊತ್ತಿಕ್ಕು ಜಾಕ್ಲು ಬರಪ್ಪುಜಾರೆ ಅಕ್ಲು ಅವನ್ ಇಗ್ನೋರ್ ಮಂತೊಂದು ಪೋಪೇರು ಅಂಚ ವೇದಿಕೆಡೆ ಪಂತೇರು ಅಂಡ್ ಎಂಗಿನಿ ಬಾರಿ ಖುಷಿ ಎನ್ನ ಬರವು ಕಮ್ಮಿ ಆಂಡಲ್ಲ ಎಂಗ್ ಬೇಜಾರಿಜ್ಜಿ ಆಂಡ ನನ್ನ ಕಲಟ ಆತ ಜನ ಒಂಜಿ ಉಮೇದು ಬರ್ಪಿಲಕ್ಕ ಬರೆಯೊಂದಿಲ್ಲ ರಥ ಅವು ಐದು ಮಲ್ಲ ಖುಷಿ ನಮಗ್ ಬೇತದೆ ಒಂಜಿ ಸಂಘಟನೆ ಯಾನು ಯಾನು ಪೋಪಿನ ಮಲ್ಲತ ಅಂಡ ಎನ್ನ ಒಟ್ಟು ಒಂಜಿ ಆತ ಜನ ಬರ್ಪೇರು ಬಂದಾಗ ಐಟೊಂಜಿ ಅವೇನು ನಾ ಜನ ಗುರುತಿಸಾದ ಪನೊಂದಿಲ್ಲ ರಥ ಇರ್ಪೋಂದಿಲ್ಲ ಎಡ್ಡೆ ಕೆಲಸ ಮಾತೊಂದಿಲ್ಲ ಅದೊಂದು ಅಪಗದಿಕ್ಕು ನಂಚಿನ ಖುಷಿ ಅವು ನಿಜವಾದ ಯಾನ್ ಒಟ್ಟಿ ಬರೆದು ಒಂಜಿ ಬೂಕು ಮಲ್ತದು ಒಂಜಿ ಅಪ್ರ ಒಂಜಿ ಕಜ್ಜ ಮಲ್ತದು ಬಿಡುಗಡೆ ಮಲ್ಪನೆ ಉಪ್ಪಂದು ಅಂಡ್ ಇನಿ ಒಂದು ಒಂಜಿ ಪೋಕುಡು ನಿಕ್ಕುಲು ಮಾತ ಇತ್ತಾರೆ ಅಂಚಾದ ಅವು ಎಂಚಿನ ಈ ಯಶಸ್ಸು ಒಂಜಿ ತಂದು ದಾದಂಡಲ ಇತ್ತುಂಡ ಅವು ನಿಕ್ಲಿಗೆ ಮಾತ್ರ ಸಂದಾಯ ಎಂಕ್ ಬಾರಿ ಖುಷಿ ಆಗುಂಡು ಎಂಕ್ ಎನ್ನ ಸಾಹಿತ್ಯ ಉಂಡಾಕೊಂಡು ಕಮ್ಮಿ ಆಕೊಂಡು ಬೇಜಾರಿಜ್ಜಿ ನೀನು ಈ ತಾಜು ಬುಕ್ ಬರ್ತೇನೆ ನನ್ನ ಆತು ಬುಕ್ ಬರ್ರಂಡು ಎಂದೆತ್ತ ಒಟ್ಟಿ ಇನ್ನೊಂಜಿ ಅನೌನ್ಸ್ ಮಲ್ಪ ಈ ಸಲ ಆಜು ಬುಕ್ ಎಂಚ ಇತ್ತಲ್ಲ ಅವು ನಮ್ಮ ಈತ ಸಮ ಒಂಜಿ ವರ್ಷಡ್ ಮಾತೆಲ್ಲ ಒಟ್ಟಿಗೆ ಅಂಡ ಮೂಜಿ ಬುಕ್ಕು ಬರ್ಪಿ ಒಂದೆಗ್ ಇತ್ತೇನೆ ಪನ್ನೊಂದುಲ್ಲೆ ರಡ್ಡು ಸಾಹಿತ್ಯ ನಕಲ ಇಂಡಿಪೆಂಡೆಂಟ್ ಪಂಡ ಅಕಲ್ನ ಪುದರೆಡು ಬುಕ್ ಬರ್ಕೊಂಡು ಅಕಲೆ ಹೊಸ ಸಾಹಿತ್ಯ ನಕಲ ಅಕಲೆ ಒಂಜಿ ಉಮೇದು ಕೊರ್ಪಿನ ಒಂದೆಟ್ಟು ಯಾನೊಂದು ಪನ್ನೊಂದುಲೆ ಒಂಜಿ ರಕ್ಷಿತ್ ಬಿ ಕರ್ಕೇರ ಹೊಸ ಜವನೆ ಅಂಡ ನಿಕ್ಲು ಮಾತೆಲ್ಲ ಗೊತ್ತುಂಡು ಅರ್ನ ಸಾಹಿತ್ಯ ಒಂಜಿ ಏಟು ಪೊರ್ಲು ಬರೆಪೇರು ಪಂದ್ ಆರು ಕವನ ಸಂಕಲನ ಆರ್ನ ಒಂಜಿ ಕವನ ಸಂಕಲನ ಆರ್ನ ಪುದರೆಡು ಬಿಡುಗಡೆ ಹಾಕೊಂಡು ಕಲಸ್ ಒಂದೆಟ್ಟು ಪ್ರಕಾಶನಡು ಅಂಚನೆ ನಮ್ಮ ಕುಡೋರಿ ಬರಹದ ಮಿರ್ಸೆ ಪದ್ಮನನ ಆರ್ನ ಚುಟುಕು ಅವು ಆರ್ನ ಪುದರೆಡು ಬಿಡುಗಡೆ ಹಾಕೊಂಡು ಅಂಚನೆ ಮೂಜಿ ಜನ ಉಮೇಶ್ ಹಿರಿಯ ಅಶೋಕ್ ಕಡೇಶಿವಾಲೆ ಬಗ ಶಶಿಕಲಾ ಬಾಕ್ಲಬೈಲ್ ಆರ್ನ ಅಕಲ್ನ ಗಜಲ್ ಆಕೃತಿ ಬರ್ಪಿ ವರ್ಷದ ಮಕ್ಕಳಿಗೆ ದುಮ್ಮೆ ಇತ್ತೇನೆ ಪನ್ನೊಂದಿಲ್ಲ ದಾಪಂಡ ಆ ಒಂಜಿ ವರ್ಷದ ನಿಕ್ಲು ನಿಕ್ಲಿಗೆ ಆತು ಆಪಿನಂಚಿನ ಒಂಜಿ ಸಾಹಿತ್ಯನ ಒಂಜಿ ಮಲ್ಪುಲಿ ನನಾತು ಪಂಡ ಇದನ್ನೊಟ್ಟು ಎಂಕ್ಲು ಮಾತ್ರ ಒಟ್ಟು ಪಾರ್ದು ಈ ಸಲ ಪೂರ ಪುಂಡಿಕಾನಿಕೆ ದಕ್ಕನೆ ಅಂಡು ಒಂಜಿ ಪುಟ್ಟ ಅಂದ್ರೆ ಮಾತೆಲ್ಲ ಒಟ್ಟು ಅಂಡ ನನ್ನ ವೈಯಕ್ತಿಕವಾದ ಅಕಲೇನೊಂಜಿ ಬುಲೆಪಾವಡ್ ಪನ್ಪಿನ ನಿಟ್ಟಿಡು ಬೊಕ್ಕ ಪೊಸ ಸಾಹಿತ್ಯನ ಅಕಲೆಗ್ ಪಂಡ ಹಿರಿಯಕ್ಲು ಉಲ್ಲೇರು ಅಂಡ ಮುಕ್ಲು ಪೂರ ಪೊಸತ್ತು ಸಾಹಿತ್ಯ ಅಕಲೆಗ್ ಒಂಜಿ ಉಮೇದು ಕೊರ್ಪಿನ ನಿಲೆಟ್ಟು ನನ್ನ ಆತು ಕಜ್ಜಲು ನಮ್ಮ ಮಲ್ತೊಂದುಲ್ಲ ನಿಕಲ್ನ ಪೂರ ಸಹಕಾರ ಕೊಡು ಯಾನು ಇನ್ನೂ ಒಂಜಿ ಸ್ಪೆಷಲ್ ಆದ್ ಪನ್ಪೆ ಯಾನು ಕೋಡದ ಪಂಡೆ ಯಾನು ಒಂತೆ ಬೆಚ್ಚದಾಲ ಬಿಸಿರದಾಲ ಕೋಡಲ ಮೆಸೇಜ್ ಮಲ್ಲೆ ಕೋಪ ಅಂದ್ ದಯ ಪಂಡ ನಮ್ಮ ಕನ್ನಡ ಮಾತುಕ್ಲ ನಮ್ಮ ಬೇತ ಭಾಷೆಗ್ಲ ಒಂದು ಕೊರ್ಪ ಅಂಡ ತುಳು ಪಂಡಗೆ ಪಂಡ ನಮಕ್ ವಾರಡ್ ಒಂಜಿ ಕೊರ್ಪಿನಿ ಪಂತ ಟೈಮ್ ನಮ್ಗೆ ಒಂದೆಟ್ಟು ಬಾಕಿದ ಬಲಗಡೆ ನಮ್ಮ ತುಪ್ಪ ಕಾಂಡೆಟ್ ಬಯ್ಯ ಮುಟ್ಟ ರಪ್ಪ ಬರೆದು ಪಡ್ರ ತುಳು ಬರೆಯರ ಬನ್ನಾಗ ಪನ್ಪೇರು ಬಣ್ಣ ನಮಕ್ ಬಂಗ ಹಾಕೊಂಡು ತುಳು ಶಬ್ದ ಅಂಡ ಕಲ್ಪುಡು ನಮ್ಮಲ್ಲಿ ಮಾತ್ರ ಲಂಚನೆ ನಮ್ಮ ಒಂಜಿ ಬಲಗ ಬನ್ನಾಗ ಐಟ ಒಂಜಿ ಆರು ಶಬ್ದ ಉಮೇಶಣ್ಣನ ಬರವು ತೋಡು ಅಶೋಕ್ ಕಡೆ ಶಿವಯಾರನ ಬರವು ತೋಡು ಐಟ ನಿಕ್ಲೆ ಬೋರ್ತಿನಾದ ತುಳುತ್ತೆ ಎಂಚಿನ ನಿಕ್ಲೆಗ್ ಪದ ಭಂಡಾರ ವಿಶ್ವನಾಥನನ ಅಕ್ಕನ ಬರವು ಪೂರ ತೋಡು ಸ್ಪೆಷಲಿ ರೇಮಂಡ್ ಸರ್ನ ಆರು ಆರ್ನ ಬರುತ್ತೆ ನಾಲ್ಕು ಆರ್ನ ತೂಲಿ ಐಟಿಗೆ ಎತ್ತು ವಿಷಯ ಉಪ್ಪುಂಡು ನಾಲ್ಕು ಒಂದೆಟ್ಟು ನಿಜವಾದ ಪನ್ಪೆ ನಾಲ್ಕು ಓದೊಂದು ಪುಲೆ ದಯಪಂಡ ನಾಲ್ ಲೈನ್ ಉಂಡು ಆರು ಒಂಜಿ ಎತ್ತು ಒಂಜಿ ವಿಷಯ ಪನ್ಪೇರು ಪಂಡ ನಿಕ್ಲ ಆಶ್ಚರ್ಯ ನಾವು ಈ ಒಂಜಿ ವಸ್ತುಗಳ ಇಂಚ ಒಂಜಿ ದೇತ ನಮಕ್ ಅವಿಟ್ಟು ಏತು ಮಲ್ಪ ಕಲ್ಪನೆ ನಮಕ್ ಮಸ್ತ್ ಅಂಡ ಅವೇನು ನಮ್ಮ ಆ ಒಂದೇನು ದೆತ್ತೋನು ಓದುಡು ಅಪರೂಪ ಒಂಜಿ ವಾರ ಒಂಜಿ ದಿನ ಆಡಲ್ತು ಓಡು ತುಳುಕು ಸಾಹಿತ್ಯ ಇಜ್ಜಿ ಪದ ಇಜ್ಜಿಂದು ಕುಲ್ಲುನಾತು ಓದಿನಾತು ನಮಕ್ ತಿಕ್ಕುಡು ಅಂಚ ಬೊಕ್ಕ ಕುಡೊಂಚಿ ಪನ್ಪಿನಾಂಡ ಅಪಗ ಏನ್ ಪಂಡ ನಮ್ಮಕ್ಲು ಬರಲಿಲ್ಲ I ತೂವರ ನಮ್ಮ ಸತ್ಯ ಪನ್ಪಿನಾಂಡ ಕಲಟ 100 ಜನ ಉಲ್ಲೇರು ಆಂಡ ಬರೆಪಿನಕ್ಲು 40 ಜನ ಐದುಲ ಬರೆಪಿನಿಯರು ಕೇರಳದ ಕಾಸರಗೋಡು ಮಂಜೇಶ್ವರ ವರ್ಕಾಡಿ ಮುಕ್ಕುಲು ಬರೆಪಿನಿ ಬೊಕ್ಕ ಬೊಂಬೈದಾಕ್ಲು ಯಾವಾಗ ಕೊಲ್ಲಕ್ಕಡ ನಮ್ಮ ಬಾರಿ ಬೇಜಾರ್ಲ ಬಂದಿತ್ತೆ ಕೊಲ್ಲಕ್ಕ ಎಂಕ್ ಮುಲ್ಪದಕ್ಲು ಏರ್ ಬರೆಟ್ ಮಲ್ಲೇಜಿ ನಿಕ್ಲೇನ ಒಂಜಿ 10 ಜನ ಪಕ್ಕ ಯಾನ ತುಳುವೆರ ಕಡ ನಡಪಾವೆ ಬೊಂಬೈದಾಕ್ಲು ಆತ ಆ ತುಳು ಪನ್ಪಿನ ಒಂಜಿ ಮೋಕೆ ಒಂಜಿ ಅಂಗಲ ಪೊಡು ಬರೆಪೇರು ಆ ದಿನಲ ಹೊರ ರಾಜೇಂದ್ರ ಸರ್ ಪನ್ಪೇರು ಅವ ಇಂಚಿನ ಒಂದು ವರ್ಡ್ ಯೂಸ್ ಮಾಡ್ತಿರ್ತಾರೆ ಅದು ಆಕ್ಲೆಗ್ ಆ ನಮೂನೆ ಬರ್ತಾರೆ ನಾವು ಖುಷಿ ಎಂಕ್ಲೆಗ್ ಪಂಡ ನಿಜವಾದ ಕುಮುತಕ್ಕ ಒಂಜಿ ದಿನಕ್ಕೋಸ್ಕರ ಹತ್ರದ ಒಂಜಿ ದಿನಕ್ಕೋಸ್ಕರ ಬೈದೇರು ಅವು ಮೋಕೆ ಆ ಮೋಕೆ ನಮ್ಮ ಮುಲ್ಪದಕ್ಲೆ ಅಕ್ಲೆ ಬೊಂಬೈದಕ್ಲೆ ಸ್ಪೆಷಲಿ ಒಂಜಿ ಜೋರೈನ ತಾಟಿ ಈ ಕಡ್ಡಗೋಸ್ಕರ ನಾವು ಬೈದೇರು ಅಲ್ಪ ಪಂಡ ಆ ಮೋಕೆ ನಮ್ಮ ಇಟ್ಲ ಬೋಡು ತುಳು ನಮ್ಮ ಮೂಲ ಭಾಷೆದ ದ್ವೇಷದಾಗ್ಲತ್ತೆ ನಮ್ಮ ನಮ್ಮ ಅಪ್ಪೆ ಭಾಷೆಯನ್ನು ಒರಿಪಾವನೆ ಕೆಲಸ ಮಾಡ್ಕೊಡು ದಾಯಿ ಪಂಡ ನಮ್ಮ ಯುನೆಸ್ಕೋದ ದಾದ ಒಂದು ಒಂದೆರಡು ಲಿಸ್ಟುಡು ನಮ್ಮ ಅಳಿವಿನ ಭಾಷೆದ ಲಿಸ್ಟುಡು ತುಳು ಉಂಡು ಆ ಅಂಚಪ್ಪುನಗ ನಮ್ಮ ಒಂದು ಕರ್ತವ್ಯ ನಮ್ಮ ನಮ್ಮದ ತುಂಬ ಬರ್ಪಿನ ಜನರೇಷನ್ ನಮ್ಮ ಪೀಳಿಗೆ ಪನುಡಕ್ಕೆ ಪರಿತಿರಿಗೆ ತುಳು ಪಂಡ ಇಂಚ ನಮ್ಮ ಒಂಜಿ ಕಾಲಡ್ ಒಂಜಿ ಇಂಚಿನ ಇತ್ತ ಪಂಡ ತುಳು ಲಿಪಿ ಪಂಡ ಎಂಕ್ಲೆ ಗೊತ್ತೀಚಿ ತುಳು ಲಿಪಿ ಉಂಡ ಅಂಚಿನ ಕಾಲಘಟ್ಟಡಿತ್ತ ನಮ್ಗೆ ತುಳು ಲಿಪಿ ಪಂಡ ಗೊತ್ತುಚಿ ತುಳು ಲಿಪಿ ಉಂಡು ಪನ್ನಾಗಲ ಇಜ್ಜಿ ಅವು ಇಜ್ಜಿ ನಿಕ್ಲು ಓ ನನ್ನ ಮಂಗೆ ಮಂತೊಂದುಲ್ಲೇರು ಆಂಡಿತ್ತ ತುಳು ಲಿಪಿಲಿ ಅವೇನು ನಮ್ಮ ಒಂದು ಮಾತನ್ನ ಕೂಡ ನಮ್ಮ ತುಳು ಲಿಪಿನ ಗುಂಡ ಕೂಡ ನನೊಂಜಿ ಜನರೇಷನ್ ಕನಕ ಅವು ಮದತ್ತೇ ಪೋಪುಂಡು. ಸೊ ನಮ್ಮ ತುಳು ಭಾಷೆದ ಎಂಚಿನ ಬರವದ ಒಂದೊಂದು ಕೃಷಿಯನ್ನು ಮಾತೆಲ್ಲ ಸೇರ್ದು ಒಟ್ಟುಗ ಮಲ್ಪೋಡು ನಿಕಲ ಮಾತೆಲ್ಲ ಇಂಕ ಸಹಕಾಯ ಸಕಾಯ ಬೋಡು ನಿಕಲು ಒಟ್ಟಿಗಿತ್ತಿನ ಮಾತ್ರ ತುಳಿ ಇಂಚಿನ ಒಂಜಿ ಎಡ್ಡೆ ಕಚ್ಚ ಮಲ್ಪರ ಸಾಧ್ಯ ನಮಗ್ ಏಪಲ ನಯನ ಉಂದಡೆ ಬರ್ತ ನಮಕ್ ಒಂಜಿ ಬ್ರೈಲ್ ಚೆಟ್ಟಿ ಹಾಕರೆ ಬಾಪುಜಿ ಒಂಜಿ ಬ್ರೈಟ್ ನಮಕ್ ತಾಟಿ ಕೊಟ್ಟರೆ ಆಪುಜಿ ಮಾತೆಲ್ಲ ಸೇರ್ನ ಮಾತ್ರ ನಮಕ್ ಒಂಜಿ ಎಡ್ಡೆ ರೀತಿಡ್ ಒಂಜಿ ಕಜ್ಜ ಮಲ್ಪರ ಆಪಿನಿ ನಿಕಲ ಒಂಜಿ ಆ ಮೋಕೆ ಎಂಚಿನ ಉಂಡು ಆ ಮೋಕೆ ನಮಕ್ ಉಮೇದು ತಿಕ್ಕೊಂಡು ಏದೋ ನಮಕ್ ಬಂಗಾಂದ ಹಾಕೊಂಡು ಕೆಲವು ಸಲ ಪೂರ ಒಂದೆರಡು ಒತ್ತಡ ಆಂಡಲ ಆ ಒಂಜಿ ಆ ಎಂಬ ಏಕಡೆ ಪಂಡೆ ಮುದ್ದು ಮುಡುವೆ ಅಕರ ಒಂಜಿ ಮೆಸೇಜ್ ಆಗ ನಿಕ್ಲೆ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ಪಣ್ಣಾಗ ಆ ಒಂಜಿ ಅಕನ ಆಶೀರ್ವಾದ ಉಂಡತೆ ನಮಕ್ ಒಂಜಿ ಏತ್ ಬಲ ಕೊರ್ಕೊಂಡು ಪಂಡ ಅವೇನು ಮಸ್ತ್ ಖುಷಿ ಆಗ ಇಂಥ ಕಾರ್ಯಕ್ರಮನ ಬತ್ತದಾರು ಮಸ್ತ್ ಪೊರ್ಲು ಮಲ್ತು ಕೊಡ್ತಾರೆ ಅಂಚ ಮಾತೆರೆಗ್ಲ ಸೊಲ್ಮೆ ಸಂದ ಮತ್ತೊಂದಿಲ್ಲ ಒರಿ ಒರಿಯನೊಂದು ಬಿನ್ನೇರನ್ನು ಒಟ್ಟಿಗೆ ಮತ್ತೊಂದಿಲ್ಲ ಅಂಚ ಆಂಡ ಸ್ಪೆಷಲಿ ನಿಕಲೇನೆ ಎಂಕ್ ಆ ಈ ಆಜಿ ಬೂಕು ಉಮ್ಮೆ ಅಲ್ಪ ಸಂಪಾದಕೀಯ ಎನ್ನನೆ ಎತ್ತನಲ್ಲ ಇಟ್ಟು ಉಪ್ಪುನು ಪೂರ ನಿಕಲ್ನ ರಚನೆ ಪೂರ ನಿಕಲು ಓದು ನಿಕಲ ಬೂಕುನ್ ದೆತ್ತೊನ್ಲೆ ನಿಕಲ ನಿಕಲ ಏರು ಸಾಹಿತ್ಯ ಪ್ರೇಮಿಲುಲ್ಲೇರ ಅಕ್ಲೆಗ್ ಕೊರ್ಲೆ ತುಳುನು ನನಾತು ಬುಲೆಪಾವನ ಅಲ್ಪ ಎನ್ನ ಒಟ್ಟುಗು ಒಟ್ಟೊಟ್ಟುಗು ಪಚ್ಚದಿಲ್ಲೆ ಪುಗೆಲುಗು ಪುಗೆಲು ಕೊರ್ಲೆ ಎಂಕ್ಲೆ ನಮಕ್ ನಮ ನನಾತು ಒಂದು ಒಂಜಿ ವರ್ಷದ ಕಾರ್ಯ ನನಾತು ಎಡ್ಡೆಡ್ಡೆ ಕಾರ್ಯ ಮಲ್ಪರೆ ನಮಕ್ ಒಂಜಿ ನಿಕಲ್ನ ಬೆರಿತಾಂಗದ ಅಗತ್ಯ ಉಂಡು ಅಂಚೆನೆ ಈ ಒಂದು ಪೊರ್ಲುದ ಕಜ್ಜೋಗು ನಮಗೆ ಸಭಾಂಗಣ ವ್ಯವಸ್ಥೆ ಮಲ್ತ್ ಕೊಡ್ತಿನ ಶಾರದಾ ವಿದ್ಯಾಲಯಗ್ ಅಕ್ಲನ ಪೂರ ಪ್ರಾಂಶುಪಾಲರಿಗ್ ಆಡಳಿತ ಮಂಡಳಿಗ್ ಯಾನ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ಅಂಚೆನೆ ಉದಿಪಿನ ಉದಕರ ಮಲ್ತಿನ ದಯಾನಂದ್ ಕಟೀಲ್ ಸರ್ಗ್ಲ ಈ ಕಜ್ಜನ್ ಪೊರ್ಲು ಮಲ್ತ್ ಕೊರ್ಬೇಕು ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ಅಂಚೆನೆ ಅಗತ್ ಮುಂತ ಬಿನಾಂತಿಗೆದ ಮನೆ ಅಗತ್ತದೇರು ಕದ್ರಿ ನವನೀಶ್ ಶೆಟ್ಟಿ ಬೊಕ್ಕ ಅಕ್ಷಯ ಅಕ್ಕ ವಿಜಯಲಕ್ಷ್ಮಿ ಕಟೀಲ್ ರಾಜೇಶ್ ಶೆಟ್ಟಿ ರೈಪೆರ್ಲ ವೀಣಾ ಅಕ್ಷಯ ಮುಕ್ಲಿ ಮಾತೆರೆನ್ನ ಅಕಲ ಅನುಪಸ್ಥಿತಿಗ್ ಅಕಲೆಗ್ಲ ಧನ್ಯವಾದ ಸಂದವೊಂದುಲ್ಲೆ ಅಂಚೆನೆ ರಘು ಇಟ್ಕಿದು ಸರ್ ಕಾವ್ಯ ಕೃಷ್ಣದಾಸ್ ಸರ್ ರಾಜೇಂದ್ರ ಪ್ರಸಾದ್ ಇತ್ತರ್ ಅಂಚನೆ ಮುಟ್ಟು ಮೂಡುಮಲ್ಲೆ ಸರ್ ಇಂಥ ಕಾರ್ಯಕ್ರಮ ಪೊರ್ಲು ಮಲ್ತ್ ಕೊರ್ತಿನ ಮಾತ ಬಿನ್ನೆರೆಗ್ ಬುಡು ಉಡಲ್ದು ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ಅಂಚನೆ ಒಂದು ಶುರು ಕಾಣದ ಕಾರ್ಯಕ್ರಮದ ಮಾತ್ರ ಮುಗಿತಲ್ಲ ಮಧ್ಯಾಹ್ನ ನಮ್ಮ ಕಾರ್ಯಕ್ರಮ ಉಂಡು ಆ ಕಾಣದ ಒಂದೇತ ಅರ್ಧ ಒಂದೇತ ಮಾತ್ರ ಮುಗಿತಲ್ಲ ಮಲ್ತೊಂದಿಲ್ಲ ಅಂಚನೆ ನಿಕ್ಲು ಬೈದಿನ ಮಾತೆರೆಗ್ಲ ಅಂಚನೆ ರಾಜೇಶ್ ಸರ್ ಈ ಮಲ್ಲ ಬೇಲೆಡ್ ಆರ್ನ ಮ್ಯಾಕ್ಸಿಮಮ್ ಅಂಡ್ ಆರ್ ಸಪೋರ್ಟ್ ಮಲ್ತಿನ ಅರೇಗ್ಲ ಬುಡು ಉಡಲ್ದ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ ಅಂಚನೆ ಪೂರ ವ್ಯವಸ್ಥೆ ಮಲ್ತ್ ಕೊಡ್ತಿನ ಸರ್ಗ್ ದಯಾನಂದ್ ಸರ್ಗ್ ಅಂಚನೆ ಎಂಕ್ ಸಹಕಾರ ಕೊಡ್ತಿನ ಎನ್ನ ಗಂಡನೆ ಲಕ್ಷ್ಮೀ ಸರ್ಗ್ ಅಂಚನೆ ಬೋಡಿರ್ದಿಂಚಿ ಎಂಕ್ಲೆಗ್ ಭಾಸ್ಕರ್ ಸುಮಂಗಲ ಬಾಲಿನಿ ಅಕ್ಕ ನಿರಂಜನ್ ಸರ್ ಪೂರ ಬತ್ತದ ಇವನ ಶರತನ್ನೆ ಕಾವಿ ಕೃಷ್ಣದಾಸ್ ಮಾತೆಲ್ಲ ಬತ್ತದ ಮುಲ್ಪ ಅಟ್ಟನೆ ಎಂಕ್ ಕೈ ಜೋ ತಾಂಗಾತೇರು ಅಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆ ಸಂದ ಮಲ್ತೊಂದುಲ್ಲ ಇನಿ ಕಾಲಿ ಉಂದಿತ್ತು ತೂತರು ತುಳು ಸಾಹಿತ್ಯನ ಬುಲೆಪಾಲೆ ಪಸಂದ್ರನ್ ನಲಿಪಾಲೆ ಪನ್ಪಿನ ಸ್ಲೋಗನ್ ಪಾಡ್ದ ದಯಪಂಡ ಒಂದಿತ್ತು ಅರ್ಥ ಉಂಡು ಕಾಲಿ ಸಾಹಿತ್ಯ ಅತ್ತು ಇತ್ತದ ಒಮ್ಮೆ ಕುಡ್ಲ ಎಂಚ ಪೊತ್ತೊಂದುಂಡು ಪನ್ ಗೊತ್ತುಂಡು ಆ ಒಂದಿಟ್ಟು ನನಾತ್ ಪಸಂದ್ರನ ಒಂಜಿ ಪಚ್ಚ ಮಲ್ಪುನ ಒಂಜಿ ಕಾರ್ಯ ಕಾರ್ಯಗ್ ನಮ್ಮ ಒಂಜಿ ಕಿಂಚಿತ್ ನಮ್ಮರ್ದ ಆಪಿನ ಅಂಚಿನ ಅಂಚಿನ ದಾದ ಆಪುಂಡು ಅಂಚ ಆ ಒಂದಿಟ್ಟು ನಿಲೆಟ್ ಒಂದೊಂಜಿ ಪಸಂದ್ರನ್ ಒರಿಪಾವನ ನೆಟ್ಟಿಡು ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಅವಿನ ನಿಕುಲು ಮುಂದುವರ್ಸೊಂದು ಪೋಡು ನನಾತ್ ನಮ್ಮ ಸಾಹಿತ್ಯ ಬುಲೆಲ ಎಡ್ಡೆ ಅವಡು ನಮ್ಮ ಈ ಪಸಂದ್ರನ ತೆಲ್ತೊಂದು ಖುಷಿ ಟುಪ್ಪೊಡು ಪನ್ಪಿನ ನಿಟ್ಟಿಡು ಇನಿ ನಮ್ಮ ಕಾರ್ಯಕ್ರಮ ಮಲ್ತದ ಅಂಚ ಈ ಕಾರ್ಯಕ್ರಮಕ್ಕೆ ಬೈದಿನ ಪೊರ್ಲು ಮಲ್ಪುನ ನಮ್ಮ ಸುಧಾರಣೆದ ಜಿಟ್ಟೆಡು ಕುಲ್ದು ಪೊರ್ಲು ಮಲ್ತ್ ಕೊಡ್ತಿನ ರಾಣಿ ರೇಣುಕ ಕಣಿಯೂರಕ್ಕೆಲ್ಲ ಮಾತೆರೆಗ್ಲ ಬತ್ತಿನ ಮಾತೆರೆ ಸೇರದ ಕವಿಗ್ಲೆಗ್ ಹಿತೈಷಿಲೆಗ್ ಬಂಧುಲೆಗ್ ಅಕಲ ಸಪಾರಿವಾರ ಸಮೇತರಾದ ಬೈದೆರೆಗ್ಲೆಗ್ ಅಕಲ ಮಾತೆರೆಗ್ಲ ಒಂಜಿ ಮಾತೆರೆಗ್ಲ ಸ್ವಲ್ಪ ಸಂದರ್ಭ ಅಂಚೆನೆ ರೇಣುಕ ಕಣಿಯವರ ಅಕ್ಕ ವೇದಿಕೆ ಬರಡು ಎಂಕಲ ಉಂದೆತ್ತ ಆದ್ಬೊಕ್ಕನ್ನು ಬೇಜಾರು ಮಲ್ಪೊಚ್ಚಿ ಈರೆಗೊಂಜಿ ಎಂಕಲ ಒಂಜಿ ನೆಂಪುದ ಕಾಣಿಕೆ ಇದು ಪೊರ್ಲು ಮಾತು ಕೊರ್ನೆ ಕೊಂಚಿ ಎಂಕಲ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೊಡು ಬಂದು ಕೇನೋಡು ಉಳ್ಳಾಟ ಕಾರ್ಯಕ್ರಮ ಎಂಚಾಂಡ್ ಬಂದು ಕುಲೊಂದೆ ಹಾ ಕುಲೊಂದೆ ಕುಲೊಂದೆ ತೀರ್ಥ ಹೊಡೆಯೋದು ಕುಲೊಂದೆ ಬಂದು ನೀರು ಹೊಡೆಯೋದು ಹಾ ತೋಜಡತ್ತ ಮೇರೆ ಹರಿಣಿ ಅಕ್ಕ ಕಲಾವಿದೆ ಬೊಂಬೈ ಬಾರಿ ದೂರದ ಬೈದೇರು ಕೆಲವರೆ ಬೇಜಾರಪ್ಪ ಯಾನ್ ಮಾಪು ನಟ್ವೆ ಪಂಡ ಎಂಕ್ ಗೊತ್ತಿತ್ತಂಡ 5 ತಾರೀಕು ಮುಟ್ಟ ಮದಿಮೆ ಕೋಲ ಬಾಯ್ಕೆ ಅವು ಒಂದು ಪೂರ ಉಂಡು ಬಂದು ಕೆಲವರು ಹೆಚ್ಚಿನಕ್ಲು ನಮ್ಮ ಇಲ್ಲದ ಕಾರ್ಯಕ್ರಮ ಬಂದು ಪೂರ ಅವೇನ ಬರಿಕಿದ್ದು ಬೈದೇರು ಅಂಡ್ ಐಕ್ ಮಲ್ಲ ಕಾರಣ ದಾದ ಪಂಡ ಇನ್ನೇ ದಿವಳು ಬಂದಿನ ಕಾರಣ ನಮ್ಮ ಬೊಂಬೈದ ಅಕ್ಕೇನಕ್ಲು ನಮ್ಮ ಕಲಟ್ ಬಾರಿ ಉಮೇದಿಡು ಎಂಕ್ ಬೇಜಾರು ಆವದಿನಕ ಏಪಲ ಏನಾನ ಮಾನವಂದುಪ್ಪು ನಕಲು ಬೊಂಬೈದ ಅಕ್ಕೇನಕ್ಲು ಅಂಚ ಅಕಲೆ ಒಂಜಿ ನನ್ನ ಊರಕಲೆಗೆ ನಮಕ್ ಬೇತೆ ಅವಕಾಶ ಕವಿಕೌಶದ ಮಸ್ತ್ ಅವಕಾಶ ತಿಕ್ಕೊಂಡು ನಮ್ಗೆ ಎನ್ನು ಒಂಜಿ ಕಾರ್ಯಕ್ರಮ ಮಾಡ್ತಾರೆ ಅಂಡ್ ಅಕ್ಲು ದೂರದ ಅಕ್ಲು ಅಪ್ಪ ಭಾಷೆ ಒಂದು ಮಸ್ತ್ ಮೋಕೆಡಕ್ಲು ಒಂಜಿ ಬರೆಯುಪ್ಪೇರು ಅಂದ್ರೆ ಅಕಲನ ಒಂಜಿ ಆ ಬಾಮದಾದೊಂಡು ಐಕೊಂಜಿ ಮಲ್ಲ ಮಟ್ಟದ ಒಂಜಿ ಅವೇನು ಎಂಕಲು ಮನಸ್ಸಿಡ್ದಿ ಒಂದು ಅಕಲೆಗೊಂಜಿ ಸೂಕ್ತವಾಯಿನ ದಿನ ಆಯ್ಕೆ ಮಲ್ತದ ಇನ್ನಿತ ಕಜ್ಜ ಮಲ್ತದ ಅನಾನುಕೂಲ ಆತಿನ ಅಕಲೆಗೆ ಮಾಪು ನಟ್ಟುವ ಮೊಕಲೆಗೋಸ್ಕರ ಯಾನ್ ಮಸ್ತ್ ಖುಷಿ ಪಡುತ್ತೆ ಅರಿನಕ ಪೌಡೆ ಬಂತಾರೆ ಇಂಕೊಂಜಿ ರಡ್ಡು ಪಾತೆರ ಉಂಡೊಂದು ಮುಳ್ತುರ್ದೆ ಒಂಜಿ ರಡ್ಡು ಪಾತೆರ ಬೊಕ ಏರ್ಲ ಬೇತೆ ಏರ್ಲ ಪಾತೆರ ಒಂಜಿ ರಡ್ಡು ಜನಕ್ಕೆ ಅವಕಾಶ ಉಂಡು ಬೊಕ್ಕ ನಮ್ಮ ಚಿಟುಕ ಸ್ಟಾರ್ಟ್ ಮಾಡ್ಕೊ ಬೊಕ್ಕ ಜಾಸ್ತಿ ಕಾರ್ಯಕ್ರಮ ಚಿಟ್ಟ ಏನು ಹೇಳಿದ್ರೆ ಪಟ್ಟ ಮುಟ್ತೀವಿ. ಮಾತೆರೆಗಳ ನಮಸ್ಕಾರ. ಎಲ್ಲ ಪರಿಚಯ ಬಂಡೇರು. ಆ್ಯಕ್ಚುಲಿ ನಾನು ಕೊಡ ಬಂದಿದ್ದೆ ಒಂಜಿ ತಮ್ಮನಾರ್ದ ಬೊಕ್ಕ ಒಂಜಿ ಎಲ್ಲಿ ದಾದಾಡದ ಒಂಜಿ ಪಾತೆರ ಅವಕಾಶ ಉಂಡ ಅಂದ್ ಕೇಂದಿತ್ತೆ ಅಂದಿತ್ತಿದ್ದ ಅವಕಾಶ ಮಸ್ತ್ thanks. ನಾನು ದಾದ ಪಂಡ್ರೆ ಪನ್ಪಿನ ಬಂಡ ಇನಿತ ಈ ಲೇಸ್ ನಮ್ಮ ಜನವಂತೆ ಕಮ್ಮಿ ಇಲ್ಲ ಅಂಡದ ಒಂಜಿ ಬಾರಿ ಪೊರ್ಲುದ ಲೇಸ್ ಬಾರಿ ಒಂಜಿ ಒರೆಯಾಡ್ದೊರೆಯ ನಾವು ಉಮೇದುತ್ವನಗ ಬಾರಿ ಖುಷಿ ಆವೊಂದುಂಡು. ಬೊಕ್ಕ ಇನಿ ಬಾರಿ ಮಲ್ಲ ಒಂಜಿ ಎಡ್ಡೆ ದಿನ ಇನಿ ಪಗ್ಗುಡು 18 ಪೋಪಿನ ಬಂಡ ಇನಿ ಒಂಜಿ ದಾದ ಒಂಜಿ ಕೈ ಬಿತ್ತು ಬಂಡಲ ಅವು ಕೊಡ್ಡಿಯುಣಿಗೆ ಬೊಕ್ಕ ಇನಿ ಒಂಜಿ ರಡ್ಡು ಪನಿ ಆಂಡಲ ಬರ್ಸ ಬರ್ಪುಡು ಪನ್ಪಿನ ಒಂಜಿ ದುಂಬುದಗಲ ವಾಡಿಕೆ ಆಂಡ ಬರ್ಪುಂಡು ಖಂಡಿತ ಬರ್ಪುಂಡು ದಾಪಂಡ ಇನಿ ಎಂಕಲ್ಲ ಇಲ್ಲದ ಬೈದಿರ್ಲೆನ ಅಗೇಲ್ ಅಮ್ಮನಿಲ್ಲದ ಇತ್ತೆ ಆಜಿ ಗಂಟೆಗೆ ಎಂಕ್ಲು ಉಡುಪಿ ಪೋದು ಮುಟ್ಟುಡೆ ಅಂಚಾದ ಇನಿ ಯಾನ್ ಆ ಶೆಡ್ಯೂಲ್ ಪಾರ್ ಬೈದಿಂದ ದಾಪಂಡ ತುಳುವೆರ ಕಲತ ಮೋಕೆ ಅಂಚಿನ ಬೊಕ್ಕ ನಿಗುಲು ಈತ್ ಶೋಕುಡು ತಿಕ್ಕಿಯಾರೆ ಮಾತಿರ್ಲ ಒರಿಯಾಡ್ದೊರಿಯನ ಪರಿಚಯಕ್ಕೆ ಏನೊಂದು ನಮ್ಮ ಒಂಜಿ ಇಲ್ಲದ ಕುಟುಂಬದ ಲೆಕ್ಕನೇ ಆಂಡ್ ಇದು ಮಸ್ತ್ ಖುಷಿ ಆಂಡ್. ಬೊಕ್ಕ ಗೀತಕ್ಕನ್ ಪನ್ಪಿನೆ ಬೊಡ್ಚಿ ನೇರ ನುಡಿ ದಿಟ್ಟ ದಿಟ್ಟ ಆಂಡ ಬೇರೆ ಉಡಲ್ದ ಬೇರೆ ಉಡಲ್ದ ಮನಸ್ದ ಒಂಜಿ ನಮ್ಮ ಗೀತಾ ಗೀತಕ್ಕ ಮಸ್ತ್ ಖುಷಿ ಆಪುಂಡು. ಇಂಚಿನೇ ನಮ್ಮ ನನ್ನ ಈತತ್ತು ಇಡೀ ಹಾಲ್ ಫುಲ್ ಅವಡು ಆತು ಜನ ಒಟ್ಟು ಅವಡು ನಮ್ಮ ಮಸ್ತ್ ಬೊಕ್ಕ ಬೊಂಬೈದ ಬತ್ತಿನ ಎಂಕಲೆ ಮಸ್ತ್ ಖುಷಿ ಆಂಡ್. ಬೊಕ್ಕೊಂಜಿ ಇನಿ ಎಂಕೊಂಜಿ ತಮ್ಮನ ಮಲ್ತೇರು ಅವೇಕೆ ಯಾನ್ ಬೆರಿ ಬಗ್ಗಾಗದ್ ತರೆ ತಗ್ಗಾದ ಸೋಲೋ ಇತ್ತದು ಆ ಭೂಮೆಪ್ಪೆಗೆ ಯಾನು ಈ ತಮ್ಮನನ್ನು ಅರ್ಪಣೆ ಮಲ್ಪುವೆ. ಖುಷಿಯಾಂಡ್ ಮಸ್ತ್ ಖುಷಿಯಾಂಡ್ ದಾಪಣ್ಣ ನಮ್ಮ ಒಂಜಿ ಪುಟ್ಟು ದಿನ ಇಲ್ಲಾಡು ಪುಟ್ಟು ದಿನ ಇಲ್ಲೇ ಒಂದಿನ ಅಪ್ಪೆಲ್ಲ ಬತ್ತಿನ ಲೆಕ್ಕಾಂಡು ಅಪ್ಪೆಲ್ಲದ ಒಂಜಿ ತಮ್ಮನ ಎಂಕಿನಿ ಮಸ್ತ್ ಖುಷಿಯಾಂಡ್ ಇಂಚೆನೆ ನಮ್ಮ ಪೊರ್ಲುಡು ಒಟ್ಟು ಗುಪ್ಪುಗ ಈ ತುಳುವೆರ ಕಲ ಇನಿ ಪಿಟಿ ಪಿಡಿ ನಡತೊಂದು ಪಜ್ಜೆ ದಿವೊಂದು ಒಂಜಿ 16 ತಿಂಗಳದ ಒಂದು ಬಾಲೆ ಈ ಬಾಲೆನ ನಮ್ಮಲ್ಲ ಅದು ದೇಶ ವಿದೇಶಡು ಪೂರ ನಮ್ಮ ಪುಗಾರ್ತೆನ್ ಪಡೆತೊಂದು ಪೋಡು ಅಂಚಿನ ಇನಿತ ತುಳುವೆರ ಕಲ ಈತು ಪುಗಾರ್ತೆನ್ ಪಡೆದು ನಮ್ಮ ಒಂಜಿ ತುತ್ತ ತುಳು ಒಂಜಿ ಮಾನಾದಿಗೆ ತಿಕ್ಕೋಡು ತುಳುಕು ಮೇನ್ ದಾದ ಪಂಡ ನಮ್ಮ ತುಳುಕು ಒಂಜಿ ಮಾನಾದಿಗೆ ತಿಕ್ಕದು ಅವು ಒಂಜಿ ಅವೇನೊಂಜಿ ನಮ್ಮ ಪಠ್ಯ ಪುಸ್ತಕಲೇಡು ಪೂರ ತುಳು ಬರೋಡು ಅಂಚಿನ ಅಡೆಮುಟ್ಟ ನಮ್ಮ ಪೂರ ಒರಿಯಗೊರಿ ಕೈ ತಾಂಗುದು ನಮ್ಮ ಜೋಕ್ಲೆಗ್ ನಮ್ಮ ಕಿಮ್ಯ ಪ್ರತಿಯೊರಿಗಳ ತುಳುತ ಮಿತ್ತು ಯಾನು ಬೊಂಬೆ ಇದ್ದಾಗ ಯಾನೊಂಜಿ ಪ್ರಿಂಟಿಂಗ್ ಪ್ರೆಸ್ ದಾಲು ಮನಾಲಿ ಆರ್ಟ್ಸ್ ಆಂಡಲ ಯಾನ್ ಅವನು ಎಂಕೆ ನೋಡು 90% ಯಾನ್ ತುಳುವೆ ಪಾತಿರು ಏರ್ ಬರಾಡು ಮೊರಣಿ ಒಂಜಿ ಬರ್ಪಿನೆತ್ತ ದುಮ್ನಾನಿ ವರ್ತಿ ಎಂಕ್ ಆರ್ಡರ್ ಕೊರಿಯಲು ಎಂಕ್ ಒಂಜಿ ಗೃಹ ಪ್ರವೇಶದ ಊರುಡು ಒಂಜಿ ಬರೆದು ಕೊರ್ಲೆಕ್ಕ ಕಂಪ್ಯೂಟರ್ ಮಲ್ತು ಕೊರ್ಲೆಕ್ಕ ಯಾನ್ ಪಂಡೆ ಎಂಕ್ ತುಳು ಬರ್ಪು ಜಕ್ಕ ಇರು ಎರಡ ತುಳುಟು ಬಾ ಯಾಮಣಿ ಈ ಅತ ಇನಿಕ್ ಬರಾಡು ಇಂಗ್ಲೀಷ್ ಎಂಡ ಪಾತಿರ್ನೆ ಬೊಡ್ಚಿ ಈ ತುಳುವೆ ಪಾತಿರೋಡು ಯಾರು ಇಂಗ್ಲೀಷ್ ಪಾತಿರ್ದು ಅದಗಾಲೆ ಭಾರಿ ಖುಷಿ ಆಂಡ್ ಇರು ಒಂಜಿ ಈತ್ಲ ಮೋಕೆನೆ ತುಳುಟು ಒಂದು ಆಲ್ಕೆಂಡ ಅಂಚ ನಮ್ಮ ಒಂಜಿ ತುಳು ಬಂಡ ತುಳು ಮಸ್ತ್ ಮೋಕೆ ಅಂಚನೆ ಮಾತ ಒರಿಪಾಗ ಬುಲೆಪಾಗ ನಲಿಪುಗ ಇನಿ ಬಾತ ಒಟ್ಟಾಗ ಇನಿಡೆ ಬರ್ತದೆ ಮಸ್ತ್ ಖುಷಿ ಆಯ್ತು ಫಸ್ಟಿಗೆ ಗೀತಾ ಮಗು ಮಸ್ತ್ thank use ಪನೋಡೆ ಯಾನು ಬರೆಪಿನ ಒಂಜಿ ಕವಿತೆ ಅಂಡಲ ಇಡೆ ಬರ್ತದೆ ಒಂಜಿ ಬರ್ತಿರೋ ಕವಿತೆ ಬರೆಯನಂದು ಐಕ್ ಮೇನ್ ಫೌಂಡೇಶನ್ ನನ್ನ ಪಿರಾಟ್ ಕುಲ್ದಿನ ಒಂಜಿ ಪೊಣ್ಣು ಮಗಲು ದಾದ ಗುಂಟ ಯಾನು ಚೈತನ್ಯನಾಥಕ್ಕೆ ಒಂಜಿ ಕವಿತೆ ಬರೆಯೋಡು ಮೇನು ಬರೆಯೋಡು ನಿತ್ತೆ ಆಂಡ ಅವು ಬರೆಪೆ ಎಲೆ ಬರೆಪೆ ಎಲೆ ಬರೆಪೆ ಅಂದು ದುಂಪಾಡು ನಿತ್ತೆ ಬೇರೆ ಎಂಕಲ ಆಫೀಸ್ ಬೇರೆ ಮಾಡ್ತಾರೆ ಬೇರೆಲ್ಲ ಬೇರೆ ಬಿಡ್ಜೇರು ಇದು ಮುಟ್ಟಲ ಎನ್ನ ಬಿರಾಟ್ ಕೂಡ ಕವಿತೆಗಳ ಬೆರಿಪಾಂಗಾದ ಬರ್ತದೆ ಸಪೋರ್ಟ್ ಮಾಡ್ತದೆ ಮೇರೆ ಪುದ ನಿಶ್ಮಿತ ಕೋಟ್ಯಾನ್ ಮೇರೆಗ್ಲಾನು ಮಸ್ತ್ ಮಸ್ತ್ ಸೋಲ್ ಮೇಲೆ ಕೊಂಡರು ಅಂಚನೆ ಗೀತಮ್ಮಗ್ ಬೊಕ್ಕ ಎನ್ನ ಮೋಕೆದ ತುಳುವೆರೆ ಕಲಕ್ ಬೊಕ್ಕ ಎನ್ನ ಅಮ್ಮ ಅಣ್ಣಗ್ ಮಾತೆರೆ ತಂದಾವೆ ಸೊಲ್ಲೆ. ಜೀವಿಯದ ಕಥೆ ಬಣ್ಣ ಐತೆ ಹರಿಕಥೆನೆ ಮಲ್ಪಡೋದು ನಮ್ಮ ಮಾತ ಒಣಸಾದ ಕಣ್ಣು ಕೂರ್ನ ಅಂದಾಜಿಡುಲ್ಲ ಅಣ್ಣ ಸೆಕೆ ಎತ್ತಿ ನಡೆದವಾಗ ಕೆಲವೇರೆ ಮೇಲಿಲ್ಕೆ ಚಂಗೆ ಅಣ್ಣಲ್ಲ ಅಣ್ಣಿ ತಿನ್ನೊಂದಿತ್ತೆ ಕುಕ್ಕುದ ಬೇಗಾರ್ತೆ ನಮ್ಮ ಮಾತ್ರ ಗ್ರೂಪ್ಡು ಯಾನು ಹೆಚ್ಚು ಇನ್ವಾಲ್ವ್ಮೆಂಟ್ ಕೊಡ್ರೆ ಆಯ್ಜಿಂದಲ್ಲ ಅದಕ್ಕೆ ನಿಗಲ ಮಾತಾಡಲ್ಲ ಮಾಪು ನಟ್ಟು ಒಂದಲ್ಲೇ ಸುರುಟಾದ ನಮ್ಮ ಅಧ್ಯಕ್ಷರಾಗಿನ ಗೀತಾ ಕಡೆ ಎರಡು ಬಾರಿ ಬೆಚ್ಚ ನನಗೆ ಈ ಇನ್ವಾಲ್ವ್ಮೆಂಟ್ ಕೊರ್ಪುಜಾರಿಂದ ಅಣ್ಣ ಅವನ ಮಾತ ದಾಯಾಗಿ ಎಂಚಂತ ಕಲ್ಪನ ವಿಷಯ ಕೆಲವಾದ ವಿಷಯಗಳು ಇಲ್ಲ ತೂಕ ನನ್ನ ದುಮ್ಮುಗಾಣಲ್ಲ ಜಾಸ್ತಿ ಇನ್ವಾಲ್ವ್ಮೆಂಟ್ ಕೊರ್ರೆ ಅಪ್ಪನ ತೂಕ ನಮ್ಮ ಸಾಧ್ಯ ಆಯ್ನ ನಕ್ಕ ಕೊರಿನ ಜವಾಬ್ದಾರಿನೇ ಮಲ್ತಾರೆ ಆಯ್ನ ಪ್ರಯತ್ನ ಮಲ್ತೊಂದಲ್ಲೇ ಇನಿತ ಕಾಣಿಡ್ದು ಇದಮುಟ್ಟ ನಡತಿನ ಚಿಂತನ ಲೇಸ ಅವು ಯಾಕಂದ್ರೆ ವೇದಿಕೆ ಹಿಡಿತನಗಳು ಮಾತಿರಲು ಪುಗಾರಿ ಇದೆ ಖಂಡಿತವಾದಲ್ಲ ಪುಗಾರ್ ನಂಚಿತ್ತನೇ ವಿಚಾರ ಯಾಕಂದ್ರೆ ಕೆಂಡ ಒಂಜಿ ಪುಸ್ತಕ ಎನ್ನಲ ಒಂಜಿ 2-3 ಜನಕ್ಕೆ ದುಂಬು ಪುಸ್ತಕಗಳು ಬಿಡುಗಡೆ ಆಗ್ತದೆ ಅಂಡ ಬಿಡುಗಡೆ ಆಗ್ತದೆ ಅಂಚನೆ ಇಲ್ಲಲ್ಲ ಒಂದೇರು ಓದು ನಗಳು ಕಮ್ಮಿ ಇಲ್ಲ ರವಿ ಕಡೆ ಪಂಡ್ಯರು ಅಂಡ ಇನಿ ಆಜಿ ಪುಸ್ತಕ ಆಜಿ ಆ ಮಸ್ತಿರೇನೆ ಬಿಡುಗಡೆ ಮಲ್ಪನ ಅಂಚಿತ್ತಿನ ಒಂಜಿ ಲೇಸೆ ಒಂದು ಸಾಧಾರಣ ತುಳುತ ಒಂಜಿ ಇತಿಹಾಸೊಡೆ ಬರೆದೀಪನ ಚಿತ್ತನ ಒಂಜಿ ಸಂಗತಿಯಿಂದ ಪಂಡ ಖಂಡಿತವಾದಲ್ಲ ಹೆಚ್ಚಾವಂದು ಇನ್ನತ ಬೇರೆ ಬೇರೆ ರೀತಿಯ ಜವಾಬ್ದಾರಿ ತೊಂದಿನ ನಮ್ಮ ಕೂಟೊಡಿತಿನ ಹೆಚ್ಚ ಪರಿಚಯ ಇದ್ದಿನ ಮಾತ ಅಣ್ಣ ಮೆಕ್ಕೆನಕಲು ತಂಗಡಿ ಕಲಿಯಲ್ಲು ಇಕ್ಲಿಗೆ ಮಾತ ಯಾನು ವೈಯಕ್ತಿಕವಾದ ಬುಡುಗುಡಲ ಸೊಲ್ವೆನ್ ಸಲ್ಲಿಸ ಒಂದಿಲ್ಲ ನನ್ನ ಮಾತ ಇನ್ನೇ ಕೊಂಚ ಅವಕಾಶ ಮಲ್ತು ಕೊಡ್ತೀನಿ ಅಂಚಿತ್ತಿನ ಗೀತಾ ಲಕ್ಷ್ಮೀಶ್ ಆರು ಬೊಕ್ಕ ಆರ್ನ ಕಣ್ಣನಿಯ ಬರ ಒಟ್ಟಿಗೆ ನೊಪ್ಪಿದ್ರೆ ಪುದಾರ್ದ ಒಟ್ಟಿಗೆ ಉಳ್ಳೇರು ಇಡಿಯಲ್ಲ ಬೈದೇರು ಅಕಲಿಗೆ ಆರ್ನ ಆ ಒಂಜಿ ತ್ಯಾಗ ದೇಪಂಡ ಒಂಜಿ ಬೊಡದಿ ಆಯ್ನಾಲ್ ಇದು ಇನ್ವಾಲ್ವ್ಮೆಂಟ್ ಕೊರಡುಂದಾಂಡ ನಾನೊಂಜಿ ಅಂಜವಾದ ಬರೋದಿಲ್ಲ ಕಣ್ಣನಿ ಆಯ್ನ ತ್ಯಾಗ ಉಂಡೈಟ್ ಅವು ಇಜ್ಜಿ ಮಂಡಲ ನಾವು ಒತ್ತೊಂಡ್ರೆ ಅಪ್ಪುಜಿ ಅರೆಗೆ ನಮ್ಮ ಮಾತಾರೆ ಜೋರಾದ ಒಂಜಿ ತಾಟಿ ಕೊರಡೆ ಆಪನೆ ಕಡವರ ಕೊಡ್ತಾ ತಿರವರ ತೆಗೆದುಕೊಂಡ ಮಸ್ತ್ ಕಾರಣಗಳೆಲ್ಲ ಒಂಜಿ ಬೊಡದಿಗೆ ಕಣ್ಣನಿ ಕಣ್ಣನಿಗೆ ಬೊಡದಿ ವಾವ ರೀತಿ ಸಹಕಾರ ಮಲ್ಪಲ್ಲಿ ಬರ್ತಾರೆ ಅಂಚಿತ್ತಿನ ಈತ ಬೇರೆ ಮಲ್ಪಡು ಬೆನ್ನುಡುಂದಾಂಡ ತನ್ನ ವೈವಾಹಿಕ ಜೀವನ ತನ್ನ ದಾಂಪತ್ಯ ಜೀವನ ಸಾಮಾಜಿಕವಾಗಿ ಚಟುವಟಿಕೆ ಮಲ್ಪುನಂಚಿತ್ತಿನ ಕಸುಬು ಮಾತ್ರ ಹೊಂದಾಣಿಕೆ ಮಲ್ತೊಂದು ಬೆನಿಕೊಂದು ತಾಂಗ್ ಕೊಡನಂಚಿತ್ತಿನ ಅರೆಗೆ ಬೊಕ್ಕ ಸಂಬಂಧಿಕರಿಗೆ ನೆರೆಕರೆದ ನಮ್ಮ ಹತ್ತಿರದಲ್ಲಿ ಒಣಸ್ತ ವ್ಯವಸ್ಥೆಗೆ ನಂಗೆ ಒಣಸ್ ಮಾಡೋದಿಲ್ಲ ಆರ ಪುದರ್ ಮಾತ್ರ ಈಗ ನೆನಪು ಜಾಣ ಅರೆ ತುಂಬ ಪರಿಚಯ ಇದ್ದಾರೆ ಅಣ್ಣರು ಒಣಸ್ ಕಾಣ ಕೋಡೆನೆ ಬೈದಿದ್ದಾರೆ ಕಾರಣ ಟಿಫಿನ್ ಐತೆ ಒಣಸ್ ಕೊಟ್ಟು ಮೂಲೆ ಇರಲಿಲ್ಲ ಅಂಚಿತ್ತಿನ ಸೇವೆ ಮಾತ್ರ ನಮ್ಮ ಎಲೆ ಮನೆಯ ಕಾಯಿಂದ ಹಿರೇ ಮಾದತ್ತ ಕಾಯಿ ತಲಕ ಸೇವೆ ಮಲ್ತಿನಕ್ಕೂ ಮಸ್ತ್ ಜನ ಉಳ್ಳಾರೆ ಇಂಚಿತ್ತಿನ ಒಂಜಿ ಮಾಮಲ್ಲ ಮೇಲೆಗೆ ಸಹಾಯ ಮಲ್ತಿನ ಸಹಕಾರ ಮಲ್ತಿನ ಪ್ರತಿ ಒರಿಯಗಲ ಉಡಲ್ ದಿಂಜಿನ ಸೊಲ್ಮೆನೆ ಸಲ್ಲಿಸಬಹುದು. ಒಂದು ಕೇವಲ 1 ವರ್ಷದ ಬಾಲೆ ನಮ್ಮ ಪರಂತದೆ ಕ್ಷಣದೆ ಧರ್ಮದ ಕಾರವಾರ ಮಲ್ಪೆರೆ ಉಂಡು ಅಂಚಿತ್ತಿನ ಅಶಕ್ತಿನ ಸಾಮರ್ಥ್ಯ ಚಾತುರ್ಯನು ಅದೇ ನಟೊಂದು ನಮ್ಮ ಲೇಸನೆ ದುಮ್ಮೊತ್ತೊಂದು ಪೋಯರೆ ಶ್ರೀ ರಘು ಸಾಹಿತ್ಯ ಬೊಕ್ಕ ಉಪನ್ಯಾಸಕರು ಶ್ರೀಮತಿ ಅಕ್ಷಯ ಆರ್ ಶೆಟ್ಟಿ ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಾಹಿತ್ಯ ಬೊಕ್ಕ ಉಪನ್ಯಾಸಕರೊಂದಿಗೆ ಮಾತಿನ ಈ ತುಳುವರ ಕಲಕ್ ಯಾನ್ ತೂಯಿನ ಪ್ರಕಾರ ಆರ್ ಪಲ್ಲಕನಿ ಹಿರಿಯ ಕವಿಲು ಹಿರಿಯ ಕವಿಲು ಮಾತೆದೊಲ್ಲೆ ಯಾನ ಇತ್ತಾತ್ರೆ ಬುಲೆತಿನ ಒಂಜಿ ಎಲ್ಲಿಯ ಕವಿಕುಲ್ನ ಸಾಲಿಗೆ ಸೇರುವೆ ಪಂಡ್ರೆ ಎಂಕ್ಲ ಒಂಜಿ ಪೆರ್ಮೆನೆ ದಯ ಪಂಡ ನಮ್ಮ ತುಳುವೆ ನಮ್ಮ ಅಪ್ಪೆ ಭಾಷೆ ಆಂಡಲ ನಮ್ಮ ಮಾತ ಬರೆಪುಲ್ ಬಾರಿ ಏನಲ್ಲ ಯಾನಂತೂ ಸುರುಕು ಬರೆತಿನ ಒಂಜಿ ತುಳು ಕವಿತೆ ಆಂಡ ಮನ್ಪುನ ಒಂಜಿ ಕೆಲಸ ಪಂಡ ಇನ್ಫೋಸಿಸ್ ಅಂಚಾದ ನಮಕ್ ಅಲ್ಪ ಪಾತೆರೆಗ್ಲ ಇಜ್ಜಿ ನಮ್ಮ ಯೂನಿಟ್ ಅಂತೂ ನಮಕ್ ತುಳು ಪಾತೆರಲ್ಲ ಇಜ್ಜಿ ನಮಕ್ ರೀಜನಲ್ ಲ್ಯಾಂಗ್ವೇಜ್ ಇಜ್ಜಿ ನಮ್ಮ ಇಂಗ್ಲಿಷ್ ಪಾತೆರಡು ಅಂಚಾದ ಉಪ್ಪುನಾಗ ನಮಕಂತೂ ತುಳುತ ಒಂಜಿ ಆ ನೆಟ್ ನಮಕ್ ಬರೆಯರ್ಲ ಆತ ಮಸ್ತ್ ಟೈಮ್ ಅಂತೂ ತಿಕ್ಕುನೇ ಇಜ್ಜಿ ಆ ಸಮಯದ ಹೊಂದಾಣಿಕೆ ಮನ್ಪೋಡು ದಿನೋಲೆ ಅಂಡ್ ರಾತ್ರಿ 2 ಗಂಟೆ ಮೇಲ್ ಪಂಡಿಲ ಕಡೆ ಮಸ್ತ್ ನಮ್ಮ ಗೀತಕ್ಕ ಪಿಸ್ರುದಾರನ್ನು ಪಂಡಿರ ಅವು ನಿಜಕ್ಲ ಆಂಡ ಅರ್ನ ಕೋಪ ಏಪಗಿತ್ತುಂಡಲ ಬೇತಕ್ಲ ಒಂಜಿ ಎಡ್ಡೆಪ್ಪಗು ಉಂಡು ಪಂಡದ ಪನಿಯರಿಂಗ್ ಮಸ್ತ್ ಖುಷಿ ಅವನುಂಡು ದಯಗ್ ಪಂಡ ಆರ್ ಎಂಕೆ ಏತೋ ಸಲ ನೆಟ್ಟಿರು ಬಾಕಿದ ಗ್ರೂಪ್ ಪೂರ ಉಲ್ಲ ಎಂಕ್ಲೆಟ್ ಬರೆಯರು ಅಪ್ಪುಜ ಅಂದ್ ಯಾನ್ ನಿಜದ ಓ ಗ್ರೂಪ್ ಉಡ್ಲ ಬರೆ ಒಂದಿಜ್ಜಿ ಸತ್ಯ ಪನೋಡ ಅಂಡ ಇತ್ತೆ ಆಂಡ ಅರೆಗೊಂಜ ಖುಷಿ ಪಂಡ ಅನ್ನ ಗ್ರೂಪ್ ಉಡ್ಲ ಬರೆಯೋಡು ಎಂಕ್ಲ ಒಂಜಿ ತುಳುಕ್ಲ ಮೋಲು ಪಂಡ ಆರ್ ಒಂಜಿ ಅರೆಗ್ ದಾಲ ಲಾಭ ಇಜ್ಜಿ ತುಲೇಟ್ ಅಂದಾತ ಅರೆಗಂಟೆ ದಾಲ ಲಾಭ ಇಜ್ಜಿ ಲಾಭಕ್ಕೂ ನಮಕೆ ನಮ್ಮ ಬರೆಯೋಡು ಪಂಪಿನ ಒಂಜಿ ಅಂಗ ಲಾಭ ಉಂಡತೆ ಅವು ಮಾತೆರೆಗ್ಲ ಒಪ್ಪುಜಿ ಬೊಕ್ಕ ಎಂಕ್ ಗೀತಕ್ಕನ ಬಗ್ಗೆ ಪನೋಡ ಅಂಡ ದಿಕ್ಕಿನೊಂಜಿ ಕವಿಗೋಷ್ಠಿ ಆಂಡಲ ಅರಡೆ ಅನ್ನು ಇಂಚ ಮಸ್ತ್ ನಮ್ಮ ಆತ್ಮೀಯರಾದುಲ್ಲ ಅದನ್ನ ಬಗ್ಗೆ ಪೂರ ಅನ್ನು ಓದುದಿಲ್ಲ ಗೊತ್ತುಂಡು ಕೇಂದ್ರ ಗೊತ್ತುಂಡು ಏರೆಗ್ಲ ಬಂಗಡ ಬತ್ತಿನಕ್ಲಿಗೆ ಬಂಗದ ಜೀವನ ಗೊತ್ತು ಪುಣಿಗೆ ದಯಪಂಡ ಆರು ಸೀದಾ ಈತ್ ಮಿತ್ತು ಬೈದು ಜೇರು ಆರು ಜೀವನಡು ಮಸ್ತ್ ಬೇನೆ ತಿಂದು ಬೈದಿನಾರು ಎಲ್ಲೆಡೆ ಅಂಡ ಆರು ಪನ್ಪೇರು ಇತ್ತೆಗ್ಲ ಅರೆಗ ಮದಿಮೈ ಬೊಕ್ಕ ಆರೆ ಓಪುರ ಎಂದಿರವಿನ ಸಾಧನೆ ಮನ್ಪೆರೆ ಒಂಜಿ ಆಂಡು ಪಂಡದು ಐಕ್ ಕಾರಣ ಆರ್ನ ಕಂಡನೆ ಐಕ್ ನಮಕ್ ಮಾತಿರ್ಲ ಅರೆ ಒಂದು ಜೋರಾಯಿನ ಚಪ್ಪಾಳೆ ಕೊರಡೆ ಪಂಡದೆ ಅಂತೇನೋದಿಲ್ಲ ಅಂಚಾದ ಮಾತೆರೆಗ್ಲ ಒರ್ತಿ ಪೊಣ್ಣು ಎದುರು ಬರೋಡ ಆಂಡ ಐಕೊಂಜಿ ಕಾರಣ ಆಣುಗುಂದು ಪನೊಲಿ ಪಂಡ ಏಪಲ ಪನ್ಪ ಆಣನ ಪಿರ ಒಂಜಿ ಪೊಣ್ಣು ಪುವನ್ ಅಂಚೆನೆ ಒಂಜಿ ಪೊಣ್ಣು ಮಗಳ ಎದುರು ಬರೋಡಾಂಡ ಐಕೊಂಜಿ ಕಾರಣ ಆಣೆ ಅಂಚಿನ ಒಂಜಿ ನಮ್ಮ ಪೊಣ್ಣು ಮಗಳು ಪೆರ್ಮೆದ ಪೊಣ್ಣು ಮಗಳು ನಮ್ಮ ಗೀತಕ್ಕ ಪಂಡ್ರೆ ಮಸ್ತ್ ಖುಷಿ ಅವನುಂಡು ಆರ್ ಪಾತೆರ್ನಲ ನಿಕ್ಲೆ ಗೊತ್ತುಪ್ಪು ಏಪಲ ಏರೆಲ್ಲ ಅಪ್ಪೆ ಬಾಲೆ ಮಗಳು ಅಂಚ ಪಾತೆರ್ನಾರು ಮಗ ಅಂಚಿನ ಒಂಜಿ ತುಳು ಅಪ್ಪೆನ ಆ ಒಂಜಿ ಉಡಲ್ ಆರ್ನ ಆ ಮೋಕೆ ಆರ್ನ ಅಂಚಿನ ಈ ಒಂಜಿ ತುಳುವಪ್ಪೆ ಒಂಜಿ ಮಡಿಲಿಡು ಆರ್ ಈತ್ ಜೋಕ್ಲೆನ್ ಸಾಂಕೊಂದುಲ್ಲೇರು ಅರೆರ್ದು ಮಲ್ಲಕ್ಲೆಲ್ಲಾರ್ ಅಪ್ಪೆ ಪನ್ಪೇರು ಎಲ್ಲಕ್ಲೆಲ್ಲಾರ್ ಅಪ್ಪೆ ಮಗ ಪನ್ಪೇರು ಆ ಒಂಜಿ ಆರ್ ಆ ನಮ್ಮ ತುಳುವ ಸಂಸ್ಕೃತಿನ ನಮ್ಮ ಅರರ್ದು ಕಲ್ಪೊಲಿ ಆರ್ ನಮಕ್ ಮಾತ ಸ್ಫೂರ್ತಿ ಎಂದು ಪಂದ್ರೆ ಮಸ್ತ್ ಪೆರ್ಮೆ ಪಡೆಯೊಂದುಲ್ಲೆ ಅಂಚೆನೆ ಅರೆರ್ದು ನಮಕ್ ಒಂಜಿ ಕೂಪೆಡು ಪನೋಡ ಅಂಡ ನಮ್ಮ ಯಾನ್ ತೂತೆ ಹರಿಣಿ ಅಕ್ಕ ಅವಡು ಶೋಭಕ್ಕ ಅವಡು ಕುಸು ಮೇರ ಕುಮುದಕ್ಕ ಅವಡು ಪೂರನ ಗ್ರೂಪ್ ತೂತೆ ಅಂಡ ಆ ಕೂಪೆಡು ಏಪಲಾಕಡೆ ಪಾತೆರ್ದಿಜ್ಜಿ ಇಡೀ ಒಂಜಿ ಇಂಚಿನ ಒಂಜಿ ತುಳುವೆರ ಕಲಾ ಈ ಒಂಜಿ ವಾರ್ಷಿಕ ಉಚ್ಚ ನಮ್ಮ ಎಂಕ್ ಅಕ್ಲೇನ್ ಮಾತ ತೂಪಿನ ಒಂಜಿ ಪೊರ್ಲ ಅವಕಾಶ ತಿಕ್ಕದು ಬತ್ತು ನಾವು ಮಸ್ತ್ ಖುಷಿ ಆಂಡ್ ಯಾನ್ ಮಸ್ತ್ ಪಾತೆರಿಯ ಎಂಕ್ ಮಾತಾಕುಲು ಒಂಜಿ ಎನ್ನ ಸಂಬಂಧದಕುಲು ಒಂಜಿ ನಮ್ಮ ನಮ್ಮನೆ ಒಂಜಿ ಇಲ್ಲದಕುಲು ಪನ್ಪಿನ ಒಂಜಿ ಭಾವನೆಲ ಮೂಡುನು ಐಕ್ ಕಾರಣ ಏನ ಈ ಒಂಜಿ ಆ ಗೀತಕ್ಕ ಅಂಚನೆ ತುಳುವೆರ ಕಲಕ ಎನ್ನ ಬುಡುಗುಡದ ಸೊಲ್ಮೆನೆ ಸಂದಾಯ್ತ ಮಂತೊಂದುಲ್ಲೆ ಬೊಕ್ಕ ಪನಡು ಪನ್ನುಂಡ ಅಕುಲು ಒಕಲ ಒಪ್ಪುನ ಒಂಜಿ ಮುಂಬೈದಕುಲು ಪಂಡಲ ತೂಲೆ ಆತ ದೂರಡ್ದು ಬೈದೇರು ಇನಿ ಈ ಪುದರಿತ್ತಿನಕುಲು ಏತೋ ಜನ ನಮ್ಮ ಊರ್ದಕುಲು ಅದ್ಲ ಬದುಪ್ಪೇರು ಐಕ್ ನಿಜವಾದ್ಲ ಅಕ್ಲೆಗ್ ಜೋರಾಯಿನ ತಾಟಿ ಕೊರೋಡೆ ಅರೇಗಂದತ್ತು ಯಾನ್ ತೂಯಿನ ಪ್ರಕಾರ ಮುಂಬೈದ ಬರ್ಪೇರು ಇಜ್ಜಿ ಪನ್ಪುಜಿ ಆಂಡ ಅಕುಲು ತುಳುತ ಮಿತ್ತಲ ಆತೆ ಒಂಜಿ ಅಕ್ಲ ಒಂಜಿ ಅಭಿಮಾನ ದಾಯೆ ಮುಲ್ಪದಕುಲೆ ಪಾತೆರ್ರೆ ಬತ್ತುಂಡಲ ತುಳುನು ಏತ್ ಸ್ಟೈಲ್ಡ್ ಪಾತೆರ್ವೆರ್ ಒಂಜಿ ಬರ್ಪುನೇ ಇಜ್ಜಿ ಪಂಡಿಲಕ ಆ ಎಂಕ್ ಒಂತೆ ಒಂತೆ ಬರ್ಪುಂಡು ಅಂಚ ಪಾತೆರ್ವೆರ್ ಆಂಡ ಈತ್ ಪೊರ್ಲುಡು ಮುಂಬೈರ್ದ್ ಬತ್ತುದು ಈತ್ ಪೊರ್ಲು ತುಳು ಪಾತೆರ್ವೆರ್ ಪನ್ನ ಎಂಕ್ ನಿಜವಾದ ದಾಯೆ ಪಂಡ ಯಾನ್ ಫಸ್ಟ್ ಪಾತೆರ್ನೆ ಬತ್ತುದು ಶಶಿಕಲಕ್ಕ ತಿಕ್ಕಿಯರು ಬೊಕ್ಕ ನಮ್ಮ ನಳಿನಕ್ಕನ್ ಗುಂಡ ಪಾತೆರ್ನೆ ಮುಕ್ಲೆಡ ಎಂಕ್ ಏತ್ ಖುಷಿಯಾಣಿ ಈತ್ ಶೋಕು ಮುಕುಲು ಪೊರ್ಲುಡು ತುಳು ಪಾತೆರ್ವೆರ ದಾಯೆ ಪಂಡ ಎಂಕ್ಲ ಸಂಬಂಧಡೆ ಉಲ್ಲೇರು ಮುಂಬೈದಕುಲು ತುಳುವೆ ಬರಂದಿಲಕ್ಕ ಪಾತೆರ್ವೆರ್ ಅಪಗ ಅಂಡಕುಲು ಇಲ್ಲಡ್ ಪಾತೆರ್ನು ತುಳುವೆ ಕೈತಂದಕ್ಲೆಡ ಹಿಂದಿ ಪಾತೆರ್ನು ಆಂಡಲ ಇಡೆ ಬನ್ನಗ ಫುಲ್ ಅಕ್ಲ ತುಳುವೆ ಬೇತೆ ಭಾಷೆನೆ ಬರಂದಿಲಕ್ಕ ಮನ್ಪುವೆರ್ ಎಂಕುಲ್ಲಕ್ಲೆಡ ಹಿಂದಿ ಪಾತೆರ್ಲಕ್ಕ ಮನ್ಪುವೆರ್ ಅಂಚದುಪ್ಪುನಗ ಮುಕ್ಲೆಂತುನಗ ಎಂಕ್ ನಿಜಕ್ಲ ಮಸ್ತ್ ಖುಷಿ ಆಂಡ್ ಈ ಒಂಜಿ ಕಲತ ಮುಖಾಂತರ ಆಂಡಲ ನಮಗೆ ಇಂಚಿನ ಒಂಜಿ ಜನಕ್ಲ ಪರಿಚಯ ಆಂಡ್ ಪಂಡ್ರೆ ಇಂಗ್ ಮಸ್ತ್ ಖುಷಿ ಆವೊಂದುಂಡು ಬೊಕ್ಕ ನನನಾಥ ಈ ಒಂಜಿ ಇತ್ತೆ ವಾರ್ಷಿಕ ಉಚ್ಚಯ ಮುಲ್ಪ ಆಂಡ್ ನನ ಗೀತಕ್ಕ ಬೊಂಬೈನ ಮನ್ಪುಲ ಕಾವಡಿ ನೆಕ್ಸ್ಟ್ ವರ್ಷ ನಮಕ್ ಮುಂಬೈದ ಪೋವರೆ ತಿಕ್ಕಡೆ ಅಂಚಿನ ಒಂಜಿ ಅವಕಾಶ ತಿಕ್ಕಡು ಪನೊಂದು ಎನ್ನ ಒಂಜಿಂದು ನೆಕ್ಸ್ಟ್ ಆಂಡ ಮುಂಬೈಡು ಮನ್ಪುಗ ಅಂದು ತೂಕ ನಮ್ಮ ಗೀತಕ್ಕ ನೆಕ್ಸ್ಟ್ ವರ್ಷ ಇಂಚನೆ ಅರ್ನ ಒಂಜಿ ಬುಲೆಚ್ಚಿಡು ನಮ್ಮ ಮಾತೆ ಎಟ್ಟೆ ಕೃಷಿ ಮನ್ಪುಗ ಪನೊಂದು ಎನ್ನ ರಡ್ಡು ಪಾತ್ರಗ ಮುಗಿತಲದ ಶುಕೆದಿ ಒಂದು ಸೊಲ್ಮೆಲು ಸಡಿಲಕ್ಕ ಬಂಡೆರೆ ಒಂಬೈದಕ್ಕೆ ಭಾರಿ ತುಳು ಪಾತ್ರೆ ಎಂಕ್ಲು ಮತ್ತೊಂದು ಮೈದ ನಿಕ್ಲ ತುಳು ಪಾತ್ರೆಗೋಸ್ಕರ ಅಲ್ಪ ಎಂಕ್ಲ ತುಳು ಪಾತ್ರೆ ನಮ್ಮೆಲ್ಲ ತಿಕ್ಕುಜೇರು ಅನ್ಪ್ರಿಂಟೆಡ್ ಬೋರ್ಡ್ ಮರಾಠಿ ಹಿಂದಿ ಅವೇ ಐಕೆ ಎಂಕ್ಲ ನಮ್ಮನ್ನ ಬೆಂಕಿ ಪದ ಅಕ್ಕದಕ್ಕೆ ತಿಕ್ಕು ಎಂಕ್ಲ ಮತ್ತೊಂದು ಬೈದಿನ ಆಗ್ತದೆ ಕವಿಗೋಷದ ಬೈದಿನ ಅಂತ ಎಂಕ್ಲು ನಿಜವಾದಂಡ ಮುಲ್ಪ ಯಾರು ಎರಡು ಮೂರು ಕವಿಗೋಷ ಮುಲ್ ಸೇರಿದೆ ಅಂಚನೆ ಎಂಕ್ ಹೆಚ್ಚಿನ ಮಾತ್ರ ನಾನು ಪರಿಚಯ ಉಂಟು ಮಕ್ಕಳು ಬತ್ತಿಂದ ಬೈದಿನ ಎಂಕ್ಲಂದು ಎಂಕ್ಲು ಮಸ್ತ್ ಅಂತ ಪರಿಚಯ ಉಂಟು ಮೂಲು ಅಂತ ಎಂಕ್ಲೆ ಮಸ್ತ್ ಖುಷಿ ಆಗ್ಬಿಡು ಊರು ಬರ್ತದೆ ಕವಿಗೋಷ್ಠಿ ತಿಕ್ಕಂಡ ಮಸ್ತ್ ಜನ ಪಾತ್ರೆ ನಾಟಕೋಸ್ಕರ ಎಂಕ್ಲು ಬರ್ಪಿಂಡಿ ಆತನ ಮಲ್ಪನ ಕುಟುಂಬ ಬಂದ್ರೆ ನಾವು ಕೂಡ ಅವೆಲ್ಲ ತಿಕ್ಕೊಂಡಿಕ್ಲಿ ಅಂಡ ಇಂಥ ಪಾತ್ರೆ ಓಲ ತಿಕ್ಕಂಡು ತುಳು ಪಾತ್ರೆ ತಿಕ್ಕುಂಡು ಅವು ಎಂಕ್ಲು ಒಂದು ಸಂತೆ ಪೊಂಡಲ್ಲ ಒಂದೇ ತುಳು ಪಾತ್ರೆ ನಾನು ಕನ್ನಡದಲ್ಲಿ ತಿಕ್ಕಂಡ ಅಕ್ಕ ಅಕ್ಕ ದಾದ ಹೇಗಿಂಡ ಇದು ತುಳುತ್ತಾರ ಎಂಕ್ಲೆ ಭಾರಿ ಖುಷಿ ಆಗ್ಬಿಡು ಇವಾಗ ಆದ ಎಲ್ಲ ತಿಕ್ಕುವೆಲ್ಲ ತೂಪಿನಿ ಅಲ್ಪ ನಾಡು ಹೋದು ಅಂಚಾದ ಎಂಕ್ಲೆ ಒಂದು ಅವಕಾಶ ಮತ್ತು ಎಂಕ್ಲೆ ಮಾಡ್ತದೆ ಎಂಕ್ಲೆ ಸೊನ್ನೆ ಸೊನ್ನೆ ಒಂದು ಇಂತಕ್ಕೆ ಓಯ್ ಓಯ್ ತೋರದಕ್ಕ ಧನ್ಯವಾದ ಪಂಡ ಈತ ಪೂರ ನಮ್ಮ ಪಾತ್ಯಗ ಇನಿ ಈ ತಂತ್ರಜ್ಞಾನ ಪನ್ಪಂಚಿನ ಬುಲೆಚ್ಚಲಿಡ ವಾಟ್ಸಪ್ ಗ್ರೂಪ್ ಏತ್ ಪುಟ್ಟುಡು ಏತ್ ಸೈಪುನು ಅಂತ ಗೊತ್ತಾಗು ಏರ್ ಎಂಚದಾದ ನೆರೊಂಬ ಲಡೆ ಒಂದಿಪ್ಪುಡು ಇಂಚ ಪೂರ ಒಂದಿಪ್ಪುಡು ಯಾನೊಂಜಿ ರಾಜಕೀಯ ಗ್ರೂಪ್ ಕಟ್ಟದ ನೆರೊಂಬ ಆಂಡ ಸಾಮಾಜಿಕ ಜಾಲತಾಣಡು ವಾಟ್ಸಪ್ ಗ್ರೂಪ್ ಕಟ್ಟದೆ ತುಳುವೆರೆ ಕಲಾ ಪನ್ಪಂಚಿನ ಪುದರ್ ನಮ್ಮ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಆಪ್ಲೇಕ ಒಂಜಿ ವರ್ಷದೊಳಗೆ ನಮ್ಮ ಬರಹ ಒಂಜಿ ಅಕ್ಷರದ ಸ್ವರೂಪನ ಕೊರತು ನನ್ನ ನಮ್ಮನ್ನ ಆಯುಷ್ಯ ಇಪ್ಪಡೆ ಮುಟ್ಟ ಮರಪನ ಮರಪಂದು ನಂಚಿತ್ತ ಒಂಜಿ ಕಜ್ಜನ ಮಂತ್ರ ನಂಚಿತ್ತ ಗೀತಾ ಲಕ್ಷ್ಮೀ ಖಂಡಿತವಾದ ನಮ್ಮ ಕಾಟಿಗೆ ದಯಪಟ್ಟ ನಾನಾ ಈ ಬಾಂಧವ್ಯ ತೊಂಡವರ ಸಾಧ್ಯನೇ ದಯವಂಡ ಒರಿಯ ಕೋರಿ ತೂವಂಡ ನಮ್ಮ ಮಾತೆಲ್ಲ ವಾಟ್ಸಪ್ ತುಳುವಂಡ ಏರ್ನ ಎಂಚ ವರ್ಚಸ್ವಂತ ಗೊತ್ತಿಪ್ಪುಜಿ ఆయన ಮಾತೆರೆಗಳ ಪರಿಚಯ ಮಂತ್ರ ಕೊರಪುನ ಮೂಲಕ ನನ್ನನ ಉಸಿರದ ಕೊನೆ ಮುಟ್ಟ ನೆನಪು ನಿಂಚಿನ ಬಾಂಧವ್ಯವನ್ನು ಕಟ್ಟಿಕೊಂಡು ನಿಂಚಿನ ಗೀತಾ ಒಕಾರಣ ಶ್ರೀಮಾನ್ ಲಕ್ಷ್ಮೀ ಎಂಕುಲು ಮಾತೆರ್ನ ತುಳುವೆರ ಕಲತ ಬದುಕೆರ್ನ ಪರವಾದ ತರತಕ್ಕಾದ ಸೊಲ್ಮೆಟ್ಟು ಸೊಲ್ಮೆಲು ನಿಕಲ ಮೋಕೆ ಅಮೃತ ಕವಿಕೂಟ ಚಿಕ್ಕ ಕವಿಕೂಟದ ಲೇಸುಡುಲ್ಲ ಇವತ್ತಿ ಲೇಸಿಗೆ ಒಂದು ನೆಚ್ಚಿನ ಮಾಂತ ಕವಿಕೂಟಲ್ಲಿಗೆ ಎದುಕೊಂಡು ಚವಡಿದ ಮಂತ್ರಮೇಗೆ ಕವಿಗಳು ಕೂಟಡೆ ಪಾಲ್ಪಡೆ ನೆಚ್ಚಿನ ಆರ್ ಕೆ ನಿರಂಜನ್, ರೆಮೆಂಟ್ ಬಿಕೋನಾ ತಾಕೋಟೆ, ರಾಜೇಶ್ವರಿ ಬಜ್ಪೆ, ಎಡ್ವರ್ಡ್ ಲೋಬೋ ತೊಕೊಟ್ಟು, ರವೀಂದ್ರ ಕುಲಾಲ್ ವರ್ಕಾಡಿ, ಸೌಮ್ಯ ಆರ್ ಶೆಟ್ಟಿ, ಹರೀಶ್ ಮೆಲ್ಕಾರ್, ಸುಮಂಗಲ ದಿನೇಶ್ ಶೆಟ್ಟಿ, ರಂಜಿತ್ ಸಸಿಹಿತ್ಲು, ಕುಮುದಾ ಡಿ ಶೆಟ್ಟಿ ಮಕ್ಕಳು ಚವಳಿದ ಮತ್ತರ್ಮಡಿ ಅಮೃತೇಶ್ವರ ಅಮೃತ ಸೋಮೇಶ್ವರ ಅನ್ಬೇರ್ನ ಪಟಕು ಪುರ್ಪ ಅರ್ಚನೆ ಮಲ್ಪುನ ಮುಖೇನವಾಗಿ ಚಾವಡಿಗೆ ಮಿತ್ತರ್ಮೆಗೆ ಬರೋಡು ಬಂದು ನಿಗಡ ಅಭಿನಯ ಮಾಡ್ತಂದ್ರು. ವಾಚನ ಬರ್ತನಂಚಿನ ಮಾತ ಕವಿ ಉಡಲೆಗೆ ಸೊನ್ನೆ ಸಂದಾಯ ಮಾಡ್ತದ್ದು ಅಮೃತ ಸೋಮೇಶ್ವರ ಬಗೆಟ್ ಕವಿ ಕೂಟುಗು ಪಾಲ್ಪಡೆನಂಚಿನ ಮಾತು ಬಿಟ್ಟರೆ ಶಾಲು ಪುದಿತ್ತು ಗೌರವಿಸುವ ಪಡೆದೆ ಗೀತಾ ಕಡ ಕೇಳಂದ್ರೆ ತುಳು ಒಪ್ಪನ ಚಾಕರೆ ಮತ್ತು ನಿಪ್ಪನ ಮಾತ ಕವಿಕೊಲ್ಲೆಗ ತುಳುವ ನಾಡಿದ ಶಾಲು ಬಂದಿದ್ದೆ ಗೌರವದ ಮಾನವಿಧರರು ಅಮೃತ ಸೋಮೇಶ್ವರನ ಬಗ್ಗೆ ಒಂಜಾತ್ ಉಪಾಧ್ಯಾಯರು ಶರತ್ ಶೆಟ್ಟಿ ಪಡುಪಳ್ಳಿ ಇಬ್ಬರು ಎರಡು ಪಾತ್ರ ಬಣ್ಣದ ವೇದಿಕೆ ಹಿರೇಗೆ ಸರ್. ಹರಿ ಓಂ. ತುಳು ಅಪ್ಪೆಗೆ ಜಯಾವಣೆ. ತುಳುವೆರ ಕಲತ ವರ್ಷದ ಉಚ್ಚಯದ ಈ ಒಂಜಿ ಮಾಮಲ್ಲ ಸಭೆ ಎಂದು ಬಣ್ಣಲಿ ಸಭೆ ಎಂದು ಬಣ್ಣ ಅರ್ಥಾತ್ ಜನ ಹೆಚ್ಚಿಗೆ ಉಲ್ಲೇರಿಂದತ್ತೆ ಮಲ್ಲ ಒಂಜಿ ಉಮೇದ್ ಇತ್ತಿನ ಅಂಚಿತ್ತಿನ ನನ್ನ ದುಮ್ಮಗು ಮಲ್ಲ ಉಮೇದ್ ಕೊರ್ಪನ ಅಂಚಿತ್ತಿನ ಒಂಜಿ ಮಲ್ಲ ಕಜ್ಜ ಈ ವೇದಿಕೆಡೆ ಕಾಂಡೆಡ್ದು ಇದಮುಟ್ಟ ನಡತೊಂದುಂಡು. ಈ ಪೊರ್ತುಡು ನಡಪೆರ ಉಪನಂಚಿತ್ತಿನ ಕವಿಗೋಷ್ಠಿಡಿ ಪ್ರೊಫೆಸರ್ ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಅರ್ನ ಭಾವಚಿತ್ರನು ನಮ್ಮ ತೂವೊಂದುಲ್ಲ. ಐಕೆ ಈ ಮಿತ್ತ ಚಾವಡಿ ನಿತ್ತಿನಂಚಿತ್ತಿನ ಮಾನಾದಿಗದ ಮಾತ ಕವಿಕುಲ್ ನಕಲು ಪುಷ್ಪ ನಮನನು ಆ ಪುರ್ಪನು ಪಾರಾವನ ಮುಖಾಂತರ ಅರೆಗೆ ಗೌರವನು ಸಲ್ಲಿಸಾದಲ ಆಂಡೆ. ಪ್ರೊಫೆಸರ್ ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಆರ್ನ ಬಗೆಟ್ ಒಂತೆ ಪಲಬು ಕೊರ್ಪುನಂಚಿತ್ತಿನ ಕಜ್ಜ ಎನ್ನ ಪಾಲಕ ಬೈದನು. ಪ್ರೊಫೆಸರ್ ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಮೇರೆ ಕೇವಲ ತುಳುನಾಡದ ಒಂಜಿ ಪೆರ್ಮೆದ ಕವಿ ಮಾತ್ರ ಅತ್ತಂದೆ ಇಡೀ ದೇಶೋಡೆ ತುಳುತ ಬಗ್ಗೆ ನಾನಾ ವಿಚಾರಡು ಪೆರ್ಮೆ ಪುಟ್ಟಾಯನಂಚಿತ್ತಿನ ಎನ್ನಲ ಬಾರಿ ಒಂಜಿ ಗೌರವದ ಗುರುಕುಲು ಒಂದು ಪಂಡ ತಪ್ಪಾವಂದ ಚಿತ್ತಿನ ಪ್ರೊಫೆಸರ್ ಡಾಕ್ಟರ್ ಅಮೃತ ಸೋಮೇಶ್ವರನ ಬಗ್ಗೆ ಪಾತೇರಿಯರೆ ಎನ್ನ ನಾಲ ಎಲ್ಲಿ ಅದು ಬಹುದೇ ಪಂಡ ಆರ್ನ ವಿಚಾರ ಪಂಡ್ರ ಪಂಡ ಇಡೀ ದಿನ ಪನ್ಪುನಾದ ವಿಚಾರಗಳುಂಡು ಅಂಡ್ ಸೂಕ್ಷ್ಮವಾದ ಎಂಕ್ ಐನೈದು 10 ನಿಮಿಷದ ಅವಧಿ ಕೊಡ್ತಾರೆ. ಆ ಪೊರ್ತುಡು ಯಾನೆ ವೇಗವಾದ ಪನ್ಯರೆ ಪ್ರಯತ್ನ ಪಂಡೆ. ಪ್ರೊಫೆಸರ್ ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಹಿರಿಯ ಜಾನಪದ ವಿದ್ವಾಂಸರಿ, ಕಾವ್ಯ, ಎಲ್ಯಕತೆ, ನಾಟಕ, ಯಕ್ಷಗಾನ, ವಿಮರ್ಶೆ ಬೊಕ್ಕ ಜಾನಪದ ಕ್ಷೇತ್ರಡು ವಿಶೇಷವಾದ ಕೆಲಸ ಮಲ್ದಿನ ಚಿತ್ತಿನ ಒಂದು ಮಹಾನ್ ವ್ಯಕ್ತಿತ್ವ. ಅಮೃತ ಸೋಮೇಶ್ವರರು ಕುಡ್ಲ ಕೈತಲದ ಕೋಟೆಕಾರ ಗ್ರಾಮದ ಅಡ್ಕಾ ಪನ್ಪುನವರು 1935 ಸೆಪ್ಟೆಂಬರ್ 27 ಪುಟ್ಟುದು. ವಿದ್ಯಾಭ್ಯಾಸನು ಕೋಟೆಕಾರದ Stella Mary's convent ಪ್ರಾಥಮಿಕ ಶಿಕ್ಷಣ, ಐದು ಬೊಕ್ಕ ಆನಂದಾಶ್ರಮಡು ಪ್ರೌಢಶಾಲಾ ವಿದ್ಯಾಭ್ಯಾಸ, ಅಲೋಷಿಯಸ್ ಕಾಲೇಜ್ ಪದವಿ ವಿದ್ಯಾಭ್ಯಾಸನು ವ್ಯಾಸಂಗನು ಮುಗಿತದೆ. ಐದು ಬೊಕ್ಕ ಸೇಡಿಯಾಪು ಕೃಷ್ಣ ಭಟ್ಟಿರ್ನ ಶಿಷ್ಯರ ಮೇರ್ ಆದಿತ್ತೇರಿ. ಖಾಸಗಿಯಾದ ಓದದು ಕರ್ನಾಟಕ ವಿಶ್ವವಿದ್ಯಾನಿಲಯಡು MA ಪದವಿನಿ ಪಡೆಯನಂಚಿತ್ತಿನ ಶ್ರೀಯುತರು ಸುರೂಟು ಸಂತ ಅಲೋಷಿಯಸ್ ಕಾಲೇಜಿಡು ಕನ್ನಡ ವಿಭಾಗಡು ಸೇಡಿಯಾಪು ಆರ್ ನಿವೃತ್ತರಾಯಿನದ ಬೊಕ್ಕ 1958 ಆ ಹುದ್ದೆನೆ ಅಮೃತರಿಗೆ ಆರ್ ಆಯ್ಕೆ ಆದ ಆರ್ ಐನೆ ಅಧ್ಯಾಪಕ ವೃತ್ತಿನೇ ಅಲ್ತುರ್ದು ಶುರು ಮಲ್ತೇರು. ಐದು ಬೊಕ್ಕ ಪುತ್ತೂರ್ದ ಸಂತ ಫಿಲೋಮಿನಾ ಅಧ್ಯಯನ ಕಾಲೇಜಿಡ್ ಉಪನ್ಯಾಸಕರಾದ 2 ವರ್ಷದ ಕೆಲಸ ಮಲ್ತದೆ. 1957 ಪುತ್ತೂರ್ದ ವಿವೇಕಾನಂದ ಕಾಲೇಜಿಡ್ ಕನ್ನಡ ವಿಭಾಗದ ಮುಖ್ಯಸ್ಥರಾದ ಕರ್ತವ್ಯವನ್ನು ನಿರ್ವಹಣೆ ಮಲ್ತದೆ. 1993 ನಿವೃತ್ತರಾಯಿ. ನಿವೃತ್ತಿರದ ಬೊಕ್ಕ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಕನ್ನಡ ಅಧ್ಯಯನ ವಿಭಾಗಗಳು ಆಹ್ವಾನಿತರಾದ ಅಥ ಪ್ರಾಧ್ಯಾಪಕರಾದ ಕೆಲವು ಕಾಲ ಅವರು ಕೆಲಸ ಮಲ್ತೇವೆ. ಸಾಹಿತ್ಯ ಸೇವೆ, ಕನ್ನಡ ಸಂಘ, ಯಕ್ಷಗಾನ ಸಂಘ ಇಂಚಿತ್ತಿನ ಕೂಟಗಳನ್ನು ಶುರು ಮಲ್ತದೆ. ತುಳು ಭಾಷೆದ ಬುಲೆಚ್ಚಲಿಗಾದ ಮಸ್ತ್ ಶ್ರಮ ವಹಿಸಾಯಿನಾರ್. ವಿದ್ಯಾರ್ಥಿ ಆದ ಪುನಗನೆ ಸಾಹಿತ್ಯಡು ಆಸಕ್ತಿ ಇತ್ತಿನ ಚಿತ್ತಿನ ಅಮೃತರಿ ತುಳುನಾಡದ ಸಂಸ್ಕೃತಿ ಬೊಕ್ಕ ಕಲೆತ ಬಗೆಟೆ ವಿಶೇಷವಾಯಿನ ಒಲವು ಇತ್ತಿನಾರಾದಿತ್ತೇರೆ. ಅರ್ನ ಸುರೂತ ಕೃತಿ ಎಲೆ ಗಿಳಿ ಪಂಪಿನಂಚಿತ್ತಿನ ಎಲ್ಯ ಕಥೆಗಳ ಸಂಕಲನ 1957 ಪ್ರಕಟ ಆತನೆ. ರುದ್ರಶಿಲೆ ಸಾಕ್ಷಿ, ಕೆಂಪು ನೆನಪು ಮೇರ್ನ ಬೊಕ್ಕದ ರಡ್ಡೆ ಪ್ರಕಟವಾಯಿನ ಸಂಕಲನಗಳು, ವನಮಾಲೆ, ಭ್ರಮಣ, ಉಪ್ಪುಗಾಳಿ ಮುಂತಾಯಿನ ಕವನ ಸಂಕಲನ, ತೀರದ ತೆರೆ ಕಾದಂಬರಿ, ಯಕ್ಷಗಾನ ಕೃತಿ ಸಂಪುಟ, ತುಳು ಪಾರ್ಥನದ ಕಥೆಗಳು, ಅವಿಲು, ತುಳು ಬದುಕು, ಯಕ್ಷಗಾನದ ಹೆಜ್ಜೆ ಗುರುತು, ಭಗವತಿ ಆರಾಧನೆ, ಮೋಯ ಮಲಯಾಳಿ ನಿಘಂಟು ಮುಂತಾಯಿನ ಕೃತಿಗಳನ್ನು ಪ್ರಕಟ ಮಲ್ತದೆ. ತುಳುಟು ಬಾರಿ ಪೊರುಡು ಬರೆವಂತಿನ ಅಮೃತೇರಿ ತಂಬಿಲ ರಂಗಿತ ಪನ್ಪಿನ ಕವನ ಸಂಗ್ರಹ, ಗೋಂದೋಲು ರಾಯ ರಾವುತೆ ಪನ್ಪಿನ ಚಿತ್ರ ನಾಟಕ ಪ್ರಕಟ ಮಲ್ತದೆ. ಬೊಡಾನತ್ತೆ ನಮ್ಮ ಧ್ವನಿ ಸುರುಳಿಲು ದುಮ್ಮದ ಕ್ಯಾಸೆಟ್ ಇರ್ದು ಬರ್ತದೆ. 5 ಬಕ್ಕದ ಇತ್ತದ ಸಿ ಡಿ ಆದು ಪಡೆ ಅಥವಾ ಯೂಟ್ಯೂಬ್ ಆದು ಪಡೆ ಮೇರ್ನ ಬೊಡಾಯನ ಕೃತಿಕುಲು ನಂಗೆ ತಿಕ್ಕೊಂಡು. ಅಮೃತೇರಿ ಕನ್ನಡೋಡು ಬರೆಯಿನ ಕೃತಿಕುಲು ರುದ್ರಶಿಲೆ ಸಾಕ್ಷಿ, ಕೆಂಪು ನೆನಪು, ಮಾನವತೆ ಗೆದ್ದಾಗ ಬೊಕ್ಕ ಇತರ ಕಥೆಗಳು, ಕವನ ಸಂಕಲನ ವನಮಾಲೆ, ಭ್ರಮಣ, ಉಪ್ಪುಗಾಳಿ, ಕರೆಗಾಳಿ, ಕಾದಂಬರಿ, ತೀರದ ತೆರೆ, ರೇಡಿಯೋ ರೂಪಕಲು, ವಿಶ್ವರೂಪ, ನಾಟಕ ಕೃತಿಕುಲು, ಕೋಟಿ ಚೆನ್ನಯ್ಯ, ವೀರರಾಣಿ ಅಬ್ಬಕ್ಕದೇವಿ, ಗೋಂದೋಲು, ನೃತ್ಯ ರೂಪಕಲು, ಸಪ್ತ ಮಾತೃಕೆಯರು, ಬಲಿ ಚಕ್ರವರ್ತಿ, ನಿಸರ್ಗ ವಿಜಯ, ಸಂಭವಾಮಿ ಯುಗೇ ಯುಗೆ, ಸಹನಾ ಸಂದೇಶ, ನಾಟ್ಯವೇದ, ಕರ್ಣವೇದ, ಚಲದಂಕೆ ಅಂಬೆ, ಭಾರತಘಾತ, ವ್ಯಕ್ತಿ ಚಿತ್ರಗಳು ಬಡಕಿಲ ವೆಂಕಟರಮಣ ಭಟ್ಟರನ ಜೀವನ ಬೊಕ್ಕ ಕೃತಿಗಳು, ಮಹನೀಯ ಚೇತನಗಳು, ನಾಟ್ಯ ಮೋಹನ, ಅಮ್ಮೆಂಬಳ 60, ಉಳ್ಳಾಲ ಇತಿ ಆದಿ ಸಂಪಾದನೆಗಳು, ಸುಂದರಕಾಂಡ, ಅಬ್ಬಕ್ಕ ಸಂಕಲತ ಸಕಂತ ಸಂಕಥನ, ವಜ್ರಕಾಯ, ಯಕ್ಷಗಾನ ಗಂಗೋತ್ರಿ, ಸ್ವತಂತ್ರ ಗಾದೆಲು, ಸಿಂಗಾರ ಗಾದೆಲು, ಕುಚೋದ್ಯಕೋಶ, ಅಪಾರ್ಥಿನಿ, ನವ ಸಾಕ್ಷರತೆಗಾದ ಬರೆಯನಂಚಿತ್ತಿನ ಕಲ್ಲುಟ್ಟಿ ಕಲ್ಪುಡ, ಉತ್ಸವಗಳು, ಯಕ್ಷಗಾನಗಳು, ಸಂಸ್ಕೃತಿ ಚಿಂತನೆ, ಭಗವತಿ ಆರಾಧನೆ, ಅಂಕಣ ಲೇಖನ, ದೀಪದ ಕೆಳಗೆ ಪನ್ಪನಂಚಿತ್ತಿನ ಅಂಕಣ, ಶಬ್ದಕೋಶ, ಮೋಯ ಮಲಯಾಳ ಕನ್ನಡ, ಪದಕೋಶ, ವಚನ ಸಾಹಿತ್ಯ, ಹೃದಯ ವಚನಗಳು, ಧ್ವನಿ ಸುರುಳಿಲು ಶ್ರೀ ಭಗವತಿ ಭಕ್ತಿ ಗೀತೆಗಳು, ಧರ್ಮಜೆ, ಶರಣು ಶಬರೀಶ, ಕದಳೀವನ, ಪ್ರಮೋದ ಪ್ರಸಾದ, ಶ್ರೀ ನಾರಾಯಣ ಗುರು ಸ್ತವನಾಂಜಲಿ, ಶ್ರೀ ಭಗವತಿ ಭಕ್ತಿ ಸುಮಾಂಜಲಿ, ದಿವ್ಯಾಂಜಲಿ, ಜನಾಂಗ ಪರಿಚಯ, ಕೊರಗಿರ್ನ ಬಗ್ಗೆ ಕೊರದರು ಪನ್ಪನ ಕೃತಿ, ತುಳು ಕೃತಿಗಳು, ಕವನ ಸಂಗ್ರಹ, ತಂಬಿಲ ರಂಗೀತ, ತುಳು ನಾಟಕ ಸಂಪುಟ, ತಂಬಿಲ ರಂಗೀತ, ಗೋಂದೋಳು, ರಾವುರಾಯಿತ ಇಂಚಿತ್ತಿನ ಅವೇ ರೀತಿ ಕೊಡಿಮರ, ತುಳುನಾಡ ಕಲ್ಕುಡೆ, ಆಟೋ ಮುಗೀಡು, ಪ್ರೇಮ ಪ್ರಸಾದ, ಉಳ್ಳಾಲದ ರಾಣಿ, ವೀರರಾಣಿ ಅಬ್ಬಕ್ಕ, ಅನುವಾದ ಕಲೆವಾಳ ಪನ್ಪಿನ ಮಲಯಾಳಿನಿ ಅನುವಾದ ಮಲ್ತಿದ್ದೇವೆ. ಪಾರ್ಥನ ಸಂಗ್ರಹ, ರಾಮಕುಮಾರ ಸಂಧಿ, ತುಳು ಪಾರ್ಥನ ಸಂಗ್ರಹ, ಸ್ವತಂತ್ರ ಗಾದೆಗಳು, ಹೊಸ ಗಾದೆಗಳು, ನೃತ್ಯ ರೂಪಕ, ಏಳುವೇರು ದೆಯ್ಯಾರು, ತುಳುವಾಲ ಬಲಿಯೇಂದ್ರ, ರೇಡಿಯೋ ರೂಪಕಗಳು, ಮದನಗ, ಪರಿಂಜಗುತ್ತು ದೇವಪುಂಜ, ಕೋಟಿ ಚೆನ್ನಯ್ಯ, ಅಭಿನಂದನ ಗ್ರಂಥಗಳು, ಸಿರಿ ಪಂಪಿ ಅಭಿನಂದನ ಗ್ರಂಥನು ಅರೆನ ವಿದ್ಯಾರ್ಥಿಗಳು ಅಭಿಮಾನಿಗಳು ಅರೆಗೆ ಸಮರ್ಪಣೆ ಮಲ್ತಿದ್ದೇವೆ. ಇಂಚ ಪಾತ್ರ ಪನೊಂದು ಕೊಂಡ ನನಾತ್ ಸುಮಾರು ಯಕ್ಷಗಾನ ಗ್ರಂಥಗಳಾಯಿನ ಘೋರ ಮಾರಕ, ಏಡ್ಸ್ ಸಂಬಂಧಿ ಯಕ್ಷಗಾನ, ಯಕ್ಷಾಂದೋಲ, ಯಕ್ಷತರು, ಸಹಸ್ರ ಕವಚ ಮೋಕ್ಷ, ಕಾಯಕಲ್ಪ, ಅಮರವಾಹಿನಿ, ತ್ರಿಪುರ ಮಥನ, ಅರುಣ ಸಾರಥ್ಯ ಮತ್ತು ಇತರ ಯಕ್ಷಗಾನ ಪ್ರಸಂಗಗಳು, ಯಕ್ಷಗಾನ ಛಾಯಾವತರಣ ಪ್ರಸಂಗ, ಅಮರ ವೀರದ್ವಯ ಕೋಟಿ ಚೆನ್ನಯ್ಯ, ಮಾನಿಷಾ ಕಲ್ಯಾಣ, ಯಕ್ಷಗಾನ ಹೆಜ್ಜೆ ಗುರುತುಗಳು, ಯಕ್ಷಗಾನ ರಂಗೋಗು ಶ್ರೀ ಧರ್ಮಸ್ಥಳ ಕ್ಷೇತ್ರಕ್ಕೂ ಕೊರಿನಂಚಿತನ ಮಹಾಕಲಿ ಮಗಧೇಂದ್ರ ಪನ್ಪನಂಚಿತನ ಯಕ್ಷಗಾನ ಪ್ರಸಂಗ, ಅಮರ ಶಿಲ್ಪಿ ವೀರ ಕಲ್ಕುಡೆ ಪನ್ಪಿನ ಇಂಚಿತ್ತಿನ ಸುಮಾರಾತ್ ಯಕ್ಷಗಾನ ಪ್ರಸಂಗ ಅಂಚನೆ ಭಕ್ತಿ ಗೀತೆಡೆ ಬಾರಿ ಪುದರ್ ಪೋಯಿನಂಚಿತ್ತಿನ ತುಳುತ ನಮ್ಮ ಸ್ವಾಮಿಲು ಸುಬ್ರಹ್ಮಣ್ಯದ ಸ್ವಾಮಿಲು ವಿದ್ಯಾಭೂಷಣ ಸ್ವಾಮಿಲು ಪಂಡಿನಂಚಿತನ ಇನಿಕಲ ಆ ಕೆಬಿಕ್ ಗುಯ್ ಗುಯ್ ಪನ್ಪನಂಚಿತನ ಮಾಯೋದ ಪುರಾಲಿ ಪನ್ಪನಂಚಿತನ ಮಲತ ತುಡಾರಿ ಕ್ಷೇತ್ರ ದರ್ಶನಲು ಸುಗಿಪು ದುನಿಪು ರಂಗನೇ ತೂಯರದೆ ಪೂ ಪೂಜನೆ ಪೂ ಪರಂದು ಇಂಚಿತ್ತಿನ ಪುಸ್ತಕಲು ಇಂಚ ಅರೆಗೆ ಪ್ರಶಸ್ತಿ ಪುರಸ್ಕಾರಗಳು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಗೌರವ ಡಾಕ್ಟರೇಟ್ ಅರೆಗೆ ಪ್ರಧಾನ ಮಂತ್ರಿ ಸಾಹಿತ್ಯದ ಕೆಲಸ ಕೊಡದೆ ಅರೆಗೆ ಪುಗಾರ್ತೆಯನ್ನು ಕೊಡ್ತಳು. ಅಮೃತರಿಗೆ ತಿಕ್ಕಿನ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ ಜಾನಪದ ಬೊಕ್ಕ ಯಕ್ಷಗಾನ ಅಕಾಡೆಮಿ ಪ್ರಶಸ್ತಿ, ತಲ್ಲೂರು ಕನಕ ಅಣ್ಣಯ್ಯ ಶೆಟ್ಟಿ ಪ್ರಶಸ್ತಿ, ಕನ್ನಡ ಸಾಹಿತ್ಯ ಪರಿಷತ್ ಶತಮಾನೋತ್ಸವ ಪ್ರಶಸ್ತಿ, ಹಲಸಂಗಿ ಗೆಳೆಯರ ಪ್ರತಿಷ್ಠಾನ ಪ್ರಶಸ್ತಿ, ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ 2014ನೇ ಸಾಲದ ಭಾಷಾ ಸಮ್ಮಾನ್ ಪ್ರಶಸ್ತಿ, ಇಂಚಿತ್ತಿನ ಸುಮಾರಾದ ಪ್ರಶಸ್ತಿ ಆಯ್ತೊಟ್ಟಿಗೆ 1 ಲಕ್ಷ ನಗದು ಬೊಕ್ಕ ತಾಮ್ರದ ಪದಕ ತೆಗೆದ ಈ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ ಪ್ರಶಸ್ತಿ ಇದೆ. ಕೀರಿಕಾಡು ಪ್ರಶಸ್ತಿ, ರಾಷ್ಟ್ರಕವಿ ಗೋವಿಂದ ಪೈ ಸ್ಮಾರಕ ಪ್ರಶಸ್ತಿ, ಅಮೃತ ಸೋಮೇಶ್ವರರಿಗೆ ತೆಗೆದಿನ ಪ್ರಶಸ್ತಿ ನನಲಾತುಲ್ಲ. ಅಂಚಿತ್ತಿನ ಅಮೃತ ಸೋಮೇಶ್ವರರೇ ತನ್ನ 89ನೇ ವರ್ಷದ ಪ್ರಾಯಡು 2024 ಜನವರಿ 5 ತಾರೀಕಿಗೆ ಶನಿವಾರ 1:15 ತನ್ನ ಸ್ವಂತ ಇಲ್ಲಿ ಸೋಮೇಶ್ವರದ ಒಲುಮೆ ಪಂಪನವಳು ಆ ದೇವರನ ಪಾದ ಸೇರಿ ಪಂಪನ ನಮಕ್ ಮಾತ ಬೇಜಾರ ಕನಪಿನ ಸಂಗತಿ ಅಂಡಲ ಹುಟ್ಟಿನ ನರಮಾನಿ ಒಂಜತ್ರ ಒಂಜಿ ದಿನ ಆ ದೇವರನ ಪದ ತಂಚಿ ಪೂಬಿನ ಪ್ರಕೃತಿದ ನಿಯಮ ಪಂಪನೇನ ಪನೊಂದು ಇಂಚ ತುಳು ಕನ್ನಡ ಬೊಕ್ಕ ಮಲಯಾಳಿ ಇಂಚಿತ್ತಿನ ಬೇತೆ ಬೇತೆ ಭಾಷೆಯಲ್ಲಿ ಸಾಹಿತ್ಯ ಸೇವೆ ಮಲ್ತಿನಂಚಿತ್ತಿನ ಅಮೃತರ್ನ ಪುದರ್ ತಲಕನೆ ಆರ ಬರೆಯಿನಂಚಿತ್ತಿನ ಆ ಸಾಹಿತ್ಯಲ್ಲ ಅವು ಅಮೃತ ಸಮಾನವಾಯಿನವು. ಅಂಚಿತ್ತಿನ ಮಹಾ ಮೇಧಾವಿ ವಿದ್ವಾಂಸೆ ಲೇಖಕೆ ವಿಮರ್ಶಕೆ ಕವಿ ಇಂಚಿತ್ತಿನ ನಾನಾ ನಮನದ ಚಾತುರ್ಪುರ್ ಪಡೆಯಿನಂಚಿತ್ತಿನ ಅಮೃತರ್ನ ಬಗ್ಗೆ ಯಾನೆ ಪಂಡಿನ ವಿಚಾರಗಳು ಮಸ್ತ್ ಕಮ್ಮಿ ಪನಿಯರ ಉಪ್ಪನ ವಿಚಾರಗಳು ನನಲಾತುಲ್ಲ. ಅಂಚಿತ್ತಿನ ಅಮೃತರಿಗೆ ನಮ್ಮ ಮಾತ ವರ ಜೋರಾದ ತಾಟಿ ಕೊಟ್ಟದು ಈ ಲೇಸನ ದುಂಬತ್ತೊಂದು ಬೋರೆ ಕೆಲ ಅನುಮತಿ ಅವಕಾಶ ಕೊಡದೆ ಸೊಲ್ಬೇಕು. ಅಮೃತ ಸೋಮೇಶ್ವರ ಕವಿಕೋಟ ಸುರುಖಾದೆ ಆರ್ ಕೆ ನಿರಂಜನ್. ಮಾತಾಡಿಗಳ ನಮಸ್ಕಾರ. ನಾನು ಆರ್ ಕೆ ನಿರಂಜನ್. ಚಿಕ್ಕ ಮನಸ್ಸದ ಬಾನು ಬಾನುಡು ತಿರುಗುನ ಮುಗಲು ಸಂಪಾಂಡೆ ಬಾನುಡು ತಿರುಗುನ ಮುಗಲು ಸಂಪಾಂಡೆ ದುನ್ನೋಡು ಬರ್ಸ ಪನಿಯಾದ ಪನಿತಂಡು ದುನ್ನೋಡು ಬರ್ಸ ಪನಿಯಾದ ಪನಿತಂಡು ತಡಮೆದಾಂತೆ ಪಾರುಣ ಮನಸ್ಸು ಬೇನೆಡೆ ತಡಮೆದಾಂತೆ ಪಾರುಣ ಮನಸ್ಸು ಬೇನೆಡೆ ಕನ ನೀರಾದೆ ನೀರ ಪನಿ ದೊರಿತಂಡು ಕನ ನೀರಾದೆ ನೀರ ಪನಿ ದೊರಿತಂಡು. ರಡ್ನೆ ಚಿಕ್ಕ ನಿರೆಲ್ ನಿರೆಲ್ಡ ಕೇಂಡ ಯಾನ್ ಎನ್ನ ಪಿರವು ಈ ದಾಯ ಬರ್ಪ ನಿರೆಲ್ಡ ಕೇಂಡ ಯಾನ್ ಎನ್ನ ಪಿರವು ಈ ದಾಯ ಬರ್ಪ ನಿರೆಲ್ ತೆಲ್ತದು ಪಂಡಂಡು ನಿರೆಲ್ ತೆಲ್ತದು ಪಂಡಂಡು ಬೊಕ ಏರು ಉಲ್ಲೇರು ನಿನ್ನ ಒಟ್ಟುಗು. ಮುರಣಿ ಮುರಣಿ ಆಯ್ತು ಮಾತ್ರ ಅಂಚಾದ ರಾಮನ ಬಗ್ಗೆ ಮಾತಾಡಿಲ್ಲ ಗೊತ್ತುಂಟು. ಅಂಚ ರಾಮ ದೇವರ ಬಗ್ಗೆ ನಮ್ಮ ದಾದ ಆಲೋಚನೆ ಮಲ್ಪುವ ಪಂಪಿನ ಉಜ್ಜಿ ಚೆಡ್ಕ ಇಂಚ ಉಂಟು. ನಮ್ಮ ಮಾತೆಲ್ಲ ರಾಮನ ಬೆರಿಟ್ ರಾಮಗ ಶ್ಲಾಘನೆ ಮಲ್ಪುವ ಜೈಕರ ಪಾಡುವ ಮಾತಲ್ಲ ಮಲ್ಪುವ ನಮ್ಮ ಮಾತೆಲ್ಲ ರಾಮನ ಬೆರಿಟ್ ಬೇರೊಂದಿರ್ಪುವ ರಾವಣಗ ಬಡುಟು ರಾವಣೆ ಭಾರಿ ಹಾಳು ಎಡೆಜಿ ಅಜಂಚ ಪಂಪ ಬೇರೊಂದಿಪ್ಪುವ ರಾವಣಗ ಬಡುಟು ನಮ್ಮನುಲೈದ ರಕ್ಕಸೆ ನಾಡುವೆ ಹನುಮಗ ನಮ್ಮನುಡೈದ ರಕ್ಕಸೆ ನಾಡುವೆ ಹನುಮಗ ತೂಕೊರಿಯರೆ ಇಡೀ ಲಂಕೋ ತೂಕೊರಿಯರೆ ಇಡೀ ಲಂಕೋ. ರಡ್ನೆ ಬೀರೆ ಆಪುನಾಂಡ ಯೋಧೆ ಕರ್ಣನ ಲೆಕ್ಕ ಬೀರೆ ಅವಡು ಬೀರೆ ಏರಂಡಲ ಯೋಧೆ ಅವಡು ಅಂಡ ಕರ್ಣನ ಲೆಕ್ಕ ಅವಡು ಒಂಜಿ ವೇಳೆ ನಿಕುಲು ಲಡಾಯಿ ಮಲ್ಪೋಡು ನಿಕುಲು ಬೀರೆ ಆಪುನಾಂಡ ಕರ್ಣನ ಲೆಕ್ಕ ಅವಡು ಒಂಜಿ ವೇಳೆ ನಿಕುಲು ಲಡಾಯಿ ಮಲ್ಪೋಡು ಎಂಚಲ ನೆತ್ತೆರೆ ಓಕುಳಿ ಅಲ್ಪ ಇಪ್ಪೋಡೆ ನೆತ್ತೆರ ಓಕಳಿ ಇಪ್ಪೊಡೆ ಆಂಡ ತಂಕೋನು ಸುರುಕೆ ಗೆಂದೋಡು ಅಕಲ ತಂಕೋರು ಮಾತ್ರ ಸುರುಕೆ ಗೆಂದೋಡು. ಧನ್ಯವಾದ. ಕಾರ್ಮಿಕರು ಬೆಗರ್ದ ಕಮ್ಮೆನಗು ಬಡವು ಮಾಚುಂಡು ಅಗರು ಕಟ್ಟಂಡ ಇಲ್ಲದ ಕಣ ಅರಳುಂಡು ನಡುಬಗ್ಗಾದು ಬೆನ್ಪಿನ ನಮನ ಕಾರ್ಮಿಕರು ನಡುಬಗ್ಗಾದು ಬೆನ್ಪಿನ ನಮನ ಕಾರ್ಮಿಕರು ದೇಶದ ಪೆರ್ಮೆಗು ನಿಚ್ಚದ ಕುಸುರಿ ಕುಲ್ಲಾವೆ. ಎರಡನೇ ಚುಟುಕದ ತರೆಬರವು ಪೊಣ್ಣು ಬರ್ಸ ಬರ್ಪಾದೆ ತೆಗಲು ಬೇಗ ಗುಡುಗುಡು ಪಂಡೆರು ಬಾನದೇವೆ ಉಡೇದಿ ಭೂಮಿಡು ಕಣನೇ ಕರಂಟದುಂಡು ಉಡೇದಿ ಭೂಮಿಡು ಕಣನೇ ಕರಂಟದುಂಡು ಪೊಣ್ಣತ್ತ ಪಿಸುರು ಪನಂದೆ ಕುಡ ತೆಗಲಿಯಲ್ ಪೊಣ್ಣತ್ತ ಪಿಸುರು ಪನಂದೆ ಕುಡ ತೆಗಲಿಯಲ್. ಸ್ವಲ್ಪ ರಾಜೇಶ್ವರಿ ಬಜ್ಪೆ. ಇದು ತುಳುನಾಡು. ತುಳುನಾಡು ಉದುವೆ ಸಿಂಗಾರ ಸಿರಿತುಪ್ಪೆ ತುಳು ಭಾಷೆ ಉಂಡುಯೇ ನೀ ಪೇರ್ಲಕ್ಕ ಸೀಪೆ. ತುಳುನಾಡು ಉಂದುವೇ ಸಿಂಗಾರ ಸಿರಿತುಪ್ಪೆ ತುಳು ಭಾಷೆ ಉಂಡಿಯೇ ನೀ ಪೇರ್ಲಕ್ಕ ಸೀಪೆ. ತುಳು ಮಣ್ಣುಡು ಉಂಡಿಯೇ ಮದಿಪು ನುಡಿ ಸತ್ಯದ ಎತ್ತೊಂಚೆ ಐಸಿರ ತುಳು ನಂಗೆ ಪೆರ್ಮೆದ. ತುಳು ಮಣ್ಣುಡು ಉಂಡಿಯೇ ಮದಿಪು ನುಡಿ ಸತ್ಯದ ಎತ್ತೊಂಜಿ ಐಸಿರ ತುಳು ನಂಗೆ ಪೆರ್ಮೆದ. ರಡ್ಡನೆ ಚುಟುಕ ಬೇಜಾರು. ಪೊಣ್ಣು ಕೈ ಕೊರಿಯಲು ಬಂದು ಬೇಜಾರುಡ ಏತ್ತೆ ಪೊಣ್ಣು ಕೈ ಕೊರಿಯಲು ಬಂದು ಬೇಜಾರುಡ ಏತ್ತೆ ಯಾನ ಎಡಕೇಂಡೆ ಏರವು ಪೊಣ್ಣು ಯಾನ ಎಡಕೇಂಡೆ ಏರವು ಪೊಣ್ಣು ಅಯ್ಯೇ ಪಂಡೆ ವನಿತಾ ವಂದನ ಭಾವನ ಬಾಕಿದಾಗಲ ನೆನಪಿಜಿ. ಅಯ್ಯ ಪಂಡೆ ವನಿತಾ ವಂದನ ಭಾವನ ಬಾಕಿದಾಗಲ ಪುದರ್ ನೆನಪಿಜಿ. ಸೊನ್ನೆ ಪಗ್ಗು ಪದಿನೆನುಮ ನೆನೆಪುಂಡು ನಂಗೆ ಇನಿ ಪಗ್ಗು ಪದಿನೆನುಮ ನೆನೆಪುಂಡು ನಂಗೆ ಇನಿ ಪಗ್ಗು ಪದಿನೆನುಮ ತುಳುವೆರೆ ಕಳೆತ ವರ್ಷೋಚಯ ನಮ್ಮ ತುಳುವೆರೆ ಕಳೆತ ವರ್ಷೋಚಯ ನಮ್ಮ ಕಂಡ ಸಾಗುಲಿಗೆ ತೊಡಗು ದಿನ ನಿಜ ಅವಡು ಬರವು ಬೆನ್ನಿದ ನಮ್ಮ ಕನ ಕಂಡ ಸಾಗುಲಿಗೆ ತೊಡಗು ದಿನ ನಿಜ ಅವಡು ಬರವು ಬೆನ್ನಿದ ನಮ್ಮ ಕಣ. ಎರಡನೇ ಚಿಟ್ಕ ಮಚ್ಚರ ಬುಡ್ಸಿ ಉಡಲು ಸುತ್ತೋ ಇತ್ತಂಡ ಸುತ್ತೋ ಸಂಪುದ ಗಾಲಿ ಮಲ್ಪಿ ಬೇಲೆಡೆ ದೇಬೆರೆನು ತೂವಲಿ ಉಡಲು ಸುತ್ತೋ ಇತ್ತಂಡ ಸುತ್ತೋ ಸಂಪುದ ಗಾಲಿ ಮಲ್ಪಿ ಬೇಲೆಡೆ ದೇವೆರೆನು ತೂವಲಿ ನಂಜಿ ಮಚ್ಚರಗು ಪಾಡಂಡ ಬೇಲಿ ನಂಜಿ ಮಚ್ಚರಗು ಪಾಡಂಡ ಬೇಲಿ ಮಾತೆರೊಟ್ಟುಗು ಕುಸಿಟೆ ಇಪ್ಪೊಲಿ ಮಾತೆರೊಟ್ಟುಗು ಕುಸಿಟೆ ಉಪ್ಪೊಲಿ. ಒಂದು ಹೆಚ್ಚಿಗೆ ತುಳುವೆರೆ ಕಳತ ವರ್ಷೋರ್ಸದ ಲೇಸುಡು ಸೇರಿಯರು ಕವಿಗುಲು ಎಲ್ಯ ಮಲ್ಲ ಬುಡಗಡಾಡು ಬೊಳ್ಳಿದಾರಗೆ ಉದಿಪು ಉಪ್ಪರಿಗೆ ತುಡರು ಪುಂಡಿ ಕಾಣಿಕೆ ಕೇಪುಲ ಪದರಂಗಿತ ಮಿನದನ ತಮ್ಮನ ಬಲ್ಮನ ನಲಿಕೆ ಪದರಂಗಿತ ಮಿನದನ ತಮ್ಮನ ಬಲ್ಮನ ನಲಿಕೆ ಕಡೆಬುಟ್ಟಲ ಒರಿಯಡು ಕಲೆಟ್ಟು ತೆಲಿಕೆ ಕಡೆಬುಟ್ಟಲ ಒರಿಯಡು ಕಲಟ್ಟು ತೆಲಿಕೆ. ಸುಲ್ಮೆಲು. ಮಾತರಿಗಳ ನಮಸ್ಕಾರ. ಎನ್ನ ಚುಟ್ಕದ ತರೆಬರವು ಉಚ್ಚಯ ತುಳುವೆರೆ ಕಲಕಿನಿ ವರ್ಷದ ಉಚ್ಚಯ ಆವಡು ತುಳುವಪ್ಪೆನ ಮಟ್ಟೆಲ್ಗವು ಸಂದಾಯ ತುಳುವೆರೆ ಕಲಕಿನಿ ವರ್ಷದ ಉಚ್ಚಯ ಆವಡು ತುಳುವಪ್ಪೆನ ಮಟ್ಟೆಲ್ಗವು ಸಂದಾಯ ತುಳು ಬಾಸಿನ ಒರಿಪುನ ಅಂಗಲ್ಪದ ಕೂಪೆಡು ಉಡಲ್ ಡೊರಿವುನ ಅಚ್ಚರದ ಪನಿ ಬರ್ಸ ಬೋರೊಂದಿಪ್ಪಡು ತುಳು ಬಾಸಿನ ಒರಿಪುನ ಅಂಗಲ್ಪದ ಕೂಪೆಡು ಉಡಲ್ ಡೊರಿವುನ ಅಚ್ಚರದ ಪನಿ ಬರ್ಸ ಬೋರೊಂದಿಪ್ಪಡು. ನನ್ನೊಂಜಿ ಚಿಟ್ಕದ ತರೆ ಬರವು ದೊಂಬು ನಾಡುನು ಬೆಳಗೆರೆ ಮಲ್ತದು ಕಾಡಿನ ನಾಶ ಬೂರೊಂದುಂಡು ನರಮಾನ್ಯಗಿನಿ ದೊಂಬುದ ಪಾಶ ನಾಡುನು ಬೆಳಗೆರೆ ಮಲ್ತದು ಕಾಡಿನ ನಾಶ ಬೂರೊಂದುಂಡು ನರಮಾನ್ಯಗಿನಿ ದೊಂಬುದ ಪಾಶ ಗೇನ ಇತ್ತಿನ ಮನೆ ಮಲ್ತ ಪಸಂದ್ರನು ಹಾಳು ಸರ್ರುಗಾಪಿನ ದಗೆಟ್ಟು ನೆಮ್ಮದಿ ಕಳೆಗೊಂಡು ಉಡಲು ಗೇನ ಇತ್ತಿನ ಮನೆ ಮಲ್ತ ಪಸಂದ್ರನು ಹಾಳು ಸರ್ರುಗಾಪಿನ ದಗೆಟ್ಟು ನೆಮ್ಮದಿ ಕಳೆಗೊಂಡು ಉಡಲು. ಅವಕಾಶಗಾದ ಸೊಲ್ಮೆ. ಎನ್ನ ಸುರುತ್ತ ಚಿಟ್ಕದ ತಲೆಬರವು ಪೊಣ್ಣ ಬಾಳ್ವೆ ತೋಜದ್ದೆ ಸುರ್ಪೋಗುಲ ಮೋಕೆ ಕೊರ್ಪಾಲು ಕಾಪಿ ಕಜ್ಜನು ಕರಿತದು ಒಂಜಿ ದಿನ ಅಪ್ಪೆ ಆಪಾಲು ತೋಜಂದಿ ಸುರ್ಪೋನು ಸುರ್ಪೋಗುಲ ಮೋಕೆ ಕೊರ್ಪಾಲು ಕಾಪಿ ಕಜ್ಜನು ಕರಿತದು ಒಂಜಿ ದಿನ ಅಪ್ಪೆ ಆಪಾಲು ದುನ್ನ ಏರೊಂದು ಬತ್ತಿ ಬಾಲೆಡ್ದು ಇಲ್ಲಿಡೀ ಬೊಲ್ಕಿರಿ ದುನ್ನ ಏರೊಂದು ಬತ್ತಿನ ಬಾಲೆಡ್ದು ಇಲ್ಲಿಡೀ ಬೊಲ್ಕಿರಿ ಅಲ್ಪ ಪುಟ್ಟುದು ಮುಲ್ಪ ಮುಟ್ಟುನ ಪೊರ್ಲ ಪೊಣ್ಣ ಬಾಳುದ ಐಸಿರಿ ಅಲ್ಪ ಪುಟ್ಟುದು ಮುಲ್ಪ ಮುಟ್ಟುನ ಪೊರ್ಲು ಪೊಣ್ಣ ಬಾಳುದ ಐಸಿರಿ. ರಡ್ಡೆ ಚಿಕ್ಕದ ತಲೆಬರವು ದೈವ ದೇವೇರು ದೇವರಿಗೆ ಭಕ್ತಿ ಸುಗಿಪು ದೈವಲಿಗೆ ಪಾಡ್ದಾನ ದೇವರಿಗೆ ಭಕ್ತಿ ಸುಗಿಪು ದೈವಲಿಗೆ ಪಾಡ್ದಾನ ಇಂಚ ಇತ್ತಂಡನೆ ತುಳುಕು ಪೆರ್ಮೆದ ತಮ್ಮನ ಇಂಚ ಇತ್ತಂಡನೆ ತುಳುಕು ಪೆರ್ಮೆದ ತಮ್ಮನ ಜೀಟಿಗೇನು ತಿಗಲಿಗೆ ಪತ್ತನಗ ಪೋಡಿಯಂ ದಿತ್ತಿನ ಕಾಲ ಜೀಟಿಗೇನು ತಿಗಲಿಗೆ ಪತ್ತನಗ ಪೋಡಿಯಂ ದಿತ್ತಿನ ಕಾಲ ನಂಬೊಲಿಗೆದ ನರಂಬು ಕತ್ತೆರಿಯಂಡ ದೈವ ಬುಡಂದು ತುಲ ನಂಬೊಲಿಗೆದ ನರಂಬುನು ಕಡ್ತಂದಾಂಡ ದೈವ ಬುಡಂದು ತುಲ. ಸೊಲ್ಮೆ ಹರೀಶ್ ಮೆಲ್ಕಾರಿ. ಮಾತೆರೆಗಳ ನಮಸ್ಕಾರ. ಎನ್ನ ಚಿಕ್ಕದ ತರೆಬರವು ತೆರಿ ಸತ್ಯ ಬರ್ಸ ಬರೊಡ್ಡ ಬಾನೊಡಿತ್ತಿ ಮುಗಲು ಬಿರಿಯೊಡಿ ಕೊಸಿ ಮೂಡೊಡ್ಡ ಮೋನೆಡಿತ್ತಿ ಕೋಪ ಪಿರಿಯೊಡಿ ಬರ್ಸ ಬರೊಡ್ಡ ಬಾನೊಡಿತ್ತಿ ಮುಗಲು ಬಿರಿಯೊಡಿ ಕೊಸಿ ಮೂಡೊಡ್ಡ ಮೋನೆಡಿತ್ತಿ ಕೋಪ ಪಿರಿಯೊಡಿ ಬದ್ಕು ಪೊರ್ಲಾ ಒಡ್ಡ ಉಡಲ್ಡಿತ್ತಿ ನಂಜಿ ಜಾರೊಡಿ ಬದ್ಕು ಪೊರ್ಲಾ ಒಡ್ಡ ಉಡಲ್ಡಿತ್ತಿ ನಂಜಿ ಜಾರೊಡಿ ಇರ್ಲು ಪಗಲಾ ಒಡ್ಡ ಮೂಡಿಂಚಿ ಚಂದ್ರೆ ಕಂತೊಡೆ ಇರ್ಲು ಪಗಲಾ ಒಡ್ಡ ಮೂಡಿತ್ತಿ ಮೂಡಿ ಮೂಡಿಂಚಿ ಚಂದ್ರೆ ಕಂತೊಡೆ. ನನಂಜು ಚಿಕ್ಕದ ತಲೆಬರವು ಎಡ್ಡೆಪ್ಪುದ ಕನ ಎಲ್ಲದ ಎಡ್ಡೆಪ್ಪುಗು ಇನಿಯೇ ಕನೆ ಕಟ್ಟಲ ಕಟ್ಟಿಕನ ನಿಜ ಆವೆರೆ ದೇವೆರಡ ನಟ್ಟಲ ಎಲ್ಲದ ಎಡ್ಡೆಪ್ಪುಗು ಇನಿಯೇ ಕನ ಕಟ್ಟಲ ಕಟ್ಟಿಕನ ನಿಜ ಆವೆರೆ ದೇವೆರಡ ನಟ್ಟಲ ಐತ ಗೆಲ್ಮೆನೆಗಾದ ಎಡ್ಡೇನ ಪೊರುಂಬುಲ ಐತ ಗೆಲ್ಮೆನೆಗಾದ ಎಡ್ಡೇನ ಪೊರುಂಬುಲ ಮಣಿಪಂದ ಕುಲ್ಯಡ ತಿಕ್ಕು ನಿಕ್ಕು ಚೊಂಬುಲ ಮಣಿಪಂದ ಕುಲ್ಯಡ ತಿಕ್ಕು ನಿಕ್ಕು ಚೊಂಬುಲ. ಎನ್ನ ಸುರುತ ಚಿಕ್ಕದ ತರೆಬರವು ದೊಂಬುದ ತಗಿ ದಾನೇನೋ ನಮ್ಮ ಮಿತ್ತು ಸೂರ್ಯದೇವರನ ಕೋಪದ ದಿಟ್ಟಿ ದಾನೇನೋ ನಮ್ಮ ಮಿತ್ತು ಸೂರ್ಯದೇವರನ ಕೋಪದ ದಿಟ್ಟಿ ಬೆಚ್ಚುಡು ಪತ್ತೊಂದುಂಡು ನಮ್ಮ ಸೋಕುದ ಸೃಷ್ಟಿ ಈ ಮಲ್ತಿನ ಪಾಪ ಒಡೆಗ್ಲ ಪೌವನ್ನ ನರಮಾನಿ ಈ ಮಲ್ತಿನ ಪಾಪ ಒಡೆಗ್ಲ ಪೌವನ್ನ ನರಮಾನಿ ಉಸಿಲು ಕೊರ್ಪಿನ ಭೂಮಿ ಆವಚ್ಚನ್ನ ಈ ಪಗೆಮಾನಿ. ದುಂಬುದ ಮೂಜಿ ದಿನತ ಬದುಕು ನೀರಡ ಮಿತ್ತು ಇತ್ತಿನ ಗುಳ್ಳದ ಲೆಕ್ಕ ಮೂಜಿ ದಿನತ ಬದುಕು ನೀರ್ದ ಮಿತ್ತಿತ್ತಿನ ಗುಳ್ಳದ ಲೆಕ್ಕ ಮೂಜಿ ದಿನತ ಬದುಕು ಯಾನು ಎನ್ನನೆ ಎನ್ನದೇ ಬಂಪಿ ದಾಯಿ ಬೋಡನ್ನ ದಿಮಾಗ್ ಜೀವಡುಪುನಗ ಮೈಕ್ ಸಾವಿರ ಗಟ್ಟಲದ ಪೋಷಾಕ್ ಜೀವಡುಪುನಗ ಮೈಕ್ ಸಾವಿರ ಗಟ್ಟಲದ ಪೋಷಾಕ್ ಉಸಿಲು ಕಡಿಬೊಕ್ಕ ಆಜಿ ಮೂಜಿ ಉಸಿಲು ಕಡಿಬೊಕ್ಕ ಆಜಿ ಮೂಜಿದ ಬೊಲ್ದ ಕುಂಟು ನಿನ್ನ ಪುನೋ. ಧನ್ಯವಾದ. ಪೊಣ್ಣು ಮಗಲು ಇಲ್ಲದ ಪೊರ್ಲು ಕಲಶ ಪೊಣ್ಣು ಮಗಲು ಕಣ್ಣೆಡು ಕಣ್ಣಾದ ತೂವನುಡು ನಮಲ ಇಲ್ಲದ ಪೊರ್ಲು ಕಲಶ ಪೊಣ್ಣ ಮಗಲು ಕಣ್ಣೆಡು ಕಣ್ಣಾದ ತೂವನುಡು ನಮಲ ಸಂತನಗು ಮುದೆಲಾಲು ರಡ್ಡು ಇಲ್ಲದ ಬೆಳಗು ನಾ ಬೊಲ್ಪಾಲು ಸಂತನಗು ಮುದೆಲಾಲು ರಡ್ಡು ಇಲ್ಲಿ ಬೆಳಗು ನಾ ಬೊಲ್ಪಾಲು. ಚಿಟ್ಕರಡ್ಡು ತಲೆ ಬರವು ನೀರ ಸೆಲೆ ನೀರ ಸೆಲೆ ಆದಿದು ಪೋತುಂಡು ಬೋರ್ವೆಲ್ ತೋಡು ತೋಡುನ ಜಾಸ್ತಿ ಆಗ್ತುಂಡು ನೀರ ಸೆಲೆ ಆದಿದು ಪೋತುಂಡು ಬೋರ್ವೆಲ್ ತೋಡುನ ಜಾಸ್ತಿ ಆಗ್ತುಂಡು ಬರೆಗಾಲ ಬತ್ತಡೆ ಭೂಮಿ ಪುತ್ತುದುಕೊಂಡು ಪಣವು ಪತ್ತೆ ನನ ನಮ್ಮ ಬಡವಗು ನಿಂಗೊಡವು ಬರವು ಬರೆಗಾಲ ಬತ್ತದ ಭೂಮಿ ಪೊತ್ತುದುಕೊಂಡು ಪಣವು ಪತ್ತೆಯೇ ನನ ನಮ್ಮ ಬಡವಗು ನಿಂಗೊಡವು. ಸೊಲ್ಮೇಲೆ Thank you. ಮತಕ ವಿಕರಣಗಳ ಉಡಲ್ವರ್ತಿದ ಸೋಲ್ಮೆಲ್ ಸಂದಾಯ ಮಲ್ತದುಳ್ಳ ತುಂಬಗಾದ ಚಾವಡಿನ ಬುಡದು ಕೊರಡುದು ನಿಗ್ಲಡ ತಿನ್ನಯ ನನ್ನ ತುಂಬಗು ಶಾಲು ಕುದ್ದಿದ್ದು ಮಾನದಿಗೆ ಮತ್ತು ನಂಚಿನ ಅಶೋಕ್ ಎಂ ಕಡ ಶಿವಾಲಯ ಇದೆಲ್ಲ ಸೊಲ್ಬೆರವನ್ನ ಚಿಕ್ಕ ಕವಿಕೋಟ ನನ್ನ ತುಂಬಗಾದ ಉಮೇಶ್ ಶಿರಿಯಾ. ಮಾತಾಡಕ ಸೊಲ್ಮೆಲು ಎನ್ನ ಸುರೂತ ಚಿಕ್ಕದ ತರೆಬರವು ಉಡಲ ತುಣಿ ತೋಚಂದಿ ವಿಷಯಗೋ ಬರವುದ ಒರು ಕೊರಿಯೆ ತೋಚಂದಿ ವಿಷಯಗೋ ಬರವುದ ಒರು ಕೊರಿಯೆ ಒಂಜಾತು ಬರೆಯುವುಲೇನು ಬರೆದು ಮುಡಿ ಒಂಜಾತು ಬರವುಲೇನು ಬರೆದು ಮುಡಿ ಉಡಲ್ದ ಉಳೈಡು ಇತ್ತಿ ಪದನು ತುರಿಯೆ ಉಡಲ್ದ ಉಳೈಡು ಇತ್ತಿನ ಪದನು ತುರಿಯೆ ಬರೆಯೊಂದು ಬರೆಯೊಂದು ಆಯೆ ಅಂಚನೇ ಒರಿಯೆ ಬರೆಯೊಂದು ಬರೆಯೊಂದು ಆಯೆ ಅಂಚನೇ ಒರಿಯೆ. ನನ್ನ ರಟ್ನೆ ಚಿಕ್ಕ ನೆತ್ತ ತರೆಬರವು ಬಂಜಿದ ಉರಿ ಊರೊಮ್ಮೆ ದೊಂಬುದ ಬೆಚ್ಚದ ಉರಿ ಊರೊಮ್ಮೆ ದೊಂಬುದ ಬೆಚ್ಚದ ಉರಿ ಐರ್ದು ಎಚ್ಚ ರಾಮ ಮಂದಿರ ಆಯಿನ ಉರಿ ಐರ್ದು ಎಚ್ಚ ರಾಮ ಮಂದಿರ ಆಯಿನ ಉರಿ ಮಕ್ಕ ಸಂಕಟ ಆವೊಂದುಂಡು ಅಕಲೆನ ಬಂಜಿದೊಳೈ ಮಕ್ಕ ಸಂಕಟ ಆವೊಂದುಂಡು ಅಕಲೆನ ಬಂಜಿದೊಳೈ ಪೂರಿ ಪೂರ ಬರಡರ ಬಂಜೆಡ್ದು ಬಿದಾಯಿ ಪೂರಿ ಪೂರ ಬರಡರ ಬಂಜೆಡ್ದು ಬಿದಾಯಿ ಸೊಲ್ಮೆ. ಉಮೇಶ್ ಶಿರಿಯಾ. ಎನ್ನ ಸುರುತ ಚಿಟ್ಕದ ತರೆಬರವು ಬೆರಿ ತಾಂಗು ಕೊರ್ಕ ಪತ್ತಪ್ಪೆ ಜೋಕುಲು ಒಂಜಾದಿಪ್ಪುನ ಕೂಡು ಕುಟುಂಬದಲ್ಕ ತುಳುಕಲ ಪನ್ಪಿ ಕೂಪೆ ನೆತ್ತ ಗುರುಕಾತಿ ಎಲ್ಲ ಪ್ರಾಯದ ಮಲ್ಲ ಜವಾಬ್ದಾರಿದ ಗೀತಪ್ಪೆ ಪತ್ತಪ್ಪೆ ಜೋಕುಲು ಒಂಜಾದಿಪ್ಪುನ ಕೂಡು ಕುಟುಂಬದಲ್ಕ ತುಳುಕಲ ಪನ್ಪಿ ಕೂಪೆ ನೆತ್ತ ಗುರುಕಾತಿ ಎಲ್ಲ ಪ್ರಾಯದ ಮಲ್ಲ ಜವಾಬ್ದಾರಿದ ಗೀತಪ್ಪೆ ನಿಸ್ವಾರ್ಥ ಸೇವೆ ಪಂಡ ದಾದ ಪಂದು ಅರಡ ಕಲ್ಪೊಡು ನಿಸ್ವಾರ್ಥ ಸೇವೆ ಪಂಡ ದಾದ ಪಂದು ಅರಡ ಕಲ್ಪೊಡು ತುಳು ಬಾಸೆಗು ಮಾನಾದಿಗೆ ಸಿಕ್ಕೊಡು ಪನ್ಪಿ ಅರೆ ಪೊರ್ಂಬಾಟಿಗೆಗು ನಮ್ಮ ಮಾತೇರ್ಲರೆಗು ಬೆರಿ ತಾಂಗು ಕೊರುಡು. ಎನ್ನ ರಡ್ಡನೆ ಚುಟ್ಕದ ತರೆಬರವು ಗೌಜಿಡು ಅವಳು ತುಳು ಕಲತ ವರ್ಷಾಯದ ಗೌಜಿಯೇ ಗೌಜಿಯಿನಿ ಮಾತಿರ್ನಲ ಮೋನೆಡು ಮೆನ್ಕೊಂದುಂಡು ಸೂರ್ಯದೇವೆರ್ನ ಮುಗುರು ತೆಲಿಕೆದ ಪನಿ ತುಳು ಕಲತ ವರ್ಷಾಯದ ಗೌಜಿಯೇ ಗೌಜಿಯಿನಿ ಮಾತಿರ್ನಲ ಮೋನೆಡು ಮೆನ್ಕೊಂದುಂಡು ಸೂರ್ಯದೇವೆರ್ನ ಮುಗುರು ತೆಲಿಕೆದ ಪನಿ ಬರವುದ ಬಿರ್ಸೆರ್ನೊಟ್ಟು ಗೂಡಾಟಿಕೆಡು ಕುಸಿಟು ನಲ್ತೊಂದುಂಡೆನ್ನ ಮನಸ್ಸು ಬರವುದ ಬಿರ್ಸೆರ್ನೊಟ್ಟು ಗೂಡಾಟಿಕೆಡು ಕುಸಿಟು ನಲ್ತೊಂದುಂಡೆನ್ನ ಮನಸ್ಸು ಬರ್ಪಿ ವರ್ಷ ನೆಡ್ದಿಲ ಗೌಜಿಡಾವಡು ನಮ್ಮ ಕಲೆತ ಲೇಸು ಬರ್ಪಿ ವರ್ಷ ನೆಡ್ದಿಲ ಗೌಜಿಡಾವಡು ನಮ್ಮ ಕಲೆತ ಈ ಲೇಸು. ಸೊಲ್ಮೆಲು ಎನ್ನ ಸುರೂತ ಚಿಕ್ಕದ ತರೆಬರು ದುಡ್ಡುದ ಅರ್ಗು ಬಾನದೇವರು ಕೆಂಡದ ಬರ್ಸ ದೊರ್ತೊಂದುಲ್ಲೇರು ಉರಿ ಚುಟಿ ದೊಂಬುಗು ಜನಕುಲು ಗವ ಸೊರ್ಕುದು ಊರೊಂದುಲ್ಲೇರು. ಬಾನದೇವರು ಕೆಂಡದ ಬರ್ಸ ದೊರ್ತೊಂದುಲ್ಲೇರು. ಉರಿ ಚುಟಿ ದೊಂಬುಗು ಜನಕುಲು ಗವ ಸೊರ್ಕುದು ಊರೊಂದುಲ್ಲೇರು. ಪುಡಮಿ ಅಪ್ಪೆನ ಪಚ್ಚೆ ಸಿರುಕ್ಲೆನು ಮಾಜಾದು, ಪುಡಮಿ ಅಪ್ಪೆನ ಪಚ್ಚೆ ಸಿರುಕ್ಲೆನು ಮಾಜಾದು, ಪುಗೆ ಬುಡುಪಿನ ಕಾರ್ಖಾನೆ ಲಕ್ಕೈನ ನರಮಾನ್ಯನ ದುಡ್ಡುದ ಅರ್ಬುಗು ತಿಕ್ಕಿನ ಪ್ರತಿಫಲವನ್ನು. ಪುಗೆ ಬುಡುಪಿನ ಕಾರ್ಖಾನೆ ಲಕ್ಕೈನ ನರಮಾನ್ಯನ ದುಡ್ಡುದ ಅರ್ಬುಗು ತಿಕ್ಕಿನ ಪ್ರತಿಫಲವನ್ನು. ರಡ್ಡನೆ ಚಿಕ್ಕ ಪಲಾಯಿ. ಒಂದೇ ವರ್ಷ ದುಂಬು ಹಳ್ಳಿಗೂ ಮದುವೆ ಆದ ಬತ್ತಲು ಒರ್ತಿ ಪೇಂಟದ ಪೊಣ್ಣು. ಒಂದೇ ವರ್ಷದ ದುಂಬು ಹಳ್ಳಿಗೂ ಮದುವೆ ಆದ ಬತ್ತಲು ಒರ್ತಿ ಪೇಂಟದ ಪೊಣ್ಣು. ಮಲ್ಲ ಟ್ಯಾಬನು ಪತ್ತೊಂದು ಏಪಲ ತಿರ್ಗೊಂದಿತ್ತಲು ಕೈಟು. ಮಲ್ಲ ಟ್ಯಾಬನು ಪತ್ತೊಂದು ಏಪಲ ತಿರ್ಗೊಂದಿತ್ತಲು ಕೈಟು. ಅವೇನು ತೂದು ಅಲೆನ ಮೈತಿನೆ ಅಡೇಗೆ ಒಂಜಿ ಕುಸಲ್ದಕ್ಕೆ. ಅವೇನು ತೂದು ಅಲೆನ ಮೈತಿನೆ ಅಡೇಗೆ ಒಂಜಿ ಕುಸಲ್ದಕ್ಕೆ. ಅತ್ತಿಗೆನ ಟ್ಯಾಬು ಹೊರದ ಮಟ್ಟಿಗೂ ಕಂಡಗು ಪಲೈ ಮುಟ್ಟಿದಲ್ಲ ಆವು. ಅತ್ತಿಗೆನ ಟ್ಯಾಬು ಹೊರದ ಮಟ್ಟಿಗೂ ಕಂಡಗು ಪಲೈ ಮುಟ್ಟಿದಲ್ಲ ಯಾವು. ಸುರುತ ಚಿಟ್ಕದ ತರೆಬರವು ಕುಸಿತ ಪನಿ. ಕುಸಿತ ಪನಿ ಪಿದಾಡುವಲು ಐತಡೆ ಅಪ್ಪೆಲ್ಲಗ ಪೊಣ್ಣು, ಪಿದಾಡುವಲು ಐತೊಡೆ ಅಪ್ಪೆಲ್ಲಗ ಪೊಣ್ಣು, ಕಮ್ಮೆನ ಕುಟ್ಟುಂಡು ತುಳುವಪ್ಪೆನ ಮಣ್ಣು, ಕಮ್ಮೆನ ಕುಟ್ಟುಂಡು ತುಳುವಪ್ಪೆನ ಮಣ್ಣು. ಮದಪಂದಿ ಸೊತ್ತಲು ಮಟ್ಟೆಲೆ ಜಿಂಜುಂಡು, ಮದಪಂದಿ ಸೊತ್ತಲು ಮಟ್ಟೆಲೆ ಜಿಂಜುಂಡು, ಬೊಳ್ಳಿನ ಕಣ್ಣಡು ಕುಸಿತ ಪನಿ ಚಪ್ಪುಡು, ಬೊಳ್ಳಿನ ಕಣ್ಣಡು ಕುಸಿತ ಪನಿ ಚಪ್ಪುಡು. ರಡ್ನೆ ಚಿಟ್ಕದ ತರೆಬರವು ಬಾಲೆಗೆ 12 ತಿಂಗಳು. ಬಾಲೆ ಪರತೊಂದು ಪಿಟಿ ಪಿಟಿ ಪಜ್ಜದಿ ಒಂದು, ಬಾಲೆ ಪರತೊಂದು ಪಿಟಿ ಪಿಟಿ ಪಜ್ಜದಿ ಒಂದು, ತೂಯಿ ಲೆಕ್ಕನೆ ಕರಿಂಡು 12 ತಿಂಗಳು, ತೂಯಿ ಲೆಕ್ಕನೆ ಕರಿಂಡು 12 ತಿಂಗಳು. ತುಳುನಾಡ ತುಳುವಪ್ಪೆ ಕುಟುಂಬದೊಂಜಾದು, ತುಳುನಾಡ ತುಳುವಪ್ಪೆ ಕುಟುಂಬದೊಂಜಾದು, ಲಕ್ಕುದುಂತಾಯರು ಹೊಸ ತುತ್ತೈತದ ಕುರ್ಲೆನು, ಲಕ್ಕುದುಂತಾಯರು ಹೊಸ ತುತ್ತೈತದ ಕುರ್ಲೆನು. ಸಣ್ಣ ಎನ್ನ ಸುರುತ ಚಿಡ್ಕ ಸೊಂತಲು ಮನ್ನಗ. ಎಸಿ ಫ್ರಿಜ್ಜಿ ಬೊಡ್ಚಿದ ಪಂಡೆರಕಲು ಮುರಾನಿ ಪ್ರಕೃತಿ ಪ್ರೇಮಡು. ಎಸಿ ಫ್ರಿಜ್ಜಿ ಬೊಡ್ಚಿದ ಪಂಡೆರಕಲು ಮುರಾನಿ ಪ್ರಕೃತಿ ಪ್ರೇಮಡು. ಸಿಕೆ ತಡೆಯರಾವಂದಿತ್ತೆ ಅವಿನ ಪೂರ ಪಾಡ್ಯರಕಲು ತನ್ನ ಇಲ್ಲದು. ಸಿಕೆ ತಡೆಯರಾವಂದಿತ್ತೆ ಅವಿನ ಪೂರ ಪಾಡ್ಯರಕಲು ತನ್ನ ಇಲ್ಲದು. ರಡಿನ ಚಿಟ್ಕ ಯಾನ್ ಪುಣೆಂಡರ ಕಾಂತಾರ ತೂದು ಪೂರ್ವಕಟ್ಟನೆ ಒರಿಪೊಡುಂದು ದಿಂಜ ಬರೆಯ ಪೇಪರ್. ಕಾಂತಾರ ತೂದು ಪೂರ್ವಕಟ್ಟನೆ ಒರಿಪೊಡುಂದು ದಿಂಜ ಬರೆಯ ಪೇಪರ್. ಇಲ್ಲದಕ್ಲು ದಿನಾನಿ ಗಂಟು ಮಲ್ತೇರು ನೇಮಗು ಪತ್ತನಾಜ ಕರಿದು 10 ದಿನಕ್ಕೂ. ಇಲ್ಲದಕ್ಲು ದಿನ ನಿಗಂಟು ಮಲ್ತೇರು ನೇಮಗು ಪತ್ತನಾಜ ಕರಿದು 10 ದಿನಕ್ಕೂ. ಸೊಲ್ಮೇಲೆ ಜೋಕೆಡುಪ್ಪಿ ಮೂವಕ್ಕೆ ತಿನ್ಲಿ. ಅಪ್ಪೆ ಅಮ್ಮೆ ಮಲ್ತಿನವು ಜೋಕ್ಲೆ ಗೇಪಲ ಅನ್ಯಾಯನೆ, ಅಪ್ಪೆ ಅಮ್ಮೆ ಮಲ್ತಿನವು ಜೋಕ್ಲೆ ಗೇಪಲ ಅನ್ಯಾಯನೆ. ಇಂಚ ಜೋಕ್ಲು ಎನ್ನು ನೀ ಬೇತೆಕ್ಲೆ ತಾಂಗ್ ತಿಕ್ಕನಗನೆ, ಇಂಚ ಜೋಕ್ಲು ಎನ್ನು ನೀ ಬೇತೆಕ್ಲೆ ತಾಂಗ್ ತಿಕ್ಕನಗನೆ. ಜವನಟಿಗೆದ ಮದೊಟ್ಟು ತಪ್ಪು ತೋಚಿ ತಾನೇ ಮಲ್ತಿನ ಸರಿ, ಜವನಟಿಗೆದ ಮದೊಟ್ಟು ತಪ್ಪು ತೋಚಿ ತಾನು ಮಲ್ತಿನನೇ ಸರಿ. ಅತಂಕಾರುಡು ತಪ್ಪು ಮಲ್ತದು ಪೂಜೊನೇರು ಮೋನೆಗೆ ಕರಿ, ಅತಂಕಾರುಡು ತಪ್ಪು ಮಲ್ತದು ಪೂಜೊನೇರು ಮೋನೆಗೆ ಕರಿ. ರಟ್ನೆ ತುಳುತ ಬರವು, ತುಳುತ ಚಿಟ್ಕದ ತರೆ ಬರವು. ತುಳುವರೆ ಕಲತ ಗೌಜು, ತುಳುವರೆ ಕಲಕಿನಿ ನಡೆದುಂಡು ಗೌಜಿದ ವರ್ಷೋಚ್ಚಯ, ತುಳುವರೆ ಕಲಕಿನಿ ನಡೆದುಂಡು ಗೌಜಿದ ವರ್ಷೋಚ್ಚಯ. ತುಳು ಬರವುದ ಬುಳೆಚಿಲ್ಗ್ ಎರ್ಕೊಂದುಂಡು ಪ್ರಾಯ. ತುಳುವರೆ ಕಲಕಿನಿ ನಡೆದುಂಡು ಗೌಜಿದ ವರ್ಷೋಚ್ಚಯ, ತುಳು ಬರವುದ ಬುಲೆಚಿಲ್ಗ್ ಎರ್ಕೊಂದುಂಡು ಪ್ರಾಯ. ತುಳು ಪದತ್ತ ಮಾಲೆ ಮಲ್ತು ಅಪ್ಪೆನ ಸಿಂಗಾರ್ತ ಜೋಕುಲು, ತುಳು ಪದತ್ತ ಮಾಲೆ ಮಲ್ತದು ಅಪ್ಪೆನ ಸಿಂಗಾರ್ತ ಜೋಕುಲು. ತುಳು ಅಪ್ಪೆಲ ನಮ್ಮನ್ನು ತನ್ನ ಮಟ್ಟೆಲ್ದು ಮೋಕೆಡು ಹರ್ಕೊಂಡ. ತುಳು ಅಪ್ಪೆಲ ನಮ್ಮನ್ನು ತನ್ನ ಮಟ್ಟೆಲ್ದು ಮೋಕೆಡು ಹರ್ಕೊಂಡ. ಸೊಲ್ಮೆ ಪದ್ಮನಾಭ ಪೂಜಾರಿ ನೇರಬೋಡು. ಅಪ್ಪೆದಾಂತೆ ಬದುಕು ಹೊಸ ಹೊಸರ್ದಾಂತೆ ನುಂಗದಿ ತುದತ್ತಲೆಕ್ಕ. ಅಪ್ಪೆದಾಂತೆ ಬದುಕು ಹೊಸರ್ದಾಂತೆ ನುಂಗದಿ ತುದತ್ತ ಲೆಕ್ಕ. ಅಕ್ಕದಾಂತಿ ಸಂಬಂಧ ನಿನದಾಂತಿ ದೀಪದ ಲೆಕ್ಕ. ಅಕ್ಕದಾಂತಿ ಸಂಬಂಧ ನಿನದಾಂತಿ ದೀಪದ ಲೆಕ್ಕ. ತಂಗಡಿ ಪಂಪಿ ಲೆಪ್ಪುಡುಂಡು ಕೊಂಡಾಟ ಎರ್ಪು ಲೆಕ್ಕ. ತಂಗಡಿ ಪಂಪಿ ಲೆಪ್ಪುಡುಂಡು ಕೊಂಡಾಟ ಎರ್ಪು ಲೆಕ್ಕ. ಹೊಣ್ಣುದಾಂತಿ ಸಂಸಾರ ಕಣ್ಣಿಜ್ಜಂದಿ ಕೂಡಲೆಕ್ಕ. ಹೊಣ್ಣುದಾಂತಿ ಸಂಸಾರ ಕಣ್ಣಿಜ್ಜಂದಿ ಕೂಡಲೆಕ್ಕ. ಎನ್ನ ರಜ್ಞದ ಚಿಕ್ಕದ ತರೆಬರೋ ಈಸ ಅಭ್ಯಾಸ. ತರೆ ಸಿಡಿಪುಣೊಂದು ಚಾಪರ್ಪುನ ಅಭ್ಯಾಸ. ತರೆ ಸಿಡಿಪುಣೊಂದು ಚಾಪರ್ಪುನ ಅಭ್ಯಾಸ. ನುಪ್ಪುಡ್ದು ಜಾಸ್ತಿ ಬೋಡು ಕಜಿಪುದ ರೇಸ. ನುಪ್ಪುಡ್ದು ಜಾಸ್ತಿ ಬೋಡು ಕಜಿಪುದ ರೇಸ. ಒಂಜೈ ಕೊಂಜಿ ಗೋಡ್ಯಂದಿ ಬದುಕದ ರಸ. ಒಂಜೈ ಕೊಂಜಿ ಗೋಡ್ಯಂದಿ ಬದುಕದ ರಸ. ಕಡೆಕವು ಆವುಸ ಮುಗ್ಯರ ಮೆಲಾನೇರ್ನ ಇಸ. ಕಡೆಕವು ಆವುಸ ಮುಗ್ಯರ ಮೆಲಾನೇರ್ನ ಇಸ. ಸೊಲ್ಲೆ ಉಡಲಬಾವು ತುಳುವೆರ ತುಳುವೆರೆ ಕಲ ತುಳು ಕಲ್ಪಾಯಿ ಶಾಲೆ ಓದೆರೆ ಬರೆವೆರೆ ಯಾನು ಪರಪು ಬಾಲೆ. ತುಳುವೆರೆ ಕಲ ತುಳು ಕಲ್ಪಾಯಿ ಶಾಲೆ ಓದೆರೆ ಬರೆವೆರೆ ಯಾನು ಪರಪು ಬಾಲೆ. ಟಂಕ ರುಬಾಯಿ ಗಜಲ್ನ ತೆರೆಯ ತಿರ್ಲು ದಿಂಜಿ ಸಾಹಿತ್ಯ ಕೃತಿನ ತೆರೆಯೆ. ಟಂಕ ರುಬಾಯಿ ಗಜಲ್ನ ಬರೆಯೆ ತಿರ್ಲು ದಿಂಜಿ ಸಾಹಿತ್ಯ ಕೃಷಿನ ತೆರೆಯೆ. ತರೆ ಬರವು ಕಲಾ ತುಳುವೆರೆ ಕಲಾ ಇನಿ ಮಿನ್ಕೊಂಡು ತೂಲೆ ಪತ್ತಪ್ಪೆನ ಜೋಕುಲು ಸೇರ್ದೆರು ಮೂಲೆ. ತುಳುವೆರೆ ಕಲಾ ಇನಿ ಮಿನ್ಕೊಂಡು ತೂಲೆ ಪತ್ತಪ್ಪೆನ ಜೋಕುಲು ಸೇರ್ದೆರು ಮೂಲೆ. ತುಳು ಬಾಸೆ ಒರಿಯೊಡು ಪನ್ಪಿ ಆಸೆ ಗೀತಕ್ಕನ ಉಡಲ್ಡು ತೆಂಬರೆ ತಾಸೆ. ತುಳು ಬಾಸೆ ಒರಿಯೊಡು ಪನ್ಪಿ ಆಸೆ ಗೀತಕ್ಕನ ಉಡಲ್ಡು ತೆಂಬರೆ ತಾಸೆ. ಅವಕಾಶಗಾಗಿ ಸೊಲ್ಲೆ. ದಿನದ ದಿನ ಏರೊಂದೇ ಉಂಡು ದೊಂಬುದ ಬರಿ ಜೀವದ ನೀರು ಆಜಿದು ಮೋನೆಡು ಬೋರ್ದು ನೀರಿ. ದಿನದ ದಿನ ಏರೊಂದೇ ಉಂಡು ದೊಂಬುದ ಬರಿ ಜೀವದ ನೀರು ಆಜಿದು ಮೋನೆಡು ಬೋರ್ದು ನೀರಿ. ಪಸದಾಂತೆ ಭೂಮೆಪ್ಪೆ ಭೂಮೆಪ್ಪೆ ನ ಪುಡದಂಗ ಬೇರಿ ನನ್ನ ಆಂಡಲ ದೈಮರಕಲಿ ಒರಿಪಾದ ಉಡುಪಿನೇ ಸರಿ. ಪಸೆದಾಂತೆ ಭೂಮೆಪ್ಪೆನ ಪುಡದಂಗ ಬೇರಿ ನನ್ನ ಆಂಡಲ ದೈಮರಕ್ಲೇನು ಒರಿಪಾದ ಉಡುಪಿನೇ ಸರಿ. ರಡ್ಡನ ಚಿಟಕ ಬದುಕು ಯಾನೆ ಎಂಕು ಬೋರ್ಡು ಪಂಪಿ ಅಂಗಲ್ಪು ದಾಯೆ ಆಯೆ ಆಯನೇ ತಿಂದೆ ಪಂದು ಮತ್ಸರ ಬೋಡೆ. ಯಾನೆ ಎಂಕು ಬೋರ್ಡು ಪಂಪಿ ಅಂಗಲ್ಪು ದಾಯೆ ಆಯೆ ಆಯನೇ ತಿಂದು ಪಂದು ಮತ್ಸರ ಬೋಡೆ. ನಂಗೆ ನರಕಟದ ಬದುಕು ಬೊಡ್ಚತ್ತೆ ನಂಗೆ ಸಹ ಬಾಲ್ವೆಡೆ ನಡಪುಗತ್ತೆ ನಾಲು ದಿನದ ಬದುಕು. ನಂಜಿ ನರಕಟದ ಬದುಕು ಬೊಡ್ಚತ್ತೆ ನಂಗೆ ಸಹ ಬಾಲ್ವೆಡೆ ನಡಪುಗತ್ತೆ ನಾಲು ದಿನದ ಬದುಕು. ಸೊಲ್ಮೇಲು ಸೊಲ್ಮೇಲು ಎನ್ನ ಸುರುತ ಚಿಟ್ಕದ ತರೆಬರು ದುಂಬುದ ಪೆಟ್ಟಿಗೆ. ಸುಡು ಸೂಕರಿ ಮಲ್ಪುಂಡು ಮಧ್ಯಾಹ್ನದ ದುಂಬು. ಸುಡು ಸೂಕರಿ ಮಲ್ಪುಂಡು ಮಧ್ಯಾಹ್ನದ ದುಂಬು. ಐಕಾತ್ರನೆ ನಡುಡು ದೈ ಬೂರುಲೆಂದು ದುಂಬು. ಐಕಾತ್ರನೆ ನಡುಡು ದೈ ಬೂರುಲೆಂದು ದುಂಬು. ದುಂಬುದ ಪೆಟ್ಟಿಗೆ ಪುಡೆಮಿ ಕರೆಂಟದ ಪೋಂಡು. ದುಂಬುದ ಪೆಟ್ಟಿಗೆ ಪುಡೆಮಿ ಕರೆಂಟದ ಪೋಂಡು. ದುಂಬು ಇತ್ತಿ ಜೀವಿಲು ತೂಯರೆ ನನ ಓಲುಂಡು. ದುಂಬು ಇತ್ತಿ ಜೀವಿಲು ತೂಯರೆ ನನ್ನ ಓಲುಂಡು. ರಡ್ನೆ ಚಿಟ್ಕದ ತರೆಬರೋ ಪಟ್ಲೆರೆ ಇಲ್ಲ. ಭಾರತ ರಾಸಿ ತೂದು ಕಣನೀರು ಜಪಡೆಯರು. ಭಾರತ ರಾಸಿ ತೂದು ಕಣನೀರು ಜಪಡೆಯರು. ಬುಳೆ ಬುಳೆಯರು ಬತ್ತಿ ಬಂಗನು ಮದತ್ತಿರು. ಬುಳೆ ಬುಳೆಯರು ಬತ್ತಿ ಬಂಗನು ಮದತ್ತಿರು. ನೆರೆಕರೆ ಸೇರ್ದು ಪಟ್ಟೊಂಡೇರು ಪಾಲು. ನೆರೆಕರೆ ಸೇರ್ದು ಪಟ್ಟೊಂಡೇರು ಪಾಲು. ಸಂಭ್ರಮಡು ದಿಂಜಿ ದಿತ್ತುಂಡು ಪಟ್ಟೆರೆ ಇಲ್ಲ ಜಾಲು. ಸಂಭ್ರಮಡು ದಿಂಜಿ ದಿತ್ತುಂಡು ಪಟ್ಲೆರೆ ಇಲ್ಲ ಜಾಲು. ಸೊಲ್ಮೇಲು. ಕಪಿಕೋಟು ಪಲ್ಪಡಿನ ಮಾತು ಬಿನ್ನರೆಗಳ ಸಲ್ಮೇನು ದುಂಬುಗಳ ಕಬಿಕೆಗಳಾದ ಚಾವಡಿದ ಅಗಪಡು ಬಂದು ಬಿನ್ನಯ ಬರ್ತದಲ್ಲ ದುಂಬಗೆರ Chandrika P V Kairangala, Vishwanatha Kulal Bittur, Rashmi Sanil, Nalini Bhaskara Rai Manchi, Shashikala Bhaskar Rai Bhaskar Thaila, Ashwini Tekkunja Kornadu, Hitesh M Shetty, Nirmala Sesappa Khandige, Vani Lokayya. ಕವಿಗಳನ್ನು ಮಾನಾದಿಕ ಮಂತ್ರಿನ ಅಶೋಕ್ ಕಡೇಶ್ವರರಿಗೆ ಸಲ್ಮೇನು ನನ್ನ ದಿವ್ಯ ಅಚ್ಚನ್ ಅವರೆಲ್ಲ ಚವಡಿಗೆ ಹಿಡ್ಕೊಂಡು ಶಾಲು ಪಡೆದು ಮಾನಾದಿಕ ಮಲ್ಪಟ್ಟು ಬಂದದ್ದು ಗೋಲ್ಕರ್ಣದ ಅಭಿನಯ ಬಂತದ್ದು ಚಿಕ್ಕ ಕವಿಕೂಟದ ಸೌಕಾದ ದಿವ್ಯ ಅಚ್ಚನ್. ಮಾತೆರೆಗಳ ನಮಸ್ಕಾರ. ಎನ್ನ ಸುರುತ ಚಿಕ್ಕ ಉದಿತಿಡು ತುಳುವೆರೆಕಲ ಎಲ್ಯ ಪದ್ಧತಿದು ಉದಿತಿಡು ತುಳುವೆರೆಕಲ ಕಲ್ಪಾರ್ತಿಲಿಗೆ ಕಲ್ಪುನ ಸಾಹಿತ್ಯದ ಗುರುಕುಲ. ಎಲ್ಯ ಪದ್ಧತಿದು ಉದಿತಿಡು ತುಳುವೆರೆಕಲ ಕಲ್ಪಾರ್ತಿಲಿಗೆ ಕಲ್ಪುನ ಸಾಹಿತ್ಯದ ಗುರುಕುಲ. ಬೆರಿಗೊಟ್ಟದು ಕವಿಕ್ಲೇನು ಉಲೆಪಾವನ ಭಾವ ಮೂಲುಂಡು, ಬೆರಿಗೊಟ್ಟದು ಕವಿಕ್ಲೇನು ಉಲೆಪಾವನ ಭಾವ ಮೂಲುಂಡು, ತುಳುವಪ್ಪೆಗ್ಲಾರ್ಪಿತವನ ಬರವುದ ಮಾಲೆ ತಯಾರುಂಡು, ತುಳುವಪ್ಪೆಗ್ಲಾರ್ಪಿತವನ ಬರವುದ ಮಾಲೆ ತಯಾರುಂಡು. ರಟನೆ ಚಿಟ್ಕ ತುಳು ಬರವು ಕಲ್ಪುಗ ಮದೆಯಾದಿತ್ತಿನ ಬೊಲ್ಬುಗು ಬತ್ತಿಂಡು ನಮ್ಮ ತುಳುಡಿಪಿ ಬಂಗದಾರತಿ ಕಲ್ಪರೆ ಒಂತೆ ಮನಸ್ಸು ಮಲ್ಪಿ. ಮದೆಯಾದಿತ್ತಿನ ಬೊಲ್ಬುಗು ಬತ್ತಿಂಡು ನಮ್ಮ ತುಳುಲಿಪಿ ಬಂಗದಾರತಿ ಕಲ್ಪರೆ ಒಂತೆ ಮನಸ್ಸು ಮಲ್ಪಿ. ಪನ್ಪೇರು ನಮ್ಮ ಕುಲು ಪುಡ್ಸು ತೋಳುಂಡು, ಪನ್ಪೇರು ನಮ್ಮ ಕುಲು ಪುಡ್ಸು ತೋಳುಂಡು, ಮಾತ ತುಳುವೆರು ಒಟ್ಟಂಡ ಅಪ್ಪೆ ಬಾಸೆಗೆ ತಿಕ್ಕು ಗೆಲ್ಮೆ ತಿಕ್ಕೊಂಡು, ಮಾತೇರು ತುಳುವೆರು ಒಟ್ಟಂಡ ಅಪ್ಪೆ ಬಾಸೆಗೆ ಗೆಲ್ಮೆ ತಿಕ್ಕೊಂಡು. ಸರಿ. ಅಪ್ಪೆ ಅಮ್ಮನೆ ನಿಕುಲಂತೆ ಕೇಳಲೆ ಅಪ್ಪೆ ಅಮ್ಮೆ ಮಲ್ಕೊಡುಂದಿಜ್ಜಿ ಜೋಕ್ಲೆಗ್ ಮಸ್ತ್ ಆಸ್ತಿ, ಅಪ್ಪೆ ಅಮ್ಮೆ ಮಲ್ಕೊಡುಂದಿಜ್ಜಿ ಜೋಕ್ಲೆಗ್ ಮಸ್ತ್ ಆಸ್ತಿ, ಅತನೊಟ್ಟು ಏಪಲ ಇತ್ತದು ಕೊರಡು ಮೋಕೆ ಜಾಸ್ತಿ, ಅತನೊಟ್ಟು ಏಪಲ ಇತ್ತದು ಕೊರಡು ಮೋಕೆ ಜಾಸ್ತಿ. ಸರಿ ಮಲ್ತೇಡ ಅರಾದು ತಪ್ಪಾನಗ ಬುದ್ಧಿನೊಂತೆ ಪನೊಂದು ಪೋಲೆ. ಸರಿ ಮಲ್ತೇಡ ಅರಾದು ತಪ್ಪಾನಗ ಬುದ್ಧಿನೊಂತೆ ಪನೊಂದು ಪೋಲೆ. ಸೇಲೆ ಮೇಲಡು ಮಲ್ಲ ಮಲ್ತೇಡ ಪಾಡುಡವು ಕಣನೀರು ತೂಲೆ. ಸೇಲೆ ಮೇಲಡು ಮಲ್ಲ ಮಲ್ತೇಡ ಪಾಡುಡವು ಕಣನೀರು ತೂಲೆ. ರಡ್ಡನೆ ಚಿಕ್ಕದ ತಡೆಬರವು ತಾಳ್ಮೆ ಉಪ್ಪರು. ಸುಲಭಡೆ ತಿಕ್ಕೊಡು ತಾಳ್ಮೆನೆ ಇಜ್ಜಿ ಏರೆಗ್ಲ ಮೂರು. ಸುಲಭಡೆ ತಿಕ್ಕೊಡು ತಾಳ್ಮೆನೆ ಇಜ್ಜಿ ಏರೆಗ್ಲ ಮೂರು. ಅಡ್ಡ ಸಾಧಿನೆ ಪತ್ವೆರು ತಪ್ಪಾಯರ ಸೋಲು. ಅಡ್ಡ ಸಾಧಿನೆ ಪತ್ವೆರು ತಪ್ಪಾಯರ ಸೋಲು. ಬದುಕಡು ಪೂರ ಅನುಭವಿಸಾಂಡನೆ ಆಪಿನಿ ಗಟ್ಟಿ. ಬದುಕಡು ಪೂರ ಅನುಭವಿಸಾಂಡನೆ ಆಪಿನಿ ಗಟ್ಟಿ. ಅಂಚಿನಕ್ಲೆನ ಮಿತ್ತೆ ಉಪ್ಪುನಿ ದೇವರನ ಅನುಗ್ರಹದ ದಿಟ್ಟಿ. ಅಂಚಿನಕ್ಲೆನ ಮಿತ್ತೆ ಉಪ್ಪುನಿ ದೇವರನ ಅನುಗ್ರಹದ ದಿಟ್ಟಿ. ಅವಕಾಶ ಸೋಲು. ನನ್ನ ಸುರುತ ಚಿಕ್ಕ ಪಟ ಬರಂದೆ ಇತ್ತಿ ಬರ್ಸ ಬನ್ನಗ ಗಂಗನ ಕಣ್ಣರೆಪ್ಪೆ ಲಾಗಿಂಡು ಪಟಪಟ. ಬರಂದೆ ಇತ್ತಿ ಬರ್ಸ ಬನ್ನಗ ಗಂಗನ ಕಣ್ಣರೆಪ್ಪೆ ಲಾಗಿಂಡು ಪಟಪಟ. ಪೊಲಿಕಟೆ ಇಲ್ಲದ ಮಾಡು ರಾಂಡು ಚಟ ಚಟ. ಪೊಲಿಕಟೆ ಇಲ್ಲದ ಮಾಡು ರಾಂಡು ಚಟ ಚಟ. ಗೋಡೆಡು ಮಾತ್ರ ನೇಲೊಂದಿತ್ತುಂಡು ಕಂಡನೆನ ಚಿತ್ರಪಟ. ಗೋಡೆಡು ಮಾತ್ರ ನೇಲೊಂದಿತ್ತುಂಡು ಕಂಡನೆನ ಚಿತ್ರಪಟ. ರಟ್ನೆದ ಮಾನಾದಿಗೆ. ಮಾನಾದಿಗೆನ ಪ್ರತಿಯೊರಿಲ ಪಡೆಯೋನುವೇರಿ ಏಪ. ಮಾನಾದಿಗೆನ ಪ್ರತಿಯೊರಿಲ ಪಡೆಯನೇರಿ ಏಪ. ಚೆತ್ತಿನ ಬಾಲೆಗು ಅಪ್ಪೆ ಪದತ್ತ ಪೊರ್ಲುಡು ತೊಟ್ಟಿಲಿನ ಮಾನಾಲತ್ತ ಅಪಗ. ಜೆತ್ತಿನ ಬಾಲಿನ ಅಪ್ಪೆ ಪದತ್ತ ಪೊರ್ಲುಡು ತೊಟ್ಟಿಲಿನ ಮಾನಾಲತ್ತ ಅಪಗ. ಐಕಾದೆ ಅಪ್ಪೆನು ಪೂಜೆ ಮಲ್ಪುಗ. ಐಕಾದೆ ಅಪ್ಪೆನು ಪೂಜೆ ಮಲ್ಪುಗ. ಸೊಲ್ಮೆ. ಚಂದ್ರಿಕಾ ವಿ ಕೈರಾಗ. ಸೊಲ್ಮೆ. ಚಿಟುಕದ ತರಬರವು ದೇವೆರೆ ವರ. ಮದಿಮೆ ಮದಿರಂಗಿ ತಮ್ಮನೊಲೆಗೆ ಪದ ಪಾಡ್ದು ನಲಿಕ್ಕದ ಮಾತ್ರ ನಂಗೆ ಗಮ್ಮತ್ತು. ಜಾತ್ರೆ ಕೋಲ ತಂಬಿಲದ ಪಗ ಫೋಟೋ ವಿಡಿಯೋ ಮಲ್ತಿಜಂಡ ಇಜ್ಜಿ ದಾಳ ಬರ್ಕತ್ತು. ಮದಿಮೆ ಮದಿರಂಗಿ ತಮ್ಮನೊಲೆಗೆ ಪದ ಪಾಡ್ದು ನಲಿತಂಡ ಮಾತ್ರ ನಂಗೆ ಗಮ್ಮತ್ತು. ಜಾತ್ರೆ ಕೋಲ ತಂಬಿಲದ ಪಗ ಫೋಟೋ ವಿಡಿಯೋ ಮಲ್ತಿಜಂಡ ಇಜ್ಜಿ ದಾಳ ಬರ್ಕತ್ತು. ಆಯೆ ಬೇಜಾರಡು ಅಜ್ಜೆರಡ ಕೇಂಡಿ ಒಂದು ಮಾತ ತೂಲಲ ದೇವರು ಕಣ್ಣು ಗುಲಾಬ್ಜಿರತ್ತ. ಆಯೆ ಬೇಜಾರಡು ಅಜ್ಜೆರಡ ಕೇಂಡಿ ಒಂದು ಮಾತ ತೂಜಲ ದೇವರು ಕಣ್ಣು ಗುಲಾಬ್ಜಿರತ್ತ. ಆರು ಪಂಡಿರು ಇನಿ ಎಂಕ್ ಕಣ್ಣೆಲಾ ತೋಜಿ ಕೆಬಿಲಾ ಕೇಮಿಜಿ ಅವು ದೇವೇರ್ನ ವರ ಅತ್ತ. ಆರು ಪಂಡಿರು ಇನಿ ಎಂಕ್ ಕಣ್ಣೆಲಾ ತೋಜಿಜಿ ಕೆಬಿಲಾ ಕೇಮಿಜಿ ಅವು ದೇವೇರ್ನ ವರ ಅತ್ತ. ಎರಡನೇ ಚುಟುಕು ಭಾಗ್ಯ. ಎಂಚಿ ಭಾಗ್ಯ ಒಂದು ನಮ್ಮವು ಎಂಚಿ ಭಾಗ್ಯ. ರಾಜ್ಯದ ಬೇತೆ ಕೇಂದ್ರದ ಬೇತೆ ಭಾಗ್ಯಲೆನ ಬರ್ಸೈ. ಎಂಚಿ ಭಾಗ್ಯ ಒಂದು ನಮ್ಮವು ಎಂಚಿ ಭಾಗ್ಯ. ರಾಜ್ಯದ ಬೇತೆ ಕೇಂದ್ರದ ಬೇತೆ ಭಾಗ್ಯಲೆನ ಬರ್ಸೈ. ಆ ಭಾಗ್ಯಲೆಗೆ ಮರಲಾದು ಬೆಂದು ತಿನ್ಪುಣೇನ ಮಾತ್ರ ಏರ್ಲ ಗುಡ್ರೊಡ್ಚಿ. ಆ ಭಾಗ್ಯಲೆಗೆ ಮರಲಾದು ಬೆಂದು ತಿನ್ಪುಣೇನ ಮಾತ್ರ ಏರ್ಲ ಗುಡ್ರೊಡ್ಚಿ. ಕುಟುಂಬ ಸಂಸಾರದೊಟ್ಟು ಎಡ್ಡೆಪ್ಪುಡು ಬದುಕುನೆರ್ತು ಮಲ್ಲ ಭಾಗ್ಯ ಬೇತೆ ಇಜ್ಜಿ ಮರಪೊಡ್ಚಿ. ಕುಟುಂಬ ಸಂಸಾರದೊಟ್ಟು ಎಡ್ಡೆಪ್ಪುಡು ಬದುಕುನೆರ್ತು ಮಲ್ಲ ಭಾಗ್ಯ ಇಜ್ಜಿ ಮರಪೊಡ್ಚಿ. ವಿಶ್ವನಾಥ ಕುಲಾತ್ಲೆ. ಎನ್ನ ಚಿಕ್ಕದ ತರೆಬರವು ಗೇನ ಅರ್ಲಡು. ಗೇನ ಅರ್ಲಡು. ನರಮಾನಿ ಜೀವನೊಡು ನಮೂನೆ ನಮೂನೆದ ಸೀಕುಲು. ನರಮಾನಿ ಜೀವನೊಡು ನಮೂನೆ ನಮೂನೆದ ಸೀಕುಲು. ಪರಬೆರೆ ಆವೊಂದಿಜ್ಜಿ ಸೈಯರೆ ಇತ್ತೆ ಅಕುಲು. ಪರಬೆರೆ ಆವೊಡೊಂದಿಜ್ಜಿ ಇತ್ತೆ ಸೈಯರೆ ಅಕುಲು. ಬರವುದ ಬುಲೆಚ್ಚಿಲ್ಡು ಬದುಕುದುಪ್ಪಗುನನೆ ಅಚ್ಚಾವಡು ಬೂಕುಲು. ಪರಪುನ ಸುದೆಯಾವಡು ಗೇನನು ಅರ್ಲಾದು ನಿಕುಲು. ಬರವುದ ಬುಲೆಚ್ಚಿಲ್ಡು ಬದುಕುದುಪ್ಪುನಗನೆ ಅಚ್ಚಾವಡು ಬೂಕುಲು. ಪರಪುನ ಸುದೆಯಾವಡು ಗೇನನು ಅರ್ಲಾದು ನಿಕುಲು. ರಡ್ಡನೆ ಚಿಟ್ಕ ಬುದ್ಧಿ ಪಾತೆರ. ಬುದ್ಧಿ ಪಾತೆರ. ಅಜತತ್ತದು ಯಾಪೊಗ್ಲ ನಡಪಡ ಪಜದೊಂಕುದು ಏರೆಲ್ಲ ಕಡಪಡ. ಅಜತತ್ತದು ಯಾಪೊಗ್ಲ ನಡಪಡ ಪಜದೊಂಕುದು ಏರೆಲ್ಲ ಕಡಪಡ. ಕಜ ಅರಿಟು ಉಂಡಿನ ಇಲ್ಲನು ಮದಪಡ ಬಜೆ ಮುಟ್ಟಾದೆರೆಂದು ಬಾಯಿಗು ಬತ್ತಿಲ ಕಪಾತೆರಡ. ಕಜ ಅರಿಟು ಉಂಡಿನ ಇಲ್ಲನು ಮದಪಡ ಬಜೆ ಮುಟ್ಟಾದೆರೆಂದು ಬಾಯಿಗು ಬತ್ತಿಲ ಕಪಾತೆರಡ. ಸೊಲ್ವೆ. ರಶ್ಮಿ ಸನೀಲ್. ಬೇರೆ. ಮುಲಿತ ಮುಂದಿಲದ ಮಲ್ಲ ಇಲ್ಲು ಕಿದೆಡು ತೋಜುಬಿ ಪೊರ್ಲ ಗಂಟುದ ರಡ್ಡು ಎರ್ಲು. ಮುಲಿತ ಮುಂದಿಲದ ಮಲ್ಲ ಇಲ್ಲು ಕಿದೆಟು ತೋಜುಬಿ ಪೊರ್ಲ ಗಂಟುದ ರಡ್ಡು ಎರ್ಲು. ಇಲ್ಲಡು ಬೋಡು ಪೆರಿಯಾಕಲು ಕತೆ ಕೇನೊಂದು ಬಲಪೊಡು ಕಿರಿಯಾಕಲು. ಇಲ್ಲಡು ಬೋಡು ಪೆರಿಯಾಕಲು ಕತೆ ಕೇನೊಂದು ಬಲಪೊಡು ಕಿರಿಯಾಕಲು. ರಡ್ಡನೆ ಚಿಡ್ಕ ಕನ. ಮಿತಿ ಮೀರಿಯರ ಬಲ್ಲಿ ಕಟ್ಟುಬಿ ಕನ ಉಡಲುದೊಲ ಈಪಡು ಬಂಗಾರದ ಗುಣ. ಮಿತಿ ಮೀರಿಯರ ಬಲ್ಲಿ ಕಟ್ಟುಬಿ ಕನ ಉಡಲುದೊಲ ಈಪಡು ಬಂಗಾರದ ಗುಣ. ಸಂದಾವಡು ನಮ ಅಪ್ಪೆ ಅಮ್ಮೆರಿನರಣ ಸಂದಾವಡು ನಮ ಅಪ್ಪೆ ಅಮ್ಮೆರಿನರಣ I ಕುಪ್ಪೊಡು ಮದಿಪು ನಮ ನಂಬಿ ದೈವ ದೇವರಿನ. I ಕುಪ್ಪೊಡು ಮದಿಪು ನಮ ನಂಬಿ ದೈವ ದೇವರಿನ. ಅವಕಾಶವು ಸೊಲ್ಮೆಲು. ನಡುವಿ ಭಾಸ್ಕರ ರೈ ಮಚ್ಚಿ. ಮಾತೆರೆಗ್ಲ ಉಡಲ್ದಿಂಚಿ ಮೋಕೆದ ಸೊಲ್ಮೆಲು. ಎನ್ನ ಸುರುತ ಚಿಡ್ಕ ಸಾಹಿತ್ಯ ಸಿರಿ. ಅಪ್ಪೆ ಬಾಸೆದ ಬುಲೆ ಚಿಲಕೆ ಗೇನದ ತುಡರ್ ಆವಡು. ಅಪ್ಪೆ ಬಾಸೆದ ಬುಲೆ ಚಿಲಕೆ ಗೇನದ ತುಡರ್ ಆವಡು. ತುಳುನಾಡ್ದ ಬಂಗಾರದ ಬೊಲ್ಪುನು ಒರ್ಮೆಲ ತೂವಡು. ತುಳುನಾಡ್ದ ಬಂಗಾರದ ಬೊಲ್ಪುನು ಒರ್ಮೆಲ ತೂವಡು. ಭಾವ ಪುರ್ಪೊಲು ಅರಳ್ದು ಕಮ್ಮೆನದ ಗಾಳಿ ಬೀಜಿಂಡು. ಭಾವ ಪುರ್ಪೊಲು ಅರಳ್ದು ಕಮ್ಮೆನದ ಗಾಳಿ ಬೀಜಿಂಡು. ತುಳುವೆರ ಕಲೊನೆ ಸಾಹಿತ್ಯ ಸಿರಿಯಾದ ತೋಜಿಂಡು. ತುಳುವೆರ ಕಲೊನೆ ಸಾಹಿತ್ಯ ಸಿರಿಯಾದ ತೋಜಿಂಡು. ರಡ್ಡನೆ ಚಿಟಕ ವರ್ಷದ ಉಚ್ಚಯ. ತುಳುವೆರೆ ಕಲಾ ಒಂಜಿ ವರ್ಷದ ಬಾಲೆ. ತುಳುವೆರೆ ಕಲಾ ಒಂಜಿ ವರ್ಷದ ಬಾಲೆ. ಸಾಹಿತ್ಯ ತೊಟ್ಟಿಲ್ಡು ತೆಲಿಪುಂಡು ತೂಲೆ. ಸಾಹಿತ್ಯ ತೊಟ್ಟಿಲ್ಡು ತೆಲಿಪುಂಡು ತೂಲೆ. ವರ್ಷದ ಉಚ್ಚಯಗು ಆಜಿಬುಲೆ ಆಂಡು. ವರ್ಷದ ಉಚ್ಚಯಗು ಆಜಿಬುಲೆ ಆಂಡು. ಬರವುದ ಕದಿಕೆಡು ನುಡಿ ಮುತ್ತುಲು ದಿಂಜಿಂಡು. ಬರವುದ ಕದಿಕೆಡು ನುಡಿ ಮುತ್ತುಲು ದಿಂಜಿಂಡು. ಸೊಲ್ಮೆಲು. ಶಶಿಕಲಾ ಚಿಟ್ಕದ ತರೆಬರವು ಅಮ್ಮ. ಜನ್ಮ ಕೊರಿನ ಜನ್ಮದಾತೆ ಮೋಕೆಗ್ ಮಾಮಲ್ಲ ಅರ್ಥನೆ ಆ ದೇವತೆ. ಜನ್ಮ ಕೊರಿನ ಜನ್ಮದಾತೆ ಮೋಕೆಗ್ ಮಾಮಲ್ಲ ಅರ್ಥನೆ ಆ ದೇವತೆ. ಅರೆನ ಋಣಸಂದಾವರೆ ಸಾಧ್ಯನ ಅಂಚಾದೆಯಾನು ಬರೆ ಒಂಜಿ ಎಲ್ಲಿಯ ಕವಿತೆ. ಅಂಚಾದೆಯಾನು ಬರೆ ಒಂಜಿ ಎಲ್ಲಿಯ ಕವಿತೆ. ಅಮ್ಮ ಇರೆನ ಮೋಕೆ ಏತೊಂಜಿ ಪೋದ್ಲು. ಅಮ್ಮ ಇರೆನ ಮೋಕೆ ಏತೊಂಜಿ ಪೋದ್ಲು. ಅವೆನ್ ತೂದು ಆರ್ ಪಾಂಡೇರು ಉಂತ ಓರ ನಿನ್ನ ಸೇಲೆದ ಮದ್ಲು. ಅವೆನ್ ತೂದು ಆರ್ ಪಾಂಡೇರು ಉಂತ ಓರ ನಿನ್ನ ಸೇಲೆದ ಮದ್ಲು. ರಡ್ಡನೆ ಚಿಕ್ಕದ ತರೆ ಬರವು ತುಲುವೆರೆ ಕಲ. ಬರವು ಬರವು ಬಿಡ್ಸೆರೆ ದಿಂಚಿದಿ ಕಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕು ಲೆಕ್ಕ ಮಿಂಕೊಂದುಂಡು ಕಿಲ ಕಿಲ. ಬರವು ಬಿಡ್ಸೆರೆ ದಿಂಚಿದಿ ಕಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕು ಲೆಕ್ಕ ಮಿಂಕೊಂದುಂಡು ಕಿಲ ಕಿಲ. ವರ್ಷೋಚ್ಛಾಯದ ಗೌಜಿಡುಗೊಂಡು ಇನಿ ನಮ್ಮ ತುಳುವೆರೆ ಕಲ. ವರ್ಷೋಚ್ಛಾಯದ ಗೌಜಿಡುಗೊಂಡು ಇನಿ ನಮ್ಮ ತುಳುವೆರೆ ಕಲ. ಈ ಕಲಟು ಕಡೆಮುಟಲ ಒಟ್ಟು ಗಿಪ್ಪುಗ ನಮ ಮಾತಿಲ್ಲ. ಈ ಕಲಟು ಕಡೆಮುಟಲ ಒಟ್ಟು ಗಿಪ್ಪುಗ ನಮ ಮಾತಿಲ್ಲ. ಸರ್ ಮೊದಲ ತುಳು ಮನಸ್ಸಿಗೆ ತರೆದಾಗ ಒಂದು ಎನ್ನ ಸುರುದ ತಿಡ್ಕದ ತರೆಬರವು ನಮ್ಮ ಊರುದ ಪೊರ್ಲುಗು. ನಮ್ಮ ಊರುದ ಪೊರ್ಲುಗು ಬೆಗರ್ ಸೀಂಟದ ದಿನಲ ಬೇರೆ ಮಲ್ಪುವೆರು ದಿನ ರಾತ್ರಿ ಪನ್ಪಿನ ವ್ಯತ್ಯಾಸದಾಂತೆ. ಬೆಗರ್ ಸೀಂಟದ ದಿನಲ ಬೇರೆ ಮಲ್ಪುವೆರು ದಿನ ರಾತ್ರಿ ಪನ್ಪಿನ ವ್ಯತ್ಯಾಸದಾಂತೆ. ಕಾರ್ಮಿಕರಕಲು ಬೇನೆ ಬೆಸರನ್ನು ಮರಬೆರು. ಕಾರ್ಮಿಕರಕಲು ಬೇನೆ ಬೆಸರನ್ನು ಮರಬೆರು. ನಮ್ಮ ಊರುದ ಪೊರ್ಲುನು ಬುಡುದು ಕೊರಂದೆ. ನಮ್ಮ ಊರುದ ಪೊರ್ಲುನು ಬುಡುದು ಕೊರಂದೆ. ರಡ್ನೆ ಚಿಕ್ಕದ ತರೆಬರವು ಐಪಿಎಲ್. ಐಪಿಎಲ್ ಬಯ್ಯದ ಪೊರ್ತುಡು ಇತ್ತೆ ಈ ಐಪಿಎಲ್ದ ಗೌಜಿ. ಬಯ್ಯದ ಪೊರ್ತುಡು ಇತ್ತೆ ಈ ಐಪಿಎಲ್ದ ಗೌಜಿ. ಬಣ್ಣದ ಲೋಕದುಲ ಇಡೆ ಬಲಿಪುಂಡು ಮನಸ್ಸು. ಬಣ್ಣದ ಲೋಕದುಲ ಇಡೆ ಬಲಿಪುಂಡು ಮನಸ್ಸು. ಕಾಸುದ ಲೆಕ್ಕೊದ ಮಿತ್ತು ಬುಲಿತೊಂದುಂಟು ಏ ಗೊಪ್ಪು. ಕಾಸುದ ಲೆಕ್ಕೊದ ಮಿತ್ತು ಬುಲಿತೊಂದುಂಟು ಏ ಗೊಪ್ಪು. ಗೆಲ್ಮೆ ನಮ್ಮವೇ ಪಂಡದು ನನ್ನಲ ದಾಯಗ ಅರ್ಬು. ಗೆಲ್ಮೆ ನಮ್ಮವೇ ಪಂಡದು ನನ್ನಲ ದಾಯಗ ಅರ್ಬು. ಸೊಮ್ಮೆ ಸೊಲ್ಮೆಲು. ಎನ್ನ ಒಂಜನೆ ಚುಟುಕುದ ತರೆಬರವು ಕಟ್ಟು. ದುಂಬು ತುತ್ತೆರೆ ಕುಂಟಿಜ್ಜಿ ಉನಿಯರೆ ನುಪ್ಪಿಜ್ಜಿ ಸರಿಗಟ್ಟು. ದುಂಬು ತುತ್ತೆರೆ ಕುಂಟಿಜ್ಜಿ ಉನಿಯರೆ ನುಪ್ಪಿಜ್ಜಿ ಸರಿಗಟ್ಟು. ದಾಯಿ ಪಂಡ ಬಡಪತ್ತದ ಗೀತಿಗೆಟ್ಟು. ಇತ್ತೆದ ತುತ್ತೈತನೆ ಅರೆಬರೆ ಪರಿಕಟ್ಟು. ಇತ್ತೆದ ತುತ್ತೈತನೆ ಅರೆಬರೆ ಪರಿಕಟ್ಟು. ಭವಿಷ್ಯದ ಪೀಳಿಗೆ ಆಂಡಲ ತುವಡು ಒಂಜಿ ಕಡಗಟ್ಟು. ರಡ್ನೆದ ಓಲುಂಡು. ಇತ್ತೆ ಓಲು ತೂಂಡಲ ಅರಗೊಟ್ಟು ಸೂಟಾಂಡ ಪುಗೆ ಇತ್ತೆ ಓಲು ತೂಂಡಲ ಅರಗೊಟ್ಟು ಸೂಟಾಂಡ ಪುಗೆ ತಡೆಯರ ಒಂದಿನ ಸುಡು ಸುಡುಪುದಗೆ ಬಂಗಾರು ಕುರಲು ಬುಲೆಪಿ ಭೂಮಿಯಪ್ಪೆ ಮಟ್ಟೆಲಿ ಬಂಗಾರು ಕುರಲು ಬುಲೆಪಿ ಭೂಮಿಯಪ್ಪೆ ಮಟ್ಟೆಲಿ ಓಲುಂಡು ಪಗ್ಗು ಪದ್ನೆನ್ಮ ಪಚ್ಚೆ ಸಿಂಗಾರದ ತೊಟ್ಟಿಲಿ ಓಲುಂಡು ಪಗ್ಗು ಪದ್ನೆನ್ಮ ಪಚ್ಚೆ ಸಿಂಗಾರದ ತೊಟ್ಟಿಲಿ ಸೊಲ್ಮೆಲ್. ಸುರುತ ಚಿಟ್ಕ ತರೆಬರೋ ಕೂಟ ಏ ತೊಂಚಿ ಪೊರ್ಲು ನಮ್ಮ ತುಳುವೆರ ಕೂಟ ಏ ತೊಂಚಿ ಪೊರ್ಲು ನಮ್ಮ ತುಳುವೆರ ಕೂಟ ಸಂಶಯನೇ ಇಜ್ಜಿ ಒಂದು ಜ್ಞಾನದ ಮಠ ಸಂಶಯನೇ ಇಜ್ಜಿ ಒಂದು ಜ್ಞಾನದ ಮಠ ಬಡವು ಬಾಜೆಲ್ ಇಜ್ಜಿ ನಿಚ್ಚ ಅಚ್ಚರದ ಜಾತ್ರೆ ಬಡವು ಬಾಜೆಲ್ ಇಜ್ಜಿ ನಿಚ್ಚ ಅಚ್ಚರದ ಜಾತ್ರೆ ತೇರು ಒಯ್ಪುಗ ನಮ್ಮ ತುಳುವಪ್ಪೆಗು ನಮ್ಮ ಮಾತ ಉಂಚೆ ತೇರು ಒಯ್ಪುಗ ತುಳುವಪ್ಪೆಗು ನಮ್ಮ ಮಾತ ಉಂಚೆ. ರಡ್ಡನೆ ಚಿಟಕ ಸೀಕು ತಿಕ್ಕುಂಡತ್ತೆ ಸಾದಿ ಸಾದಿಡು ತೆನಸಲು ತಿಕ್ಕುಂಡತ್ತೆ ಸಾದಿ ಸಾದಿಡೆ ತೆನಸಲು ರಂಗ್ ರಂಗಡೆ ಮಿಂಕುಂಡು ಪಾಕಶಾಲೆಲು ರಂಗ್ ರಂಗಡೆ ಮಿಂಕುಂಡು ಪಾಕಶಾಲೆಲು ಬಗ್ಗೆ ರಾವಂದಿ ನಂಕ್ ತಿಂಪ ನಮ್ಮ ಜೋಕುಲು ಬಗ್ಗೆ ರಾವಂದಿ ನಂಕ್ ತಿಂಪ ನಮ್ಮ ಜೋಕುಲು ವಾರಗವರ ಲೆಪ್ಪುವೇರು ಆಸ್ಪತ್ರೆ ದಕ್ಕಲು ವಾರಗವರ ಲೆಪ್ಪುವೇರು ಆಸ್ಪತ್ರೆ ದಕ್ಕಲು. ಸೊಲ್ಮೇರು. ಸೊಲ್ಬಿನ ಸಂದಾಯ ಮತ್ತೊಂದು ಸತೀಶ್ ಬಿಳಿಯೂರು. ಮಿತ್ತ ಚಾವಡಿ ಇತ್ತೆ ಕೇಪುಳ ರಂಗದ ಶಾಲು ಪರಿಪುಣ ಸಂದರ್ಭ ಕವಿಕ್ಲಿಗೆ ಮಾತ್ರ ಶಾಲು ಪರಿಪುಣಲ್ಲರು ವೇದಿಕೆಯ ಪುನರ್ಲು Satish Biliyuru, Chandrasa Kambar Bandaru, doctor Suresh Negalaguli, Vindhya S Rai, Padmanabha Suvarna Mijaru, Mallika Jaya Rai, Anuradha Rajeev, Sharath Shetty Padupalli. ಆಟ ಎಂಕಲು ಮೆಚ್ಚಿಯ ಮೆಚ್ಚಿಯ ಜಯ ಉಚ್ಚಯ ವಸು ಜಯ ತುಳುವೆರೆ ಕಲತ ಉಚ್ಚಯ. ಚಿಡ್ಕದ ಚಾವಡಿಡು ಸುರುಕಾದ ಸತೀಶ್ ಬಿಳಿಯೂರು ಮೇರೆ ಚಿಡ್ಕ ಮಾತರಿಗಳ ನಮಸ್ಕಾರ. ಎನ್ನ ಚಿಡ್ಕದ ತರೆಬರವು ಅಪ್ಪೆ ಮೋಡದಿಂಜದು ತಿಲ್ಪುವರು, ಕಣ್ಣದಿಂಜ ಮೋಕೆ ತೊಜ್ಪವರು, ಕಣ್ಣಟ್ಟು ಬತ್ತು ಕೊಂಡಾಟ ಮಲ್ಪುವರು. ಈ ಲೋಕನೆ ಮದತ್ತು ಬಿಡ್ನ ಅಪ್ಪೆ ಉಡರು, ಮೋಕೆನೆ ಈ ಲೋಕನೆ ಮದತ್ತು ಬಿಡ್ನ ಅಪ್ಪೆ ಉಡರು. ರಡ್ನೆ ಚಿಕ್ಕ ಮೋಕೆ ಪಣಿ ಬಾನುಡು ಪಣಿಪರ ಸುರುವಾಂಡು ಬರ್ಸದ ಪಣಿ, ಬಾನುಡು ಪಣಿಪರ ಸುರುವಾಂಡು ಬರ್ಸದ ಪಣಿ. ಎನ್ನೊಡಲು ಮೋಕೆದ ಪಚ್ಚೆ ಪಜಿರು ಕುಡಿಪವ ಈ ವರ್ಷ, ಎನ್ನೊಡಲು ಮೋಕೆದ ಪಚ್ಚೆ ಪಜಿರು ಕೊಡಿಪುವ ಈ ವರ್ಷ. ನಮಸ್ಕಾರ. ಸೋಮೇಲು ಸತೀಶ್ ಬಿಳಿಯೂರು ಮೇರೆಗೆ ನನ್ನದೊಬ್ಬರು ಚಂದ್ರಹಾಸ ಕಂಬಾರ ಬಂದರು. ಮಾತ ಕವಿ ಉಡಲೆಗೆ ಪುಟಿಯೊಂದು ಎನ್ನ ಸುರುತ್ತ ಚಿಟ್ಕ ಕವಿ ಕವಿತೆದ ತರೆಬರವು ಪುಟ್ಲ. ಡ್ರೈವರ್ ಮಾಮ ಬಸ್ಸು ಈ ಬುಟ್ಲ, ಡ್ರೈವರ್ ಮಾಮ ಬಸ್ಸು ಈ ಬುಟ್ಲ, ಬೇಗ ಎತ್ತೋಡು ಇನ್ನು ಎಂಕ್ ಕುಟ್ಲ, ಬೇಗ ಎತ್ತೋಡು ಇನ್ನು ಎಂಕ್ ಕುಟ್ಲ. ದೂರ ದೂರದ ಕವಿಕುಲು ಬರ್ಪೆರು, ದೂರ ದೂರದ ಕವಿಕುಲು ಬರ್ಪೆರು, ಇನ್ನು ಪೂರ ಮುಲ್ಪ ಒಟ್ಟು ಸೇರ್ವೆ, ಇನ್ನು ಪೂರ ಮುಲ್ಪ ಒಟ್ಟು ಸೇರ್ವೆ. ರಡ್ಡನೆ ಚಿಕ್ಕದ ತರೆಬರವು ಕಲಾ. ತುಳುವೆರೆ ಕಲತ ವರ್ಷ ಉಚ್ಚಯ, ತುಳುವೆರೆ ಕಲತ ವರ್ಷ ಉಚ್ಚಯ, ಮಲ್ತೆರು ಗುರ್ಕಾರ್ದಿ ತೇದಿ ನಿಶ್ಚಯ, ಮಲ್ತೆರು ಗುರ್ಕಾರ್ದಿ ತೇದಿ ನಿಶ್ಚಯ. ಎಂಕ್ಲೆನ ಬರವುಗು ತಿಕ್ಕಿನ ಬೆರಿಬಲ, ಎಂಕ್ಲೆನ ಬರವುಗು ತಿಕ್ಕಿನ ಬೆರಿಬಲ, ನಮನ ಪೆರ್ಮೆದ ತುಳುವೆರ ಕಲ, ನಮನ ಪೆರ್ಮೆದ ತುಳುವೆರ ಕಲ. ಅವಕಾಶಕ ಸೊಲ್ಲು ಸೋಲ್ಮೇಲು ಚಂದ್ರಹಾಸ ಕುಂಬಾರ. ಎಲ್ಲೇ ಸಭೆತ್ತ ಮಲ್ಲ ಬಿಂದೇರಿನಾಕ್ಲಿಗೆ ಪೂರ ಸೊಲ್ಮೇಲು ಎನ್ನ ಚಿಟ್ಕ ಒಂಜಿ ದೊಂಬು ಬೆಗರ ಚಪ್ಪುನ ಲೆಕ್ಕ ವಾವೊಂಜಿ ದೊಂಬುಯೇ, ಬೆಗರ ಚಪ್ಪುನ ಲೆಕ್ಕ ವಾವೊಂಜಿ ದೊಂಬುಯೇ, ಪಗೆಲು ಇರ್ಲಲ ಬೆಚ್ಚ ಬೆಚ್ಚನೆ ಉಂಡುಯೇ, ಪಗೆಲು ಇರ್ಲಲ ಬೆಚ್ಚ ಬೆಚ್ಚನೆ ಉಂಡುಯೇ. ಬರ್ಸೊಲ ಬರ್ಪುಚಿ ದಾಯ ಪತ್ಪುನ ಗೊತ್ತೇ, ಬರ್ಸಲ ಬರ್ಪೂಚಿ ದಾಯ ಪನ್ಪುನ ಗೊತ್ತೇ, ಬಿರ್ಸತಿಗೆ ತೋಜಾತ್ ಮರ ಪೂರ ಕಡಿತರತ್ತೆ, ಬಿರ್ಸತಿಗೆ ತೋಜಾತ್ ಮರ ಪೂರ ಕಡಿತರತ್ತೆ. ಬುಕ್ಕೊಂಜಿ ಪರದೇಶ ಅಂದ ಪರದೇಶಕ್ಕೂ ಪೋಪಿನ ಮರ್ಲು ಹೆಚ್ಚಾಂಡೆ, ಪರದೇಶಕ್ಕೂ ಪೋಪಿನ ಮರ್ಲು ಹೆಚ್ಚಾಂಡೆ, ಪಿರ ಪರಂದನೆ ಉಪ್ಪಿನ ಪೊರ್ಲು ಆಪುಂಡೆ, ಪಿರ ಪರಂದನೆ ಉಪ್ಪುನ ಪೊರ್ಲು ಆಪುಂಡೆ. ಸೊರ ಉಂತದು ಪೋಪಿನ ಪೊರ್ತು ಆಂಡ, ಸೊರ ಪೋತು ಪೋಪಿನ ಪೊರ್ತು ಆಂಡ, ಕೊರಡುಗೆ ಕಾಸು ಪೊತ್ತಾಯರ ಸೈತುಂಡ, ಕೊರಡುಗೆ ಕಾಸು ಪೊತ್ತಾಯರ ಸೈತುಂಡ. ಸೊಲ್ಮೇಲೆ ಸೊಲ್ಮೇಲೆ. ನಮಸ್ತೆ ಮಾತಿರಲ್ಲ. ಎನ್ನ ಚಿಟ್ಕದ ತರೆಬರವು ಓಟು. ಜನಕುಲ ಕೈತಡೆಗೆ ಬರ್ಪೇರು ಕೇನರಿಗೆ ಓಟು, ಎಂದು ದಾಯಿ ಬೊಕ್ಕ ಜನಕಲಿಗೆ ಪತ್ತವಿರು ಚೋಟು. ಜನಕಲೆ ಕೈತಡೆ ಬರ್ಪೇರು ಕೇನರಿಗೆ ಓಟು, ಎಂದು ದಾಯಿ ಬೊಕ್ಕ ಜನಕಲಿಗೆ ಪತ್ತವಿರು ಚೋಟು. ಖಾಲಿ ಕುದರಗ ಬೋಡಾದು ಉಂಡು ತತ್ವ ಸಿದ್ಧಾಂತ, ಬೊಕ್ಕ ಗೋಲ್ಮಾಲ್ ಮಲ್ತದ ಮಲ್ಪೇರು ರಾಧಾಂತ. ಖಾಲಿ ಕುದರಗ ಬೋಡಾದು ಉಂಡು ತತ್ವ ಸಿದ್ಧಾಂತ, ಬೊಕ್ಕ ಗೋಲ್ಮಾಲ್ ಮಲ್ತದ ಮಲ್ಪೇರು ರಾಧಾಂತ. ರಡ್ನೇ ಚಿಟ್ಕ ಬರಗಾಲ. ಪರಿಯರಿಗೆ ಇಚ್ಚಿ ಒಂಜಿ ಬೊಟ್ಟ ನೀರು, ಪರಿಯರಿಗೆ ಇಚ್ಚಿ ಒಂಜಿ ಬೊಟ್ಟ ನೀರು, ಮೂಂಕು ಮುಟ್ಟ ಪರಿಯರಿಗೆ ತಿಕ್ಕೊಂಡು ವಿಸ್ಕಿ ಬೀರು, ಮೂಂಕು ಮುಟ್ಟ ಪರಿಯರಿಗೆ ತಿಕ್ಕೊಂಡು ವಿಸ್ಕಿ ಬೀರು. ದಿನ ಪೋಯ್ಲೆಕ್ಕನೆ ಬರುಂದುಂಡು ಭೂಮಿಡು ಬರಗಾಲ, ದಿನ ಪೋಯ್ಲೆಕ್ಕನೆ ಬರುಂದುಂಡು ಭೂಮಿಡು ಬರಗಾಲ. ಇಂಚನೆ ಅಂಡ ಬರು ಜೀವ ಜಂತುಲಿಗೆ ನಾಶಾಪಿ ಕಾಲ. ಇಂಚಿನ ಅಂಡ ಬರು ಜೀವ ಜಂತುಲೆಗ್ ನಾಶಾಪಿ ಕಾಲ. ಸೊಲ್ಮೆಂಟ್ ಸೊಲ್ಮೆಲು. ಎನ್ನ ಚಿಕ್ಕಿನ ಇಲ್ಲು ಮೂಲೆ ಮುಟ್ಟ, ಎನ್ನ ಚಿಕ್ಕಿನ ಇಲ್ಲು ಮೂಲೆ ಮುಟ್ಟ, ಅಲ್ಪ ಇನಿ ಗಮ್ಮತ್ತು, ಅಲ್ಪ ಇನಿ ಗಮ್ಮತ್ತು ಉಂಡು ಕೋರ್ದ ಕಟ್ಟ. ಪಂಡಿವೆಟ್ಟಿಗೆನೆ ಕೆಬಿ ಸರ್ತ ಆಂಡತ್ತ, ಪಂಡಿವೆಟ್ಟಿಗೆನೆ ಕೆಬಿ ಸರ್ತ ಆಂಡತ್ತ, ಆಂಡ ಮೋರೆ ಚಪ್ಪೆ ಅಂಡ್ ಕಾಸು ಬೋಡತ್ತ, ಆಂಡ ಮೋರೆ ಚಪ್ಪೆ ಅಂಡ್ ಕಾಸು ಬೋಡತ್ತ. ಚಿಟ್ಕದ ತರೆಬರವು ಕರ್ಮದ ಬದುಕು. ನಟ್ಟ ನಡಿರ್ಲಿಗ್ ಬತ್ತದು ಬೊಬ್ಬೆ ಬಾಡುನ ಗೌಜಿ, ನಟ್ಟ ನಡಿರ್ಲಿಗ್ ಬತ್ತದು ಬೊಬ್ಬೆ ಬಾಡುನ ಗೌಜಿ. ಕೇನಿಯರೆ ಆಪುಜಿ ಆಂಡಲ ದಮ್ಮು ಇಜ್ಜಿ, ಕೇನಿಯರೆ ಆಪುಜಿ ಆಂಡಲ ದಮ್ಮು ಇಜ್ಜಿ. ಕೋಡಿಗೆಡು ಕೈಕಾರು ಬಂದುಜಿ, ಕೋಡಿಗೆಡು ಕೈಕಾರು ಬಂದುಜಿ ದಾದನ. ಏರು ಮಲ್ತಿ ಕರ್ಮನು ಏರೇರು ಅರ್ದುನೆನ, ಏರು ಮಲ್ತಿ ಕರ್ಮನು ಏರೇರು ಅರ್ದುನೆನ. ಅವಕಾಶಗಾದ ಸೊಲ್ಲು ಸೊಲ್ಮೆಲು ಮಲ್ಲಿಕಾ ಜೈ ರೈಟ್ಲೆಗ್ ಅನದುಂಬುಗು ಅನುರಾಧ ರಾಜು. ಮಾತನೆಗಳ ಕೊಟ್ಟಿಯುಳ್ಳೆ ಚೊಕ್ಕದ ತರೆಬರವು ಉಚ್ಚಯದ ಪೊರ್ಲು. ವರ್ಷದ ಉಚ್ಚಯದ ಪೊರ್ಲ ಅಂಗಣ ಸೇರೆಂಡು ಮೂಲು ಮಾಮಲ್ಲ ದಿಬ್ಬಣ. ವರ್ಷದ ಉಚ್ಚಯದ ಪೊರ್ಲ ಅಂಗಣ ಸೇರೆಂಡು ಮೂಲು ಮಾಮಲ್ಲ ದಿಬ್ಬಣ. ಪನ್ನೀರು ತಲ್ತು ಮೋಕೆಡು ನಮ ಎದುಕೊನೊಡು, ಪನ್ನೀರು ತಲ್ತು ಮೋಕೆಡು ನಮ ಎದುಕೊನೊಡು. ಮಾನಾದಿಗೆ ದಾಸರಿಗೆ ಬೆಲ್ಲ ನೀರು ಕೊಡು, ಮಾನಾದಿಗೆ ದಾಸರಿಗೆ ಬೆಲ್ಲ ನೀರು ಕೊಡು. ಕುಡಂಜ ಚಿಕ್ಕದ ತರೆಬರವು ಸತ್ಯದ ಸಾರ. ಕೋಪ ತಾಪೊಡು ದೂರ ಪೋವಡೆ ಕರ್ಲ ಸಂಬಂಧ ತುಂಡು ಮಲ್ಪಡೆ. ಕೋಪ ತಾಪೊಡು ದೂರ ಪೋವಡೆ ಕರ್ಲ ಸಂಬಂಧ ತುಂಡು ಮಲ್ಪಡೆ. ಬೇನೆ ಬೆಸರು ಬರಂದುಪ್ಪು ಅಪಗಪಗ, ಬೇನೆ ಬೆಸರು ಬರಂದುಪ್ಪು ಅಪಗಪಗ. ಸತ್ಯಧರ್ಮದ ಸಾದಿಡೆ ನಮ ನಡಪುಗ, ಸತ್ಯಧರ್ಮದ ಸಾದಿಡೆ ನಮ ನಡಪುಗ. ಅವಕಾಶಗಾದ ಸೊಲ್ಬೇಕು. ಗೊತ್ತು ಜಂಗ್ ಚಿಕ್ಕ ಬರ ಗೊತ್ತು ಜಂಗ್ ತುಳುವೆರೆ ತುಳುವೆರೆ ಕಲತ ವರ್ಷದ ಉಚ್ಚಯ, ತುಳುವೆರೆ ಕಲತ ವರ್ಷದ ಉಚ್ಚಯ ಅಚ್ಚಾಯಿ ಬೂಕುಲೇನ ಬುಡುಗಡೆತ ಲೇಸೆ ಚಿಟ್ಕ ಅಂದು ಎಣ್ಣೊಡ್ಚಿ ಯಾನ್ ಇಂಚೆನೆ ಕುಲೊಂದು ರಪಕ್ಕೊಂಜಿ ಬರೆಯಿ. ವಾಟ್ಸಪ್ ದ ಕೂಪೆಡ್ ನಮ್ಮ ಮಾತ ಉಲ್ಲ, ವಾಟ್ಸಪ್ ದ ಕೂಪೆಡ್ ನಮ್ಮ ಮಾತ ಉಲ್ಲ. ಮೋನೆ ತೂವಂದೆ ಪಾತರುಂತ ಮಲಮಲ್ಲ, ಮೋನೆ ತೂವಂದೆ ಪಾತರುಂತ ಮಲಮಲ್ಲ. ಇನಿ ತೂವಂಡ ಒರಿಯ ಕೊರಿಯನ ಮೋನೆ ಪಾತೆರಿಯ ನಾನಾ ನಮೂನೆದ ನೇನೆ. ಇನಿ ತೂಯ ಒರಿಯ ಕೊರಿಯನ ಮೋನೆ ಪಾತೆರಿಯ ನಾನಾ ನಮೂನೆದ ನೇನೆ. ಮುಂದುವೆ ಎನ್ನ ಚಿಟ್ಕ ನೇನೆ ಗುಡ್ಕ. ನಮಸ್ಕಾರ ಸರ್. ಕವಿಗಳಿಗೆ ಮಾನಾದಿಗೆ ಬರ್ತವಲ್ಲೇರು. ಮಿತ್ತಂಟದ ಚಾವಡಿಡುತ್ತೆ ಚಿಟಕ ಪಂಡಿನ ಕವಿಗಳಿಗೆ ಪ್ರಮಾಣ ಪತ್ರ ಅಂಚನೆ ಪೂತದ ಇಕ್ಲಿನ ಕೊರುವುದಿಲ್ಲ. ಅಶೋಕ್ ಎನ್ ಕಡೇಶಿವರಾಯ ಮೇಯರ್ ಅಂಚನೆ ಗುರ್ಕಾರ್ತಿ ಗೀತಾಲಕ್ಷ್ಮೀ ಉಳ್ಳೇರು ಮಾತ ಕವಿಗಳಿಗೆ ಪ್ರಮಾಣ ಪತ್ರ ಬೊಕ್ಕ ಪೂತ ದೈಕ್ಲಿನ ಕೊರೊಂದು ಸನ್ಮಾನ ಮಾಡ್ತೊಂದುಲ್ಲೆರ್. ಪಾಲೆಪಡೆಯಿನ ಮಾತ ಕವಿಗಳಿಗೆ ತುಳುವೆರೆ ಕಲತ ಪರವಾದ ಸೊಲ್ಮೆಲೆ ಸಂದಾವೊಂದುಲ್ಲ. ಅಕೇರಿದ ಚಿಟಕ ಕವಿ ಕೂಟ ಇತ್ತೆ ನಡತಂಡು. ಈ ಕವಿ ಕೂಟನ ಪೊರ್ಲು ಮಾತು ಕೊರ್ನ ಮಾತ ಕವಿಗಳಿಗೆ ತುಳುವೆರೆ ಕಲತ್ತ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆ ಸಂದರ್ಭದಲ್ಲಿ. ಪದಪಟ್ಟ ನೆಚ್ಚಿನ ಎಡ್ವರ್ಡ್ ಲೋಬೋ ತೊಕ್ಕೊಟ್ಟು ಬೇರೆ ಸೊಲ್ಮೇಲು ತುಂಬಗಾಲಿ ಶರತ್ ಶೆಟ್ಟಿ ಪಡ್ಪಳ್ಳಿ. ಪ್ರಮೋದ ಆರ್ ಸುವರ್ಣ ಮೇರೆ ಬರೆತಿನ ಚಿತ್ತಿನ ತಾಟಿ ಬೊಟ್ಟಿಯರ ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ಪಂಪನ ಒಂಜಿ ಪದ ಬಾರಿ ಪರಪದ ಒಂಜಿ ಪಂಕ ಬಣ್ಣದ ಮನಸ್ಸಾಂಡೆ ದುಮ್ಮುಡು ದಿಂಚ ಲೈಕ್ ಮ್ಯೂಸಿಕ್ ಇಚ್ಚೆ ತಾಟಿ ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತಾಟಿ ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತೆಮ್ಮರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತೆಂಬರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತಾಟಿ ಆ ತಾಟಿ ಆ ತಾಟಿ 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 ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತಾಟಿ ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತೆಂಬರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತೆಂಬರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತಾಟಿ ಆ ತಾಟಿ ಆ ತಾಟಿ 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 ತರಗಿ ನೀರಿ ಮೈತರಿ ಜೋಕುಲು ತಾರೈ ಬೊಂಡ ತಿಂದೇರ ತಾರಗಿ ನೀರಿ ಮೈತರಿ ಜೋಕುಲು ತಾರೈ ಬೊಂಡ ತಿಂದೇರ ಕಂಗಿಗೆ ನೀರಿ ಮೈತರ ಜೋಕುಲು ಬಚ್ಚಿರೆ ಬಚ್ಚೆ ತಿಂದೇರ ಕಂಗಿಗೆ ನೀರಿ ಮೈತರ ಜೋಕುಲು ಬಚ್ಚಿರೆ ಬಚ್ಚೆ ತಿಂದೇರ ತಾಟಿ ಆ ತಾಟಿ ಆ ತಾಟಿ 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 ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತೆಂಬರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತೆಂಬರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತಾಟಿ ಆ ತಾಟಿ ಆ ತಾಟಿ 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 ಬಾರಗೆ ನೀರಿ ಮೈತೆರ ಜೋಕುಲು ಬಾರದ ಬಂದು ತಿಂದೇರ ಬಾರಗೆ ನೀರಿ ಮೈತೆರ ಜೋಕುಲು ಬಾರದ ಬಂದು ತಿಂದೇರ ಕಂಗಿಗೆ ನೀರಿ ಮೈತೆರ ಜೋಕುಲು ಬಚ್ಚಿರ ಬಚ್ಚೆ ತಿಂದೇರ ಕಂಬುಗು ನೀರು ಮೈತೆರ ಜೋಕುಲು ಕಂಬಕ್ಕೀದು ತಿಂದೇರ ತಾಟಿ ಆ ತಾಟಿ ಆ ತಾಟಿ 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 ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತಾಟಿ ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತೆಂಬರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತೆಂಬರ ಬೊಟ್ಟಿಯರ ಜೋಕುಲು ಬೇಲೆ ಬೆಂದೇರ ತಾಟಿ ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ತಾಟಿ ಬೊಟ್ಟಿಯರ ಜೋಕುಲು ತಮ್ಮನ ತಿಂದೇರ ಇತ್ತೆ ಜೋರು ಪದ್ಯ ಪಣ್ಣಂದೆ ಒಂಜರೆ ವರ್ಷ ಸಾರಿ ಮಿತ್ತು ಪೋಪುಜಿ ಸ್ವರ ಇಜಿನ ಜೋರು ಪಣ್ಣಂತೆ ಇತ್ತೆ ಸ್ವರ ಮಿತ್ತು ಪೋಪುಜಿ ಸೊಲ್ಮೇಲು ನೆಚ್ಚಿನ ಥಾಲೆ ಋಷ್ವಿ ಆರ್ ಶೆಟ್ಟಿ ಬೆರಗಿ ಗೀತಕಡ ಭಿನ್ನ ಬಂತಂದ್ರೆ ಬಾಲೆಗಳ ಸೊಲ್ಮೆಲು ಸಂದಾಯ ಪಂಚಕು ಧುಂಬಗು ಮಲ್ಲಿಕಾ ಜಯರೈ ಪುತ್ತೂರು. ಮಗನು ಪಡೆಯಲು ಪಾರ್ವತಿ, ಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ. ಅಂಚಿತ್ತಿ ಬಾಲೆಗೆ ದುಂಬುದಾರತಿ, ಅಂಚಿತ್ತಿ ಬಾಲೆಗೆ ದುಂಬುದಾರತಿ. ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ, ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ. ನರಮನಿಗಾಯುನು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗು ಮರಿತ ಕಟ್ಟುಗೆ. ನರಮನಿಗಾಯುನು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗು ಮರಿತ ಕಟ್ಟುಗೆ. ಮೆನ್ಕುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣುಗೆ, ಮೆನ್ಕುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣುಗೆ. ತಡ್ಪೆದಲೆ ಕಂತಿ ತಟಪಟ ಕೆವಿಗೆ. ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ, ಅಂಚಿತ್ತಿ ಬಾಲೆಗೆ ದುಂಬುದಾರತಿ. ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ. ಏತಲ ತಿಂಪಿನ ಅಂಗಲ್ಪುದಾಯಗೆ ಅಗಿಯರೆ ಮಾತ್ರ ಒಂಜೇ ದಾಡೆಗೆ. ಏತಲ ತಿಂಪಿನ ಅಂಗಲ್ಪುದಾಯಗೆ ಅಗಿಯರೆ ಮಾತ್ರ ಒಂಜೇ ದಾಡೆಗೆ. ಪಯಣಗು ಪೋಯರೆ ಪೆರ್ಗುಡೆ ತೇರುಗೆ, ಪಯಣಗು ಪೋಯರೆ ಪೆರ್ಗುಡೆ ತೇರುಗೆ. ಬಲ್ಲಣ ಸುಂಡೆ ಪತ್ತೊಂದಿ ಕೈಗೆ. ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ, ಅಂಚಿತ್ತಿ ಬಾಲೆಗೆ ದುಂಬುದಾರತಿ. ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ. ಸುಗಿತುಂಡ ವಿಘ್ನೋನು ತಟ್ಟು ಪಾರಾವೆಗೆ ಓಡಾಟ ವಿಡೂರ ಮಲ್ತ ಗುಡ್ಪೆಗೆ ಸುಗಿತುಂಡ ವಿಘ್ನೋನು ತಟ್ಟು ಪಾರಾವೆಗೆ ಶಿವ ಪಾರ್ವತಿಯರೇ ಮೋಗೆದ ಮಗೆಗೆ ಶಿವ ಪಾರ್ವತಿಯರೇ ಮೋಗೆದ ಮಗೆಗೆ ಭಟ್ಟೆರೆ ಗೊಲಿಯುನ ಬಾಲೆ ಮನಸ್ಸಿಗೆ ಇಂಚಿತ್ತಿ ಮಗನ ಪಾರ್ವತಿ ಇಂಚಿತ್ತಿ ಮಗನ ಪಾರ್ವತಿ ಅಂಚಿತ್ತಿ ಬಾಲೆಗ ದುಂಬುದಾರತಿ ಅಂಚಿತ್ತಿ ಬಾಲೆಗ ದುಂಬುದಾರತಿ ಇಂಚಿತ್ತಿ ಮಗನ ಪಡೆಯಳು ಪಾರ್ವತಿ ಇಂಚಿತ್ತಿ ಮಗನ ಪಡೆಯಳು ಪಾರ್ವತಿ ಸೊನ್ನೆ ಮೋನಿಕಾ ಜಿ ರೈ ಮೇರೆಗೆ ಬಾಲಿನಿ ಎನ್ ಕರ್ಕೇರ ಪಡಿ. ಕೆಡ್ಡ ಮಾತಿರೆಗ್ಲ ಉಡಲ್ ಕಡಲ ಕರೆಟ್ ಗಟ್ಟ ಬರಿಟ್ ಮೆರಪಿ ಊರೇ ನಮ್ಮ ಕುಡ್ಲ. ಕಡಲ ಕರೆಟ್ ಗಟ್ಟ ಬರಿಟ್ ಮೆರಪಿ ಊರೇ ನಮ್ಮ ಕುಡ್ಲ. ತಾರೆ ಕಂಗುಲು ಕುಕ್ಕು ಗೋಂಗುಲು ಬುಳೆಪಿ ಊರೇ ನಮ್ಮ ಕುಡ್ಲ. ಅರಿಬಾರು ಗುಲೆಪಿನ ಬಡವು ಬಾಜೆಲು ತನಿಪುನ ಊರು ತೋಲೆ ನಮ್ಮ ಕುಡ್ಲ. ಮಲ್ಲ ಮಲ್ಲ ಮೀನು ತಿಕ್ಕುನ ಅಂಚೆನೆ ತರಕಾರಿ ಬುಲೆಪಿನ ಊರು ತೋಲೆ ನಮ್ಮ ಕುಡ್ಲ. ದೈವ ದೇವರೇ ದೇವಸ್ಥಾನ ಅಂಚೆನೆ ಇಂಗ್ರೇಜಿ ಪಲ್ಲಿಲು ಉಪ್ಪುನ ಊರು ತೋಲೆ ನಮ್ಮ ಕುಡ್ಲ. ವರ್ಷ ವರ್ಷಲ ಕೋಲ ಕಂಬುಲ ಅಪರೂಪಗು ನಾಗಮಂಡಲ ನಡಪು ನೂರೇ ನಮ್ಮ ಕುಡ್ಲ. ಅರೆಗಾಲುಡು ಯಕ್ಷಗಾನ ಬಸ್ಸದ ಬಗ ತಾಳಮದ್ದಲೆ ಕೇನು ನೂರೇ ನಮ್ಮ ಕುಡ್ಲ. ಮಲ್ಲ ಮಲ್ಲ ಶಾಲೆ ಲುಪ್ಪುನ ಶಾಲೆ ನಿಲಿಕೆ ಜೋಕುಲುಪ್ಪುನ ಊರು ತೋಲೆ ನಮ್ಮ ಕುಡ್ಲ. ಜಾತಿ ಭೇದ ಇಜ್ಜಂದಿನ ಮಾತ ಭಾಷೆ ಪಾತಿರುನ ಊರು ತೋಲೆ ನಮ್ಮ ಕುಡ್ಲ. ಪಂಡಿನಾತ್ ಮುಗಿಯಂದಿನ ತೂಯಿನಾತ್ ಯಾವಂದಿನ ಪೊರ್ಲು ತೋಲೆ ನಮ್ಮ ಕುಡ್ಲ. ಸೊಲ್ವೆ ದುಪ್ಪುಗಾದೆ ಅಮರನಾಥ್ ಪೂಪಾಡಿಕರ್. ರಮೇಶ್ ಪಾಪು. ಸೊನ್ನೆರು ಮಾತರೆಲ್ಲ ಕವಿತನ ತರವರ ಎಂಚ ಮದಪುನೋ ಮಂಗುರ ಎಂಚ ಮದಪುನು ಮದಪೆರಾವಂದಿನೇನು ಎಂಚ ಮದಪುನು ಅಲ್ಲಿನ ಮೂಕೆ ಕೊರದು ದೂರ ಪೋಯಿನಟ್ಲೇನು ಕೈತಲೆ ಇತ್ತದು ನಮ್ಮದು ದೂರ ಉಂತಿನಟ್ಲೇನು ನಮ್ಮ ಸೋತಿನ ಪಗ ಕೈ ಬತ್ತದ ದಿರ್ತಿನಟ್ಲೇನು ನಮ್ಮ ಸಯ್ಯರನಗ ಜೀವಕಲೆ ದಿಂಜಾಯಿನಟ್ಲೇನು ಎಂಚ ಮದಪುನೋ ಮಂಗುರ ಎಂಚ ಮದಪುನು ಮದಪೆರಾವಂದಿನೇನು ಎಂಚ ಮದಪುನು ರಡ್ಡು ನಮೂನೆದ ಮೋನೆ ಮಂಗುರ ರಡ್ಡು ನಮೂನೆದ ಬೇಲೆ ಮಂಗುರ ಅಂಚಿರ್ದು ಇಂಚಿ ಉರಿಪೇರು ಇಂಚಿರ್ದು ಅಂಚಿರು ಉರಿಪೇರು ಒರುವರ ತುಚ್ಚೊನ್ವೇರು ಕೊಡುವರ ಮಿಚ್ಚೊನ್ವೇರು இரவுடு ನಮ್ಮನ್ನು ಕೋಗಿ ಕಟ್ಟದು ತಿಳಿಪುನಕ್ಲೇನ ಎಂಚ ಮದಪುನೋ ಮಂಗುರ ಎಂಚ ಮದಪುನು. ಮೂಂಕುಗೊಂತೆ ಪುಡಿ ಉಯ್ತೆ ಮಂಗುರ ತಂಚಡಿತ್ತಿ ಬಚ್ಚಿರದ ಇಲ್ಲ ಮುಗಿತೆ ಮಂಗುರ ಬೀಡಿ ಒಯ್ತದ ಪುಗೆ ಬುಡಿಯೆ ಗಂಗರನ ಸರಿ ಗುಡಿಯ ಮಂಗುರ ಅಮಲ ತಪ್ಪುಲೆನ ಕಡಿದ ಪರ್ಲರ ಪೋವಲ್ಲಿನ ಬೇನೆ ಮಂಗುರ ಅಮಲ ಬಿರಿನಗ ಕುಡಗುಮೆ ನುಡತ್ತ ಮಂಗುರ ಎಂಚ ಮದಪ್ಪನೋ ಮಂಗುರ ಎಂಚ ಮದಪ್ಪನೋ ಮದಪೆರಾವಲ್ಲಿನ ಎಂಚ ಮದಪ್ಪನೋ ಸೋದರ ಅಮರನಾಥ್ ಬೋಪಡಿ ಕಲ್ಲೇಶ್. ಮಾತೆರೆಗಳ ಸೊಲ್ಮೆ ಎನ್ನ ಕವಿತೆ ಆನಿನ ಪೊರ್ಲು ಕೈ ನಿಲಿಕೆ ಮದಿರೆಂಗಿದ ಪೊರ್ಲು ಮೈ ನಿಲಿಕೆ ಬಂಗಾರದ ಕೂರಲು ಕೈ ನಿಲಿಕೆ ಮದಿರೆಂಗಿದ ಪೊರ್ಲು ಮೈ ನಿಲಿಕೆ ಬಂಗಾರದ ಕುರಲು ನಿನ್ನನ್ನು ತೂದು ಎಂಕಾಂಡು ಮರಳು ತೆರೆದಾಂಡು ಪ್ರೀತಿ ಪ್ರೇಮದ ತೀರ್ಲು ನಿನ್ನನ್ನು ತೂದು ಎಂಕಾಂಡು ಮರಳು ತೆರೆದಾಂಡು ಪ್ರೀತಿ ಪ್ರೇಮದ ತಿರ್ಲು ದಿಂಗಾಲ ನಿನ ಪೊರ್ಲುನು ಇಜ್ಜ ಮದಪುವೆ ಎನನೇ ಯಾನು ದೆಂಗಾಲ ನಿನ ಪೊರ್ಲುನು ಇಜ್ಜ ಮದಪುವೆ ಎನನೇ ಯಾನು ಮದಿಮೆದ ದೊಂಪದ ನಡುಟು ಸಾರ ಜನ ವಾದ್ಯ ಸಂಗೀತದ ಸೊರಟು ಕಟ್ಟುವೆಯಾನ ನಿನ್ನ ಕೆಕ್ಕೆಲಿಗೆ ಮೂಜಿ ಗಂಟು ತಿಕ್ಕೊಂಡು ಪ್ರೇಮ ಪ್ರೀತಿ ಪ್ರೇಮದ ನಂಟು ದೆಂಗಾಲ ನಿನಪೊರ್ಲುನು ಇಜ್ಜ ಮದಪುವೆ ಎನನೇ ಯಾನು ದೇವೆರ್ನ ಪ್ರತಿಫಲದ ನಿನ್ನ ರೂಪ ತುಡರಾಲ ಎನ್ನ ಉಡಲಗು ಈ ನಂದಾದೀಪ ದೇವೆರ್ನ ಪ್ರತಿಫಲದ ನಿನ್ನ ರೂಪ ತುಡರಾಲ ಎನ್ನ ಉಡಲಗು ಈ ನಂದಾದೀಪ ಮಲ್ಲಿಗೆ ಐತೊಡು ದಾಯ ದೆಂಗದು ಎನನೇ ತೂಪ ಮಲ್ಲಿಗೆ ಐತೊಡು ದಾಯ ದೆಂಗದು ಎನನೇ ತೂಪ ಎನ್ನ ಕಲ್ಪನೆಗೆ ತಿಕ್ಕುವ ಮನ್ಮಥನ ಶಾಪ ಎನ್ನ ಕಲ್ಪನೆಗೆ ತಿಕ್ಕುವ ಮನ್ಮಥನ ಶಾಪ ದೆಂಗಾಲ ನಿನಪೊರ್ಲುನು ಇಜ್ಜ ಮದಪುವೆ ಎನನೇ ಯಾನು ಸೊಲ್ಮೆ. ರಮೇಶ್ ಬಾಬು ಇರಿಗ್ನ ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಕಣ್ಣು ಬುಡ್ತು ನೀರಿಡು ಉಪ್ಪು ನಾರು ಏರುಗ ಅಣ್ಣೆ ಪಂಪಿಗೆ ಮತ್ಸ್ಯ ದೇವರತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಪರ್ವತನು ಬಿಟ್ಟು ತೀದು ತೆತ್ತಿ ನೇರುಗ ಸರ್ವಲೋಕದೊಡೆಯ ಕೂರ್ಮ ದೇವರತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ರಕ್ಕಸನು ಗೆದ್ದು ಭೂಮಿ ದೆತ್ತಿ ನೇರುಗ ರಕ್ಕಸಾರಿ ಭೂವರಹ ದೇವರತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಕಲ್ಲ ಮಾಲೆ ಕಂಟೆಲಿಡು ಧರಿತಿ ನೇರುಗ ಮರ್ಲದಾನಿ ಸೂರ್ಯ ನಾರಸಿಂಹರತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಚಕ್ರವರ್ತಿ ಬಲಿತ ಭೂಮಿ ನಟ್ಟಿ ನೇರುಗ ಛತ್ರಧಾರಿ ಅದಿತಿ ಪುತ್ರೆ ವಾಮನತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಕ್ಷತ್ರಿಯರನ್ನು ಬಹಳ ಸಂಖ್ಯೆ ಗೆದ್ದಿ ನೇರುಗ ಸತ್ಯಪನೋ ಕೇನ್ಯ ಪರಶುರಾಮರತ್ತಿಗ ಲೇ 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 ಏರುಗ ನಿರ್ಜರಾದಿ ಮಂಡೆ ಕೃಷ್ಣ ದೇವರತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಕುಂಟು ಬುಟ್ಟು ಬತ್ತಲೆಡು ಬುದ್ಧಿನೇರುಗ ಸತ್ಯ ಪಂಪೆ ಬುದ್ಧನೆಂಪಿ ದೇವರತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಕುದುರೆದ ಮಿತ್ತೇರ್ದು ತಿರುಗಿನಾರಿ ಏರುಗ ಭದ್ರಕ ಹಯವದನ ದೇವರತ್ತಗ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ ಲೇ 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 ಗಾ ಲೇ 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 ಕಂಡು ಲೇ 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 ಗಾ. ಬುಕ್ಕ ಬುಗ್ಲೆ ಸ್ವಲ್ಪ ಸಂದಾಯ ಮಂತಂದೋಳ ದುಬ್ಬಗು ಪದ್ಮನಾಭ ಸುವರ್ಣ. ಪಲುಕಾದ ಮೋರೆ ಕೈದಿಕ್ಲೆ ಮೋಕೇಗ ಗೂರಿಯೇ ಸಿಂಗಾರಿ பொண்ணே மதிமால் பொண்ணே என்னுடல சிறிதேவி చిలిపిలి పంపిన పక్కిలు పారుణ చిలిపిలి పంపిన పక్కిలు పారుణ బతుకుద ఉల్లాసదానే తానే పొన్నే మనసింటు తెలియంద పోవా మనసింటు తెలియంద పోవా. மனசுக்கு காத்து மத பந்த சோத்த இரவிருக்கும் செய்து போய் பொல்லோ திஞ்சீன சம்போ ಈ ಸುಖತಾಯಿನ ಯಾದ ಕಾತನೆ ಪರಪುನ ನೀರುದ ಹರಿಪುನ ಪೊರ್ಲುಗು ಪರಪುನ ನೀರುದ ಹರಿಪುನ ಪೊರ್ಲುಗು ಮನಸ್ಸೆನ್ನ ಮಲ್ಲುಂಡೋದಾನೆ ತಾನೇ ಪೊನ್ನೆ ನಿನ್ನ ಮನಸ್ಸಿಂಗ್ ತೆರಿಯಂದೆ ಪೋವ ತೆರಿಯಂದ ಪೋವ ಆಸೆದಿದು ಈ ಕಾಪೋವ ಪಿಂಗಾರ ಪೋವ ಕಾಪೋವ ಪಿಂಗಾರ ಪೋವ. ವಾಮದೇವ ವಿರಂಚಿತನಯ ಉಮಾ ಮನೋಹರ ಉಗ್ರದುರ್ಜಟಿ ಸಮಜಾಚಿತ ವಸನ ಭೂಷಣ ಸದಾ ಸುಮಂಗಳವ ಸದಾ ಸುಮಂಗಳವ. ಅಂಬರ ಪುರಹರ ಸಾಂಬತ್ರಯಂಬಕ ಶಂಬರಾರಿಪು ಗಂಭೀರ ಕರುಣೆ ಶಂಭೋ ಸ್ವಯಂಭೋ ಸಂಭವ ನಂಬಿದೆ ಕಾಯೋ ಚಂಬಾರಿ ನುತ ಭವ ಚಂಬಾರಿ ನುತ ಭವ. ಅಂಬರ ಪುರಹರ ಸಾಂಬತ್ರಯಂಬಕ ಶಂಬರಾರಿಪು ಗಂಭೀರ ಕರುಣೆ ಶಂಭೋ ಸ್ವಯಂಭೋ ಸಂಭವ ನಂಬಿದೆ ಕಾಯೋ ಜಂಬಾರಿ ನುತ ಭವ ಜಂಬಾರಿ ನುತ ಭವ. ವಶಿತ ಭೂಷಿತ ಶರೀರ ಭಕ್ತರೋದರ ವಿಷಕಂಠ ಧುರಿತ ಹರ ಪಶುಪತಿ ಮಣಿಪಹರ ಪವನಕಾರ ತ್ರಿಶೂಲಾಡ ಮರುಗದರ ವಸನ ನಯನ ವಿಕಸಿತ ಮುಖ ಶಶಿಧರ ಮದರಕ್ಕ ಸಮದ ಮಗ್ನ ರಸದ ವರಿಪದ ಮಸವ ಕಡೆಗು ಮಾನಸದ ವಿರಂಗನ ವಿಸಜ ಪದವತುರು ಶಂಭೋ ಸ್ವಯಂಭೋ ಸಂಭವ ನಂಬಿದೆ ಕಾಯ್ ಜಂಬಾರಿ ನುತ ಭವ ಜಂಬಾರಿ ನುತ ಭವ. ರಜತ ಪರ್ವತ ನಿವಾಸ ನಿರ್ಮಲ ವಾಸ ಗಜ ದೈತ್ಯ ನಾಶ ಗಿರೀಶ ಸುಜನ ರಮಣೋ ವಿಲಾಸ ವ್ಯೋಮಕೇಶ ಜಗದಲ್ಲಣ ಗೌರೀಶ ಅಜ ಸುಜನ ತ್ವರಕ ಜನಯ ಗಣಿಸಿದೆ ಅರಗರ ಮಂದಿರ ಗಜ ಮುಖ ಜನಕ ಗಜ ಗಮನಾಮನಿ ತನು ಜನಕಾಯ್ದನೆ ವೃಷಮುನಿ ವಂದಿತ ಭಜಿಸುವೆ ನಿನ್ನನು ಶಂಭೋ ಸ್ವಯಂಭೋ ಸಂಭವ ಜಂಬಾರಿ ನುತ ಭವ ಜಂಬಾರಿ ನುತ ಭವ. ಮಧುರಾಪುರಿ ನಿಲಯ ಮೃತ್ಯುಂಜಯ ಸದಮಲ ಸುಮನಾಗೆಯ ಮಧುರಪುರಿ ನಿಲಯ ಮೃತ್ಯುಂಜಯ ಸದಮಲ ಸುಮನಾಗೆಯ ಸದಾ ಪರ ಹೃದಯ ಕೊಡಗುಳ್ಳ ಬಯಸದ ಯುದ್ಧ ಕೊಡು ಅಭಯ ಸಾಧಾ ಶಿವ ಜಾಂಬ ವಿದರ ಕೃತಮಾಲ ನದಿ ತೀರ ದಿವಸ ವಿಪ್ಪ ಸೌಂದರ್ಯ ಮಧುರಿಪು ವಿಜಯ ವಿಠಲನ ಪದಾಬ್ಜಕ್ಕೆ ಮಧುಪನ ಲಿಪು ಪಂಚವದನ ಕೈಲಾಸ ಶಂಭೋ ಸ್ವಯಂಭೋ ಸಂಭವ ನಂಬಿದೆ ಕಾಯು ಜಂಬಾರಿ ನುತ ಭವ ಜಂಬಾರಿ ನುತ ಭವ. ಅಂಬರ ಪುರಹರ ಸಾಂಬತ್ರಯಂಬಕ ಶಂಬರಾರಿ ನಿಪ್ಪು ಗಂಭೀರ ಕರುಣೆ ಶಂಭೋ ಸ್ವಯಂಭೋ ಸಂಭವ ಶಂಭೋ ಸ್ವಯಂಭೋ ಸಂಭವ ಶಂಭೋ ಸ್ವಯಂಭೋ ಸಂಭವ. ತುಳುವನಾಡ ಧರ್ಮದೊಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮದೊಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾನದೇವರ ಬಲ್ಪುಧಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರ ಬಲ್ಪುಧಾರತಿ ಸ್ವಾಮಿ ಅಜ್ಜಾಗ. ತುಳುನಾಡ ಕರ್ನಾಟಕದ ಸತ್ಯ ಕೊರಗ. ಆಹಾ ಆ ಓಹೋ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಪಂಡದಲೆಪ್ಪು ನಕಲು ಬತ್ತಿರಿತ್ತೆಲ ಅಕ್ಕ ಪಂಡದಲೆಪ್ಪು ನಕಲು ಬತ್ತಿರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಓ ಓ ದೋಮ ರಾಮ ದೋಮ ದೋಮ ಅವರು ಏರು ಉಲ್ಲರಿಯ ಮಲ್ಲ ಮಲ್ಲ ಬೊಂಡ ಗೆದ್ದದು ಗೆದ್ದದು ಕೊರಲೆಯ ಮಂಡೆ ನಿಲಿಕೆ ನೀರು ಕೋಟದ ಬೆಂದ್ರೆ ಕಾಯ್ಕೊಡು ಕೋಟಿ ಚೆನ್ನೈ ಎಣ್ಣೆ ಪಾಡ್ದು ಪೊಲ್ಲು ಮೀಯೊಡು ಎಕ್ಕ ಸಕ ಕುಡರ ಕುಡ ಕೊಡಂಚಿ ಈಗ ಕಟ್ಟದಿರಿ ಒಂದು. Hello hello hello. ಐಸಿ ರವತ್ತೆ ಸದಾನಂದ ನಾರಾವಿ ಬೇರೆ ಕೊರ್ದು ಅಗಲಡೆ ಮಾತಾಡಿಗೆ ಪಡ್ಪಡುಗೆ ನಂದನು. Amarnath Kopadikal. Edward Lobo. Charak Shetty Padukalli. Mallika J Rai. Balini M Karkera. Ramesh Papu. Chetan Amin. ಪುಗರ್ತದ ಒಲೆಪಡೆ ನಂಚಿನ ಮಾತ ಕಳತ ಚಾತುರ್ಪದ ಬಿರ್ಸರಿಗೆ ಸ್ವಲ್ಪ ಸಂದಾಯ ಮಾಡ್ತದಲ್ಲ ನನ್ನದು ಬಗ್ಗೆ ವರ್ಷ ಒಚ್ಚೆಯಿಂದ ಬಗೆಟ್ಟು ಒಂದು ಎರಡು ಪಾತ್ರೆ ಪಾತ್ರೆ ಸಮಾರಂಭ ಸಮಾರಂಭದ ಬಗೆಟ್ಟು ಎರಡು ಪಾತ್ರೆ ಪಾತ್ರೆ ಪಡೆದು ಭಿನ್ನಾಯ ಬಂತು. ಮಾತೆರೆಗಳ ಸೊಲ್ಮೆಲು ತುಳುವಪ್ಪೆಗೆ ಪುಡಿಯ ಪಾಡೊಂದು ಅಂಚಿನ ದೈವ ದೇವರ ನೆನೆತೊಂದು ಮೂಲ ಸೇರಿದ ಮಾತೆರೆಗಳ ಒಂದನೇ ಮತ್ತೊಂದು ಎನ್ನ ರಡ್ಡು ಪಾತ್ರ ಇನಿ ತುಳುವೆರೆ ಉಚ್ಚಯದ ಉದಿಪನ ಕಾಂಡೆ ಮೂಲ ಆತನು ಅಂಚದ ಇತ್ತೆ ಮುಗಿತಲದ ಲೇಸು ಮುಗಿತಲದ ಲೇಸಡೆ ರಡ್ಡು ಪಾತ್ರ ಪನ್ನಡು ಬಂತೇರು ಅಂಚದ ಲೇಸು ಮುಗಿಪನ ಕೊಡ್ತಳು ಒಂಜಿ ರಡ್ಡು ಪಾತ್ರ ಪನ್ನಡಾಯನ ಧರ್ಮ ಅಂಚದೆ ಮೂಲು ಜನ ಕಮ್ಮಿ ಇತ್ತಂಡಲ್ಲ ದೇವಂಡ ಮಾತೆರೆಗಳ ತುರ್ತಿಪ್ಪುನ ಅಂಚಿನ ಸಂದರ್ಭ ಈ ಮಾತೆರೆಗೆ ಬೇತೆ ಬೇತೆ ಕೋಡಿಗೆ ಪಾರ ಇತ್ತಂದು ಅವತ್ತು ನಿತ್ಯ ಪೊರ್ತುಲಾಂಡ ಅಂಚಾದ ಮಾತೆರೆಗಳ ಪೋಪುನ ತುರ್ತುಡುಲೆ ಅಂಚಾದ ಹೆಚ್ಚಿಗೆ ಉದ್ದ ವೈಪಂದೆ ಒಂಜಿ ನಾಲ್ಕು ಪಾತ್ರ ಇನ್ನಿತ ಈ ಕಲತ್ತ ಉಚ್ಚಯದ ಬಗೆಟ್ ನಮ್ಮ ಪನ್ನಡ ಇನಿ ತುಳುವರೆ ಕಲತ ಬಗ್ಗೆ ನಿಮಗೆ ಮಾತಾಡಿದ್ರೆ ಗೊತ್ತು ನೀ ಕಾಂಡೇಳು ಬೊಕ್ಕ ಪೂರ ಬಂತೇವೆ ಈ ತಕ್ಕನ ಬೇಲಾದಿಪ್ಪು ತುಳುವರೆ ಕಲತ ಕೆಲಸಲಾದಿಪ್ಪು ಆ ರೀತಿ ನಡತೊಂದು ಬೈದಿನಿ ಐಟಕ್ಕೆ ಈ ತಕ್ಕನ ಪಾತ್ರ ಇತ್ತು ಮಲ್ಲ ಪಂದ್ರೋನಿಗೆ ಮಾತಾಡಿಗೆ ತೆರೆದಿನಿ ತುಳು ಕಲ್ಪಾದಿಯಾದ ತನ್ನ ತುಳುತ ಬೇರೆ ತುಳು ಮಾಡ್ತಾನೆ ಕಡೆಗೆ ತುಳುವರೆ ಕಲನಂಜಿ ಉಂಡು ಮಾಡ್ತದೆ ಆ ಕಲಟ್ ಸಾಹಿತ್ಯದ ಬುಲೇನದೆ ಪೋಡು ಪನ್ಪಿನ ಉದ್ದೇಶಡು ಆ ರೀ ಕಲನ ಉದಿಪನ ಮಾಡ್ತೇವೆ ನೆಟ್ ಲಿಪಿತ ಒಟ್ಟುಗು ಖಾಲಿ ಲಿಪಿ ಕಲ್ಪನೆ ಯಾವಂದು ತುಳು ಸಾಹಿತ್ಯದ ಐತ ಒಟ್ಟುಗು ಉಳೆವರು ಪನ್ಪಿನ ದೃಷ್ಟಿಡ್ ಮಾತ ತುಳು ಬರವಗಾರರು ಏರುಳ್ಳೆ ಪರತ್ ಇಪ್ಪು ಅಥವಾ ಪುಸತ್ತು ತುಳು ಕನ್ನಡ ಬರವಗಾರರು ಏರು ಅಟ್ಟೆ ಮಾತೆರೆಲ್ಲ ಒಟ್ಟು ಪಾಡೊಂದು ಈ ಕಲಟ್ಟೆ ಒಂಜಿ ಸಾಹಿತ್ಯದ ಉಳೆ ಶುರು ಮಾಡ್ತಿದ್ದಾರೆ ಸುರುಕು ಪಂತೊಲೆನ ದಿವೊಂದು ಬೇತೆ ಬೇತೆ ವಿಷಯದ ಪಂತೊಲೆನ ದಿವೊಂದು ಸುರುಕಾಯಿ ಪಂಡ್ಲೆ ಸುರುಕು ಪಣದ ಇನಾಮ ಶುರು ಮಾಡ್ತಾರೆ ಆ ಇದು ಬೊಕ್ಕ ಮಾತೆರೆಗಳ ಒಂದು ದುಂಬತ್ತ ಪೋನಗ ಪಣವು ಮಾತೆರೆಗಳ ಕೊರ ಅಸಾಧ್ಯ ಪನ್ಪಿನ ದೃಷ್ಟಿಡೆ ಪುಗರ್ತದ ಓಲೆ ಕೊರತಾಟ್ಲೆಗೆ ಪ್ರಥಮ ದ್ವಿತೀಯ ತೃತೀಯ ಇದು ಬರ್ತದೆ ಆ ಪಂತೊಲೆಯನ್ನು ಸುಧಾರಿಸ್ಕೊಂಡು ಬರ್ತದೆ ಬಹುಶಃ ಆರು ಎಕಡೆ ಪಂಡ್ಲೆಕ್ಕನೆ 38 ಪಂತೊಲೆಯನ್ನು ಬಹುಶಃ ಈ ಕಲಟ ಮಲ್ದೇವು ಒಂದು ದಾಲ ಎಲ್ಲಿಯ ಬೇಲೆ ಆಗ್ತದೆ ದಯಮಾಡಿ ಒಂಜಿ ಪಂತ ಮಲ್ಪುನ ಪಿರವಡ್ಲ ಮಸ್ತ್ ಬೇಲೆ ಉಂಟು ಆ ಪಂತ ಆಯ್ನ ವಿಷಯನ ಆಯ್ಕೆ ಮಲ್ಪೊಡು ಐಕೆ ಕೂಡ ಏರ್ ಅಟ್ಲೇನ ತೀರ್ಪುಗಾರರನ್ನ ಆಯ್ಕೆ ಮಲ್ಪೊಡು ತೀರ್ಪುಗಾರರನ್ನ ಕೇರೋಡು ಅಟ್ಲೆ ಒರಿಕೆನ್ನ ಒರಿ ಆಕುಜಿ ಮಲ್ಪರು ಬೊಕೊರಿಯನ್ನ ಅಟ್ಲೇನ ಪಾತ್ರರು ಇಂಚ ಅಟ್ಲೇನ ಒಟ್ಟು ಮಲ್ತು ಆ ತೀರ್ಪು ಬತ್ತಿ ಒಟ್ಟು ಅಟ್ಲೇನ ಅಟ್ಲೇಗ್ ಓಲೆ ಕೊರ್ಪುನಂಚಿನ ಪ್ರೈಸ್ ಕೊರ್ಪುನಂಚಿನ ಈ ಬಹುಮಾನ ಕೊರ್ಪುನಂಚಿನ ಬೇಲೆ ಪೂರ ಮಲ್ತೊಂದು ಇಂಚ 38 ಪಂತೊಲೆನ ಆರು ಐನ್ ನಡತೊಂದು ಬರ್ತದೆ ಯಶಸ್ವಿ ಆದ ನಡತೊಂದು ಬೈದೇರು ಅಂಚಾದ ಒಂದು ಆರೇಗ ಒಂಜಿ ತುಳುತ ಮಿತಿ ಇಪ್ಪುನ ಒಂಜಿ ಮೋಕಿಡು ಬಹುಶಃ ಈ ಒಂಜಿ ಕಾರ್ಯ ಅರೇಗ ಮಲ್ಪರಾತ್ರ ಎಂತ ಪಿರೋಡ ರಾತ್ರಿ ಪಗೆಲ್ ಬೆಂತೇರು ಪನ್ಪುನ ನಮ್ಗೆ ಮಾತ್ರೆಗೆಲ್ಲ ಗೊತ್ತುಂಟು ದಯಗೊಂಡ ನಮ್ಮ ತುಳುವೇರೆ ತುಳು ಮಾತ್ರ ನಮ್ಮ ಮೂಲ ಪಾತಿರ್ಜ ನಮ್ಮ ತುಳುತ ಒಟ್ಟಿಗೂ ನಮ್ಮ ಕನ್ನಡ ಇಪ್ಪು ಇಂಗ್ಲೀಷ್ ಇಪ್ಪು ಅಥವಾ ಕೊಂಕಣಿ ಬ್ಯಾರಿ ನೆತ್ತೊಟ್ಟು ಮಸ್ತ್ ಭಾಷೆಲೇನ ನಮ್ಮ ಜಿಲ್ಲೆಡೆ ಒಂಜಿ ನಮ್ಮ ಪಾತಿರದುಲ್ಲ ಒಂದು ನಮ್ಮ ಜಿಲ್ಲೆದ ವೈಶಿಷ್ಟ್ಯ ಬೇತೆ ನಮ್ಮ ಬೇತೆ ಜಿಲ್ಲೆಗೆ ಮಾತ್ರ ಪೋಣದಂಡ ಉತ್ತರ ಕರ್ನಾಟಕ ಅಂಚು ಪೋಣದಂಡ ಅಟ್ಲಿ ಕನ್ನಡ ಮಾತ್ರ ನಮ್ಮ ಅಂಚೆ ನಮ್ಮ ಕನ್ನಡದ ಒಟ್ಟಿಗೆ ನಮ್ಮ ತುಳುತ ಒಟ್ಟಿಗೆ ನಮ್ಮ ಅಪ್ಪೆ ಭಾಷೆ ತುಳು ಆಂಡಲ್ಲ ಐತ ಒಟ್ಟಿಗೆ ನಮ್ಮ ವ್ಯಾವಹಾರಿಕ ಭಾಷೆಯಾದ ನಮ್ಮ ಕನ್ನಡವನ್ನು ಗಳಸೋದಿಲ್ಲ ಐತ ಒಟ್ಟಿಗೆ ಬೇತೆ ಭಾಷೆಯೆಲ್ಲ ಮಸ್ತ್ ಜನ ಕಲ್ತೊಂದುಲ್ಲೆ ನಮ್ಮ ಈ ವೈಜ್ಞಾನಿಕವಾದ ನಮ್ಮ ಶಿಕ್ಷಣದ ಮಹತ್ವವನ್ನು ತೋಣದಂಡ ಏತು ಹೆಚ್ಚಿಗೆ ಭಾಷೆ ಕಲ್ಪೇರ ಆತ ಅಟ್ಲೆಗೆ ಆಕಲಿನ ಒಂಜಿ ಬುದ್ಧಿಶಕ್ತಿ ಹೆಚ್ಚಿಗೆ ಆಗ್ತದೆ ಬೊಕ್ಕ ಆಕಲಿನ ಒಂಜಿ ಸಕಾರಾತ್ಮಕ ಚಿಂತನೆ ಜಾಸ್ತಿ ಆಕೊಂಡು ತಜ್ಞರು ಬಂತೇವೆ. ಬಹುಶಃ ಟೀಚರ್ನಕ್ಲು ಇತ್ತಂದಾಗ್ಲಿಗೆ ಈ ಶೈಕ್ಷಣಿಕವಾದ ಈ ಬಹುಭಾಷಾ ಒಂಜಿ ಮಹತ್ವ ಅಟ್ಲೆ ಒಂಜಿ ಶಿಕ್ಷಣದ ಒಂಜಿ ಭಾಗ ಆದಿಪ್ಪುಂಡು. ಬೇತೆ ಬೇತೆ ಹೆಚ್ಚಿಗೆ ಭಾಷೆ ಕಲ್ತನಾತೆ ಅಟ್ಲೆಗ್ ಅಟ್ಲ ಬುದ್ಧಿವಂತಿಕೆ ಜಾಸ್ತಿ ಒಂದು ಹೋಗ್ಕೊಂಡು ಬೊಕ್ಕ ಅಟ್ಲ ಈ ಬಾಕಿದಕ್ಲೇನ ಒಂಜಿ ಇಂಚಿನ ನಕಾರಾತ್ಮಕ ಚಿಂತನೆ ಇಜ್ಜಂದೆ ಬಾಕಿ ಭಾಷೆಯನ್ನು ದ್ವೇಷ ಮಾಡ್ಕೊಂಚಿನ ಒಂಜಿ ಪರಿಸ್ಥಿತಿ ಎಲ್ಲ ಅಟ್ಲೆ ಬರ್ಪುಜಿ. ದಯವಂಡ ನಮ್ಮ ತುಳುವೆರ್ ಎಂಚ ಪಂಡ ನಮ್ಮ ಭಾಷೆದ ಮಿತ್ತ್ ಏತ್ ನಂಕ್ ಅಭಿಮಾನ ಉಂಡು ಬಾಕಿ ಭಾಷೆಲ್ಲ ನಮ್ಮ ಆತೆ ಒಂಜಿ ಪ್ರೀತಿ ನಮ್ಮ ಐನ ಕಲ್ತೊಂದು ಪೋಪ. ಇನಿ ಇತ್ತೆ ಒಂಜಿ ವಿಶ್ವ ಜಾಗತಿಕ ಮಟ್ಟೊಡು ನಂಕ್ ಬೇತೆ ಬೇತೆ ಭಾಷೆ ಕಲ್ಪುನ ಅಗತ್ಯ ಉಂಡು. ಇಂಗ್ಲೀಷ್ ಬೋಡು ಅಂಚಾದ್ ಹಿಂದಿಲ ಬೋಡು ಕನ್ನಡ ಕರ್ನಾಟಕಡು ಕನ್ನಡಲ ಬೋಡು ಅಂಚಾದ್ ಇನಿ ನಮ್ಮ ಐತ ಒಟ್ಟುಗು ನಮ್ಮ ಅಪ್ಪೆ ಭಾಷೆನ ನಮ್ಮ ಓಡೆಪೋಂಡಲ ನಮ್ಮ ಮದಪ್ಪರ ಬಲ್ಲಿ ಇನಿ ವ್ಯವಹಾರಕ್ಕೆ ನಮ್ಗೆ ಬೇತೆ ಬೇತೆ ಭಾಷೆ ಬೋಡನ್ನ ಅಲ್ಲ ನಮ್ಮ ಮೂಲವಾದ ನಮ್ಮ ಭಾಷೆ ನಮ್ಮ ಬೈದ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಏಪಲ ಮತಪರವಲ್ಲಿ ಇನ್ಯಾರ ಪಣ್ಲೇಕನೆ ಬೊಂಬೈ ಹಿಡಿದು ದಯವಂಡ ನಂಗೆ ಪಿದೈ ಊರು ಪೋಣಂದಾಂಡ ಅಥವಾ ಪಿದೈ ದೇಶವು ಪೋಣಂದಾಂಡ ಅಥವಾ ಬೇತೆ ಜಿಲ್ಲೆಗೆ ಅಥವಾ ಬೇತೆ ರಾಜ್ಯವು ನಮ್ಮ ಪೋಣಂದಾಂಡ ಅಲ್ಪ ಏರಣ್ಣ ನಂಗೆ ತೊಡು ತಟ್ಟು ತಿಕ್ಕಂದಾಂಡ ನಂಗೆ ಭಾರಿ ಖುಷಿ ಆಗುತ್ತೆ. ದಯವಂಡ ಬೇತೆ ಬೇತೆ ಇತ್ತೆ ದುಬೈ ಡೇ ಇತ್ತೆ ದುಬೈ ಪೋನಾಗ ಅಲ್ಪ ನಂಗೆ ಏರ್ಲ ಇಪ್ಪುಜೇರು ಒಂಜಿ ಐಕಾಡ್ ಪನ್ಲೆಕ್ಕನೆ ಮಾರ್ಕೆಟ್ ಪೋನಾಗ ಬೊಂಬೈ ಡೇ ತುಳು ಪಾತೆರ್ನ ಕೇಳಿದಂಡ ಕೆಬಿವರ ಕೊಂಡೆ ಹಾಕೊಂಡು ಏರು ಅಟ್ಲು ಗುರ್ತೈಪಂದೆ ಪಡು ಅಟ್ಲು ವಾ ಜಾತಿದಕ್ಲೆ ಆದಿಪ್ಪಡು ವಾ ಧರ್ಮದಕ್ಲೆ ಆದಿಪ್ಪಡು ತುಳು ಪಾತೆರಂಡೆ ಅವಾಕ್ಲ ಒಂಜಿ ನಮ್ಮ ಬೇತನೇ ಒಂಜಿ ಆ ಸಂಬಂಧ ಗುಳೆ ಉಂಡಾಕು. ದಯವುಂಡ ತುಳು ತಿಪ್ಪನ ಶಕ್ತಿ ಅಂಚಿನವು ಅಂಚಾದ್ ಇನಿ ವಾವ ದೇಶಗೂ ವಾವ ಐತೆ ಬೊಂಬೈ ಡಿಪ್ಪು ಗುಜರಾತ್ ಡಿಪ್ಪು ಇನ್ನು ಬೇತೆ ಬೇತೆ ಅಮೇರಿಕಾ ಅಥವಾ ದುಬೈ ಕಂಟ್ರಿ ಡಿಪ್ಪು ಮಾತೇರು ಒಲ್ಪಲ ತುಳು ಸಂಘಟನೆ ಅಲ್ಪ ಉಂಡು ಮಾತೇರು. ದಯವುಂಡ ಮುಲ್ಪಡ್ದು ಹೆಚ್ಚಿಗೆ ತುಳು ಪ್ರೀತಿ ಬಾಕಿ ಪಿದೈ ಪೋಂಡ ಅವು ನನ್ಗೆ ಗೊತ್ತಾಗ್ತದೆ. ನಮ್ಮ ಐತೆ ಪಿದೈ ಯಾನ್ ಐತೆ ಕೆಲವು ವರ್ಷ ಬೇತೆ ಬೇತೆ ಊರು ಕೆಲಸ ಮಾಡ್ತಾನೆ ಅವರು ನಂಗೆ ತುಳುವರು ಏರು ತಿಕ್ಕುವೇರು ಅಪ್ಪಗ ಆಯ್ತು ಒಂಜಿ ಖುಷಿಯೇ ಬೇತೆ ನಂಗೆ ಆ ಒಂಜಿ ಸಂಭ್ರಮನ ಬೇತೆ ಅಕಳ ಸಂಬಂಧ ಸಂಬಂಧ ನಮ್ಮ ಒರಿತೊಂಬ ಏಪಲ ಅಕಳ ಒಂಜಿ ಆ ಬಾಂಧವ್ಯನ ಒರಿತೊಂದು ಅಂಚನ ಒಂಜಿ ಒಂದು ಬರ್ಕೊಂಡು ಅಂಚೆ ಅದು ತುಳುಕೀಪನ ಶಕ್ತಿ ಅವು. ಇನ್ನೇ ಮೂರು ಆಜಿ ಪುಸ್ತಕಗಳನ್ನ ಬಿಡುಗಡೆ ಮಲ್ದೇವು. ದಯವಂಡ ತುಳು ಸಾಹಿತ್ಯವು ಬುಳೆಪುನವು ವಾಟ್ಸಪ್ ನಮ್ಮ ಕಲರ್ಟು ಮಾತ್ರ ಅವು ಒರಿಯರ ಬಲ್ಲಿ ಅವು ಬೂಕುದ ರೂಪಡು ಬರಳು ಬರಳು ಬರ ಬತ್ತದ ಅವು ದಾಖಲಾವಡು ಮನ್ಪುನ ದೃಷ್ಟಿಡೆ ದಯವಂಡ ಈ ಸಾಹಿತ್ಯ ಮನ್ಪುನವು ತುಳು ಆರೋಗ್ಯ ತುಳುತ ಕಲಾ ಮಲ್ತದೆ ಸಾಹಿತ್ಯ ಬೊಕ್ಕ ಈ ಸಂಸ್ಕೃತಿ ಒಂದೇನ ಒಂಜಿ ಪಸರ್ಪನ ಒಂಜಿ ಬೇಲೆನ ಆರು ಮಾತೊಂದುಲ್ಲೆರ್ ಆಂಡ ಅವು ಸಾಹಿತ್ಯದ ಮುಖಾಂತರ ಅವು ದಾಖಲೆ ಆದ್ ನಂಗೆ ಒರಿಯುಂಡು. ನಮ್ಮ ಕಲಟ್ಟಿ ಏರೇರು ಮಾತ ಬರೆಪುನಕ್ಲು ಉಲ್ಲೆರ ಅಕಲ್ನ ಬೇತೆ ಬೇತೆ ರೀತಿದ ಬರವು ಕತೆ ಇಪ್ಪು ಕವಿತೆ ಇಪ್ಪು ಚಿಟ್ಕ ಇಪ್ಪು ಬೇತೆ ಬೇತೆ ಬರವಲೇನು ಒಟ್ಟು ಮಲ್ತದೆ ಐನ ಬೂಕ್ಲೇನ ರೂಪ ಕಣದೆ ಎಂಕ್ಲೆ ಗೊತ್ತುಂಡೆ ಎಂಕ್ಲೈತೆ ಎಂಕ್ಲು ಬೂಕ್ ಮಲ್ದನಕ್ಲು ಒಂಜಿ ಬೂಕ್ ಮಲ್ಪೊಡು ಐತ ಪಿರವುಡು ಏತ್ ಪರಿಶ್ರಮ ಉಂಡನೆ ಎಂಕ್ಲೆ ಗೊತ್ತುಂಡು. ಏತ್ ಶಕ್ತಿ ಪ್ರೆಸ್ ಪೋಡು ಐತ ಪ್ರೂಫ್ ತೋಡು ಐತ ಕವರ್ ಪೇಜ್ ಮಾಡ್ಕೊಡು ಬೆನ್ನುಡಿ ಆವಡು ಮುನ್ನುಡಿ ಆವಡು ಎಂಕಲ್ನ ಪಾತೆರ ಆವಡು ಮಸ್ತ್ ಬೇರೆ ಉಂಡು ಒಂಜಿ ಬೂಕದ ಒಟ್ಟು. ಅಂಚಾದ್ ಮೇರೆ ಆಜಿ ಬೂಕ್ಲೇನ ಐನ ಸಂಕಲ್ತದ ಒಂಜಿ ಗುಣತ್ತ ನಾವು ಬಹುಶಃ ಒಂದೊಂಜಿ ಕಲತ್ತ ಮಲ್ಲ ಒಂಜಿ ಸಾಧನೆಯಿಂದ ನಮ್ಮ ಪಣಲಿ. ಅಂಚಾದ್ ಅಂದೆತ ಪಿರಾವುಡು ರಾತ್ರಿ ಪಗಲು ಬೆನ್ನಿನ ಬೊಕ್ಕ ಗೀತಕ್ಕ ಬೊಕ್ಕ ಅಂಚೆನೆ ಆ ಬೂಕ್ಲೇನ ಪೊರ್ಲು ಒಂಜಿ ರೂಪ ಕೊಣತ್ತದ ಐಕೊಂಜಿ ಸ್ವಲ್ಪ ಕೊರ್ದು ಐನ ಏತ್ ಪೊರ್ಲುಡು ಐನ ಕೈಟ್ ಜತೊನ್ಗ ಪನ್ಪುನ ಒಂಜಿ ಅಂಗಲಾಪ ಪುಟ್ಟುನು ಆತ ಒಂಜಿ ಪೊರ್ಲುಡು ಬಹುಶಃ ತೋಟದ ಐನ ಒಂಜಿ ವಿನ್ಯಾಸ ಪುಟ ವಿನ್ಯಾಸ ಬೊಕ್ಕ ಐತ ರಕ್ಷಾ ಪುಟ ಭಾರಿ ಪೊರ್ಲುಡು ಮಾತು ಕೊಡ್ತೇವೆ. ಬಹುಶಃ ಅರೆಗ್ಲ ಒಂಜಿ ಮಲ್ಲ ಸೊಲ್ಮೆನೆ ಸಂದಾಯಿತ ಮಲ್ಪೊಡಾಪುಂಡು. ದಯವಂಡ ಆತ ಪೊರ್ಲು ಬೂಕು ನಮ್ಮ ಮಂಡ ಬೂಕು ಒಟ್ರಾಸಿ ಬೂಕು ಬತ್ತಂದಂಡ ಐಕ್ ಏತೆ ಉಲಾಯಿ ಸತ್ವ ಇತ್ತಂಡಲ ಬೂಕು ತೂನಗ ಐಕ್ ಒಂಜಿ ಒಂಜಿ ಪೊರ್ಲು ಬರಡು ಐನೋರ ಕೈ ಕೈಟ್ ಬತ್ತದವರ ಬಾಲೆ ನೆಂಚ ನಮ್ಮ ಒಂಜಿ ಪೊರ್ಲುದ ಬಾಲೆ ಅಂತ ಎಂಚ ನಮ್ಮ ಅವರ ಪತ್ತುಗಂದ ಆಪುನ ಅಂಚನೆ ಆ ಪೊರ್ಲುದ ಬೂಕು ಒಂಜಿ ತೂನಗ ಐನ ಆತ ಪೊರ್ಲು ಐನ ಮಲ್ತದೇರು ಐತ ಪಿರಾವಳಿಪುನ ಪರಿಶ್ರಮಕ್ಕೂ ಐಕ್ ಬಂಗಬತ್ನಕ್ಕೆ ಮಾತ್ರೆಗಳನ್ನ ಸೊಲ್ಮೆ ಸಂದಾಯಿತ ಮಲ್ತಂಡೆ. ಇನಿ ಬೇತೆ ಬೇತೆ ಇನಿ ಇಂಚಿನ ಕಜ್ಜೋರು ಪೂರ ನಡತನೆ ಇನಿ ತಮ್ಮನ ಮಲ್ದೇರು ಮಸ್ತ್ ಜನಕ್ಕೂ ಪತ್ರಿಕೆ ತಕ್ಲೆಗೆ ಬೊಕ್ಕ ಬೇತೆ ಬೇತೆ ಕೆಲಸ ಮಲ್ತನಕ್ಲೆಗೆ ಅಕ್ಲೆ ಪೂರ ಒಂಜಿ ಓಲು ಸನ್ಮಾನ ಮಲ್ತದ ಅಕ್ಲೆನ ಮಾನಾದಿಗೆ ಮಲ್ತದ ಅಕ್ಲೆನ ಒಂದು ಮಲ್ತೇರು ಅಕ್ಲೆನ ಮಾತರಿಗ್ಲ ಈ ಏರೇರು ಸನ್ಮಾನ ದೆತ್ತೊಂದೇರು ಅಕ್ಲೆ ಹಿಡ್ದು ನನ್ನಲಾತ ತುಳುಕು ಹೆಚ್ಚಿನ ಕೆಲಸ ಆವಡ ಬಂದು ಎನ್ನ ಒಂಜಿ ಅಂಗಲಾಪು ದಿವೊಂದು ಇನಿ ತುಳು ಚಿಟ್ಕ ಅಲ್ಪ ಕವಿಕಲ ಚಿಟ್ಕ ಕವಿಗೋಷ್ಠಿ ಮೂಲು ಪಾಲು ಪಡೆತೇರು ಅಂಚಾದ ಮಾತ ಕವಿಕಲಕ್ಲೆಗ್ಲ ಅಂಚೆನೆ ಒಂದು ಒಂಜಿ ಇನಿತ ಒಟ್ಟು ಸಂಭ್ರಮ ತೊಗೊಂಡಂಡ ಒಂದು ನಿಜವಾಯಿನ ಆ ರೀತಿಯಲ್ಲಿ ಒಂಜಿ ಉಚ್ಚಯದ ಲೆಕ್ಕನೆ ಆತನ ದಾಯಪಂಡ ಇನಿ ಬೇತೆ ಬೇತೆ ಸಾಹಿತ್ಯ ಸಮ್ಮೇಳನ ನಮ್ಮ ತೂದಿಪ್ಪ ಆಂಡ ತುಳುಟ್ಟು ಒಂಜಿ ಇಂಚಿನ ಒಂಜಿ ಸಮ್ಮೇಳನ ಒಂಜಿ ಒಂಜಿ ಇನಿ ಸಮ್ಮೇಳನನೇ ಪನೊಲಿ ಒಂಜಿ ಉಚ್ಚಯ ಭಾರಿ ಒಂಜಿ ವ್ಯವಸ್ಥಿತವಾದ ದಯವಂಡ ಬೋಲ್ಲ ಒಂಜಿ ಗದ್ದಲ ಒಂದು ದಾಂತೆ ಭಾರಿ ವ್ಯವಸ್ಥಿತ ರೀತಿಡೆ ಆತನ ಮನಸ್ಸನ್ನು ಬಾಕಿ ಮೂಲೆಯನ್ನಡ ಪಂಡೆರು ಒಂಜಿ ಸಾಹಿತ್ಯ ಸಮ್ಮೇಳನ ಸಮೇತ ಈ ಒಂಜಿ ಪೊರ್ಲುಡು ಆತನ ಇಜ್ಜಿ ಅಂತೇಳಿದ್ರೆ ಒಂಜಿ ಒಂದು ನಮ್ಮನ ಎಡ್ಡೆ ರೀತಿದ ಒಂಜಿ ಸಮ್ಮೇಳನ ಅದೇನಿ ಮೂಡು ಬೈದರೆ ಅಂಚಾದ್ರೆ ಒಂದು ನಂಟು ಮಾತರಿಲ್ಲ ತುಳುವರಿಲ್ಲ ಒಂಜಿ ಪೆರ್ಮೆದ ಸಂಗತಿ ಆದುಂಡು ಒಟ್ಟಿಗೆ ಇನಿ ಇನಿ ಒಂಜಿ ಆರು ಪನ್ಲೆಕ್ಕನೆ ಒಂಜಿ ಒಂಜಿ ವರ್ಷದ ಬಾಲೆ ಒಂದು ಒಂದು ಒಂಜಿ ವರ್ಷದ ಪುರುಬಾಲೆ ಆಂಡ ಒಂದು ಇತ್ತೆ ಪುಡ್ಕೆನ ಪುಡ್ಕೆನಾದ ಬುಳೆ ಒಂದು ಬೈದನೆ ಅಂಚಾದ್ರೆ ನನ್ನ ದುಂಬುಗು ಅವು ನಡತೊಂದು ಪಜ್ಜೆ ದೀವೊಂದು ನನಲಾತ್ ಕೆಲಸರು ನಡೆದ ಆವರ ಉಂಡು ದಯಮಳೆ ಇನಿ ಇತ್ತೆ ನೆಟ್ಟು ಇನಿ ಪುಸ್ತಕಗಳು ಬತ್ತನ ಮಾತ ಕಲಟು ಬತ್ತನ ಏರು ಬರೋಗಾರರು ಉಳ್ಳೇರು ಅದ್ರ ಮಾತೆಲ್ಲ ಮಾತ ಬರೋಗಾರರು ಒಂಜೊಂಜಿ ಪುಸ್ತಕ ಮಲ್ಪುನ ಅಂಚನೆ ಒಂಜಿ ಸಾಮರ್ಥ್ಯ ಇತ್ತಿನ ಬರೋಗಾರರು ಅಂಚಾದ್ರೆ ಅಕಲ್ ಮುನ್ ನನ್ನ ದುಂಬುದ ದಿನಟ್ಟು ಬಹುಶಃ ಕಲಟ್ಟಿ ಏನು ಮಾತ ಉಳ್ಳೇರ ಅಕಲ್ನ ಪೂರ ಒಂಜೊಂಜಿ ಬೂಕುಲು ಖಂಡಿತ ಬರು ಪನ್ಪುನ ಒಂಜಿ ಆಶಯ ಏನು ಬರು ಅಂತ ಬರೋಡು ಕೂಡ ಅಂಚಾದ್ರೆ ಇತ್ತನೆ ಆರು ನಾಲೈದು ಜನ ತಪ್ಪುದಾರೆ ಆರು ಪಂಡೆರು ರಕ್ಷಿತ್ ಕರ್ಕೆರ ಪದ್ಮನಾಭ ನೇರಂಬೋಲು ಉಮೇಶರು ಅಶೋಕ್ ಮಕ್ಕಳ ಮಾತ್ರ ಪುಸ್ತಕ ಬರ್ರ ಉಂಡು ಒಂದು ದಯವಂಡ ಉಮೇಶ್ ಶಿರಿಯ ಇತ್ತನೆ ಒಂಜಿ ಪುಸ್ತಕ ಕನಸುದೇರು ಆರು ಒಂಜಿ ಕವನ ಸಂಕಲನ ಆಡ ನನಲ ಒಂಜಿ ನಾಲ್ ಸಂಕಲನ ಮಲ್ಪುನಾಥ ಆಡ ಸೊತ್ತುಲು ಉಂಡು ಆಡ ಸಾಮಗ್ರಿ ಉಂಡು ಲೇಖನ ಇಪ್ಪು ಕಥೆ ಇಪ್ಪು ಕವನ ಇಪ್ಪು ಅಂಚಿನಾಕ್ಲೆ ಕಲಟ್ ಮಸ್ತ್ ಜನ ಉಲ್ಲೇರು ಅಂಚಾದ ನಿಕಲ್ನ ಕಲತ ಬರವಗಾರರು ಮಾತೆಲ್ಲ ನಿಕಲ ನಾನಾತ್ ಬರವಡು ದುಂಬು ಬರೋಡು ನಿಕಲ್ನೇ ಒಂಜಿ ಪುಸ್ತಕ ಈ ಇಂಚಿನ ಒಂಜಿ ಸಂಪೊಲಿಗೆ ಸಂಪೊಲಿಗೆಡತ್ತು ನಿಕಲ್ನ ಸ್ವತಂತ್ರವಾಯಿನ ಕೃತಿ ಈ ಕಲತ ಒಂದಿಟ್ಟೆ ಬುಡುಗಡೆ ಆವಡು ಪನ್ಪುನ ಒಂಜಿ ಆಶಯಲೆಯನ್ನು ಉಂಡು ಅಂಚನೆ ಈ ಒಂಜಿ ಲೇಸಡು ಈ ಒಂಜಿ ಎಂಕ್ ಅವಕಾಶ ಕೊಡ್ದು ಈ ಒಂಜಿ ಮುಗಿತಲದ ಪಾರಂಡು ಪಾತ್ರ ಪನ್ಪುನೆಕ್ ಅವಕಾಶ ಕೊರ್ನಿಕಲ ಏನ ಗೀತಕ್ಕಾಗಿ ಬೊಕ್ಕ ಇಡೀ ತುಳುವರೆ ಕಲಕ್ ಸೊನ್ನೆ ಸಂದಾಯಿತ ಮಲ್ತೊಂದು ಎನ್ನ ಎರಡು ಪಾತ್ರೆಗೂ ಚುಕ್ಕಿದೀಪೆ ಮಾತರೆಗೂ ಸ್ವಲ್ಪ ಮುಗಿದಲ್ಲದ ಮದುಕುಡು ತುಳುವರೆ ಕಲಾ ಸ್ವಚ್ಛದ ಬಗೆಟ್ ಪೊರ್ಲ ಪಾತ್ರೆ ಪಾತ್ರೆ ನಚ್ಚಿನ ಶ್ರೀ ಸದಾನಂದ ನಹರಾಬಿ ಪೇರಿಯ ಸಾಹಿತ್ಯನು ಬೆರೆಗಿಲ ಸೌಮ್ಯನ ಸಂದಾಯ ಮಲ್ತೊಂದಲ್ಲ ಅಚ್ಚನೆ ತುಳುನಾಡು ವಾರ್ತೆ ಪತ್ರಿಕೆದ ಮಿತ್ರನ ಪಟ್ಟುಕೊಳ್ಳಿರಿ ಪ್ರಫುಲ್ಲ ವಿ ಬುಕ್ಕ ಪ್ರಣೀತ್ ಮುಕುಲು ಚಾವಟಿದ ಮತ್ತೆ ಬರಪಣದಕ್ಕೆ ಅನ್ನೋದನ್ನು ಬೊಲ್ಪುಟ್ಟಿಂಚಿ ನಮ್ಮೊಟ್ಟಿಗೂ ಇತ್ತಿನಂಚಿನ ಅಶ್ವಿನಿ ತೆಕ್ಕೊಂಜ ಕೋನಾಡು ಮೇರೆಲ್ಲ ಚಾಮಡಿದ ಮತ್ತೊಂದಿಗೆ ಇಟ್ಟುಕೊಂದಲ್ಲ ಅರೆಗಳ ಮಾನವಿಗೆದ ಹೊರಟು ಸೊಲ್ಮೆಲನ್ನು ಸಂದಾಯ ಮತ್ತೊಂದರು. ಅಂಚನೆ ಎನ್ನ ದಿನಟ್ ಪಾತ್ರ ಪನಿಯಾರ ಕೊಂಚ ಅವಕಾಶ ತಿಕ್ಕದು ಪಂಡೆ ಪ್ರತಿ ವರ್ಷದ ಇಂಚಿನ ಕಾರ್ಯಕ್ರಮ ಅವನು ಪಾಡು ಅಂತ ನಾವು ಇಕ್ಲೇರ ಮನಸ್ಸು ಪಾಡು ಇಕ್ಲೇರ ಒದಗದೆ ಬರೋಣ ಅಂತ ಕೇಳು ಆ ಸೊಲ್ಲು. ಶ್ರೀತೇರಣ್ಣ ಸದಾನಂದ ನಾರಾವಿ ಮಕ್ಕಳಿಗೆ ಸ್ವಲ್ಪ ಸಂದಾಯಿತ ಮಂತೊಂದು ನಮ್ಮ ಕಾಂಡೇರ್ದಿಂಚಿ ಬಾರಿ ಗೌಜಿದ ಉಚ್ಚಯ ಮಲ್ತ ಇನಿ ಏತ್ ಜನ ಇತ್ತೇರು ಅವು ಪೂರ ಕಲ ತಕ್ಕುಲೆ ಅವು ಪಂಡ್ರೆ ಇಂಕ್ ಪೆರ್ಮೆ ಹಾಕೊಂಡು ನಮ್ಮ ಈ ಇನ್ವಿಟ್ ದಾದ ಲೆಪ್ಪರಿ ಉಂಡು ಪಿದೈ ಓಲ ಕೊಡ್ತುಜ ಓ ಗ್ರೂಪುಗ್ಲ ಪಾತುಜ ಪಿದೈ ದಕ್ಲೆ ಏರೆಗ್ಲ ಇತ್ತುಜ ಇನಿ ನಮ್ಮ ಒಂದು ಇಲ್ಲದ ಉಚ್ಚಯ ಪನ್ಪೆರೆ ಒಂದೆಟ್ಟು ಖಾಲಿ ಇನಿ ಏತ್ ಇನಿ ಸಭಾ ನಮ್ಮ ಈ ಸಭಾಂಗಣ ಜನ ಇತ್ತಾರೆ ಪೂರ ಕಲ ತಕ್ಕು ಏಲ ಬಿದ್ದೆ ಅವು ಖುಷಿ ದಯಪಂಡ ನಮ್ಮ ಇತ್ತೆ ಬೇತೆ ಕಜ್ಜ ಮಲ್ಪುನಾಂಡ ಆತ ಜನನ ಪಾಡ್ರೆ ಬಾರಿ ಬಂಗ ಆತ ಗ್ರೂಪ್ ಮಂತದು ಅಕಲೆನ ಮಲ್ಪುನಾಂಡ ಇನಿ ಅಂಜ ಆ ಮೋಕೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಇಲ್ಲದ ಕಾರ್ಯಕ್ರಮ ಬಂದು ಆ ಮೋಕೆದ ಇದು ಬರ್ತದೆ ಈ ಕಾರ್ಯಕ್ರಮನ ಮಾತೆಲ್ಲ ಪೊರ್ಲು ಮತ್ ಕೊಡ್ತೇವೆ ಕಾಂಡೆ ಆಚೆ ಬೂಕುದ ಬಿಡುಗಡೆ ಆಯ್ತು ಬಿನ್ನೇರು ಅಕಲೆಗ್ ನಮ್ಮ ಸೊನ್ನೆ ಸೊನ್ನೆ ಮಂತದ ಬಯ್ಯದ ನಮ್ಮ ಮುಗಿತಲ್ಲದ ಪಾತೇರನ್ನು ಸದಾನಂದ ನಾರಾವಿ ಸರ್ ಕಾಂಡೆ ತಿಂಚಿ ಈ ನಮ್ಮ ಕಜ್ಜದಾದಂಡು ಅವೇನ ಸರಿಯಾದ ತೂದು ಆಯ್ತ ಬಗ್ಗೆ ಆಯ್ತ ಸಾರಂದೆ ತಂದು ಬಾರಿ ಬುರ್ಲುಡು ಪಾತೇರಿ ಅರೆಗ್ ಬುಡು ಉಡಲ್ದ ಸೊಲ್ಮೆನ ಸಂದೈತ ಮತ್ತೊಂದುಲೆ ಅಂಚನೆ ಈ ಕಜ್ಜೋಡು ಎಂಕ್ ಮಲ್ಲ ಬೆರಿದಂಗಾತಿನಕುಲು ಬೂಕುದ ಒಂದೆಟ್ಟು ಕಾಣನ ಪಂಡೆ ಶ್ರೀಷ ವಾಸವಿ ಬೊಕ್ಕ ರಾಜೇಶ್ ಶೆಟ್ಟಿ ದೊಡ್ಡ ಎಂಕುಲು ಮೂಜನ ಸೇರ್ದು ಬೂಕುದ ಬಗ್ಗೆ ಜಾಸ್ತಿ ಮಲ್ಪರ ಇಟ್ಟು ಒಂಚೂರು ಕತೆ ಒಂದು ಸೆಟ್ ಮಲ್ಪರ ಅಶೋಕನ್ನೇ ಬೊಕ್ಕ ಶ್ಯಾಮ್ ಪ್ರಸಾದ್ ಭಟ್ ಶ್ರೀಷ ಕೂಡ ಅಕುಲು ಸಹ ಮಲ್ತಿದ್ದೇರು ಬೊಕ್ಕ ದೊಡ್ಡ ಉಮೇಶಣ್ಣನ ಸೊನ್ನೆ ಸಂದತೆ ಮಲ್ಪಡ್ದೆ ಅಪ್ಪನ ಮಾತೇರ್ನ ಒಂಜಿ ಲೆಪ್ಪುನ ಒಂಜಿ ಜವಾಬ್ದಾರಿ ಆನ ಉಮೇಶಣ್ಣ ಕೊಡ್ತಿದ್ದೆ ಅಂಚದ ಆರ್ಲ ಬಾರಿ ಎಡ್ಡೆಡ್ ಆರ್ನ ಜವಾಬ್ದಾರಿ ನಿಭಾಯಿಸಿದ್ದಾರೆ ಅರೆಗ್ಲ ಆರ್ನ ಅನುಪಸ್ಥಿತಿರು ಬುಡ ಉಡಲ್ ಸೊಲ್ಮೆನ ಸಂದೇಶ ಮಂತೊಂದಿದೆ ಅಂಚನೆ ಚಿಟ್ಕ ಕಬಿಗೂಟದ ಜವಾಬ್ದಾರಿ ದಾದುಂಡು ಅವಿನ ಅಶೋಕ ಎನ್ ಕಡೆ ಶಿವಾಲಯ ಮೇರೆ ಗುಡಿಸಾದಿದ್ದೆ ಅಂಚದೇನೆ ಈ ಮಾತೆರ್ಲ ಬತ್ತದು ಚಿಟ್ಕ ಕವಿಗೋಷ್ಠಿ ಬಾರಿ ಪೂರ್ಣ ಮಂತಿದ್ದೇರು ಅರೆಗ್ಲ ಮಾತೆರ್ನ ಪರವಾದ ಬುಡ ಉಡಲ್ ಸೊಲ್ಮೆನ ಸಂದೇಶ. ಅಂಚ ಅವೇ ತಂದೆ ನಮ್ಮ ಇಲ್ಲದ ಕಾರ್ಯಕ್ರಮ ದೆಕ ಕೋಡೆ ಇನಿ ಪೂರ ಒಟ್ಟಿಗೆ ಇತ್ತದು ಈತ ಮಾತ್ರ ಪನ್ಪೆ ಸಮ್ಮೇಳನದ ಕಾಂಡ್ ಎಂಚಿನ ಆಂಡ್ ಮಸ್ತ್ ಖುಷಿ ಆಂಡ್ ಪನ್ಪನೇಕ್ ಅವಳು ಗೀತ ಮಾತ್ರ ಆತ ಗೀತನ ಪಿರೌಡ್ ಒಂಜಿ ಟೀಮ್ ಇತ್ತುಂಡು ಯಾನ ಕೋಡೆನ ಯಾನ ಏಪಲ ಪನ್ಪಣ ಯಾನ್ ಆ ಸ್ಟೇ ಮತ್ತರ ಮೇಲೆ ಪಿದೆ ಉಪ್ಪರೆಗೆ ಹೆಂಗೆ ಟೆನ್ಷನ್ ಉಪ್ಪಿச்சு ಯಾನೆ ಜವಾಬ್ದಾರಿ ಇತ್ತನಲ್ಲಿ ಯಾನ್ ಪಿದೆ ಉಪ್ಪೆ ಅವನ್ ಆ ಒಂದೆಟ್ಟು ಯಾನ್ ಸೆಟ್ ಮಂದೊಂದು ಪೊಪ್ಪೆ ಬಂದು ಭಾರಿ ಧೈರ್ಯ ಉಪ್ಪುಂಡು ಆಂಡ ನಮಕ್ ಕುಲ್ಲರೆ ಬಂದಾಗ ನಮಕೊಂಥರ ನಮ್ಮ ಮನಸ್ಸುಡು ಉಪ್ಪುಂಡು ಈತ ಪೊರ್ತು ಕುಂದಾವುಡಿ ಇಂದು ಆಂಡ ಆತ ಪೊರ್ತುಗು ಅವು ಆಪುಂಡ ಇಜ್ಜ ಪನ್ಪಿನ ಒಂಜಿ ಕೋಡಿಗೆ ಏಪಲ ಉಪ್ಪುಂಡು ಆಂಡ ಕೋಡೆ ಹೆಂಗ ಭಾಸ್ಕರ್ ತಿಕ್ಕಿತ್ತೇವೆ ಸುಮಂಗಲ ನಿರಂಜನ ಮೊಕ್ಕಲು ಪೂರ ಇತ್ತಿನ ಹತ್ರ ಅಕ್ಲೆಗ್ ಒಂಜಿ ಇಂಚ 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 ಬಾಲಿನಾಕ ಬಾರಿ ಬೇಗ ಬತ್ತಿತ್ತೇವೆ ಇನ್ನೆಲ್ಲ ಬೇಗ ಬೈದೇರು ಹೆಂಗೊಂಜಿ ಇಲ್ಲಿ ಒಂಜಿ ಆ ಫುಲ್ ಸ್ಟೇಜ್ ದಾದ ಇಂಥ ಕಾರ್ಯಕ್ರಮ ಆತ ಸ್ಮೂತ್ ಓಲ ಗ್ಯಾಪ್ ಉಪ್ಪಂದೆ ಒಂಜಿ ಸಮ್ಮೇಳನ ರೀತಿಡ ಒಂದು ಪೋರ ಕಾರಣ ಮುಕುಲು ಅಕಲೆ ಮಲ್ಲ ತಾಕಿದೆ ಯಾಕಂದ್ರೆ ಯಾನೇನಿ ನಿಜಕ್ಕೂ ವರಪಂಡ ಯಾನೇನು ಆರಾಮ ಕುಲ್ದಿದ್ದೆ ಯಾನೆ ಪೋಯ್ಸಲದ ಕಾರ್ಯಕ್ರಮ ಯಾನೆ ಅವಕ್ಕನ ಉಂತೊಂದೆ ಪತ್ಪೊಂದಿದ್ದೆ ಆಂಡ ಹಿಂದೆ ಒಂಜಿ ಭಾರಿ ಶೋಕುಡು ಮಲ್ತರು ಬೊಕ್ಕ ಎನ್ನ ಆತ್ಮೀಯರು ಇಷ್ಟೇರು ಪೂರ ಮೋಕೆದೀದ ಬೈದರು ನಿಕುಲು ಮಾತ ಬತ್ತದರು ನಮ್ಮ ಇಲ್ಲದ ಕಾರ್ಯಕ್ರಮ ಆಂಡಲ ಇಲ್ಲದ ಇತ್ತದ ಇಲ್ಲದ ಕಾರ್ಯಕ್ರಮಕ್ಕೆ ನಿಲ್ತದ ಪೋಪಿನ ಹಾಕಲು ಜಾಸ್ತಿ ಅಂಚದ ಆಂಡಲ ಕಾಂಡದ ಬೈಬಿಡ ಏತೀನಿ ಮಸ್ತ್ ಹೆಂಗ್ ಗೊತ್ತುಂಡು ಮಸ್ತ್ ಕಾರ್ಯಕ್ರಮ ಇತ್ತುಂಡು ಮಸ್ತ್ ಲೇಸ್ ಇತ್ತುಂಡಲ್ಲ ಆಂಡಲ ಇನ್ನಿತ ಒಂಜಿ ಆ ಮೋಕೆಡ್ ಬೈದಿನಾಕ್ಲೆ ಮಾತ್ರೆಗಳ ಬುಡುಡಲ್ದ ಸೊಲ್ಮೆ ಸಂದಾಯ ಮತ್ತೊಂದಿಲ್ಲ ಅಂಚನೆ ನಮ್ಮ ಅನ್ನೇರು ಎಕಾದಿಂಚಿ ಒಂಜಿ ತುಳು ಅಪ್ಪೆನ ಪಟ ಮಲ್ಪೊಂದಿಲ್ಲೇರು ಭಾರಿ ಶೋಕುಡು ಮೂಡ್ದು ಬರೋದುಲ್ಲು ಅರೇಗ್ಲ ಆರ್ನ ಕಲೆಕ್ ಗೌರವ ಕೊರೊಂದು ಆರ್ನ ಕಲೆ ನನ್ನ ಆತ ಉದಾರ್ಥ ಪಡೆಯಾಡು ಮಾತ ಲೋಕ ಮೆಚ್ಚು ಮುಂಚೆ ಆವಡೆ ಅರೇಗ್ಲ ಒಂಜಿ ಸೊಲ್ಮೆ ಸಂದಾಯ್ತ ಮಂತಂದಿಲ್ಲ ಅಂಚನೆ ವಾರ್ತದಕ್ಕಲು ಆರ ಪುನೀತ್ ಕೋಡೆ ಪಂದಿತ್ತೇರಿ ಎಂಕುಲು ರೆಕಾರ್ಡ್ ಮಲ್ಪ ಬಂದು ಒಂದು ನಮ್ಮ ಪಂದಿದ್ದ ಅಕುಲಾದೆ ದೇಪಣ ದುಂಬುರ್ದಿಂಚಿಲ ನಮಕ್ ಸಹಾಯ ಕೊಡ್ತೀನಿ ಅಕ್ಲು ಪೂರ ಮಾಧ್ಯಮದಕ್ಕಲು ತುಳು ಟೈಮ್ಸ್ ಆಫ್ ಕುಡ್ಲ ತುಳುನಾಡು ವಾರ್ತೆ ಬೊಕ್ಕ ಪಿಂಗಾರ ತುಳುನಾಡು ಧ್ವನಿ ತುಳುನಾಡು ವಾರ್ತೆದಕ್ಕಲು ನಮ್ಮ ಇಂಗ್ಲೀಷ್ ಬೊಕ್ಕ ಸಾರಿ ತುಳು ಲಿಪಿಟ್ ಬೊಕ್ಕ ಒಂದೆಟ್ಲ ಪಾಡೊಂದುಲ್ಲೆರ್ ಇನಿ ಒಂದು ಯಾನ ಪಂತಿನದ್ದು ಅಕುಲಾದೆ ನಮಕ್ ರೆಕಾರ್ಡ್ ಮಲ್ಪ ಮೇಡಮ್ ಫೋಟೋಲ ಅಕುಲೆಗ್ ಪೂರ ಅಕಲ್ನೆ ನಮ್ಮ ಕಾಲೇಜ್ ಆ ಮೋಕೆಗ್ ಆ ತುಳುತ ಮಿತ್ತದ ಮೋಕೆಗ್ ಅತ್ತ ನಮ್ಮ ಒಂಜಿ ದಾದನ ಮಲ್ತೊಂದುಲ್ಲ ಎಂಕುಲು ಒಂಜಿ ತಾಂಗ್ ಕೊರ್ಪ ಪನ್ಪಿನ ಒಂಜಿ ರೀತಿಡ್ ಎಂಕುಲೆಗ್ ಸಹಾಯ ಕೊಡ್ತೇವೆ ಅವತ್ತಂದ್ರೆ ಆ ಕೇಳ್ಕೊಂಡು ಅಕ್ಲೆ ರಡ್ಡು ಜೋಕ್ಲೆ ತೂನ ಮಸ್ತ್ ಖುಷಿ ನಮ್ಮನೆ ಒಂಜಿ ಇಲ್ಲದ ಜೋಕ್ಲೆಗ್ ಒಂಜಿ ಪಾಲ್ ಪಡೆತೇರು ಅಕ್ಕಲೆಗ್ಲ ಬುಡು ಉಡಲ್ದ ಸೊಲ್ಮೆಲ್ ಸಂದೇಹ ಮಾಡ್ತಾರೆ ಅಂಚನೆ ಮಾತೆರೆಗ್ಲ ನಾನಂತ ಪೊರ್ತು ಉಪ್ಪರೆ ಎಂಕ್ ಗೊತ್ತುಂಡು ಅಂಚನೆ ಐಕ್ಲ ಸೇರ್ಸಾದ ಮಾತೆರೆಗ್ಲ ಯಾನ ನನ್ನ ನನ್ನ ಆತ ನಮ್ಗೆ ತುಳುತ ಬೇಲೆ ಬೇಲೆ ಮಲ್ಪರುಂಡು ಒಟ್ಟಿಗೆ ಉಪ್ಪುಗ ಇಂಚನೆ ಎಡ್ಡೆ ಕಜ್ಜ ಮತ್ತೊಂದು ಪನ್ನೊಂದು ತುಳು ಅಪ್ಪೆಗ್ ತರೆ ತಗ್ಗಾದು ನಮಗೆ ಶಕ್ತಿ ಕೊರಡು ಒಂಜಿ ನಮ್ಮ ಒಂಜಿ ಧ್ಯೇಯ ಉಂಡು ತುಳುಕಾದು ತುಳು ಭಾಷೆಗಾದು ಒಂಜಿ ದಾದಾಂಡಲ ನಮ್ಮ ಚಾಕರಿ ಮಾಡ್ಕೊಡು ಬಂಪಿನ ಒಂಜಿ ಅಂಗಲಾಪು ಉಂಡು ಆ ಅಂಗಲಾಪುಗು ಆ ಶಕ್ತಿನ ಕೊರಡು ನಮಕ್ ಆ ಮಲ್ಪದ ಆ ಧ್ಯೇಯನ ಮಲ್ಪರ ಒಂಜಿ ಆ ಶಕ್ತಿ ಕೊರಡು ಬಂದು ನಟ್ಟೊಂದು ಈ ಕಜ್ಜಗು ಮುಗಿತಲದ ಚೊಕ್ಕೆ ದೇವೊಂದುಲ್ಲ ಸೊಲ್ಮೆ ಮಗನ ಮಾಚಿದೆ ಆಚೆ ಮಂದಿರ ಕಲಟೆ ಮೆಟ್ಕೊಂಡು ಪಟ್ಕೊಂಡು ಪಾತಿರೋದು ಬಿಟ್ಟು ಎನ್ನ ಮಂದಿರಗೂ ಚಿಕ್ಕ ದೀಪ ಸ್ವಲ್ಪ.